ಮಹಾಗಣಪತಿ ದೇವರನ್ನು ಉಡಲಗೊಂಡೊಡೆ ಸುರಕಾದು ಸುಗಿತೊಂದು ಲೋಕದ ಹುಲ್ಲಾದಿನ ಪಾದ ತಾಮರೆಗೆ ಸಾರ ಸೊಲ್ಮೆ ನಡೆದಿದ್ದೊಂದು ತುಳುವನ್ನು ನನ್ನ ಕಣ್ಣ ಕಾಪಿಂಡು ಕಾತೊಂದು ಚುತ್ತಿನ ಮಾತ ಸತ್ಯ ಚಿತ್ತಲನ್ನು ಅಂದು ಮರ್ತೊಂದು ಗುರು ಹಿರಿಯರಿಂದ ಮುಡಿದು ಒಂದು ಪೊರುಳ ಪಲಿಕೆದ ಲೇಸನ್ನು ಸೋರು ಮರ್ತೊಂದಲ್ಲ ವಿಶೇಷವಾದ ತುಳು ವರ್ಲ್ಡ್ ಫೌಂಡೇಶನ್ ಅಂಚನೆ ಸ್ವಂತ ಎಡಮ ಕಾಲದಿಂಜಿದ ಚಿತ್ತಿನ ತುಳುವ ಮಹಾಸಭೆ ನೆತ್ತ ನೇರಲಡು ಅಲಯನ್ಸ್ ವಿಶ್ವವಿದ್ಯಾನಿಲಯ ನೆತ್ತ ಸೇರಿಗೆಡು ಒಂದು ವಿಶೇಷವಾಯಿನ ಲೇಸ ನಡಪರಂಡು ತುಳುನಾಡುವ ಆದಿಮೂಲ ದೈವಲು ಬೆಮ್ಮೆರ ಬೊಕ್ಕ ಲೆಕ್ಕೇಸಿರಿ ಪನ್ನಚ್ಚುತ್ತಿನ ಒಂದು ತುಳುಪು ಕೂಟ ನಡಪರಂಡು ಈ ತುಳುಪು ಕೂಟದ ಉದಿಪನ್ನು ನಿತ್ಯ ಮಲ್ತೊಂದಲ ಬಂಧುಲೆ ವಿಶೇಷವಾದ ಮಾತ ಬಂಧುಲೆನು ಮೋಕೆದ ಉಡಾಲ್ಡು ಈ ಕುಬಲಡಿ ಅಂಗನದ ಪಾಡ್ದಿಪೀಟಡು ಒಲಗತ್ತಿನ ಚಿತ್ತನ ಮಾತ ಬಂಧುಲೆನು ಮೋಕೆದ ಉಡಾಲ್ಡು ಎದುಕೊನೊಂದಲ್ಲ ಇತ್ತ ಸಭೆನು ಸುರು ಮಲ್ತೊಂದಲ್ಲ. A very warm good morning to one and all present here. It gives us immense pleasure to welcome you to the National Tulu Seminar organized by the Department of Performing Arts, Alliance University. Alliance University is the first private university in South India and has been at the forefront of revolutionizing education since its inception, leaving a permanent impact on over 32,000 highly influential alumni worldwide. The Alliance School of Performing, Visual and Creative Arts is a vibrant hub of creativity and culture at Alliance University. It nurtures talent in Mohiniyattam, Kuchipudi, Bharatnatyam, Kathak, music and theatre, blending tradition with innovation and shaping artists who can inspire and influence society through their art. The Center of Excellence in Indian Knowledge System or COIKS at Alliance University is committed to exploring and preserving India's intellectual and cultural heritage. On this beautiful morning, we are honored to have with us esteemed scholars, researchers, artists and Tulu language enthusiasts from across the country, all gathered to celebrate, explore and preserve the rich cultural and literary heritage of Tulu. Tulunadu is a vibrant cultural region on India's southwestern coast, comprising Dakshina Kannada and Udupi districts and northern Kasaragod, known for its Tulu-speaking people, distinct Dravidian language, unique Bhutakola rituals, rich folklore like Koti Chennaya, and historical significance under rulers like the Vijayanagara Empire, known for banking, education, and unique cuisine. We extend a warm and heartfelt welcome to all our distinguished guests, faculty members, participants, and students. ಮೊದಲೇ ಇವತ್ತು ವೇದಿಪನದ ಹೆಸರು ಗುರುಕಾರ್ಮೆನ್ ವಹಿಸಿಕೊಂಡರು ಅಲಯನ್ಸ್ ವಿಶ್ವವಿದ್ಯಾನಿಲಯದ ಉಪಕುಲಪತಿಗಳಾದ ಚಿತ್ತನ ಸನ್ಮಾನ್ಯ ಡಾಕ್ಟರ್ ಚಾಂದ್ ಫ್ರಿಸ್ಲೆ ಬಾಸ್ ಹೆಚ್ಚಿನ ವಿಶೇಷವಾಯಿನ ಭಿನ್ನಾದಿಗೆಡುಕಲು ಈ ಲೆಸ್ಸಿಗೆ ಪೊರ್ಲು ಕೂಟ ಅವರೆಲ್ಲರು ಶ್ರೀಮತಿ ಸುರೇಖಾ ಶೆಟ್ಟಿ ರಿಜಿಸ್ಟ್ರಾರ್ ಅಲಯನ್ಸ್ ಯೂನಿವರ್ಸಿಟಿ ಅಂಚನೆ ದಿಕ್ಸೂಚಿ ನುಡಿಕೊರ್ರಪ್ಪನ ಚಿತ್ತನ ನಮ್ಮ ತುಳುನಾಡಿದ ಒಂದು ಪುರಿಯ ಬಾರಿ ವಿದ್ವಾಂಸರು ವಿಶೇಷವಾದ ತುಳುನಾಡಿದ ಉಸುಲಾದೊಪ್ಪನ ಚಿತ್ತಿನ ದೈವಾರಾಧನದ ಬಗೆಟ್ಟು ಒಂಜಾತ ಪೊಲಬು ಕೊಡ್ಪಿನ ಚಿತ್ತನ ಮಾಯ ಬಕ್ಕ ಜೋಗಪನ ಚಿತ್ತನ ಬೂಕುನ ಕೊಡ್ತಿನಾರ ಆಯ್ತ ಒಟ್ಟಿಗೂ ಇಡೀ ತುಳುನಾಡದ ಭಾಷೆ ಬದುಕದ ಉಲ ಮರ್ಮನು ಲೋಕಡೋರ್ಪಡಿ ಪಟ್ಟು ಪ್ರೆಸಿಡೆಂಟ್ ಚಿತ್ತನ ಡಾಕ್ಟರ್ ಗಣೇಶ ಮೇನ್ ಸಂಕಮಾರ್ ಆರು ಬ್ರಹ್ಮಶ್ರೀ ನಾರಾಯಣಗುರು ಅಧ್ಯಯನ ಪೀಠ ಮಂಗಳೂರು ವಿಶ್ವವಿದ್ಯಾನಿಲಯದ ನಿರ್ದೇಶಕರ ಆದಿತ್ಯನಾರ್ ಅಂಚನೆ ವಿಶೇಷವಾದ ಭಿನ್ನಾದಿಗಿಡ ಕುಲಾರಲ್ಲರು ಡಾಕ್ಟರ್ BS ಶಿವಕುಮಾರ್ ವಿಭಾಗದ ಮುಖ್ಯಸ್ಥರು ತುಳು ಭಾಷೆ ಅಂಚನೆ ಆಯ್ತಾ ತರ್ಜುಮೆ ಅಧ್ಯಯನದ ದ್ರಾವಿಡಿಯನ್ ವಿಶ್ವವಿದ್ಯಾನಿಲಯ ಕುಪ್ಪಂ ನೆತ್ತ
ಸನ್ಮಾನ್ಯ ಡಾಕ್ಟರ್ BS ಅಶೋಕ್ ಅವರ್ ವಂಚನೆ ತುಳು ವರ್ಲ್ಡ್ ಫೌಂಡೇಶನ್ ದ ಬೋರ್ಡ್ ಸದಸ್ಯರಾದ ಉಪನಂಚಿತಿನ ಧರ್ಮಪಾಲ್ ಯು ದೇವಾಡಿಗ ಮುಂಬೈ ಮಕ್ಕಳ ಒಟ್ಟಿಗೂ ಇನ್ನು ವಿಶೇಷವಾದ ಮುರ್ತಾತರು ದೂರದ ಅಬುದಾಬಿರ್ದ ವೈದ್ಯನಂಚಿತ್ತಿನ ಸರ್ವೋತ್ತಮ್ ಶೆಟ್ರ್ ಗುರುಕಾರ್ಲು ತುಳು ವರ್ಲ್ಡ್ ಫೌಂಡೇಶನ್ ಮಕ್ಕಳ ಒಟ್ಟಿಗೂ ಈ ಲೇಸನ್ ನಡಪೋದು ಉಪನಂಚಿತ್ತಿನ ಈ ಒಂಜೆ ವಿಶ್ವವಿದ್ಯಾಲಯದ ನಿರ್ದೇಶಕರಾದ ಉಪನಂಚಿತ್ತಿನ ಡಾಕ್ಟರ್ AM ಶ್ರೀಧರನ್ ಅಂಚನೆ ತುಳು ವರ್ಲ್ಡ್ ಫೌಂಡೇಶನ್ ಮುತ್ತ ನಿರ್ದೇಶಕರನ್ನು ಚಿತ್ತಿನ ಡಾಕ್ಟರ್ ರಾಜೇಶ್ ಆಳ್ವೇರ್ ಅಂಚನೆ ತುಳುವ ಮಹಾಸಭೆ ಬೆಂಗಳೂರದ ಸಂಯೋಜಕರನ್ನು ಚಿತ್ತಿನ ಶ್ರೀ ದೇವೇಂದ್ರ ಹೆಗ್ಡೆ ಕೊಕ್ರಾಡಿ ಐತ ಒಟ್ಟಿಗೂ ಡಾಕ್ಟರ್ ಶ್ರುತಿ ಚಂದ್ರಶೇಖರ್ ವಿಭಾಗ ಮುಖ್ಯಸ್ಥರು ಅಲಯನ್ಸ್ ಸ್ಕೂಲ್ ಆಫ್ ಪರ್ಫಾರ್ಮಿಂಗ್ ವಿಜುವಲ್ ಆ್ಯಂಡ್ ಕ್ರಿಯೇಟಿವ್ ಆರ್ಟ್ಸ್ ಮಕ್ಕಳೇನು ಮಾತಿರಲ್ಲ ನಿಕಲ ಮಾತೆರ ಪರವಾದ ಈ ಎತ್ತರದ ವೇದಿಕೆಗೆ ಭಿನ್ನಾದಿಗದ ಪೀಠಗೂ ಎದುಕೊನ್ನೊಂದಿಲ್ಲ ಮಾತ ಭಿನ್ನರಕುಲು ವೇದಿಕೆ ಬರೋದೊಂದಿಗೆ ಅನ್ನೊಂದಿಲ್ಲ ನರಮಾನಿ ಪಾಡಿನ ಲೆಕ್ಕಾಚಾರ ಒಲ್ಪಲ ತತ್ತು ಪೂರಂದೆ ಪುರ್ಲುಡೆ ಒಂಜಿ ಸಭೆ ಕೋಡಿಯತ್ತೊಡೊಂದಾಂಡ ವಿಶೇಷವಾದ ಜತ್ತಿ ಕಾರ್ಯಗೂ ಬರ್ಪಿನಂಚಿತ್ತಿನ ಅಡ್ಡ ವಿಕ್ಟೋರಿಯಲಿನ ಪಾರು ಪಾಕಿತ ಮಲ್ಪನಂಚಿತ್ತಿನ ಮಹಾಗಣಪತಿನ ಸುಗಿಪೊಡಿಗೆ ಐಡ್ಲ ವಿಶೇಷವಾದ ಇನಿತ ಈ ಒಂಜಿ ವಿಶೇಷವಾಯಿನ ತುಳು ಅಪ್ಪನ ಚಾಕಿರಿ ಮಲ್ಪನಂಚಿತ್ತಿನ ಒಂಜಿ ಲೇಸು ಅಂಚಾತ್ರ ದೈವ ದೇವೇರು ನಡತಿ ನಡಕೆದ ಒಂಜಿ ಕಲಕಾರ್ಣಿಕದ ಪುಣ್ಯಾದಿಗದ ಮನ್ನಿಡು ನಂಕಲ ಉಸುಲು ಕೊಡ್ತಿನಂಚಿತ್ತಿನ ತುಳು ಅಪ್ಪೆನ ವಿಶೇಷವಾಯಿನ ಪದತ ಹೊರಟು ಸುಗಿತೊಂದು ಈ ಲೇಸನ್ನು ಸುರ್ಮಲ್ಪರೆ ಬರ್ರವಲೆರು ಪುಗಾರ್ತದ ಸಂಗೀತ ನಿರ್ದೇಶಕರ್ಲಾಂದು ವಿಶೇಷವಾದ ತುಳುನಾಡ್ದೊಂಜಿ ಮಾಮಲ್ಲ ಒಂಜಿ ಬರವದ ಬುಲೆಚಿಲ್ದ ಸಾಧಕರಾದಿತ್ತಿನಂಚಿತ್ತಿನ ಮಂದಾರ ಕೇಶವ ಭಟ್ರನ ಪುಲ್ಲಿ ಪ್ರಮೋದ್ ಸಪ್ರೆಮೇರ್ ಜಯ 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 ತುಳುವ ಸೀಮೆ ಅಪ್ಪೆನಾಡುಗು ಜಯ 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 ತುಳುವ ಸೀಮೆ ಅಪ್ಪೆನಾಡುಗು ಜಯತು ನಂಕ್ ಜನ್ಮ ಕೊರ್ತಿ ಪುಣ್ಯ ಭೂಮಿಗು ಜಯ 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 ತುಳುವ ಸೀಮೆ ಅಪ್ಪೆನಾಡುಗು ನೇತ್ರವತಿ ಕುಮಾರಧಾರಿ ಪುಲನಿ ಫಲ್ಗುಣಿ ಸೀತ ಸ್ವರ್ಣ ಸುದೆಳು ಚಂದ್ರಗಿರಿ ಪಯಸ್ವಿನಿ
ನೇತ್ರವತಿ ಕುಮಾರಧಾರಿ ಫುಲನಿ ಫಲ್ಗುಣಿ ಸೀತ ಸ್ವರ್ಣ ಸುದೆಳು ಚಂದ್ರಗಿರಿ ಪಯಸ್ವಿನಿ ಪುದರ್ ಪೋಯಿ ಈ ಸುದೇಳು ಘಟದ ಮುದೆಲಿಡೆ ಪುದರ್ ಪೋಯಿ ಈ ಸುದೇಳು ಘಟದ ಮುದೆಲಿಡೆ ಜತದ ಬರ್ಪಿ ಪೊಲ್ಲುದಾನೆ ಬೈಲು ಸೀಮೆಡೆ ಜಯ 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 ತುಳುವ ಸೀಮೆ ಅಪ್ಪೆ ನಾಡುಗು ಮುಡೈ ಘಟ್ಟ ಸೀಮೆ ಗಡಿಟ್ ಪುಲ್ಯ ಆಪಿನ ಪಡೈ ಕಡಲ ಗಡಿತ ಶೋಭೆ ಪೊರ್ತು ಕಂತುನ ಮುಡೈ ಘಟ್ಟ ಸೀಮೆ ಗಡಿಟ್ ಪುಲ್ಯ ಆಪಿನ ಪಡೈ ಕಡಲ ಗಡಿತ ಶೋಭೆ ಪೊರ್ತು ಕಂತುನ ಕನ್ನಡ ಕೊಂಕಣಿ ಮರಾಠಿ ಮಲಯಾಳಿ ಬಾಲೆಲೇಗಲ ಕನ್ನಡ ಕೊಂಕಣಿ ಮರಾಠಿ ಮಲಯಾಳಿ ಬಾಲೆಲೇಗಲ ಉನುಪು ಪದೇಪು ಕೊರ್ದು ಸಾಂಕು ಪುಣ್ಯ ಸಾಧ್ವಿಗ ಜಯ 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 ತುಳುವ ಸೀಮೆ ಅಪ್ಪೆ ನಾಡುಗು ಜಯ ತುನಂಕ್ ಜನ್ಮ ಕೊರ್ತಿ ಪುಣ್ಯ ಭೂಮಿಗು ಜಯ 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 ತುಳುವ ಸೀಮೆ ಅಪ್ಪೆ ನಾಡುಗು ಜಯ ತುನಂಕ್ ಜನ್ಮ ಕೊರ್ತಿ ಪುಣ್ಯ ಭೂಮಿಗು ಜಯ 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 ತುಳುವ ಸೀಮೆ ಅಪ್ಪೆ ನಾಡುಗು ಥ್ಯಾಂಕ್ ಯು. Now, I would like to invite Dr. A.M. Sridharan, Director of IKS, to address the welcome speech. ಇನಿ ಮಾತಿರಲ್ನ ಮೋಕಿಡಿ ಒದುಕೊಂಡ್ರಪ್ಪನ ಜೊತೆನ ಸನ್ಮಾನ್ಯ ಡಾಕ್ಟರ್ ಎಂ ಶ್ರೀಧರನ್ ಮೇರು ಮಲ್ದಿನ ತುಳುತ್ತ ಸೇವೆಯನ್ನು ಖಂಡಿತವಲ್ಲ ರಡ್ಡು ಪಾತಿರೊಡಂಡಲ ನಿಕಲ ದುಂಬದ್ದಿ ಕಡಿದಿವರ ಬಯಕೊಂದಲ್ಲ ರಿಲಯನ್ಸ್ ಅಲಯನ್ಸ್ ವಿಶ್ವವಿದ್ಯಾನಿಲಯದ ನಿರ್ದೇಶಕರಂಚನೆ ತುಳುವ ಮಹಾಸಭೆದ ಸಂಯೋಜಕರು ಐತ ಒಟ್ಟಿಗೂ ಕಾಸರಗೋಡು ಹಿಡಿದು ಕಾಂಜಂಗಾಡು ಮಠದ 1 ಲಕ್ಷ ಮಠದ ತುಳುತ ಶಬ್ದಲೇನೆ ಆರು ತರ್ಜುಮೆ ಮಲ್ದಿನಾರು ಐತ ಒಟ್ಟಿಗೂ ವಿಶ್ವ ತುಳುವರಾಯನಡು ಆಯ್ತ ಬಗೆಟಂಜಿ ಭೂಕುಲ ಬುಡುಗಡೆ ಮಲ್ದೇರು ಸತಿಕಮಲೆ ಒಂದು ತುಳುತ್ತ ಸುಳುತ್ತ ಒಂಜಿ ಕಾದಂಬರಿ ಆ ಒಂಜಿ ಕಾದಂಬರಿಯಲ್ಲ ತರ್ಜುಮೆ ಮಲಯಾಳಂ ಭಾಷೆಗೆ ಮಲ್ದೇರು ಅಂಚನೆ 1932 2020 ಹುಟ್ಟದ 5 ಕಥೆಗಳನ್ನು ಮಲಯಾಳ ಭಾಷೆಗೆ ತರ್ಜುಮೆ ಮಲ್ದೇರು ಈ ಕಥೆನೇ ಕೇರಳ ಸಾಹಿತ್ಯ ಅಕಾಡೆಮಿದ ವಿಶೇಷವಾದ ಮಾನದಿಗಳ ಅರೆಗತಿಗದಂಡು ಮಿತ್ತ ಬೈಲಿ ಯಮನಕ್ಕದಂಚಿತ್ತಿನ ವಿಶೇಷವಾದ ಒಂಜಿ ಕಥೆಲ್ನ ಮಲಯಾಳಂಗೆ ಓದ್ತಿನಾರು ಅಂಚನೆ ಬಂಟ ಸಮುದಾಯದ ಬಗೆಟ್ಲ ಒಂಜಿ ಆಜುನೂದು ಪುಟ್ಟದ ಪುಸ್ತಕಗಳನ್ನು ಕೊಡ್ತಿನಾರು ನಮ್ಮ ಕನ್ನಡದ ವಿಶ್ವಕವಿ ಕುವೆಂಪು ಬರಿತಿನ ಚಿತ್ತಿನ ಅರೆಗೆ ಜ್ಞಾನಪೀಠ ಕೊಡ್ತಿನ ಚಿತ್ತಿನ ರಾಮಾಯಣ ದರ್ಶನಂ ಶ್ರೀ ರಾಮಾಯಣ ದರ್ಶನಂ ಪಂಪಿನ ಚಿತ್ತಿನ ಗ್ರಂಥಲ್ಲ ಮಲಯಾಳಂ ಭಾಷೆಗೆ ತರ್ಜುಮೆ ಮಲ್ದಿರು 100 ಹೆಚ್ಚ ಕನ್ನಡ ಅಂಚನೆ ತುಳು ಪದಕ್ಲೇನು ಮಲಯಾಳಂ ಭಾಷೆಗೆ ತರ್ಜುಮೆ ಮಲ್ದಿನಾರು ಇಡೀ ತುಳುನಾಡದ ಸಂಪೂರ್ಣ ಚರಿತ್ರೆಯನ್ನು 700 ಪುಟತಾತ್ ಮಲ್ಲ ಒಂಜಿ ಪುಸ್ತಕಡು ಮಲಯಾಳಂ ಕೊಡ್ತಿನಾರು ಬ್ಯಾರಿ ಭಾಷೆದ ನಿಘಂಟೆಲ್ಲ ಬರೆದು ಬ್ಯಾರಿ ಸಾಹಿತ್ಯ ಅಕಾಡೆಮಿದ ಮಾನದಿಗೆಗ್ಲ ಪಾತ್ರಾತಿನ ಚಿತ್ತಿನ ಡಾಕ್ಟರ್ ಎಂ ಶ್ರೀಧರನ್ ಇತ್ತ ಬತ್ತಿ ಬಿನ್ನೆರೇನು ಮಾತಿರೆಲ್ಲ ಮೋಕೆದ ಓಡಾಡಿ ಎದುಕೊಂಡು ಬಂದು ಕೆನೊಂದಲ್ಲ ಮೊದಲಗಳ ನಮಸ್ಕಾರ. ಗುಡ್ ಮಾರ್ನಿಂಗ್ ಒನ್ಸ್ ಆ್ಯಂಡ್ ಆಲ್.
ಯಾನ್ ತುಳು ಭಾಷೆದ ಪ್ರಾವೀಣ್ಯ ಅತ್ತು ಎನ್ನ ಉಚ್ಚಾರಣದ ದಾದನ ತಪ್ಪು ಇತ್ತಂಡ ಕ್ಷಮಿಸಲಿ. ತುಳುವ ಮೂಲ ನಿವಾಸಿಯಾದ ಎನ್ನ ಅಪ್ಪೆ ಭಾಷೆನೆ ಭಾರಿ ತಡುವಾದ ಗುರುದಿಸಾಯಿ. ತುಳು ಭಾಷೆ ಸಂಸ್ಕೃತಿದ ಯಾನ್ ಮಲ್ದಿನ ಸಂಶೋಧನೆ ಅಂಚನೆ ಇನಿತ ಆಚರಣದ ವಿಚಾರ ಆ ಅಂಚನೋದ ಭಾಗ. ಸತ್ಯದ ಮಣ್ಣು ಇಂದು ಸತ್ಯದ ದೈವ ಯಾನು ಪನ್ಪಿನ ದೈವವಾಕ್ಯ ಗಂಧಿಸವನು ತುಳು ಮಣ್ಣಡ್ ಬೈದಿನ ಮಾದರಿಗಳ ಸ್ವಾಗತ. സത്യ പരീക്ഷ ആവന്തുപ്പണ് ഇത്തേത കാലോട് ധർമ്മ ഒരുപാട് ഒട്ടു ചേർദിന നികുലഗ് വിശ്വവിദ്യാനിലയോದ പ്രീതി മാനാദികൻ തെറി പാവന്തുള്ള. I see this seminar as the demonstration of the spirit of an awakening language and culture, and the people that have been expelled from Indian Republic. I call upon the government of India with you as witness to expedite the efforts to reclaim the language, culture and people by including the language, the Tulu language in the 8th schedule of the Indian Constitution. ಆದರಣೀಯರಾಯನ ಕುಲಪತಿ ಕುಲ ಸಚಿವರು, ಇದೀದ ಮುಖ್ಯ ಅತಿಥಿರಾಯನ ಅಧ್ಯಾಪಕರು, ಸಂಶೋಧಕರು, ಸಾಂಸ್ಕೃತಿಕ ಕಾರ್ಯಕರ್ತರು, ವಿದ್ಯಾರ್ಥಿನಗಳು, ಬೈದಿನ ಮಾದರ್ಗಲ ಎನ್ನ ಎದಂದಿಜಿನ ಪ್ರೀತಿದ ಸ್ವಾಗತ. ಏದು ಪೊದುಲ್ನೆ ಇನಿ ನಮ್ಮ ಒತ್ತು ಸೇರದು ಮಲ್ಪಿನ ಒಂಜಿ ದೇಶೀಯ ಸೆಮಿನಾರ್ ಬೆರ್ಮ ಲೆಕ್ಕಸಿರಿ ತುಳುವೆರ್ನ ಆದಿದೈವಲು ತುಳುನಾಡುದ ಸಾಂಸ್ಕೃತಿಕ ಉನ್ನತಿಕೆಗ್ ತುಳುವೆರ್ನ ಆಚರಣಲೆಗ್ ದಿಂಜ ಪ್ರಾಧಾನ್ಯತೆ ಇಪ್ಪುನ ವಿಷಯವಾಂತಡ. ಯಾನು ಕೇರಳ ರಾಜ್ಯದ ಬಡಕಾಯಿ ಕರೆತೆ ಕಾಸರಗೋಡು ಜಿಲ್ಲೆದಾಯೆ ಬಹುಭಾಷೆದ ಸಂಸ್ಕೃತಿ ಕುಲನ ಊರಾಯಿನ ಕಾಸರಗೋಡು ಜಿಲ್ಲೆದಾಯೆ ಯಾಯರ ಎಂಗ್ ತೀರ್ನಾಯಿಟ್ಟು ಎಂಗ್ ಮಾಮಲ್ಲ ಸಂತೋಷ ಅಂಪುಡು. ನೆಕ್ ಕಾರಣ ಎಂಚಿನ ಪಂಡ ಕೇರಳ ರಾಜ್ಯದ ಬೇದೆ ಜಿಲ್ಲೆದ ಕುಲನು ತುಂಡ ಎಂಗ ರೆಡ್ ಅಪ್ಪೆ ಭಾಷೆ ಉಂಟು ಎನ್ನದು. ಪೆಪ್ದಿನ ಅಪ್ಪೆ
ತುಳು ಭಾಷೆ ಆಮ್ಟ ಸಂಘದ ಬುಳೆಪಾಯಿನಪ್ಪೆ ಮಲಯಾಳಿ ಭಾಷೆ ಭಾರತೀಯ ಸಂಸ್ಕೃತಿದ ಒಂಜಿ ಅಧ್ಯಾಯ ಕಾಸರಗೋಡು ಜಿಲ್ಲೆದ ಸಂಸ್ಕೃತಿ ಪಂಡ್ ಪುಗಾರ್ಡೆ ಅಪು ತಪ್ಪತ್ ಧಾರ್ಮಿಕ ಸೌಹಾರ್ದ ಮೈತ್ರಿ ಕುಲಗಲ ಪುದರ್ಪೋಯಿನ ಊರು ಕಾಸರಗೋಡು 7 ಭಾಷೆಗುಳನ ಸಂಗಮ ಭೂಮಿಯಾಯಿನ ಈ ಕಾಸರಗೋಡು ಜಿಲ್ಲೆಡು ಇಪುನ 7 ಮುಖ್ಯಮಾಯಿನ ಭಾಷೆಗಳು ಓವು ಪಂಡ ಮಲಯಾಳಿ ತುಳು ಕನ್ನಡ ಕೊಡವ ಬ್ಯಾರಿ ಕೊಂಕಣಿ ಮರಾಠಿ ಭಾಷೆಗಳು ಅಂಬುಡು ಒಂದು ಅತ್ತಾಂತೆ ಕರಾಡೆ ಉರ್ದು ಹವ್ಯಕ ಕನ್ನಡ ಹಿಂದಿ ಭಾಷೆಗಳನ್ನೆಲ್ಲ ಪಾದರ್ನಗಳು ಮೂಲಲ್ಲರು ಆಮ್ಡಲ ನಟ್ಟು ಪ್ರಧಾನ ಭಾಷೆಗಳು ಕನ್ನಡಲ ಮಲಯಾಳಿಲ ಆಂಪುಡು ಕಾಸರಗೋಡು ಜಿಲ್ಲೆ ತುಳುನಾಡದ ಒಂಜಿ ಭಾಗ ಆಂಬುಡು ಇತ್ತೆದ ಕಾಸರಗೋಡು ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆಗಳು ಒಟ್ಟು ಸೇರಿದು ಆಂಬುಡು ಈ ತುಳುನಾಡು ಇತ್ತ ನಟ್ಟು 2 ಜಿಲ್ಲೆಗಳು ಕರ್ನಾಟಕ ರಾಜ್ಯದ ಭಾಗಲ ಕಾಸರಗೋಡು ಜಿಲ್ಲೆ ಕೇರಳ ರಾಜ್ಯದ ಭಾಗಲ ಅದು ಉಂಟು ಪಂಚದ್ರಾವಿಡ ಭಾಷೆಗುಲಡು ವಂಚಾಯಿನ ತುಳು ಭಾಷೆನಲ ತುಳುನಾಡಿನಲ ಸುಮಾರು ವರ್ಷದು ಇಂಚಿ ಕೀಳಾದ ತೂಪರು ಪಾಪುನ ಭಾವನಡು ಮಾದರ್ಲ ಉಳ್ಳರು ತುಳು ಭಾಷೆದ ಲಿಪಿನ ನಮ್ಮ ತುಂಡ ಅವು ಹೆಚ್ಚಾದ ಮಲಯಾಳಿ ಭಾಷೆದ ಲಿಪಿಗೆ ಸಾಮ್ಯತೆ ತೋಜುಂಡ ಮಲಯಾಳಿ ಭಾಷೆಗೆ ಶಾಸ್ತ್ರೀಯ ಸ್ಥಾನಮಾನನು ನಮ್ಮ ಕೇಣ್ಣಗ ಅವನು ದೆಪ್ಳರೆ ಬೋಡಾದ್ ಮಲಯಾಳಿ ಭಾಷೆದ ಮೂಲಾನು ತುಳು ಭಾಷೆಡ್ ನಾಡ್ದು ತುವಡೋ ಪನ್ಪುನಾದ್ ಶಾಸ್ತ್ರೀಯ ಪೆರ್ಮೆ ತುಳು ಭಾಷೆಗೆ ಉಂಡು ಪನ್ಪುನ ಒಂಜಿ ಕರ್ತವ್ಯ ಅತ್ತಂಡೆ ಕೆಲಸದ ಜವಾಬ್ದಾರು ಈ ಸಂಸ್ಥೆಡು ನಮ್ಮ ಮಾದೇರ್ಲ ಮಲ್ಪೊಡುಂದ ಯಾನು ಸತ್ಯಗಿಲ ನಂಬೋದುಲ್ಲೆ ತುಳುನಾಡದ ದೈವಾರಾಧನೆ ಪರಂಪರೆಡು ಬ್ರಹ್ಮರ್ಲು ಲೆಕ್ಕ ಸಿರಿಲ ಬೆಜಿ ದೈವಲತ್ತು ತುಳುವೆರ್ಲನ ಸಾಂಸ್ಕೃತಿಕ ಅಡಿಗಟ್ಟು ಶಕ್ತಿಯಾಂದಡು ಬರ್ಮರು ದೇಶದ ಸಂರಕ್ಷಣಾ ಸೂಚನಲ ವೀರ ಪರಾಕ್ರಮದ ಸಂಕದಲ ಆಮ್ತಡು ಭಾರತದ ದೇವರ್ನ ಕುಲಗು ಆದಿಯಾಯಿನ ಬರ್ಮರು ಭಾರತದ ದೇವರ್ನ ಕುಲಗು ಆದಿಯಾಯಿನ ಬರ್ಮರು ಪಣ್ಪನ ಆರ್ಯರೂಪ ಬ್ರಹ್ಮ ರೂಪಾಂತರ ಶಕ್ತಿ ಸ್ತ್ರೀ ಶಕ್ತಿ ಆಂತರಿಕ ಜ್ಞಾನ ಇತ್ಯಾದಿ ಮೌಲ್ಯ ಸಂಗ್ರಹ ಪ್ರತಿರೂಪ ಲೆಕ್ಕಸಿರಿ ಸ್ತ್ರೀ ಪ್ರಾಬಲ್ಯದ ಮೂಲ ಜಗನೆ ತುಳುನಾಡು ತುಳುನಾಡದ ಭೂತಾರಾಧನೆ ಯಕ್ಷಗಾನ ಜಾನಪದ ಇತ್ಯಾದಿ ಪ್ರತಿಯೊಂಜಿ ಕೇಂದ್ರವಾದ್
ಸ್ತ್ರೀ ಶಕ್ತಿ ಇಂದು ನರಮಾನಿ ಪ್ರಕೃತಿ ಸಮಾಜ ನೆತ್ತುಲಯಿ ಪುನಗಟ್ಟಿ ಯಾಯಿನ ಸಂಬಂಧలను ತೋಜಾ ಉಂಡು. ಈ ಸೆಮಿನಾರ್ದ ಉದ್ದೇಶ ಒಂಜಿ ತುಳುವೆರು ಸಮಾಗದ ಸಂಸ್ಕೃತಿ ತಿಳುವಳಿಗೆ, ರಡ್ ಜಾನಪದ ಕಥೆ ಆರಾಧನೆ ಬರ್ಪಿನ ದೈವ ಪರಂಪರೆ ಮೂಜಿ ಇನಿತ ಜನಕುಲಗ್ ಈ ಸಂಸ್ಕೃತಿದ ತಿಳುವಳಿಗೆ ನಾಲ್ ವಿಶ್ವ ಮಾತಡ್ ತುಳು ಸಂಸ್ಕೃತಿದ ಬಿತ್ತರ ಈ ಸೆಮಿನಾರ್ದ ಉದ್ದೇಶ ಲಾದಿಪ್ಪುಂಟು. ಈ ಕಾರ್ಯಕ್ರಮದ ಅಧ್ಯಕ್ಷರಾಗಿ ನಮ್ಮ ಮಾನ್ಯ ರಿಜಿಸ್ಟ್ರಾರ್ ಜನರಲ್ ಸುರೇಖಾ ಶೆಟ್ಟಿ ಅವರಿಗೆ ನಮ್ಮ ವಿಶೇಷ ಸ್ವಾಗತ. ಅವರ ಸಹಕಾರ ಮತ್ತು ಪ್ರೋತ್ಸಾಹ ಈ ಥರ ಸಂಸ್ಕೃತಿ ಕೇಂದ್ರಿತ ಶಾಸ್ತ್ರೀಯ ಕಾರ್ಯಕ್ರಮಗಳಿಗೆ ಅತ್ಯಂತ ಮಹತ್ವಪೂರ್ಣ. ಮುಖ್ಯ ಉಪನ್ಯಾಸಕಾರೆ ಶ್ರೀ ಗಣೇಶ್ ಅಮೀನ್ ಶಂಕರ್ ಅವರ ಆಲಾಡ ಅಧ್ಯಯನ ಮತ್ತು ಅನುಭವ ನಮ್ಮ ಚಿಂತನೆಗೆ ಹೊಸತು ಕೊಡ್ತುಂಡು ಇನ್ನ ನಮ್ಮ ನಂಬಿಕೆ. ಅದೇ ಥರ ಶ್ರೀ BS ಶಿವಕುಮಾರ್ ಮತ್ತು ಶ್ರೀ ಧರ್ಮಪಾಲ್ ದೇವಾಡಿಗ ಅವರನ್ನು ಗೌರವಿಂದ ಸ್ವಾಗತಿಸ್ತೇನೆ. ಈ ಸೆಮಿನಾರ್ದ ಮೂಲ ಶಕ್ತಿ ಅಂದ ಮುಖ್ಯ ಆಯೋಜಕರೇ ಶ್ರೀ ಸರ್ವೋತ್ತಮ ಶೆಟ್ಟಿ, ಶ್ರೀ ರಾಜೇಶ್ ಆಳ್ವ ಅವರಿಗೆ ನಮ್ಮ ಹೃದಯದ ಅಭಿನಂದನೆ. ಅವರ ಶ್ರಮ ಮತ್ತು ಸಂಭರಣೆಯಿಂದ ಈ ರಾಷ್ಟ್ರೀಯ ಸೆಮಿನಾರ್ ಸಾಧ್ಯವಾಯಿತು. ಬಂದಿರುವ ಇಲ್ಲ ಶೋಧಕರು, ಅಧ್ಯಾಪಕರು, ವಿದ್ಯಾರ್ಥಿಗಳು ಮತ್ತು ಸಂಸ್ಕೃತಿ ಪ್ರೀತಿಯುಳ್ಳ ಸಹಭಾಗಿಗಳನ್ನು ನಮ್ಮ ಧನ್ಯವಾದ ಸಹ ಸ್ವಾಗತಿಸ್ತೇನೆ. ಈ ಸೆಮಿನಾರ್ ತುಳುನಾಡಿನ ಜೀವಂತ ಪರಂಪರೆಗಳಿಗೆ ಹೊಸದ ಚಿಂತನೆ, ಸಂವಾದ ಮತ್ತು ಶೋಧನೆಗೆ ಒಂಜಿ ಮಂಜ ಅಗಳಿ ಎಂದು ಹಾರಿಕೆ. ಈ ಸೆಮಿನಾರಿಗೆ ಪೂರ್ವ ವಿಜಯಿ ಸಿಗಲಿ. ಧನ್ಯವಾದ. ಸೋಲ್ಮೇಲು ದೈವಾರಾಧನೆ ಪಂಪಿನವು ತುಳುನಾಡಿದ ಉಸುಲು ಒಂಜಿ ರಾಜ್ಯ ಪತ್ತೆರು ಸಭೆ ಸರ್ಬೇರ್ಲ ಎಡಬಲ್ಲಟು ಅಂತಂದು ಪತ್ತಪ್ಪೆ ಬಾಲೆಲು ಪತ್ತೆಸಲು ಉಪ್ಪು ಪತ್ತೊಂದು ಪತ್ತು ಬೇರಲ್ಲಿ ಶರಣು ಮಲ್ತೊಂದು ಮಲ್ಪನಂಚಿತ್ತಿನ ಪ್ರಾರ್ಥನೆಗೆ ಕೆಪಿ ಕೊರೊಂದು ಮಿತ್ತ ಮೇಲ್ಮಂಡಲೊಡಿತ್ತಿನಂಚಿತ್ತಿನ ಎಲ್ಪ ಕಾಲದ ಮಾಯ ಅಪ್ಪೆ ಪೆತ್ತಿನ ಏಳು ಕಾಲದ ಮಾನಿನ ಮಿತ್ತು ಪರಿಪೂರ್ಣ ಜೋಗ ಬತ್ತದ ಪದ್ನಾಜಿ ಕಲೆ ದಿಂಜಾವುದು ಅಣಿಕೂಟ ಆಯ್ತಾ ಒಂದು ಸಿರಿಕೂಟ ಸಿಂಗಾರ ಒಂದು ಮಾಯದ ನುಡಿ ಸಾಯದ ಗಂಧ ಕೊರ್ಪಿನವು ತುಳು ನೆಲತ್ತ ಒಂಜಿ ಪೊರ್ಲ ಪಲಿಕೆದ ಒಂಜಿ ಆಚರಣಾ ಪರಂಪರೆ. ಈ ದೈವಾರಾಧನೆ ತುಳುಂದಣ್ಣ ಮೂಲೋಡು ವಿಶೇಷವಾದ ಆದಿಮೂಲದ ದೈವಲಾದ ತುಳುನಾಡದ ಬೆಮ್ಮೆರು ಅಂಚನೆ ಭೂಮಿ ತೂಕದ ವಿದ್ವಾಂಸರು ಡಾಕ್ಟರ್ ವೈಎನ್ ಶೆಟ್ಟಿ ನಂಚಿನ ಬಂದಿನಕಲ್ಲ ಭೂಮಿ ಗಾಂತ್ರದ ದೈವ ಲೆಕ್ಕೆ ಸಿರಿ ಇನಿ ನಿಜವಾದ್ಲ ಬಾರಿ ಅಧ್ಯಯನ ಯೋಗ್ಯವಾಯಿನಂಚಿತ್ತಿನ ಒಂಜಿ ವಿಚಾರ ಅಂಚಿತ್ತಿನ ಅಧ್ಯಯನ ಇನಿ
ಆ ಕ್ಷೇತ್ರಡು ಸಾಧನೆ ಮಲ್ದಿನ ಚಿತ್ತಿನ ವಿದ್ವಾಂಸರನ್ನ ಕಲ್ಲೆಪಡ ಅದು ತುಲಿಪುಕಟಮಲ್ ಚಿತ್ತಿನ ಒಂಜಿ ಪ್ರಯತ್ನಗೂ ಜತ್ತಪಿದಾರೆ ಚಿತ್ತಿನ ಪೊರ್ತರು ಈ ಲೇಸದ ಉದ್ದೇಶದಾದ ಉಲಮರ್ಮದಾದ ದುಂಬು ಪಿರದಾದ ಪನ್ಪಿನೇನು ಪ್ರಸ್ತಾಪದ ನುಡಿದಿ ಬರ ತುಳು ವರ್ಲ್ಡ್ ಫೌಂಡೇಶನ್ ದ ಗುರುಕಾರಲ ಚಿತ್ತಿನ ಡಾಕ್ಟರ್ ರಾಜೇಶ್ ಶಾಳ್ವೇರ್. ತುಳುನಾಡದ ಮಹಾಂತ ದೈವ ದೇವರಿಗಳೇನು ಸುರುಕಾದ ನಾವು ನೆನೆತೊಂದು ಅಂಚಿ ಬಡಕಾಯಿಡುಪುನ ತುಳುವೇಶ್ವರಿ, ಬಸ್ಸೂರುಡುಪುನ ತುಳುವೇಶ್ವರಿ, ಬಾರ್ಪುರುಡುಪುನ ತೌಳವೇಶ್ವರಿ, ನೆಂಚಾರುಡುಪುನ ತುಳುವೇಶ್ವರಿ ದೇವರು ಅವೆಲೆಕ್ಕ ಪಡುಬಿದ್ರೆಡುಪುನ ಅಂಚಿದಿನ ತುಳುವೇಶ್ವರಿ. ನಮ್ಮನ್ನು ಮಾಂತೆಲ್ಲ ಅಪ್ಪೆ ಅಪ್ಪೆ ಅಂದೇನು ಅಂಜಿನ ಕಟೀಲ್ದಪ್ಪೆ ತುಳುವಪ್ಪೆ ಕಟೀಲ್ದಪ್ಪೆನೇ ಇನ್ನೊಂದು ಅವೆಲೆಕ್ಕ ತುಳುರುವನತ ಭಗವತಿ ಕರಿಕೆಡುಪುನ ತುಳುರುವನತ ಭಗವತಿನ ಈ ಸೆಮಿನಾರ್ಗೆ ನಮ್ಮ ಪ್ರಾರ್ಥನೆ ಮಲ್ತಲೆತ್ತೊಂದು ಅವೆಲೆಕ್ಕ ನಮ್ಮನ್ನು ತೆನಕಾಯಿ ಇಡುಪುನಂಚಿನ ಮಹಾವಿಷ್ಣು ದೇವರು ತುಳುವನ್ನೂರು ತುಳು ಮಹಾವಿಷ್ಣು ಈ ದೇವರೆಲ್ಲ ನೆನೆತೊಂದು ತುಳುನಾಡದ ಪೂರ ಸಾನ್ನಿಧ್ಯಲು ಪಂಡ ದಾಯಗಿ ಇನ್ನೇನು ಪೂರ ಯಾನು ಈ ದೇವರನ್ನು ನಂಬಡು ಪಂಡ ತುಳುತ್ತ ಪುದರಡು ಇನ್ನಿಲ್ಲ ದೇವರುಳ್ಳೇರು ಪಣ್ಣಾಗ ಒಂಜಿ ಭಾಷೆದ ಪುದರಡು ದೇವರುಳ್ಳೇರು ಪಣ್ಣಾಗ ಐದು ಮಲ್ಲ ಒಂಜಿ ಮಣ್ಣ ಇನ್ಮನೆ ಪರಿಚಯದ ಅವರ ಪೊಕ್ಕಡೆ ಪುಕ್ಕ ಅವು ಆತ ಮಲ್ಲ ದೇವೇರ್ನಾಗ್ಲೇ ಈತು ಮಾತ ಉಪ್ಪುನಾಗ ನಂಗೆ ಬೇತ ಹೋಗುವ ಸ್ಥಾನಮಾನದಿಗೆ ಬೋಡುಂದಿಜ್ಜೆ ಕಂಡ ದೇವೇರ್ನಾಗ್ಲೇ ಉಂಡಾತಿನಂಜಿನ ಭಾಷೆ ಅವು ಭಾಷೆ ಪಂಡ ಬಜ್ಜಿ ತುಳು ಪಾತಿರ್ನ ಹಿಡಿದವರ ಮಾತ್ರ ಭಾಷೆ ಆಯ್ತು. ತುಳುನಾಡು ಉಪ್ಪುನ ಸುಮಾರು 18 ಭಾಷೆ ಎಲ್ಲ ತುಳು ಭಾಷೆ, ತುಳು, ಕನ್ನಡ, ಮಲಯಾಳಿ, ಮರಾಠಿ, ಕೊಂಕಣಿ, ಶಿವಳ್ಳಿ, ಕೊರಗ ಇಂಚಿನ 18 ಭಾಷೆಯಲ್ಲಿ ತುಳುನಾಡು. ಈ ಪೂರ ಸಂಸ್ಕೃತಿದ ಒಂಜಿ ತಿರ್ಲೆ ಎಂಚಿನೊಂಡ ಈ ಪೂರ ಸಂಸ್ಕೃತಿಗಳನ್ನ ಒಂಜಿ ಪಂಡ ಶಕ್ತಿ ಎಂಚಿನೊಂಡ ಐತ ಪಿರಾವುಡು ಓಲೋ ನಮ್ಮ ತುಳುವಪ್ಪೆ ತುಳುವೇಶ್ವರಿ ಬುಕ್ಕ ತುಳುವೇಶ್ವರ ದೇವರು ಉಳ್ಳೇರಿಂದ ಪನ್ಪುನ ಅವು ಕಡಾಖಂಡಿತ ಸತ್ಯ. ಇಂಚಿಪ್ಪ ತುಳುವೇಶ್ವರ ದೇವಸ್ಥಾನ ನೋಡು ನಮ್ಮ ಈ ಅಷ್ಟಮಂಗಲ ಪ್ರಶ್ನೆ എടുത്തുകൊണ്ട് ತುಳುನಾಡದ ಪೂರ ದೈವ ದೇವರೆಲ್ಲ ಒವುಲ ಐತಂಡಲ್ಲ ಐತ ಮೂಲ ಅವು ತುಳುವೇಶ್ವರಿಂದ ಪಂಡೇರು ದಾಯಿಗೆ ಪಂಡ ಐತಲ ಮೂಲ ಪೋಣಾಗ ಐನು ತುಳುವೇಶ್ವರಿಂದ ಪಂಡಿಜೇರು ಅವು ಬೆಮ್ಮಿರ್ಲ ಲೆಕ್ಕೆಸಿರಿಲ್ಲ ಪನ್ಪು ನಾವು ನೂದು ಸತ್ಯ. ನಮ್ಮ ಪನ್ಪ ಒಂಜಿಕುಂದು ನಲ್ಪ ಭೂತ ಅಂತ ಪನ್ಪ ಫಸ್ಟ್ ಒಂಜಿಕುಂದು ನಲ್ಪ ಭೂತ ಪನ್ನಾಗ ಓಲುಂಡು ಒಂಜಿಕುಂದು ನಲ್ಪ ಭೂತ ನಮ್ಮ ಶರೀರಡೆ ಉಂಡು ನಿಕ್ಲಿನ ಕರೆಕ್ಟ್ ಆಯಿನ ಚಕ್ರಗಳೇನು ಎಂತೆಂಡ ಕೈಟಿತ್ತಿನ 10 ಬಿರೆಲ್ಡು 10 ಚಕ್ರ ಉಂಡು, ಕಾಡಿತ್ತಿನ 10 ಬಿರೆಲ್ಡು 10 ಚಕ್ರ ಉಂಡು. ಅವೇ ನಮ್ಮ ಪಾದೊಡು ಉಂಡು ಅಂಚ ಟೋಟಲ್ ಮುಲ್ಪಡ್ದು ಮಣಿಪುರಡ್ದು ನಮ್ಮ ಚಕ್ರವಲು 7 ಚಕ್ರಗಳು ಸೇರಿನ ಒಂಜಿಕುಂದು ನಲ್ಪ ಭೂತ ಅಂತ ಬಂತೇರು ಪಂಡ 39 ಈ ಭೂತೋಲು ನಮ್ಮ ಶರೀರೊಡೆ ಉಪ್ಪುನಂಚಿತನ ಒಂಜಿ ನಿಗೂಢವಾಯಿನ ಒಂಜಿ ರಹಸ್ಯ ಅವು ಈ ಬೆಮ್ಮೇರು ಬುಕ್ಕ ಲೆಕ್ಕೆಸಿರಿನ ಪಿರವುಡು ಉಂಡು ಪನ್ಪುನ ಸತ್ಯನು ಅವು ಜನಕ್ಕೆ ತೋಜ್ಪವನ ಮಲ್ಲ ಒಂಜಿ ಜವಾಬ್ದಾರಿ ನಂಗೆ ಇಂಥ ಸೆಮಿನಾರ್ಡು ಪಂಡ ಈ ಒಂದು ಎಂಚ ನೆನ್ನ ತೆರಿಪೋಡು ಎಂಚಿನ ಜನಕ್ಕೆ ಮುಟ್ಟವೋಡು ಪಂಡ ಒಂದು ನೆಟ್ ಸತ್ಯ ಅವು ಇಜ್ಜಿಂಡ ಇಜ್ಜಿ ಐಕೆ ಸುರುಕಾದ ನಂಗೆ ದಾದಂದೆ ಗೊತ್ತಿಜ್ಜಿ ನಮ್ಮ ತುಳುಟ ಪನ್ಪ ವಹಿವಾಟು ಮಲ್ಪೋಡು ಆಯ್ನ ವಹಿವಾಟು ಸರಿ ಇಜ್ಜಿಂದ ಪನ್ಪ ಅವನ ವಹಿವಾಟು ಸರಿ ಇಲ್ಲ ಮಾರ್ರೆ ನಮ್ಮ ಕುಂದಗಣ್ಣೋಡು ಕೊಂಡ ಪನ್ಪ ಅಪ್ಪ ವಾಟ್ ನಮ್ಮ ಇಂದೇನು ನಾಡದು ಬತ್ತೋಡು ವೈ ನಂಗೆ ದಾಯಿಗೆ ಬೋಡು ವೈ ಸುರುಕಾದ ನಮ್ಮ ಆಲೋಚನೆ ಅನ್ಕೊಟ್ಟು ನಂಗೆ ದಾಯಿಗೆ ಬೆಮ್ಮೇರು ಬೋಡ ಲೆಕ್ಕೆಸಿರಿ ಬೋಡ ವೈ ಎರಡನೇದ ಕ್ವಶನ್ ವಾಟ್ ಇದು ದಾದ ಅಂದು ನಂಗೆ ಅರ್ಥ ಆಗೋದು ವೈ ವಾಟ್ ಸರಿಯಾಂಡ ಹೌ ಎಂಚಾದ ಪನ್ಪು ನಾವು 100% ಸರಿ ಅವು ಪೋಪು ನೈಕ್ ಒವ್ವೇ ಸಂಶಯ ಇಜ್ಜಿ ನಂಗೆ ಮಲ್ಲ ಒಂಜಿ ಶಕ್ತಿ ಈ ಬೆಮ್ಮೇರು ಈ ಲೆಕ್ಕೆಸಿರಿ ಕೊರ್ಪೆರದು ಪನ್ಪು ನೈಕ್ ಸಂಶಯ ಇಜ್ಜಿ ತುಳು ಅವು ಅಂತಾರಾಷ್ಟ್ರೀಯ ಒಂಜಿ ಮಟ್ಟಡು ಅವು ಬುಲೆಪುಂಡು ಅಂತಾರಾಷ್ಟ್ರೀಯ ಜ್ಞಾನ ಅದು ಯಾನೊಂಜಿ ಭಾಷೆ ಆತ ಅವೊಂಜಿ ಜ್ಞಾನ ಆಯ್ತು ಆತ ಅರಿವುಲುಂಡು ಅವು ಕಲಾ ಅರಿ ಎಂದು ಪನ್ನಾಗ ನಂಗೆ ಗೊತ್ತಾಪುಂಡು ಸುಮಾರು 14 ಜಾತಿದ ಅರಿಕೆಲು ಆಯ್ತು ನಾಡಾರಿ ಪೂಜಾರಿಕು ಇಂಚ ಬರ್ಪುಂಡು ಮಸ್ತ್ ಓಡಾರಿ ಇಂಚಿನ ಅರಿಕೆಲು ಆಚಾರಿಗಳು ಅಂಚ ಬ್ಯಾರಿ ಪಂಡ ನಮ್ಮ ಭಾಷೆ ಡುಪ್ಪುನಂಜಿ ಅರಿಕೆಲು ಇಂಚಿನ 14 ಅರಿಕೆಲು ಸೇರಿದ ಈ ಸಂಸ್ಕಾರ ಉಂಡಾತಂದ್ರೆ 14 ತಿನ್ಪುನ ಅರಿಕೆಲು ಅರಿ ಗುಡುವರಿ ಕೊತ್ತಂಬರಿ ಇಂಚಿನ ಜೀರದಾರಿ ಇಂಚಿನ 14 ಅರಿಕೆಲು ಸೇರಿದ ನಮಗೆ ಸಂಸ್ಕಾರ ಸಿಗುತ್ತಂದ್ರೆ ಆ ಸಂಸ್ಕಾರ ಆ ಇಡೀ ಶರೀರದ ಈ ಅರಿಕೆಯನ್ನು ನಮ್ಮ ಕುಡ ನಾಡು ಅರಿ ಪಂಡ ಅವು ನಾಟ್ ಈಕ್ವಲ್ ಟು ರೈಸ್ ಅವು ಕನ್ನಡಕ್ಕೆ ಅಕ್ಕಿಗೆ ಸಮಾನ ಅಲ್ಲ. ಅರಿ ಪಂಡ ಐತ ಬಗ್ಗೆ ಆತ ಜ್ಞಾನ ಆತ ಆಧ್ಯಾತ್ಮಿಕವಾದ ಪೋಂಡ ಮಾತ್ರನೇ ಈ ಅರಿ ಎಂಚಿನ ಅದು ನಂಗೆ ತೆರಿಯರಾಪು ಅಂಚಿತ್ನ ಅರಿಕೆಲು ಇನಿ ಮಸ್ತ್ ಜನ ಉಳ್ಳೇರು ನಂಗೆ ಹಿಡಿದು ಎಲ್ಲೆ ಮುಟ್ಟ ಮಸ್ತ್ ಅರಿಕೆಲು ಇನಿ ಉಳ್ಳೇರು ಗಣೇಶ ಮೀನು ಸಂಕಮ ನಡೆದು ವಯ್ಯನ್ ಶೆಟ್ಟಿ ಹಿಡಿದು ನಮಗೆ ಮಾತಿರಲ್ಲ ಪಂಡ ಆತ ಜನಕ್ಕಲ್ಲಿ ಮುಲ್ಪ ಬತ್ತು ಸೇರಿದೇರು ಪ್ರತಿಯೊಂದು ಎಲ್ಲ ಈ ವಿಷಯಗಳು ಪಂಡ ಎಂಚಿನ ಪನ್ಪೇರು ಎಂಚಿನ ತಿಕ್ಕುಡು ನಂಗೆ
ಕೆಲವರು ಪನ್ಪು ನಾವು ಪಂಡೈನೇ ಪನ್ನೊಂಡು ಮರ ಇಜ್ಜಿ ಪಂಡೈನೇ ಪಂಡನೇ ಪಂಡ ಮಂತ್ರದಾಯಿಗೆ ಪನ್ಪೆ ಸಿದ್ಧಿ ತಿಕ್ಕೋಡಂಡ ಪಂಡೈನೇ ಪನ್ನೋಡುಗೆ ನಮ್ಗೆ ಸಿದ್ಧಿ ಅವಡಂಡ ಅಪ್ಪ ಆ ಸಿದ್ಧಿ ಮುಲ್ಪ ನಮ್ಮ ಉಂಡು ಮಲ್ಪಡ ಅಪ್ಪನು ಕರಿ ವರ್ಷ ಕಟೀಲ್ ಕ್ಷೇತ್ರೋಡು ಈ ಬೆಮ್ಮೇರು ಬುಕ್ಕ ಲೆಕ್ಕ ಸಿರಿತ ಸುರೂತ ಒಂಜಿ ಸೆಮಿನಾರ್ ಅಂತಾರಾಷ್ಟ್ರೀಯ ಸೆಮಿನಾರ್ ಮಲ್ತಿದ್ದ ಎಡ್ಡ ರೀತಿಡು ಆ ಸೆಮಿನಾರ್ ನಡ್ತಿನ ಮಸ್ತ್ ಜನ ಅವು ಮಸ್ತ್ ವೀಡಿಯೋಲು ಆಯ್ತಾ ವೈರಲ್ ಆದಿತ್ತಂಡು ಆಯ್ತಾ ಕೂಡ ಇತ್ತ ಒಂದು ರಡ್ನೆ ಸೆಮಿನಾರ್ ಈ ಅಲಯನ್ಸ್ ಯೂನಿವರ್ಸಿಟಿ ಮಸ್ತ್ ಸುರುಕಾದ ನಮ್ಮ ಅಲಯನ್ಸ್ ಯೂನಿವರ್ಸಿಟಿಗೆ ಮಸ್ತ್ ಸೊಲ್ಮೆ ಸಂದಾವಡು ದಾಯಿಗೆ ಪಂಡ ಇದಕ್ಕೆ ಕಾರಣಕರ್ತೇರು ಡಾಕ್ಟರ್ ಎಂ ಶ್ರೀಧರ್ ಆರು ಆರನೇ ಯಾನು ಆರೇನು ತೂಪುನು ಒಬ್ಬ ಒಂಜಿ ಸೆಮಿನಾರ್ಡ್ ತುಳುಕು ಪ್ರಾಧಾನ್ಯ ತಿಕ್ಕಿಚಿ ಪಂಡದು ಆ ಸಬೆಟ್ಟು ತಾರಮರ ನೆರಂದುಲ್ಲೇರು ನಿಕ್ಲಿ ದಾದ ಮಲ್ತಂದುಲ್ಲರು ತುಳುನು ಅವಳು ಎಂಪಿ ನಾಕ್ಲೆಡ ಬಂದು ನೆಕ್ಲೆಡ ಪೂರ ಅವ್ರು ನೆರಂದುಲ್ಲೇರು ನಿಕ್ಲಿ ತುಳುಕು ದಾಯಿಗೆ ಬಡದು ತುಳುಕು ಒಂಜಿ ಪ್ರಾಧಾನ್ಯ ಕೊರಪುಜಾರು ಪಂಚ ಅಂಚಿತನ ಒಂಜಿ ವ್ಯಕ್ತಿತ್ವ ಪಂಡ ಅವರಿಗೆ ತುಳು ಸರಿ ಪಾತೆರ ಬರ್ಕೊಂಡು ಅವುದೆಲ್ಲ ವಿಷಯ ಇತ್ತು ಪಂಡ ಅರ್ನ ಅಪ್ಪೆ ಭಾಷೆ ತುಳುಗೆ ಪಂಡ ಮದತ್ತು ಬೋತುಂಡು ಪಂಡ ಇನ್ನು ಕೇರಳದ ಪಂಡ ತುಳುನಾಡು ಓಡೆ ಮುಟ್ಟ ಎತ್ತಿನ ಪಂಡ ಕಣ್ಣೂರು ಮುಟ್ಟ ಒಂದು ವಡಗರ ಮುಟ್ಟ ಪಂಡ ತಚ್ಚೋಲಿ ಉದನನ್ ಪಂಡ ಕಳರಿ ಬೀರೆ ಆಯೆ ಓಡೆಗೆ ಕಳರಿ ಕಲ್ಪರೆ ಬತ್ತೆ ಅಂದ್ರೆ ಪಂಡ ಆಯೆ ತುಳುನಾಡು ಕೋಟೆಗೆ ಬತ್ತೆ ಆ ತುಳುನಾಡು ಕೋಟೆ ಇನಿಲ ಉಪ್ಪುನು ನಮ್ಮ ವಡಗರ ಪನ್ಪುನ ಜಿಲ್ಲೆಡು ಒಂದು ಕ್ಯಾಲಿಕೇಟದ ವಡಗರ ಪನ್ಪುನ ಜಿಲ್ಲೆಡು ಆ ಪಂಚಿತ್ತಿನ ಒಂಜಿ ವ್ಯಕ್ತಿತ್ವದ ಪಂಡ ತುಳುಕು ಬಡದು ಮಸ್ತ್ ಪುರಂಬಾಟ ಮಲ್ಪನ ಅಂಚಿತ್ತಿನ ಒಂಜಿ ವ್ಯಕ್ತಿತ್ವದ ಎ ಎಂ ಶ್ರೀಧರ್ ಆರು ಅಲಯನ್ಸ್ ಯೂನಿವರ್ಸಿಟಿ ಡೈರೆಕ್ಟರ್ ಆದ ಒಂದು ಚಾರ್ಜ್ ತೊಗೊಂಡೇರು ಪಂಡ ದನ್ನ ಭಾಗ್ಯ ಬತ್ತಿಯೊಟ್ಟಿಗೆ ಯಾನು ಒಂಜಿ ನೆನನ್ನು ಬರ್ರೆ ಪಂಡೇರು ಬತ್ತಿತ್ತೆ ಬಣ್ಣಗ ಮೂಲು ಭಾರಿ ಖುಷಿ ಅಂಡು ಪಂಡ ನಂಗೆ ನಮ್ಮ ಲೆಕ್ಕ ಸೀರಿದ ಲೆಕ್ಕ ನಕ್ಕ ಸುರೇಖ ಅಕ್ಕ ಮೂಲಿತ್ತೇರು ಪಂಡ ಆರ್ಲ ತುಳುಟ್ಟು ಈತ ಮಾತು ಉಂಡ ಮಾರ್ರೆ ನಂಗೆ ಪೂರ ಗೊತ್ತಿ ಇಜ್ಜಿ ಪಂಡ ಏರು ನೆನ ಮಲ್ಪೋಡ ಇನ್ನು ಮಲ್ಪುಲೆ ಎಂದು ಪಂಡ ಪಂಡ ಆರ್ನೊಂಜಿ ಪ್ರೋತ್ಸಾಹ ಅಕ್ಕನ ಸುರೇಖ ಅಕ್ಕನ ಆತ ಆ ಪ್ರೋತ್ಸಾಹ ಹೊಡೆದು ಎಂಕ್ಲೆಲ್ಲ ನಮ್ಮ ದಾನೆಲ್ಲ ಮಲ್ಪಕ ಅಂದು ಆ ಒಂಜಿ ಧೈರ್ಯ ಬತ್ತುಂಡು ಮಾತ್ರ ಆಯ್ತು ನಮ್ಮ ತುಳುನಾಡಿಗೆ ಬೋಡಾದು ಮುಲ್ಪ ಒಂಜಿ ಸ್ಪೆಷಲ್ ಅಧ್ಯಯನ ಕೇಂದ್ರ ಪುಣಕ್ಕೆ ಬೇಡ ಒಂಜಿ MOA ಸೈನ್ ಮಲ್ಪೆರೆ ಬಾಡೋದಿಲ್ಲ ನಮ್ಮ ಈ ಒಂಜಿ ಕಾರ್ಯಕ್ರಮನು ಪಂಡ ಈತ ಜನ ಸಾಕ್ಷಿ ಅದೊಂದು MOA ನಮ್ಮ ಸೈನ್ ಪಾಡೊಂದಿಲ್ಲ ಎಲ್ಲೇ MOA ಸೈನ್ ಪಾಡೊಂದಿಲ್ಲ ಐಟ್ ತುಳು ಲಿಪಿ ಸರ್ಟಿಫಿಕೇಟ್ ಕೋರ್ಸ್ ಮಲ್ಪೇರು ತುಳು ಲಿಪಿಗೆ ಒಂಜಿ ಇಡೇ ಬಿಟ್ಟ ಸರ್ಟಿಫಿಕೇಟ್ ಕೋರ್ಸ್ ತುಳು ಲಿಪಿ ಸರ್ಟಿಫಿಕೇಟ್ ಕೋರ್ಸ್ ತುಳು ನಾಡ ಕಳರಿ ಮರ್ಮ ಕ್ರಿಯೆ ತುಳುನಾಡ ಕಳರಿ ಮರ್ಮ ಕ್ರಿಯೆ ಸರ್ಟಿಫಿಕೇಟ್ ಕೋರ್ಸ್ ಮಲ್ತಂದುಲ್ಲೇರು ತುಳುನಾಡ ಕಳರಿ ಡಿಪ್ಲೊಮಾ ಕೋರ್ಸ್ ಮಲ್ತಂದುಲ್ಲೇರು ತುಳು ಭಾಷೆದ ಡಿಪ್ಲೊಮಾ ಕೋರ್ಸ್ ಮಲ್ತಂದುಲ್ಲೇರು ಅವತ್ತಂದೆ ಬಸ್ರೂರು ಅಧ್ಯಯನ ಕೇಂದ್ರ ಒಂಜಿ ಮಲ್ಪೆರೆ ಬಾಡೋದು ಪ್ರಯತ್ನ ಮಲ್ತಂದುಲ್ಲೇರು ಅವೇ ಲೆಕ್ಕ ಪಡುಬಿದ್ರಿ ದಡ್ ಒಂಜಿ ಅಧ್ಯಯನ ಕೇಂದ್ರ ಪಡುಬಿದ್ದಡು ಪಂಡ ಈ ರಡ್ಡು ಜಾಗೇಡು ಪ್ರಧಾನವಾದ ತುಳುತ ಮಹತ್ತರವಾಯಿನ ಇತಿಹಾಸ ಚರಿತ್ರೆಗಳ ನಿರ್ಮಾಣ ಖಂಡಿತ ಅತ್ಲ ಇನಿಯತ್ತನ್ನೆಲ್ಲ ಆಪುಂಡು ಅಪ್ಪ ಐತ ಒಂಜಿ ಚುಕ್ಕಾಣಿ ಪತ್ತರ ಪ್ರಾರಂಭ ಕೊರ್ನಂಚ ಧೈರ್ಯ ಕೊರ್ನಂಚ ಸಪೋರ್ಟ್ ಕೊರ್ನಂಚಿತನ ಅಲಯನ್ಸ್ ಯೂನಿವರ್ಸಿಟಿ ಮಾತೆರೆಗಳ ಎಂಕ್ಲ ಸಾರ ಸಾರ ಸೊನ್ನ ಸೊನ್ನ ಒಂದುಂಡ ಮುಲ್ಪ ಯಾನು ಮುಲ್ಪ ಮಸ್ತ್ ಪಾತಿರೋ ನಾವು ದೊಡ್ಡ ಪಣ ಈ ಒಂಜಿ ಲೇಸ್ ಲೆಕ್ಕೆ ಸಿರಿ ಬುಕ್ಕ ಬೆಮ್ಮೇರು ಬೆಮ್ಮೇರು ಎಂಚಿನ ಲೆಕ್ಕೆ ಸಿರಿ ಎಂಚಿನ ಅಂತ ಪಂಡ ಏನೇ ಕಡೆ ಪಂಡೆ ಒಂಜಿ ಕುಂದು ನಲ್ಪ ಭೂತದ ಆ ಒಂಜಿ ಪ್ರತೀಕವಾದ ಬೆಮ್ಮೇರು ನಮ್ಮ ಜೆನೆಟಿಕ್ ಉಳ್ಳೇರು ನಮ್ಮ DNA ಉಳ್ಳೇರು ಆ DNA ಇತ್ತನ ಮಾತ್ರ ನಮ್ಮ ಕರ್ಮ ನಮ್ಮ ಒಂಜಿ ಶುದ್ಧ ಇರೋ ಸಾಧ್ಯತೆ ಉಂಟು ಪಂಡ ವಿಶುದ್ಧಿ ಚಕ್ರ ನಮ್ಮ ಪಂಡ್ಬಮ್ಮಳ ಕೆಕ್ಕಿಲ್ ನಮ್ಮ ಶುದ್ಧ ರಾವಡು ನಮ್ಮ ಗೊತ್ತಾಂಡತಿ ಪಂಡ ಶುದ್ಧ ಅವಡಂಡ ವೇಪಾಂಡಲ ವರಾಂಡ್ಲ ನಿಕ್ಲಿ ಲೆಕ್ಕೆ ಸಿರಿನ ಬೆಮ್ಮೇರಿನ ಲೆಪ್ಪು ಲೆಕ್ಕ ಆವಡು ವರಾಂಡಲ ನಿಕ್ಲು ವಾರೂಪಡು ನಂಬಲೆ ಅವು ವಾರೇ ಪೆಟ್ಲ ಅವಡು ಅಲ್ಲಾಹುನ ರೂಪಡು ನಂಬಲೆ ಜೀಸಸ್ನ ರೂಪಡು ನಂಬಲೆ ಅತ್ತಿಂಡ ದುರ್ಗಾ ಪರಮೇಶ್ವರನ ರೂಪಡು ನಂಬಲೆ ವರಾಂಡಲ ಎನ್ನ ಅಪ್ಪ ಲೆಕ್ಕೆ ಸಿರಿ ಎನ್ನ ಸೃಷ್ಟಿಕರ್ತೆ ಆ ಬೆಮ್ಮೆ ಎಂದು ಪಂಡದು ವರ ನೆನೆತ್ತಾರಂಡ ಅವು ಕೋಟಿ ಕೋಟಿ ಪುಣ್ಯದ ಫಲ ತಿಕ್ಕೊಂಡು ಮನಪುಣಕ್ಕೆ ಅವೇ ಸಂಶಯ ಇಜ್ಜಿ ಅಂಚಿತ ಒಂಜಿ ಮಹತ್ತರವಾಯಿನ ಒಂಜಿ ವೇದಿಕೆಡು ಮುಲ್ಪ ನಮ್ಮ ಈ ಒಂಜಿ ತುಳು ವರ್ಲ್ಡ್ ಫೌಂಡೇಶನ್ದ ಚುಕ್ಕಾಣಿ ಪತ್ತನೆ ಅವು ಏರು ಪಂಡ ಇಂಕ್ಲಿಗೆ ಏರಿಗೆ ಆವಡು ಪಂಡ ಇಂಕ್ಲಿಗೆ ಏರು ಮಲ್ಪೊಡನ್ನು ಗೊತ್ತುಜ್ಜಿ ಎಂಚ ಮಲ್ಪೊಡು ನಿಕ್ಲಿಗೆ ದಾಯ ಪಂಡ ದೂರ ದಾಯಿಗೆ ಅದಿಯ ಪ್ರಸಂಗ ಅಂದೇ ಪನ್ಪೇರು ನಿಕ್ಲೆ ದಾಯ ಮರ ಈತ ಮಂತ ಪಕ್ಕಡ ದಾಯ ಪೋಪ ಇದು ಟೆನ್ಷನ್ ಅನ್ಪೇರು ಇದು ಕಾಸು ಹೊಲ್ತು ಅಪ್ಪ ಎಂಕ್ಲೆಗೆ ಒರಿಯೇ ಒಂಜಿ ಅಣ್ಣೆ ಎಂಕ್ಲಿನ ಮಲ್ಲಣ್ಣೆ ಸರ್ವೋತ್ತಮಣ್ಣೆ ಸರ್ವೋತ್ತಮಣ್ಣೆ ಅವು ನಿಕ್ಲಿ ಮಲ್ಪುಲೆ ಯಾನು ಉಲ್ಲೆ ಅವು 6 7 ಕಡಲ 2 ಇತ್ತಿಂಡಲ್ಲ
ಎಂಕ್ಲೆಗೆ ಧೈರ್ಯ ಕೊರದು ಈ ಲೇಸನ್ ಪಂಡ ಅವು ಈತ್ ವರ್ಷ ಲೇಸನ್ ಮಲ್ಪಡೋಣ ಪಂಡ ಇಂಕ್ಲ 2014 ಹಿಡಿದು ಬದಿಯಡಿ ಕಡೆ ನಡ್ತಿನ ವಿಶ್ವ ತುಳುವೆರ ಆಯನೋಡ್ದು ಬುಕ್ಕ ಈಡೆ ಮುಟ್ಟ ನಡ್ತಿನ ಐತ ಒಂಜಿ ಪಿರವಡು ಒಂಜಿ ಅಗಾಧ ಶಕ್ತಿ ಅದು ಒಂಜಿ ಧೈರ್ಯದ ಶಕ್ತಿ ಅದು ಒಂಜಿ ಮಳ್ಳಲ್ಲಿ ಅವು ನಮ್ಮ ಸರ್ವೋತ್ತಮಣ್ಣೆ ಆರು ಈ ಒಂಜಿ ಪೂರ ನಮ್ಮ ಈ ಒಂಜಿ ಲೇಸಿಗಳನ್ನ ಚುಕ್ಕಾಣಿ ಪತ್ತದೇರು ಅವು ಧೈರ್ಯ ಎಂಕ್ಲೆಗೆ ಪಂಡ ಆರು ದಾದ ಮಲ್ಪಿರಂದು ಎಂಕ್ಲೆ ಧೈರ್ಯ ಆರು ಒಳ್ಳೆ ಅಣ್ಣ ಒಳ್ಳೆರು ಅಣ್ಣ ಎಂಕ್ಲೆ ಧೈರ್ಯ ಕೊರ್ಪಿರಂದು ಅವೇ ಲೆಕ್ಕ ತುಳುವ ಮಹಾಸಭೆ ಈ ನಮ್ಮ ಪನ್ಪ ಒಂದು ನಮ್ಮ ಹಿರಿಯಾಕ್ಲಿ ನಂಗೆ ಬಡೋದು ಅಲ್ಲ ಮಲ್ತಿದ್ದೀರಿ ನಮ್ಮ ತೂಂಡ ಇನಿ ಒಂದು ಪ್ರಮೋದ್ ಸಪ್ರೇರು ಜಯ ಜಯ ತುಳು ಸಿಮ್ಮೆ ಪಂಡೇರು 125 ವರ್ಷಕ್ಕೂ ಒಂಜಿ ತುಳು ನಾಡಗೀತೆ ಆತಂಡ ಅವು ಕನ್ನಡ ನಾಡಗೀತೆ ಇರೋದು ನಮ್ಮ ರಾಷ್ಟ್ರದ ನಾಡಗೀತೆ ಇರೋದು ಸುರುಕು ತುಳು ನಾಡಗೀತೆ ಆತಂಡ ತುಳುತ್ತ ಪ್ರಾಚೀನತೆ ತುಳುತ್ತ ಸಂಸ್ಕೃತಿ ಏತ ನಮ್ಮ ಆಲೋಚನೆ ಮಲ್ಪಡು 125 ವರ್ಷ ದುಂಬು ಈ ಅದನ್ನು ಪಂತೇರು ಕುಡ್ಲಾಡು ಅಪ್ಪ ಬರೆತೇರೆ ಅಪ್ಪ ಮೌನ ತಿಂಗಳ ಆ ಅಗಾಧವೈನ ಆ ಮನಸ್ಥಿತಿ ಎಂಚೊಪ್ಪು ಅಪ್ಪಾಗ ನಮ್ಮ ಆಲೋಚನೆ ಮಲ್ಪಡ ಇನ್ನೆ ಅವೇ ಲೆಕ್ಕ ಪಣಿಯಾಡಿಯರು ಅಂಜಾರು ರಾಮಣ್ಣ ಹೆಗ್ಡೆ ತುಳುವ ಮಹಾಸಭೆನು 1928 ವರ್ಷೋಡು ಇನಿ 98 ವರ್ಷ ಅಂಡು ಅಂತ್ಯತ್ನ ತುಳುವ ಮಹಾಸಭೆನು ಕೂಡ ಅವಲವಲು ಎಂಕ್ಲಡವಲು ಇನಿ ಅಂತಾರಾಷ್ಟ್ರೀಯ ಮಟ್ಟಡು ಐನು ಬೆಳೆಪ್ಪ ಒಂದು ಇನಿ ಅಮೆರಿಕಡುಂಡು ಆಸ್ಟ್ರೇಲಿಯಾಡುಂಡು ದುಬೈ ಬೇತೆ ಬೇತೆ ಕಡೆಟಿ ತುಳುವ ಮಹಾಸಭೆ ಇನಿ ಕೊಡಿತೊಂದುಂಡು ಅಪ್ಪ ಅಕ್ಲ ಆನಿ ಬಿತ್ತು ಪಾಡ್ನ 98 ವರ್ಷಕ್ಕೂ ದುಂಬು 100 ವರ್ಷಕ್ಕೂ ದುಂಬು ಬಿತ್ತು ಪಾಟ್ ನಾವು ಇನಿ ಕೊಡಿತೊಂದುಂಡು ಕಂಡ ಒಂದು ಚೈನಾ ಬಂದು ಉಂಡಿಗೆ ಪಂಡ ಈಗ ಏತ್ ನೀರು ಪಾಡಿಲ್ಲ ಅವು ಬಿಳೆ ಪೂಜಿ ಅಂಡ 15 ವರ್ಷ ಕರಿದ ಅವು ಬುಳೆಂಡ ಅವು ಪತ್ತರ ತಿಕ್ಕುಜಿ ಇನಿ ತುಳುವ ಮಹಾಸಭೆ ಅವೇ ಚೈನಾ ಬ್ಯಾಂಬದ ಲೆಕ್ಕ ಆ ಬೆದರದ ಲೆಕ್ಕ ಕೂಡ ಮೊಳಕ್ಕೆ ಬರ ಶುರುವಾತಂಡು ನನ್ನ ಪತ್ತರ ಏರೆಲ್ಲ ತಿಕ್ಕಂದು ಅವು ಅಂತಾರಾಷ್ಟ್ರೀಯ ಮಟ್ಟದ ಬುಲೆಪುಣ್ಣ ಮಾಡ್ಬಿಡಕ್ಕೆ ಅವೇ ಸಂಶಯ ಇದ್ದಿ ಇನಿ ಬೆಂಗಳೂರದ ತುಳುವ ಮಹಾಸಭೆದ ಚುಕ್ಕಾಣಿ ಪತ್ತಿನ ಅಂಚಿತನ ದೇವೇಂದ್ರ ಆರವಂಡ ಒಂಜಿ ಅಜಾತ ಶತ್ರು ಬೆಂಗಳೂರು ನಮಕು ಮಾತ ತುಳುವೆರೆ ಗೊತ್ತು ನಮ್ಮ ಅಂಚಿ ಇಂಚಿ ಪಂಡು ಅಂಡ ದೇವೇಂದ್ರ ಹೆಗ್ಡೆ ಕೊಕ್ರಾಡಿ ಈ ಒಂಜಿ ತುಳುವ ಮಹಾಸಭೆ ಚುಕ್ಕಾಣಿ ಬೆಂಗಳೂರು ಬತ್ತಿದ್ದೇರು ಇಡೀ ತುಳುವ ಮಹಾಸಭೆ ಇದು ನಮ್ಮ ಒಂದು ಪ್ರತಿಯೊರಿಯನ ಒಂಜಿ ಸಂಘಟನೆ ಆ ಸಂಘಟನೆ ಈ ಸಂಘಟನೆ ಇದ್ದಿ ನೆಟ್ಟು ತುಳುವಲ್ಡೆಲ್ಲ ಒವೇ ರೀತಿಯ ಹಸ್ತಕ್ಷೇಪ ಇದ್ದಿ ಅವು ಸ್ವತಂತ್ರವಾಯಿನ ಸಂಘಟನೆ 198 ವರ್ಷ ದುಂಬು ಉಂಡಾಯಿನ ಪಣಿಯಾಡಿಯರು ಬುಕ್ಕ ಅಂಜಾರು ರಾಮಣ್ಣ ಹೆಗ್ಡೆರು ಉಂಡು ಮಲ್ತಿನಂತ ಸಂಘಟನೆ ಐದವರೊಂದು ಅಯ ಮಲ್ತೆ ಅಂದು ಇಜ್ಜಿ ಪ್ರತಿಯೊರಿಯಲ್ಲ ತುಳುವ ಮಹಾಸಭೆಗೆ ಏಪ ಒಟ್ಟು ಸೇರುವನ ಆಣಿ ನಮ್ಮ ತುಳುವ ಮಹಾಸಭೆಗೆ ತುಳು ಭಾಷೆಗೆ ಒಂಜಿ ಮಲ್ಲ ಒಂಜಿ ಮರ್ಯಾದೆ ಕೊರಲೇಕ ಆಪುಂಡು ಅಂಚಿತ್ನ ತುಳು ಭಾಷೆ ಇನಿ ಈ ಒಂಜಿ ಸೆಮಿನಾರ್ ನಮ್ಮ ಮುಲ್ಪರ್ದು ಈ ಅಲಯನ್ಸ್ ಯೂನಿವರ್ಸಿಟಿ ಒಂಜಿ ಜವಾಬ್ದಾರಿ ಕೊಡ್ತೇರು ದಾಗಿ ಪಂಡ ಈ ಸೆಮಿನಾರ್ ಕರಿಯೊಟ್ಟಿಗೆ ನಮ್ಮ ಮಲ್ಲ ಒಂಜಿ ಅಜೆಂಡಾ ದೀವಡು ಈ ಯೂನಿವರ್ಸಿಟಿದ ಮುಖಾಂತರ ಇಂಡಿಯಾದ ಸುರೂತ ಪ್ರೈವೇಟ್ ಯೂನಿವರ್ಸಿಟಿದ ಮುಖಾಂತರ ತುಳು ಭಾಷೆನ ಎನ್ಮನೆ ಪರಿಚಯದ ಕೊರಡು ಪನ್ಪುನ ಒಂಜಿ ಮಲ್ಲ ಒಂಜಿ ಧ್ಯೇಯ ಅವು ಮುಲ್ಪ ಯೂನಿವರ್ಸಿಟಿ ದೀವೊಂದಿತ್ತೇರು ಆ ಒಂಜಿ ಜವಾಬ್ದಾರಿಗೆ ನಮ್ಮ ಆಕ್ಲೆಗೆ ಮಸ್ತ್ ಥ್ಯಾಂಕ್ಸ್ ಒಂದು ಕೊಡೋರ ದಾಯಿಗೊಂಡ ಮುಲ್ಪ ಮಾತ್ರ ಬೆಂಗಳೂರು ಪೇಂಟೆಡ್ಲ ಈ ಯೂನಿವರ್ಸಿಟಿದ ರಡ್ ಶಾಖೆಯಲ್ಲ ಮುಲ್ತ ಪೂರ ತುಳು ಸಂಘಟನೆಗಳು ಬೆಂಗಳೂರು ಸುಮಾರು 20 ತುಳು ಸಂಘಟನೆಲ್ಲ ಈ 20 ತುಳು ಸಂಘಟನೆಗೆಲ್ಲ ತುಳುವ ಮಹಾಸಭೆದ ಮುಖಾಂತರ ಅಲಯನ್ಸ್ ಯೂನಿವರ್ಸಿಟಿದ ಮುಖಾಂತರ ತುಳು ಭಾಷೆ ಬುಲೆಪ್ಪವನ ಅಂಚಿತನ ಮಸ್ತ್ ಕೆಲಸ ಕಜ್ಜಲನ್ನು ಮಲ್ಪೆರೆ ಅಲಯನ್ಸ್ ಯೂನಿವರ್ಸಿಟಿ ನಮ್ಮೊಟ್ಟಿಗೆ ಉಂಡುದು ಪನ್ಪುನ ಮಲ್ಲ ಒಂಜಿ ವಿಶ್ವಾಸನ ಮಲ್ಪದಿ ಒಂದು ಯಾನು ಈ ಮಲ್ತ ನಿಕ್ಲೆಗೆ ಮಾತ್ರೆಗಿಲ್ಲ ಬೇತ ಕೋಟಿ ಹಿಡಿದು ಬೈದರು ಮುಂಬೈ ಹಿಡಿದು ಬೈದೆ ರತ್ನಾಕರಣ್ಣೆ ಜಯಪ್ರಕಾಶ್ ಪೂಜಾರ್ಲು ಡೆಲ್ಲಿ ಹಿಡಿದು ಉಳ್ಳೇರು ಒರಿಸ್ಸಾರ್ದು ಉಳ್ಳೇರು ಮಲ್ಪ ಮಸ್ತ್ ಜನಕ್ಲು ಬರೋ ಉಳ್ಳೇರು ಬೇತೆ ಸ್ಟೂಡೆಂಟ್ ನಾಕ್ಲು ಬರೋ ಉಳ್ಳೇರು ಕಲ್ಪದ ಬೈದೇರು ಮಕ್ಳು ಪೂರ ಸಾರ ಸೊಲ್ಮೇನ ಸಂದ ಒಂದು ನನ್ನ ಬುಕ್ಕ ಮಧ್ಯಾಹ್ನದ ಬುಕ್ಕ ಎಲ್ಲ ಮಧ್ಯಾಹ್ನನಾಗ ಈ ಲೇಸು ಮುಗಿಯೋಡು ಪ್ರತಿಯೊಂದು ಎಲ್ಲ ರೆಗ್ಯುಲರ್ ಸರ್ಟಿಫಿಕೇಟ್ ವಿತರಣೆ ಬರೋಂಡು ಇನ್ನು ಇವತ್ತು ಪರಸ್ಪರ ಒಂದು ನಮ್ಮ ಒಂದು ಬೇತೆ ಎಲ್ಲ ಮಲ್ಪುನತ್ ನಮ್ಮ ಪ್ರತಿಯೊರಿಯಲ್ಲ ನನಗೆ ಜವಾಬ್ದಾರಿ ಪಂಡದು ಈ ಒಂಜಿ ಲೇಸನಿ ಯಶಸ್ಸು ಮಲ್ಪಕ ಪಂಡೊಂದು ಎನ್ನ ರಡ್ಡ ಪಾತ್ರನು ಅಪ್ಪೆನ ಮಟ್ಟೆಲಿ ಪಾಡುವೆ ಜೈ ಭಾರತ್ ಜೈ ತುಳುನಾಡು ಜೈ ಕರ್ನಾಟಕ. Now we'll move on to the inauguration ceremony for marking the formal commencement of today's National Tulu Seminar. ವೇದಿಕೆದ ಮಾತ ಬಿನ್ನೆರ್ನ ಕುಲೋಟು ಸೇರೊಂದು ನಂದಲಡು ತುರಾರ್ ಅರ್ಲಾದು ಉದಿಪನ ಮಲ್ಪಡುವಂತ ಏನೊಂದಿಲ್ಲ ದೈವಾರಾಧನೆ ಪಂಡನೆ ಪ್ರಕೃತಿದ ಆರಾಧನೆ ಪ್ರಕೃತಿಡೆ ದೇವೇರನ್ ತೂಪಿನ ಕುಲು ಪಂಚಭೂತೊಲೆನೆ ದೇವೇರು ಬಂದು ಆರಾಧನೆ ಮಲ್ಪನ ಕುಲು ನಮ್ಮ ತುಳುವೇರು ಐಟ್ ಒಂಜಿ ಅಗ್ನಿದ ಹೊರಟು ನಮ್ಮ ದೇವೇರ ನುಂಡು ಮಲ್ತದು ಅರ್ನ ಆಶೀರ್ವಾದ ಅಂತ ತಂದು ಇನ್ನಿತ್ತ ಈ ತುಲಿಪು ಕೊಟ್ಟನು ದುಂಬಕೊಂಡ್ರವಲ್ಲ ತುಳು ಕೊಟ್ಟದ ಗುರುಕಾರ್ಲನೆ ಚಿತ್ತನೆ ದಿನೇಶ್ ಹೆಗ್ಡೆ ದೈದಿದ್ದು ಬರಡು ಅಂಚನೆ ತುಳುನಾಡದವರಿ ಮಲ್ಲ ವಿದ್ವಾಂಸರು ಡಾಕ್ಟರ್ ಬಯ್ಯನ್ ಶೆಟ್ರ್
या कुन्देन्दु तुषारहार धवला या शुभ्रवस्त्रान्विता या वीणां वरदण्डमण्डितकरा या श्वेत पद्मासना या ब्रह्माच्युत शङ्कर प्रभृतिभिर्देवैः सदा पूजिता सा मां पातु सरस्वती भगवती निःशेषजाड्यापहा। ತುಡರು ಪಂಪಿನವು ಎಂಚಿನನೆ ಆಂಡಲ ಅರ್ಲುಣುಂದಾಂಡ ತರೆ ಮಿತ್ತು ಪಾಡ್ದ ಅರ್ಲುಣತ್ತಂದೆ ಏಪಲ ತರಕಂತ ಪಾಡಂದು ಒಂದು ಲೋಕಗೊಂಜಿ ಅಲಿದಾಂತಿನ ಮದಿಪು ಕೊರ್ಪುನು ಎಂಚಿನನೆ ಆವಡು ಮಿತ್ತು ಮಿತ್ತು ಪೋಪಿನಂಚಿತ್ತಿನ ಪ್ರಯತ್ನಗು ಬಲೆ ಮಿತ್ತು ದಿಟ್ಟಿದೀಲೆ ಗೆಲ್ಮನದ ಮುಟ್ಟಿಕಲನಿ ಏರ್ಲೆ ಪನ್ನೊಂಚಿತ್ತಿನ ಒಂಜಿ ಮದಿಪು ಅರ್ಲುನ ತುಡರ್ ನಂಗೆ ಕೊರ್ಪುನು ಅರ್ಲಾಯ್ನ ಚಿತ್ತಿನ ತುಡರ್ ಗೇನದ ತುಡರಾದ ಮಾತಿನ ಉಡಲಡು ನಿಚ್ಚ ಅರ್ಲಾಡು ಪನ್ನೊಂಚಿತ್ತಿನ ಎಡ್ಡೆ ಪನ್ ಬೇಕೊಂದು ದೇಸಡು ದುಂಬದ ಪದ್ಧತಿ ಒಂದಲ್ಲ. ತುಳುನಾಡದ ನಮ್ಮ ದೈವಾರಾಧನೆ ತೂಣುನಾಡ ಇನಿ ಲಕ್ಷಗಟ್ಟಲೆ ಕೋಟಿಗಟ್ಟಲೆ ಖರ್ಚು ಮಲ್ತೊಂದು ದೈವಾರಾಧನೆ ಮಲ್ಪ ಅಂಡ ಆನಿ ಕಾಲೋಡು ನಮ್ಮ ಹಿರಿಯ ಪಿರ್ಯಾಕಲು ಮಲ್ದಿನ ಕ್ರಮನೇ ಬಾರಿ ವಿಶೇಷವಾದಿತ್ತನು. ಅಂಚಿತ್ತಿನ ಆದಿ ಮೂಲದ ದೈವಾಲಯನ ಚಿತ್ತಿನ ತುಳುನಾಡದ ಬೆರ್ಮೆರು ಅಂಚನೆ ಲೆಕ್ಕೇಸಿರಿ ದೈವದ ಬಗೆಟ್ಟು ಒಂಜಾತ್ ತುಲಿಪು ಮಲ್ಪನ ಚಿತ್ತಿನ ಒಂಜಿ ಕೂಟ ನಡಪರಂಡು ಇನಿತೈ ಉದಿಪನದ ಲೇಸಡು ವಿಶೇಷವಾದ ಭಿನ್ನಾದಿಗಡುಲ್ಲೆರು ಈ ಒಂಜಿ ಲೇಸದ ಪಿರವದ ಮಮಲ ಶಕ್ತಿಲ ಅಂದು ತುಳುವ ಆರಾಧನೆ ಪರಂಪರೆದ ಒಟ್ಟಿಗೆ ನಮ್ಮ ವಿಶೇಷವಾದ ಒಂಜಿ ಪರಂಪರೆ ಉಂಡು. ಪೊಣ್ಣು ಮೂಲದ ಸಂಪ್ರದಾಯದ ಕುಲು ಸಂಸ್ಕಾರದ ಕುಲು ನಮ್ಮ ಪೊಣ್ಣನ್ನು ದುಂಬುರ್ದಿ ಒಂದು ಜತ್ತು ಪಿದಾಡಿದ ಚಿತ್ತಿನ ಕಾರ್ಯಭಾಗಗೂ ಬಲ್ಪಲ ವಿಘ್ನ ಕೊಲ್ತೂರು ಜೀಪನ ಚಿತ್ತಿನ ವಿಶ್ವಾಸದ ಕುಲು ಇನಿ ಈ ಒಂಜಿ ಲೇಸಡ್ಲ ಮಲ್ಲ ಭಿನ್ನಾದಿಗದ ಪೀಠೋಡು ಒಲಗಾತಿನಾರು ಈ ಒಂಜಿ ಅಲಯನ್ಸ್ ವಿಶ್ವವಿದ್ಯಾನಿಲಯದ ರಿಜಿಸ್ಟ್ರಾರ್ ಜನರಲ್ ಶ್ರೀಮತಿ ಸುರೇಖಾ ಶೆಟ್ರ್ ಭಿನ್ನಾದಿಗದ ನುಡಿಕೊಂಡು ಬಂದು ಅರಡಕ್ಕೆ ಅನ್ನೊಂದಲ್ಲ. Good afternoon. I'm from Kundapura, but I'm married to a Tulu Bunt. So I've learned Tulu to some extent with the support of my mother-in-law. When Professor approached with Dalwa, I said we would be happy to support the Tulu Foundation. At least as we being in the education industry, it's important for us to educate all from different perspectives. Thank you very much for giving us this opportunity to host this program in our campus. Let me speak few words in Tulu too. Vedike Puna Ganya Vidwamsare, Manya Pradhyapakare, Samshodakare, ತುಳು ಭಾಷೆ ಸಂಸ್ಕೃತಿದ ಮೋಕೆದ ಬಂದುಲೆ ನಿಕ್ಲೆ ಮಾತರೆಗ್ಲ ಎನ್ನ ಮೋಕೆದ ಸೊಲ್ಮೆಲು. ಇನ್ನಿತ ದಿನ ನಮ್ಮ ಮಾತರೆಗ್ಲ ಖುಷಿ ಬಕ ಗೌರವದ ದಿನ. ಈ ರಾಷ್ಟ್ರ ಮಟ್ಟದ ತುಳು ವಿಚಾರಗೋಷ್ಠಿನು ನಮ್ಮ ಅಲಯನ್ಸ್ ವಿಶ್ವವಿದ್ಯಾಲಯದ ಆವರಣಡು ಆಯೋಜನೆ ಮಲ್ಪುನ ಅವಕಾಶ ತೆಗೆದುಂಡು ನಮ್ಮ ಮಾತರೆಗ್ಲ ಪೆರ್ಮದ ವಿಷಯ. ಮಹತ್ವದ ಸಾಂಸ್ಕೃತಿಕ ಶೈಕ್ಷಣಿಕ ವೇದಿಕೆಡು ದೇಶ ಪರದೇಶದ ಬೇತೆ ಬೇತೆ ಜಾಗರ್ದು ಸಂಶೋಧಕರು ವಿದ್ವಾಂಸರು ಸಾಂಸ್ಕೃತಿಕ ಚಿಂತಕರು ಒಟ್ಟಾದ ತುಳು ಭಾಷೆ ಬೊಕ ಪರಂಪರೆ ಬಗ್ಗೆ ಚರ್ಚೆ ಮಲ್ಪುನ ಉದ್ದೇಶ
ತುಳು ಸಮಾಜಕ್ಕೆ ಒಂಜಿ ಹೊಸ ಶಕ್ತಿ ಕೊರ್ಪುನ ಕಾರ್ಯ. ಈ ವೇದಿಕೆ ಡುಪ್ಪುನ ಶ್ರೀ ಸರ್ವೋತ್ತಮ್ ಶೆಟ್ಟಿ, ಡಾಕ್ಟರ್ ಗಣೇಶ್ ಅಮೀನ್ ಸಂಕುಮಾರ್, ಡಾಕ್ಟರ್ BS ಶಿವಕುಮಾರ್, ಶ್ರೀ ಧರ್ಮಪಾಲ್ ದೇವಾಡಿಗ, ಶ್ರೀ ರಾಜೇಶ್ ಆಳ್ವ, ಶ್ರೀ ದೇವೇಂದ್ರ ಹೆಗ್ಡೆ ಮಾತ ಬೆನ್ನೆರಗಲ ಸಂಸ್ಥೆದ ಪರವಾದ ಮೋಖ್ಯದ ಸ್ವಾಗತ ಬಯಕುಂದಿದೆ. ತುಳು ಭಾಷೆ ಎಂಕೆಲನ ಅಪ್ಪೆ ಭಾಷೆ ಭೂತ, ಕೋಲ, ನೇಮ, ಕಂಬಳ, ಯಕ್ಷಗಾನ, ಪಾಡ್ದನ, ಜನಪದ ಕತೆ, ಆಚರಣೆ ನಟ ಮಾತ ತುಳು ಭಾಷೆ ಜೀವಂತ ಆದುಂಡು. ತುಳುವರನ ಪ್ರತಿದಿನದ ಬದುಕುಡು ಆಚರಣೆಡು ತುಳು ಭಾಷೆ ಅಜರಾಮರ ಆದುಂಡು. ಅಂಡ ಇನ್ನಿತ ದಿನೊಟ್ಟು ತುಳು ಕಲ್ಪಾವುನ ಶೈಕ್ಷಣಿಕ ಅವಕಾಶ ಕಡಿಮೆ ಆದುಂಡು. ಅತ್ತಂದೆ ಈ ರೀತಿಯ ರಾಷ್ಟ್ರಮಟ್ಟದ ಸೆಮಿನಾರು ತುಳು ಭಾಷೆಗೊಂಜಿ ಮಹತ್ವದ ವೇದಿಕೆ ఒక ಹೊಸ ಆತ್ಮವಿಶ್ವಾಸ ಕೊರ್ಪುನ ನಮ್ಮ ಪ್ರಯತ್ನ. ಮುಲ್ಪ ಸೇರ್ದಿನ ನಮ್ಮ ಮಾತೆರ್ಲ ಒಟ್ಟಾದ ತುಳು ಭಾಷೆ ಬೊಕ ಸಂಸ್ಕೃತಿದ ಅಧ್ಯಯನ, ಚರ್ಚೆ, ದಾಖಲಾತಿ ಮಲ್ಪುನ ಕಾರ್ಯ ಮಸ್ತಿ ಅಗತ್ಯ ಉಂಡು. ಅಲಯನ್ಸ್ ಯೂನಿವರ್ಸಿಟಿ ದಕ್ಷಿಣ ಭಾರತದ ಸ್ಥಾಪನೆ ಆಯಿನ ಸುರುತ ಖಾಸಗಿ ವಿಶ್ವವಿದ್ಯಾಲಯ. ಕರ್ನಾಟಕ ರಾಜ್ಯ ಕಾಯ್ದೆ 2010 ಅಡಿಟ್ ಸ್ಥಾಪನೆ ಆದಿಪ್ಪುನ ಈ ವಿಶ್ವವಿದ್ಯಾಲಯ ಅನುದಾನ ಆಯೋಗದ ಮಾನ್ಯತೆ ಪಡೆದುಂಟು. ಸುಮಾರು 50 ಏಕರೆ ಜಾಗಡು ಪಚ್ಚೆ ಪಚ್ಚಿರು ಆಧುನಿಕ ಬೊಕ ಸ್ಮಾರ್ಟ್ ಕ್ಯಾಂಪಸ್ ಆದ ಈ ವಿಶ್ವವಿದ್ಯಾಲಯ ವ್ಯಾಪಾರ, ಇಂಜಿನಿಯರಿಂಗ್, ಕಾನೂನು, ಲಿಬರಲ್ ಆರ್ಟ್ಸ್, ಡಿಸೈನ್, ಮೀಡಿಯಾ ಬೊಕ ವಿಜ್ಞಾನ ಸೇರಿನಂತ ಬೇತೆ ಬೇತೆ ಕ್ಷೇತ್ರಡು ಪದವಿ, ಸ್ನಾತಕೋತ್ತರ ಪದವಿ ಬೊಕ PhD ಸೇರಿದ ಒಟ್ಟು ಅಚ್ಪಡಲ ಜಾಸ್ತಿ ಕೋರ್ಸ್ ಲಭ್ಯ ಉಂಡು. ಅಲಯನ್ಸ್ ಯೂನಿವರ್ಸಿಟಿ ವಿದ್ಯಾರ್ಥಿಗಳನ್ನು ಶೈಕ್ಷಣಿಕ ಜ್ಞಾನ ಮಾತ್ರ ಅತ್ತಂದೆ ಸಂಶೋಧನಾತ್ಮಕ ಚಿಂತನೆ, ಸಾಮಾಜಿಕ ಜವಾಬ್ದಾರಿ ಬೊಕ ವೃತ್ತಿಪರ ಯಶಸ್ಸುಗಳ ತಯಾರು ಮಲ್ಪುನ ಗುರಿನ ಹೊಂದೊಂದುಂಡು. ನಮ್ಮ ಶೈಕ್ಷಣಿಕ ಸಂಸ್ಥೆ ತುಳು ಭಾಷೆ ಬೊಕ ಸಂಸ್ಕೃತಿದ ಮೂಲಭೂತ ವಿಷಯದ ಕುರಿತು ರಾಷ್ಟ್ರಮಟ್ಟದ ವಿಸ್ತಾರ ಸಂಕೀರ್ಣ ಆಯೋಜನೆ ಮಲ್ತದು ಶಿಕ್ಷಣ ಬೊಕ ಸಂಸ್ಕೃತಿದ ನಡುಟು ಒಂಜಿ ಗಟ್ಟಿ ಸಂಕ ನಿರ್ಮಾಣ ಮಲ್ಪುನ ಪ್ರಯತ್ನ. ತುಳುವರ ಆದಿ ದೈವಲು ಪಂಪುನ ದೈವಿಕ ಶಕ್ತಿ ಮಾತ್ರ ಅತ್ತಂದೆ ಅವು ತುಳು ಸಮಾಜದ ಆಧ್ಯಾತ್ಮಿಕ ದೃಷ್ಟಿಕೋನ, ಸಾಮಾಜಿಕ ನೀತಿ ನೇಮಲು, ಜನಪದ ನೆಂಪು, ಸಮುದಾಯಿಕ ಬದುಕದ ಮೌಲ್ಯವನ್ನು ರೂಪಿಸಾವುನ ಮೂಲಾಧಾರ. ಇತ್ಯದ ಬಿರ್ಸದ ಪರಾಕದ ಕಾಲಗೊಟ್ಟಡು ಮೂಲ ನಿವಾಸಿ ಜ್ಞಾನ ಪರಂಪರೆಲು ಮೌಖಿಕ ಜನಪದ ಸಂಪ್ರದಾಯದಲು ఒక ಆಚರಣೆ ಪ್ರದರ್ಶನ ಸಂಸ್ಕೃತಿಲು ಬದಲಾವಣೆ ಸಂಭವಿಸುವ ಈ ಸಂದರ್ಭಡು ಈ ವಿಚಾರ ಸಂಕಿರಣದ ಚರ್ಚಲು ಅತ್ಯಂತ ಪ್ರಾಸಂಗಿಕ ಆತಂಡ. ಇಂಚ ಈ ಅಮೂಲ್ಯ ಸಂಶೋಧಕರು, ಸಾಂಸ್ಕೃತಿಕ ಸಾಧಕರು, ಸಮುದಾಯದ ಹಿರಿಯರು ಬೊಕ ಯುವ ಪೀಳಿಗೆಯನ್ನು ಒಂಜೇ ವೇದಿಕೆಡು ಒಟ್ಟು ಮಲ್ತು ಈ ದೈವ ಪರಂಪರದ ಇತಿಹಾಸ, ತತ್ವ ಆಚರಣೆ ಬೊಕ ಸಂಸ್ಕೃತಿನ ದಾಖಲಿಪರ ವಿಶ್ಲೇಷಿಸರೆ ಬೊಕ ದುಂಬುದ ಪೀಳಿಗೆಗೆ ಒಪ್ಪಿಸರೆ ಮಲ್ಲ ಪಾತ್ರ ವಹಿಸುವ ಕಾರ್ಯ ಒಂದು ಆತಂಡು. ಇಂಚ ಈ ಅಮೂಲ್ಯ ಪರಂಪರೆ ದುಂಬುದ ಪೀಳಿಗೆಗೆ ವರಿಪಾದು ಕೊರ್ಪುನ ಮೂಲಕ ಇಂಡಿಯನ್ ನಾಲೆಜ್ ಸಿಸ್ಟಮ್ ಪರಿದಿಡು ತುಳು ಸಂಸ್ಕೃತಿ ಬೊಕ ಪರಂಪರೆದ ಅಧ್ಯಯನದ ಬಲ ಕೊರ್ಪುನ ಒಂದು ಶಕ್ತಿಯಾದ ಪ್ರಯತ್ನ ಇನ್ನಿತ ಈ ಸೆಮಿನಾರ್. ಈ ಸೆಮಿನಾರ್ ಆಯೋಜನೆ ಮಲ್ತಿನ ಮಾತ ಆಯೋಜಕ ಸಮಿತಿ, ವಿದ್ವಾಂಸರು, ಸಂಶೋಧಕರು ಭಾಗವಹಿಸಿದ ಮಾತ ಪ್ರತಿನಿಧಿಗಳಿಗೂ ಬೊಕ ತುಳು ಭಾಷೆದ ಪ್ರೀತಿಡು ಮುಲ್ಪ ಬೈದಿನ ಮಾತೆರೆಗ್ಲ ಎನ್ನ ಒಡಲಿಂಚಿನ ಸೊಲ್ವಳು. ಈ ರಾಷ್ಟ್ರಮಟ್ಟದ ತುಳು ವಿಚಾರ ಸಂಕಿರಣ ಯಶಸ್ವಿಯಾದ ನಡೆತದು ತುಳು ಭಾಷೆ ಸಂಸ್ಕೃತಿಗೂ ಹೊಸ ದಿಕ್ಕು ಕೊರ್ಕೊಂಡು ಪಂಪುನ ಆಶಯಡು ಎನ್ನ ಪಾತಿರ ಮುಗಿದು. ಥ್ಯಾಂಕ್ ಯು. Yes, sir. And yes. I was born and brought up in a place called Cherkadi, which is very close to Brahmavara. I am married to Dr. Chitrakar Hegde. He is from Shirua Manchakal. My husband Chitrakar Hegde, and my mother-in-law was with me from the time I got married. And she's been my support, encouragement. Today what I am because of her. She encouraged. I learned Tulu because of her, and today another opportunity I have got it here. It's because of her, so that my even students can learn and make a difference to the society. Thank you very much for the opportunity. Good. ಸೊಲ್ಬೆಲು ತುಳುವ ನಾಡಿದ ದೈವಾರಾಧನೆ ಬಂಪಿನೋ ಭಾರಿ ಸುಲಭದ ಒಂಜಿ ವಿಚಾರ ಆದಿತ್ತನು ಒಂಜಿ ಕಾಲೋಡು
ಗುಡ್ಡೆದ ತರಟ ಅತ್ತಂದಾಂಡ ಮರತ ಮುದಲದ ಮುರ ಕಲ್ಲಡು ಅತ್ತಂದಾಂಡ ಬೋಲಿ ಮಾಡಲಿಡು ಪಲೈ ತುಂಡುಡು ಆರಾಧನೆ ತೆತ್ತೊಂದಿದ್ರೆ ಅಂಚಿತ್ತಿನ ದೈವಲು ಉಡಲ ಭಕ್ತಿಗೂ ಬೋಕೊನೊಂದು ಕೆಪಿಕೊರೊಂದು ಲೆತ್ತು ಪಾತಿರಂತಿನ ದೈವದ ಆರಾಧನೆ ಎತ್ತು ನಿನಿ ಕಾನಗ ಒಂದು ಪಗರ್ದಿರಂದಂಡಲ ಆನಿ ಕಾಲದ ದೈವಾರಾಧನದ ವಿಚಾರೋಲ್ದಾದ ಮಾಯ ಬೊಕ್ಕ ಜೋಗದ ನಡುತ್ತ ಸಂಗತಿದಾದ ಉನೇನು ಪೂರ ಇಡೀ ಲೋಕಗೂ ತೆರಿಪಾದಿನಾರು ಮಾಯ ಮತ್ತು ಜೋಗಪನುಂಚಿತ್ತಿನ ಕೃತಿ ಅಂಚನೆ ಬೆತ್ತ ಬೆತ್ತ ಕೃತಿದ ಒಟ್ಟುಗು ಗೇನದ ನಡೆನು ಲೋಕಗೂ ಪಟ್ಟದಿನಾರು ಇನ್ನಿತಂಜು ವಿಶೇಷವನ್ನು ಭಿನ್ನಾದಿಗೆ ಡೊಲ್ಲೆರು ಡಾಕ್ಟರ್ ಗಣೇಶ್ ಅಮೀನ್ ಸಂಕಮಾರ್ ಕುಡ್ಲದ ಪುಗಾರ್ತದ ಸಂತ ಅಲೋಷಿಯಸ್ ಕಾಲೇಜದ ಕನ್ನಡ ಪ್ರಾಧ್ಯಾಪಕರಾದಿತ್ತೊಂದು ಅಲ್ಪದ ಡೀನ್ ಆದಿತ್ತೊಂದು ಐದು ಪಕ್ಕ ಮಂಗಳೂರು ವಿಶ್ವವಿದ್ಯಾನಿಲಯದ ಬ್ರಹ್ಮಶ್ರೀ ನಾರಾಯಣಗುರು ಅಧ್ಯಯನ ಪೀಠದ ಗುರುಕಾರ್ಯಲ ಆದಿತ್ತಿನ ನಮ್ಮ ಗುರುಸ್ಥಾನ ಉಡುಪನಂಚಿತ್ತಿನ ಡಾಕ್ಟರ್ ಗಣೇಶ್ ಅಮೀನ್ ಸಂಕಮಾರ್ ದಿಕ್ಸೂಚಿ ನುಡಿಕೊಂಡು ಬಂದು ಅಡಕೇನೊಂದು ಲೋಕೊರ್ಮೆ ರಾವುಡು ತುಳುವಪ್ಪೆ ಬಾಲೆಲೆ ತರೆತ್ತ ಮುಂಡಾಸದ ಜರಿತ್ತ ನೆರಿ ಪಡೆದು ಲೋಕೊರ್ಮೆ ರಾವುಡು ತುಳುವಪ್ಪೆ ಬಾಲೆಲೆ ತರೆತ್ತ ಮುಂಡಾಸದ ಜರಿತ್ತ ನೆರಿ ಕನ್ನಡಣ್ಣೆ ರಾವುಡು ತುಳುವಪ್ಪೆ ಬಾಲೆಲು ಪಂತಿನಂಚಿನ ಎನ್ನ ಮೋಕೆದ ಬಂದು ಹಿರಿಯರಾಯಿನಂಚಿನ ಕೆದಂಬಾಡಿ ಜತ್ತಪ್ಪ ರೈಕಲೇನಿ ಪೊರ್ತುಡಿಯನ ನೆಂಪು ಮಲ್ತೋನ್ವೆ ದಾಯಂದು ಕೇಂಡ ತುಳು ಭಾಷೆ ಬದುಕು ಆರಾಧನೆ ಸಂಪ್ರದಾಯನು ಲೋಕೊರ್ಮೆ ರಾಪಾವು ನಂಚಿನ ಮಲ್ಲ ಒಂಜಿ ಬೆರ್ಮ ಶಕ್ತಿನ ಈ ಒಂಜಿ ಬೆಂಗಳೂರದ ಮಣ್ಣಿಡು ಉಂಡು ಮಲ್ದಿನಂಚಿನ ಈ ಕೂಟೋಗಿಯಾನ ಸುರುಟು ತುಳು ವರ್ಲ್ಡ್ ಫೌಂಡೇಶನ್ ಮಹಾಸಭೆಗೆ ಸಾರ ಸುಲ್ಮೇಲೇನು ಸಂದಾದು ಇನಿ ಯಾನು ತೂತಿನಂಚಿನ ಒಂಜಿ ಎಡ್ಡೆ ಯೂನಿವರ್ಸಿಟಿ ಇತ್ತನಂದ ಅವು ಈ ಬೆಂಗಳೂರದ ಅಲಯನ್ಸ್ ಯೂನಿವರ್ಸಿಟಿ ಇಂದು ಪನರೇಂಕ್ ದಿಂಜ ಖುಷಿ ಆಪು ಬಾರಿ ಪುರ್ಲುದ ಕೂಟ ಧರ್ಮಪಾಲ ದೇವಾಡಿಗೆರೆ ನಮ್ಮ ಈ ಕೂಟೋಡು ಮಾಮಲ್ಲ ಬಿನ್ನೆರಾದ ಉಪ್ಪುನಾರು ನಂಕಿಡೆಗೆ ಬತ್ತದೇರು ಅರೇನು ಮೋಕೆಡು ಈ ಕೂಟದ ಪರವಾದಿಯನ್ನು ಮೋಕೆಡು ಎದುಕೊನೊಂದು ರಿಜಿಸ್ಟ್ರಾರ್ ಅರೇನು ಎದುಕೊ ನೋಡು ನಾನು ಕೇಳೊಂದಿಲ್ಲ ನಮ್ಮ ಊರುದ ಬೆರ್ಮಶಕ್ತಿ ಬೊಕ್ಕ ಮಾತ ದೈವಲು ಮೂಲಲ್ಲ ಅವು ರವೀಂದ್ರ ಬೆಲ್ಚರ್ ಹಿಡಿದು ಪತಿನ ಡಾಕ್ಟರ್ ವೈಎನ್ ಶೆಟ್ರು ಅಂಚೆನೆ ಬೆರ್ಮಶಕ್ತಿನ ಇಡೀ ಲೋಕಗೂ ಒಟ್ಟುಗು ಮಲ್ಪುನಂಚಿನ ಶಕ್ತಿ ಇತ್ತಿನ ಅಣ್ಣೆ ಸರ್ವೋತ್ತಮ ಅಣ್ಣೆ ಮೂಲುಲ್ಲೇರು ಧರ್ಮಪಾಲ್ ದೇವಾಡಿಗೇರುಲ್ಲೇರು ಭಾನುಮತಿ ಅಕ್ಕ ಉಲ್ಲೇರು ಅಂಚೆನೆ ಇನಿತ್ತ ಈ ಕೂಟೋಡು ಇತ್ತಿನಂಚಿನ ಈ ಕೂಟೋಗು ಪುರ್ಲು ಕೂಡಾರೆ ಇತ್ತಿನಂಚಿನ ಧರ್ಮಪಾಲ್ ದೇವಾಡಿಗೆರೆಗೆ ರಿಜಿಸ್ಟ್ರಾರ್ ಸುರೇಖಾ ಶೆಟ್ರು ಉಪ್ಪ ಕೊರಿಯರೆ ಅವಳು ಜನಾರ್ದನ ಭಟ್ರುಲ್ಲೇರು ಮಾತ ವಿದ್ವಾಂಸರ್ನ ಕೂಡಾಟಿಕೆದ ಈ ಪೊರ್ತುಡು ಮೂಲು ಪರ್ಕಿ ನಿರ್ಸಾನಿದ ಕೆಲವು ಪಾತಿರಲೇನು ಪನರೆ ಇಂಕ ದಿಂಜ ಖುಷಿ ಆಪುಡು ಪಕ್ಕಿ ನಿರ್ಸಾನಿ ಎಂದು ಬಂದಾಗ ನಿಗುಲು ಪನ್ಪಿನಂಚಿನ ದಿಕ್ಸೂಚಿ ಕೀನೋಟ್ ಅಡ್ರೆಸ್ ಉಂಡು ಅವು ಪಕ್ಕಿ ನಿರ್ಸಾನಿ ಜಾತ್ರೆದ ದಿಬ್ಬಣ ಪೋನಾಗ ದೇವೇರ್ನ ಜಾತ್ರೆದ ಮೆರವಣಿಗೆ ಪೋನಾಗ ಎದುರುಡು ಪತೊನ್ನಂಚಿನವು ಪಕ್ಕಿ ನಿರ್ಸಾನಿ ದಿಕ್ಕನ್ನು ತೋಜಾವು ನಂಚಿನವು ದಿಕ್ಕು ತಪ್ಪಾವು ನಂಚಿನತ್ ದಿಕ್ಕನ್ನು ತೋಜಾವು ನಂಚಿನವು ದಿಕ್ಸೂಚಿ ಅಂಚಿತ್ತಿನ ಒಂಜಿ ಮಲ್ಲ ಜಬದಾರಿನ ಎಂಕ್ ಕೊರ್ತಿನಂಚಿನ ಬಾರಿ ಒಂಜಿ ತುಳುತ್ತ ಪಾದರಸಂದೇ ಪಂಡ ತಪ್ಪತ್ತು ರಾಜೇಶ್ ಆಳ್ವೇರು ಆರೆನ ಮುತ್ತಾಲಿಕೆಡು ಇನಿ ಕುಡ್ಲಾರ್ದು ಇಡೇಗಿ ಏತು ಪುರ್ಲುಡು ಬತ್ತದು ಮುಲ್ಪ ಎಂಕಲೇನು ರೈಲ್ವೆ ಸ್ಟೇಷನ್ ಹಿಡಿದು ಲೆತ್ತೊಂದು ಬರ್ಪಿನ ಹಿಡಿದು ಪತಿನ
ಪೂರ ವ್ಯವಸ್ಥೆನು ತೂಣುಂದಾಂಡ ದಿಂಜ ಕಡೆಕ್ಕೆ ಎಂಕುಲು ಭಿನ್ನಾದಿಗೇಡು ಪೋತ ದುಬಾಯ್ ಹಿಡ್ದು ಊರು ಮುಟ್ಟ ಅಂಡ ಈತು ಪೊರ್ಲುದ ಒಂಜಿ ವ್ಯವಸ್ಥೆನು ಯಾನು ಒಲ್ಪಲ ತೂತುಜಿ ಪನ್ಪಿನೇನು ಪಂಡೊಂದು ಆಯ್ತ ಪೂರ ಕ್ರೆಡಿಟ್ ಏರೇ ಪೋಡು ರಾಜೇಶ್ ಆಳ್ವೇರೆ ಪೋಡು ಬೊಕ್ಕ ಈ ತುಳು ವರ್ಲ್ಡ್ ಫೌಂಡೇಶನ್ದ ಕೂಟೋಗು ಪೋವರೆ ಉಂಡು ಪನ್ಪಿನೇನು ಪಣದು ಡಾಕ್ಟರ್ ಶ್ರೀಧರನ್ ದಿಕ್ಸೂಚಿ ಭಾಷಣ ಎಂಚಿನ ಮಲ್ಪೂಡ ಅವೇನು ಪೂರ ಆರು ಕವರ್ ಮಲ್ತದು ಪಂಡದಾಣ್ ಭಾರಿ ಪೊರ್ಲುಡು ಪಂಡೇರು ನಿಂಜ ಖುಷಿ ಆಣೆಂಕ್ ಆರು ಏತ್ ಐಕ್ ಒತ್ತು ಕೊರ್ದು ಪಂತೇರಿಂದು ಪನ್ನಗ ನಿಜವಾದ ನಂಕಿನಿ ಈ ಯೂನಿವರ್ಸಿಟಿದ ಒಂಜಿ ಬೆರಿಸಾಯ ತಿಕ್ಕಿನ ಅಕ್ಕೆ ಸಿರಿ ಮುಲ್ಪ ಉಲ್ಲೇರು ಲೆಕ್ಕೆ ಸಿರಿ ಅತ್ತವು ಅಕ್ಕೆ ಸಿರಿ ಸುರೇಖ ಶೆಟ್ರೆ ರಿಜಿಸ್ಟ್ರಾರ್ ಅಂಚೆನೆ ಶ್ರೀಧರನ್ ಮೊಕಲ್ನ ಒಂಜಿ ಬೆರಿಸಾಯುಡು ಇನಿ ಬಾರಿ ಪೊರ್ಲುಡು ಮುಲ್ಪ ಉದಿಪ್ಪನಾಂಡು ದಿಂಜ ಕುಶಿತ್ತ ಒಂಜಿ ಪೊರ್ತು ಎನ್ನ ಬದುಕಿಡೊಂಜಿ ಮಲ್ಲ ಕುಶಿತ್ತ ಪೊರ್ತು ಒಂದು ಪಂಡಲ ತಪ್ಪತ್ತು ಎಕಡೆ ಮಂದಾರ ಕೇಶವ ಭಟ್ರನ ಪುಲ್ಲಿ ಮಂದಾರ ರಾಮಾಯಣದ ಕರ್ತು ಮಂದಾರ ಕೇಶವ ಭಟ್ರನ ಪುಲ್ಲಿ ಮುಲ್ಪ ಅಪ್ಪೆನಾಡದ ಪದ ಪನ್ನಗ ಮೂಲು ಕುಂಚೋಗು ಪೇರ ಅಭಿಷೇಕ ಮಲ್ತಿಲಕ ಅರ್ನ ರಡ್ಡಿ ಕಣ್ಣಲ್ಲಿ ಹಿಡ್ದು ನೀವು ಏರ್ಲ ತೂತು ಜರ ಯಾನವೇನು ಸರಿ ತೂವೊಂದುತ್ತೆ ರಡ್ಡಿ ಕಣ್ಣಿಡ್ದು ನೀರ ಪನಿ ಅವು ಆನಂದ ಬಾಷ್ಪ ಕನ ನೀರತ್ತು ನೀರ ಪನಿ ತಿರ್ತು ಬೂರೊಂದಿತ್ತು ನಿಂಕವು ದಿಂಜ ಒಂಜಿ ಆಶ್ಚರ್ಯ ಅರ್ನ ಕಣ್ಣಲೇನು ತೂನಾಗ ಅರಿವುನ ನೀರನ್ನು ತೂನಾಗ ಒಂಜಿ ರೀತಿದ ವೈಬ್ರೇಷನ್ ಆಡಿ ಮೈ ಕುಲ್ಚಿದುಕೊಂಡು ದಾಯಗಿಂದು ಪನ್ನಾಗ ಅಪ್ಪೆ ನಾಡ್ದ ಅಪ್ಪೆ ಭಾಷೆದ ಸುದ್ದಿನ ನಂಗೆ ಪಾತೆರ್ನಾಗ ನಮ್ಮ ಅಮ್ಮೆ ಅಪ್ಪೆ ನಂಗೆ ನೆನಪು ಅಮ್ಮೆ ಅಪ್ಪೆ ನಂಗೆ ನೆನಪು ಆಯ್ಜಿಂದಾಂಡ ಆಯ್ ಮಣ್ಣಡು ಪುಟಿನೆಕ್ ಸಾರ್ತು ಕೈಜಿ ಎನ್ನ ಮಲ್ಲ ಬೆರ್ಮ ಶಕ್ತಿ ಎದುರು ಡಾಕ್ಟರ್ ವೈಎನ್ ಶೆಟ್ಟಿ ಅಕಲ್ಪುರ ತತ್ತದು ಪೋಯಿನಲ್ಪ ಲೆತ್ತದು ಬುದ್ಧಿ ಪನ್ಪಿನಂಚಿನ ಬೆಂದು ಬೆಂದದು ಪಿಂದು ಪಿಂದದು ಕೊಂಬುಡು ಲಾಂಬು ಕೊಡಿದಿನಂಚಿನ ಬುದ್ಧಂತ ಜನಕುಲಿ ಇತ್ತಿನಂಚಿನ ಕೂಟ ಒಂದು ಸಾಮಾನ್ಯದ ಕೂಟ ಅಂಚಿತ್ತಿನ ಕೂಟೋಡು ಪಾತೆರೋಡು ಅಂಡ ಎಂಕಲೆಗೆ ಒಂಜಿ ತೆರಿಯಿಂದ ಒರಂಬ ತೆರಿಯಂದು ತತ್ತದು ಪೋಯಿನಲ್ಪ ಲೆತ್ತದು ಬುದ್ಧಿ ಪನ್ಪಿನಂಚಿನ ಮಿತ್ತ ಮನಸ್ಸು ನಿಕಲ್ಡ ಉಂಡು ಪನ್ಪಿನಂಚಿನ ಪಾತೆರನು ಪಂಡೊಂದು ನನಲಾ ಕಿದಕಲಡಿತ ಅಮೆಮೂರಿ ಮಾಜಂದಿನ ಪುರು ಬಾಲೆಯಾನ ಎಂಗಲ್ನ ನಮ್ಮ ಟಿವಿದ ನಿರೂಪಕೆ ನವೀನ್ ಶೆಟ್ರು ನೇನು ಪುರ್ಲುಡು ನಡಪಾವೊಂದು ಪೋವೊಂದುಲ್ಲೇರು ಮಾತೆರೆನ್ನ ಈ ಪೊರ್ತುಡು ಬೊಕ್ಕರ ನಿಕಲ್ನ ಆಶೀರ್ವಾದ ಕೇನೊಂದು ಬಿರ್ಮೇರ್ ದಾದ ನಮ್ಮ ಬೆರ್ಮೆರೇನು ನಾಡೊಂದು ತುಳುನಾಡಿಡ್ದು ಇಡಿ ಬೈದೆ ಒಂದು ಬೆರ್ಮೆರೇನು ನಾಡೊಂದು ಬೈದೀನಿ ನಾವು ಕುಂಜಿ ಕಡೆಟ್ಟು ಅಮ್ಮೆರೇನು ನಾಡೊಂದು ಬತ್ತಿಲಕ್ಕನೇ ನಮ್ಮ ಬೆಮ್ಮೆರೇನು ನಾಡೊಂದು ಇಡಿ ಬೈದ ಈ ಮಣ್ಣದ ಶಕ್ತಿ ಪನ್ಪಿ ನಾವು ಅಮ್ಮೆಲ ಅಂದ್ ಅಪ್ಪೆಲ ಅಂದ್ ಒಂಜಿ ಭೂಮಿಗೆಂಚ ಬಿತ್ತು ಬೂರ್ಂದಾಯ್ತು ಆಣು ಪೊಣ್ಣು ಪನ್ಪಿನ ತರಬೇದ ಇಜ್ಜ ಅಲ್ಮದ ಗಾಳಿ ಬೀಜಿನಾಗ ಕುಕ್ಕು ಗೋಕು ಫಲಪೈರ್ಲೆಡು ನಿನೆ ಬೂರ್ನಾಗ ಎಂಚ ಐಟ್ ಆಣು ಪೊಣ್ಣನ ತರಬೇದ ಇಜ್ಜ ಅಂಚುತ್ತಿನ ಒಂಜಿ ಆಣು ಪೊಣ್ಣನ ತರಬೇತದ ಅಂತಿನಂಚಿನ ಅಪ್ಪೆ ಬೊಕ್ಕ ಅಮ್ಮನ ಮೂಲ ಶಕ್ತಿನ ದೆತೊಂದು ಬೈದಿನಂಚಿನ ಬೆರ್ಮ ಶಕ್ತಿನ ನಮ್ಮ ನಾಡು ನಂಚಿನ ಕೊರ್ತು ಲೋಕ ಉಂಡಾ ಒಡ್ಡ ದುಂಬೆ ಇತ್ತಿನ ಪ್ರಕೃತಿ ಚೈತನ್ಯ ಶಕ್ತಿ ಅವು ಬೆರ್ಮೆ ಲೋಕ ಉಂಡಾ ಒಡ್ಡ ದುಂಬೆ ಇತ್ತಿನಂಚಿನ ಪ್ರಕೃತಿದ ನಿಸರ್ಗ ಚೈತನ್ಯ ಅವು ಬೆರ್ಮೇರು ಬೆರ್ಮೆರು ತುಳುವೇರ್ನ ಮೂಲ ದೈವ ಅವು ದೈವಲ ಅಂದು ದೇವೇರ್ಲ ಅಂದು ರೂಪ ಆಕಾರ ಬಣ್ಣ ದಾಂತಿನ ಈ ಮಾಯಾ ಶಕ್ತಿಗೆ ಮಲ್ಲ ಶಕ್ತಿಗೆ ನಮ ಬೆರ್ಮ ಶಕ್ತಿ ಪಣದು ನೇನು ಲೆತ್ತ ಈ ಬೆರ್ಮ ಶಕ್ತಿಗೆ ಕಡೆಜ್ಜಿ ಕೊಡಿ ಇಜ್ಜಿ ನಡು ಇಜ್ಜಿ
ಒಂದು ಇದ ಮುಟ್ಟಲ ದಾದಂದು ಪನರೆ ಆವಂದಿನ ಕಾಲ ನಿರ್ಣಯ ಮಲ್ಪರೆ ಆವಂದಿನ ನಮ್ಮ ಐನ್ ಇಂದ್ರಿಯೊಲೆಗ್ ಎಕ್ಕಂದಿನ ಲಕ್ಕೆಗ್ ತಿಕ್ಕಂದಿನ ಲೆಕ್ಕೇಸಿರಿನ ಒಟ್ಟುಗೆ ದಿವಂದಿನ ತುಳುನಾಡದ ಮಣ್ಣ ಮೂಲದ ಬೆರ್ಮೆನೆ ಇನಿ ನಮ ನನಲ ಆನಿ ಏನಿ ಕಾಲೊಡ್ದು ಇನಿ ಮುಟ್ಟಲ ನಮ ನಾಡೊಂದು ಪುನಂಚಿನ ಬೆರ್ಮೆರು ಒಂದು ತುಲಿಪುಗು ಒಂಜಿ ಪ್ರಶ್ನೆ. ತುಳು ಭಾಷೆಡ್ ಬೆರ್ಮೆ ಪನ್ಪಿ ಪಾತೆರದ ಅರ್ಥದಾದ ಪಂಡ ತುಳು ಭಾಷೆಡ್ ನಿಕಲೆ ಮಾತೆರಳ ಗೊತ್ತುಪ್ಪು ಆಯ್ಗೊಂಜಿ ಮಲ್ಲ ಬೆರ್ಮೆ ಒಂದು ಬೋಡ ಒಂದು ಆಯ್ಗೊಂಜಿ ಬೆರ್ಮೆ ಪನ್ಪಿನ ಒಂಜಿ ಪಾತೆರ ಉಂಡು ಬೆರ್ಮೆ ಐಕ್ ಕನ್ನಡದ ಭ್ರಮೆಡ್ದು ಹೆಚ್ಚಿನ ಅರ್ಥ ಉಂಡು. ಭಕ್ತಿ, ಕೋಡಿಗೆ, ನಂಬಿಗೆ, ಸಂಕಲಪ್ಪುದ ಸಂಶಯ ಒಂದು ಎನ್ನ ಅಭಿಪ್ರಾಯ ವಾ ಏರು ಪಂತಿನ ಅಭಿಪ್ರಾಯ ಅಲ್ಲತ್ತೆ. ಭಕ್ತಿ ಎಂಕ್ ತೆರಿನೇನೆ ಅನಿತ್ತೆ ಒಂದು ಪನೊಂದುಲ್ಲೆ ಭಕ್ತಿ ನಂಬಿಗೆ ಕೋಡಿಗೆ ಸಂಕಲಪ್ಪುದ ಸಂಶಯ ತೆರಿಯಂದಿನೇನು ತೋಜಂದಿನೇನು ನಾಡೊಂದು ಪೋಪಿನ ಚಟ ಹಠ ಉಂದೇ ನಮ್ಮ ಎರಿಯರ್ನ ಬೆರ್ಮೆ ಈ ಶಕ್ತಿಗೆ ರೂಪ ಕೊರುಂದು ಹೋನಾಗ ಬೆರ್ಮೆರು ಅರೆನ ಒಟ್ಟುಗು ಪರಿವಾರ ಶಕ್ತಿಲೇನು ನಂಬೊಂದು ನಾಡೊಂದು ಪೊಯ ಐಕ್ ರೂಪ ಬಣ್ಣ ಐತ ಸಿಂಗಾರ ಕೊರಿಯ ನಮ ಐಕ್ ರೂಪ ಕೊರಿಯ ಬಣ್ಣ ಕೊರಿಯ ಐತ ಸಿಂಗಾರ ಕೊರಿಯ. ನೆಲಮೂಲ ಸಂಸ್ಕೃತಿದ ಜಲಮೂಲ ಸಂಸ್ಕೃತಿದ ಮೂಲ ನಿವಾಸಿಲು ನಮ್ಮ ಎರಿಯರು ಪಿರಿಯರು ಈ ಬಾನಭೂಮಿದ ಸಂಬಂಧದ ನಡುತ್ತ ಮಣ್ಣು ಗಾಳಿ ನೀರಿಡು ಪೊರ್ಂಬುದು ನುಪ್ಪು ನೀರು ನಾಡೊಂದು ಇತ್ಯದ ಜ್ಞಾನ ವಿಜ್ಞಾನಗೂ ತಿಕ್ಕಂದಿನ ಪ್ರಕೃತಿ ವಿಜ್ಞಾನನು ತೆರಿಯೊಂದು ಆ ಮಾಯಕದ ಗೇನುಗು ಬೆರ್ಮೆರಿ ಪಂಡ್ದು ಲೆತ್ತುದುಪ್ಪರೆಯಾವು ನಮ್ಮ ಹಿರಿಯರು. ಡಾಕ್ಟರ್ ಶಿವರಾಮ ಕಾರಂತೇರು ಪಂತಿಲಕ ನಮ್ಮ ಆಯೋಗು ಮೀರಂದಿನ ದೇವರು ನಮ್ಮ ಅಳತೆಯನ್ನು ಮೀರಲಾರದ ದೇವರು ನಮ್ಮ ಆಯೋಗು ಮೀರಂದಿನ ದೇವೇರು ಪಂಡದು ಪಂತಿನಲ ಈ ಬೆರ್ಮೆನೆ ಆದುಪ್ಪರೆದಾಯ ಬಲ್ಲಿ ಮಂದಾರ ರಾಮಾಯಣದ ಕರ್ತುಲಾಯನ ಮಂದಾರ ಕೇಶವ ಭಟ್ರು ಪಂಡಿಲಕ ಆಯ ರೂಪುಲ ದಾಂತಿ ಬಣ್ಣ ಲಚ್ಚನ ದಾಂತಿ ಆಜಂದಿ ತೋಜಂದಿ ಮಾಜಂದಿ ವರ್ಮೆಲ ದಿಂಜೊಂದಿ ನೀಡಿ ಕೈಕ್ ಎಕ್ಕಂದಿ ಸೊರ್ಕಂದಿ ಸಿರ್ಕಂದಿ ಪುರ್ಕಂದಿ ಮುರ್ಕಂದಿ ಬಚ್ಚಂದಿ ಬಾಡಂದಿನ ದಾದನ ಒಂಜಿ ಉಂಡು. ಈ ಮಲ್ಲ ಲೋಕಾನ್ಪಿನ ಬಿತ್ತು ತನೆ ಆದು ಅಣಿಲೆದರಿದು ಮುಂಗೆ ಕುಡಿದು ಪಿಂಕ್ದು ಭೂಮಿಗೆ ಬೇರಿ ಕೊರುಂದು ಬನ್ನಗ ಅವು ದಾದಂದು ಪನರೆ ತೆರಿಯಂದೆ ಉಂದೇ ಬೇರು ಉಂದೇ ಬೇರು ಉಂದೇ ಬೇರು ಪಂಡು ಪಂಡೆ ಅವೇನು ತುಯಿ ನಕುಲು ಕೇಂಡಿ ನಕುಲು ಓಹ್ ದೇ ಬೇರು ಉಂದೇ ಬೇರು ದೇ ಬೇರು ದೇ ಬೇರು ದೇ ಬೇರು ಎಂದು ಲೆತ್ತೇರು ಅವು ದೇವೇರಾಂಡು ಒಂದು ಮಂದಾರದ ಕರ್ತು ಮಂದಾರ ರಾಮಾಯಣಡು ಪಂತಿನ ಮಂದಾರ ರಾಮಾಯಣದಂಚಿನ ಭಾಷ್ಯದ ಒಂಜಿ ಗೀತೆದ ಶಕ್ತಿ ಅವು ಊಲ ಇಜ್ಜಿಂದು ಪನೋಲಿ ದಿಂಜ ಜನ ವಿದ್ವಾಂಸರು ನಮ್ಮೆಟ್ಟು ಬೈದೇರು ವಿದ್ವಾಂಸರಿಂದ ಪಂಡೊನ್ನ ಕುಲು ಬೈದೇರು ಆಂಡ ಮಂದಾರ ರಾಮಾಯಣದ ಕರ್ತು ಬರೆತಿನಂಚಿನ ಆ ಭಾಷೆ ಕೃಷಿ ಮೂಲದ ಭಾಷೆ ಋಷಿ ಮೂಲದ ಭಾಷೆ ನಿಸರ್ಗ ಮೂಲದ ಭಾಷೆ ಮಣ್ಣ ಮೂಲದ ಭಾಷೆ ಕುಡೊಂಜಿ ಇಜ್ಜಿ ಅಬೇನವರ ದಯಮಲ್ತದು ವಿದ್ವಾಂಸರಾಯಿನ ಕುಲು ಕುಡರ ಓದೋಡು ದಾಯಗಾತ್ರ ಓದೋಡು ಭಾಷೆ ಗಾತ್ರ
ಡಾಕ್ಟರ್ ಶಿವಕುಮಾರ್ ಬರಣ್ಯ. ನನ್ನ ಮಾಯ ಮತ್ತು ಜೋಗ, ನುಡಿ ಸಿಂಗಾರ, ಸಾವಿರದ ಸತ್ಯ, ಜಾನಪದ ಶಬ್ದ ಶಕ್ತಿ ಇದರ ಮೌಲ್ಯಮಾಪನ ಮಾಡಿದಂತಹ ಡಾಕ್ಟರ್ ಶಿವಕುಮಾರ ಬರಣ್ಯ ಅವರು ಇವತ್ತು ಬಂದಿದ್ದಾರೆ. ಆವತ್ತು ಮಂಗಳೂರು ವಿಶ್ವವಿದ್ಯಾನಿಲಯದಲ್ಲಿ ನಾನು ಡಾಕ್ಟರ್ ವಿವೇಕ್ ರೈ ಅವರ ಮಾರ್ಗದರ್ಶನದಲ್ಲಿ ಸಂಶೋಧನೆ ಮಾಡ್ತಾ ಇರುವ ಸಂದರ್ಭದಲ್ಲಿ ನನಗೆ ಬ್ರಹ್ಮಶಕ್ತಿಯನ್ನು ನೀಡಿದಂತಹ ಒಂದು ದೊಡ್ಡ ಹರಿಕೃಷ್ಣ ಬರಣ್ಯರ ಅಣ್ಣನ ಮಗ ಶಿವಕುಮಾರ್ ಬರಣ್ಯ. ಆದರೆ ಶಕ್ತಿ ಅದೇ. ಅಂಚ ಉದ್ದೆ ದೇಬೇರಿ ಎಂದು ಪಂಡೇರಿ. പേരെർക്കി കെർന്തെൽത നടുട്ടു അടിട്ട് ബാലക്കഞ്ചി ബീലതിർത്തത് കെർന്തെൽഡിത്തിന മിരപ്പേരുഗ് ഉർക്കു ഉല്ലാസിട് ഗുದುದು ಜುಂಬು ಲೆಕ್ಕ ತೂಂಕು ತೊಟ್ಟಿಲದ ಜಂಗೊಡು ಜತೊಂದಿನಂಚಿನ ಪುರು ಬಾಲೆ ತನ್ನ ಮಂಜೋಲ್ದ ಕೊಂಬುದಂಚಿನ ಕೊಂಬ ಬಿರೇಲಿನ ಜುಂಬೊಂದು ಸುಕೋಟ್ಟು ಉಪ್ಪು ಲೆಕ್ಕ ನರಮಾನ್ಯ ಬುಡಿ ಉಡಲಿಡು ಉಸುಲಾದು ಮಿತ್ತು ತಿರ್ತು ಎಕಡು ಆಳ್ವೇರು ಪಂಡಿ ಲೆಕ್ಕ ನಮ್ಮ ಒಯ್ಟು ಜೂವದ ಉಲೈ ಉಪ್ಪು ನಂಚಿನ ಆ ಉಸುಲು ಉಂಡತ್ತ ನಮ್ಮ ನೆತ್ತೆರಡು ಬೆರಕೆ ಆದ ಉಪ್ಪು ನಂಚಿನ ಆ ಉಸುಲೇ ಅವು ಬ್ರಹ್ಮಶಕ್ತಿ ಒಕ್ಕ ಅವು ದೇವೇರು. ಆ ಉಸುಲು ಉಲೈಪೋಯಿನ ಉಸುಲು ಬಿದೈ ಬತ್ತಜಿನ್ನ ಅಂಡ ನಂಗೆ ದೇವೇರ್ಲ ಇಜ್ಜಿ ಬೆರ್ಮೆರ್ಲ ಇಜ್ಜಿ. ಅಂಚ ತುಳುನಾಡು ನಮ್ಮ ಇನಿ ಋಷಿ ಮೂಲದ ಕೃಷಿ ಮೂಲದ ಜನಕುಲು ಆ ಆಜಿನೇ ಇಂದ್ರಿಯದ ಕಂಡಿಡು ಲೋಕನು ಉಂಡು ಮಲ್ದಿನ ಅಕಲೇನು ಉಂಡು ಮಲ್ದಿನ ಅಮ್ಮೆರೇನೇ ಬಿರ್ಮೆರಿಂದು ಲೆತ್ತೆರಾ ಬಿರ್ಮೆರು ಅಮ್ಮೆರ್ಲಾ ಅಂದು ಬಿರ್ಮೆರ್ಲಾ ಅಂದು ಅಂಚಂಡ ನಂಗೆ ಅಮ್ಮೆ ಏರು ನಮ್ಮ ನಂಗೆ ನಿಜವಾಯಿ ನಂಚಿನ ಅಮ್ಮೆರೇನು ನಮ್ಮ ನಾಡು ನಂಚಿನ ಪೊರ್ತು ನಮ್ಮ ಲೌಕಿಕ ಬದುಕಿಡು ಉಪ್ಪು ನಂಚಿನ ಅಮ್ಮೆ ನಂಗೆ ಮಗಕ್ಕೆ ಅಮ್ಮೆ ಆಂಡ ಇಡೀ ಈ ಪ್ರಕೃತಿ ಪಂಚೇಂದ್ರಿಯ ಶಕ್ತಿಯಾಯಿ ನಂಚಿನ ಈ ಜೀವಕ್ಕೂ ಆ ಪಂಚೇಂದ್ರಿಯ ಆ ಪಂಚಶಕ್ತಿಲೇನು ಕೊರ್ತಿ ನಂಚಿನ ಆ ಮೂಲದ ಅಮ್ಮೆ ಅವು ಬಿರ್ಮೆ ನಿಜವಾದ ನಮ್ಮ ಏನೈಕ್ ಬೇತ ಬೇತ ರೂಪ ಕೊರ್ಪ ಬರ್ಪುಡು ಆ ಕೊರ್ಪ ಆಂಡ ಅವು ನನಲ ನಂಕು ದಾದಂದು ಪನರೆ ತಿರಿದಿಸಿ. ತುಳುನಾಡು ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆದ ಒಂಜಿ ಆರಾಧನಾ ಕ್ರಿಯೆಕ್ಲೇನು ತೂಣುಂದಾಂಡ ಅವು ಆ ಸಾಂಪ್ರದಾಯಿಕ ರಂಗಭೂಮಿಲ ಅಂದು ಆರಾಧನಾ ರಂಗಭೂಮಿಲ ಅಂದು ಮಾಯಬೊಕ್ಕ ಜೋಗದ ನಡುಟ್ಟಿತ್ತಿನಂಚಿನ ಆಧ್ಯಾತ್ಮಿಕ ರಂಗಭೂಮಿಲ ನಂಬಿಕೆದ ಪ್ರಪಂಚಲ ಅಂದು ಐತ ಉಲ ಹಿಡ್ದು ಇತ್ತೆ ನಮ ಗೊಬ್ಬೊಂದುಲ್ಲ ಐಟ್ ನಮ ನಾಡೊಂದುಲ್ಲ ನಮ್ಮ ನಮನ ನಾಡೊಂದುಲ್ಲ ಒಕ್ಕದಾಲತ್ ಐಟ್ ನಮನ್ ನಾಡೊಂದುಲ್ಲ ಇನಿಮುಟ್ಟಲ ನಮ ನಾಡೊಂದೇ ಉಲ್ಲ ಯಾನು 30 ವರ್ಷೋಡು ಶಾಂತಾರಾಮಣ್ಣ 30 ವರ್ಷೋಡು ವಿವೇಕ್ ರೈನ ರೈಕಲ್ನ ಅಂಡರ್ಡ್ ಯಾನು ಕೆಲಸ ಮಲ್ತೊಂದು ಇದಮುಟ್ಟ ಉಪ್ಪುನಾಗ ದಿಂಜ ಉತಾರಾಧನದ ವಿಷಯಡು ಡಾಕ್ಟರ್ ಕೆ ಚಿನ್ನಪ್ಪ ಗೌಡೇರ ಅಧ್ಯಯನ ಮಲ್ತಿ ಬೊಕ್ಕ ಏತ್ ಜನ ಐಟ್ ಕೆಲಸ ಮಲ್ತೇರೆಂದು ಪನರೆ ನಂಗೆ ಲೆಕ್ಕೋಗೋ ಆಯೋಗು ತಿಕ್ಕಂದು ಪ್ರೊಫೆಸರ್ BA ವಿವೇಕ್ ರೈಕುಲು ಪಾಡ್ದು ಕೊಡ್ತೀನಂಚಿನ ಆ ಮಾರ್ಗ ಉಂಡು ಪಣಿಯಾಡಿದಾರಾದುಪ್ಪು BA ಸಾಲೆತ್ತೂರಾದುಪ್ಪು ಕೆದಂಬಾಡಿದಾರಾದುಪ್ಪು ಮುಕುಲು ಮಾತ ಆ ಶಿನಪ್ ಕೊಳಲಿ ಶಿನಪೆ ಹೆಗ್ಡೆರಾದುಪ್ಪು ಅಕುಲು ಪಾಡ್ದು ಕೊಡ್ತಿನ ಮಾರ್ಗ ಐಡ್ದು ದುಂಬು ಪರ್ದೇಸಿಲು ವಿದೇಶದ ವಿದ್ವಾಂಸರು ಬತದ ಮೂಲು ನಂಗೆ ನಾ ನಿಕಲ್ ನೆಟ್ಟು ಒಂಜಿ ಇಂಚಿತ್ತಿನ ಒಂಜಿ ಶಕ್ತಿ ಉಂಡು ಒಂದು ತೊಜಪಾದಿ ನಕುಲು ಅಕುಲು ಆ ಉದ್ದೇಶೋಡು ತೊಜಪಾದಲ ಉಪ್ಪರೆ ಅವು ಅಂಡ್ ಐಡ್ದು ಬೊಕ್ಕ ನಮ ಅವೇನು ಇಂಜಿನ ಮಲ್ಪರೆ ಪತಿಯ ಒಕ್ಕರೆ ಪತಿಯ
ಒಕ್ಕೊಂದು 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 ಇನಿ ಮುಟ್ಟಲ ನಮ ಒಕ್ಕೊಂದೇ ಉಲ್ಲ ಬ್ಯಾರಿ ಬೂತೊಡ್ದು ಪತಿನ ನಮಡ ಒಂಜರ ಸಾರ ಬೂತ ಉಣ್ಣುಂದುಲ ಪನ್ಪೇರು ವಿವೇಕ ರೈಕುಲು ಚಿನ್ನಪ್ಪೇರು ಒಂಜಿ 350 ಉಂತಾದೇರು ಐದು ಬೊಕ್ಕ ಒಂಜಿ ಕುಂದ ನಲ್ಪ ಐದು ಬೊಕ್ಕ ಇತ್ತೆ ಸಾರತ್ತೊಂಜಿಂದಲ ನಮ್ಮ ಪನ್ಪ ಅಂಡ ಅವು ಐಟ್ ಬೆರ್ಮೆ ಏರು ಐತ ರೂಪ ಎಂಚಿನ ಎಂಕ ವಯನ್ ಶೆಟ್ರಿ ಅಂತೂನಾಗ ಒಂಜಿ ಬೆರ್ಮೇರೆಂತೂ ಲೆಕ್ಕನೆ ಹಾಪುಡು ಮಲ್ಲ ಒಂಜಿ ದೈವ ಅಂತೂ ಲೆಕ್ಕನೆ ಹಾಪುಡು ಅಂಚಂಡ ನಮ್ಮ ಉಲಾಯ್ಡ್ದು ಒಂಜಿ ದೈವ ಉಂಡತ್ತ ಅಂಚ ಎಂಕಲೆಗೆ ಪ್ರತಿ ಒಂಜಿ ಶಬ್ದದ ಪಿರವನ್ನು ನಾಡ್ದು ಕೊರ್ಪಿನಾರಾರು ಅವು ಎಂಚಿನ ಶಕ್ತಿ ಒಂದು ಪನ್ನಾಗ ಪಡ್ಡೆದ್ರದ ಆ ಬೆರ್ಮ ಶಕ್ತಿ ಜಕ್ಕೆಬಲಿ ಆಪಿನಂಚಿನ ಆ ಖಡ್ಗೇಶ್ವರಿ ದೇವಸ್ಥಾನ ಅತ್ತಡ ದುರ್ಗೆನ ಶಕ್ತಿ ವನದುರ್ಗಾ ಶಕ್ತಿ ಇತ್ತಿನಂಚಿನ ಆ ಪ್ರದೇಶೋಡು ಬುಲೇದು ಬೈದಿನಂಚಿನ ಆ ಡಾಕ್ಟರ್ ಯರ್ಮಾಳ್ ನಾರಾಯಣ ಶೆಟ್ರು ಎಂಕಲೆಗೆ ಒಂಜಿ ರೀತಿದ ತಮೇರಿಯಿಂದ ಪಂಡ ತಪ್ಪತ್ತು ವಿವೇಕ ರೈಕ್ಲೆ ಹಿಡ್ದು ಬೊಕ್ಕ ಒಂಜಿ ರೀತಿದ ತಮೇರಿ ಅಂಚಾದಿ ಆನರೇನು ಬೆರ್ಮ ಶಕ್ತಿ ಮಲ್ಲ ದೈವ ಶಕ್ತಿಯಿಂದ ಬನ್ಪಿನಿ ಇಂಚ ನಮ್ಮ ತುಳುನಾಡು ನಮ್ಮ ಪಂಡೊಂದು ಪೋಪಿ ಲೆಕ್ಕ ವೈದಿಕೇರ್ನ ಚತುರ್ಮುಖ ಬ್ರಹ್ಮೆ, ಜೈನೇರ್ನ ಯಕ್ಷ ಬ್ರಹ್ಮೆ, ತುಳುವೇರ್ನ ನಾಗಬರ್ಮೆ ಬೊಕ್ಕ ಭೂತ ಬೆರ್ಮೆ ಅಂಚೆನೆ ಬ್ರಹ್ಮಲಿಂಗೇಶ್ವರೇ ಪಣದಲ್ಲ ನಮ್ಮ ಆ ಪನೊಂದು ಆ ನಾಡೊಂದು ನಮ್ಮ ಉಲ್ಲ ಆಲಡೆಲೆಡು ತುಳುನಾಡದ ಜನಕುಲು ಒಂಜತ್ತು ಒಂಜಿ ಆಲಡೆದ ಸಂಬಂಧ ಇತ್ತಿನಕುಲು ಆಲಡೆದ ಪ್ರಧಾನ ದೈವ ಬೆರ್ಮೆರು ನಾಗೆ ನಂದಿಗೋಣೆ ಕ್ಷೇತ್ರಪಾಲೆ ಲೆಕ್ಕೆಸಿರಿ ಪಂಜುರ್ಲಿ ಇಂಚ ಸಾರಮಾನ್ಯ ಪರಿವಾರ ದೈವಲು ಬೆರ್ಮೆರೆ ಒಟ್ಟುಗು ಆಲಡೆಡು ಉಂಡು ಬೆರ್ಮೆರೆ ಒಟ್ಟುಗು ಆಲಡೆಡು ಉಂಡು ಕುಂಡಂತಾಯರು ಒಂಜಿ ಬಾರಿ ಪುರ್ಲುದ ಪಾತೆರ ಪನ್ಪೇರು ದಾದಕೇಂಡ ಡಾಕ್ಟರ್ UP ಉಪಾಧ್ಯಾಯರು ಪನ್ಪೇರು ಬೆರ್ಮೇರ್ ಪಂಡ ಒಂಜಿ ದೈವ ಅಂದು ಒಂಜಿ ದೈವದ ಪುದರ್ ದೈವಲೆಗೆ ಮೂಲ ಶಕ್ತಿ ಬೆರ್ಮೇರು ಎಂದು ಪನ್ಪೇರಾರು ಅವು ತುಳುವೇರ್ನ ನಾಗ ಬೆರ್ಮೆ ಕುಂಡಂತಾಯರು ಪನ್ಪೇರು ನಮ್ಮ ಒಂದು ಯಾನ ಸುರುಟ್ಟು ಪಂಡಿನ ಹಿಡ್ದು ಬೊಕ್ಕದ ಸಂಶೋಧಕೇರಿ ಯಾಪ ನಾಡರೆ ಪತಿ ಇರತ್ತೆ ನಮ್ಮ ಒಂಜಿ 150 ವರ್ಷದ ಪಿರಾವುಡ್ದು ನಮ್ಮ ನಾಡು ಒಂದು ಬತ್ತಿನ ಐಕ್ಲೆ ಪುದರ್ ಕೊಡ್ತೀನಿ ಆಂಡ ನಿಜವಾಯಿ ನಂಚಿನ ನಮ್ಮ ಹಿರಿಯರು ಈ ಮಣ್ಣದ ಮೂಲ ನಿವಾಸಿಲು ಅಕುಲೋ ಕುಂಟು ತುತ್ತೊಡ್ಡ ದುಂಬು ಕಾಡ ನೀರು ಕಾಡ ತಪ್ಪು ತಿಂದೊಂದು ಒಂಜಿ ಕಲ್ಲನ ದೈವ ಅಂದು ನಮ್ಮೊಂದು ಬೈದಿನಕುಲು ಕಾಡ ನೀರನೇ ದೈವಗೋ ಪೂನೀರು ದೀತಿನಕುಲು ಅಕಲ್ನ ಕಾಲೋಡೋ ಬಜಿ ಒಂಜಿ ಮರತ್ತ ತುಂಡುಡೋ ಒಂಜಿ ಕಲ್ಲದ ತುಂಡುಡೋ ಎನ್ನ ಅಮ್ಮೇರು ಒಂಜಿ ಅಜಿಪ್ಪ ವರ್ಷದ ಪಿರವು ಎಂಗ ತೂತಿನ ನೆನೆಪು ಸಂಕ ಮಾರ್ದ ಒಂಜಿ 5 ಎಕರೆ ಭೂಮಿಡು ಏರ್ನನ ಒಂಜಿ ಜಾಗಡ್ ಪಂಜುರ್ಲಿ ಉಂಡು ಅವು ಜಾಗೆದ ಪಂಜುರ್ಲಿ ಅಲ್ಪ ಪೋದು ಕೆತ್ತದು ಮೇಲಾರ ಪೆರೆಸದು ಅಡಿಯಾರ ಕೆತ್ತದು ಐಕ್ ಬತ್ತದು ಬೈಯಾಡು ಪೋದು ಪುಡಾಯ್ಡು ಜೋಕ್ಲೇನು ಬತ್ ಪುರಲ್ಲಿ ತೊಂದು ಪೋದು ಕೋರಿ ಪತೊಂದು ಪೋದು ಅವಳು ಕೋರಿ ಬಂಟೆ ಮಲ್ತದು ಬತ್ತದು ಅಡು ಬಲಸದು ಉಂಡು ದಿನ ನೆನೆಪಾಪು ಐಕ್ ಅಪಗ ರೂಪ ಇತ್ತು ಆ ಪಂಜುರ್ಲಿಗೆ ಅಪಗ ರೂಪ ಅಕುಲು ಕೊರ್ತುಜೀರು ಅಂಚ ಕುಂಡತ್ತಾಯರು ಪನ್ಪೇರು ತುಳುವೇರ್ನ ದೇವೇರು ಬೆರ್ಮೇರು ಅಕಲ್ನ ದೇವಸ್ಥಾನ ಅವು ಬೆರ್ಮಸ್ಥಾನ ಬಾರಿ ಪುದರ್ ಪೋಯಿನ ಪಡ್ಡೆದ್ರದ ಜಕ್ಕೆಬೆಲಿ ನಡಪುನ ಕ್ಷೇತ್ರೋಡು ಒಂಜಿ ಎಲ್ಯ ಲಿಂಗ ಮಾತ್ರ ಉಪ್ಪುನು ಬೇತೆವುಲ್ ದಾಲ ಇಜ್ಜೀನಿ ನಂದಳಿಕೆದ ಸಿರಿ ಆಲಡೆದ ಬೆರ್ಮಸ್ಥಾನೋಡು ಪಾದದ ಒರುಟ್ಟು ಬೆರ್ಮೆರೇನು ಆರಾಧನೆ ಮಲ್ಪುವೇರು ಬೆರ್ಮೇರ್ನ ಆರಾಧನೆ ಅಂಚಾಂಡ ಬೆರ್ಮೇರಿ ಏರು ಕೆನ್ವೇರ ಒಂಜಿ ಪಾದೋಡು ಒಂಜಿ ಕಲ್ಲುದ ತುಂಡುಡು ಅವಿನ ಆರಾಧನೆ ಮಲ್ಪುನುಂದಾಂಡ ಬೆರ್ಮೇರಿ ಏರಿ ಪಂಡ ಬೆರ್ಮೇರ್ನ ರೂಪದ ಬಗ್ಗೆ ನಂಗೆ ಸ್ಪಷ್ಟ ಕಲ್ಪನೆ ಇಜ್ಜಿ ಎಂದು ಬಂತೆ ದ್ರಾವಿಡ ಮೂಲದ ತುಳುವೇರ್ನ ಜನಪದ ಸಂಸ್ಕೃತಿಡು ಒಂಜಿ ಸಾನ್ನಿಧ್ಯ ಉಂಡು ಒಂದು ಪೂಜೆ ಮಲ್ಪುನತ್ತಿಗೆ ಜನಪದ ಸಂಸ್ಕೃತಿಡು ಅವಳು ಸಾನ್ನಿಧ್ಯ ಉಂಡು ದೇವೇರು ಉಂಡು ಒಂದು ಪೂಜೆ ಮಲ್ಪುನತ್ತು
ಜನಪದ ಕಲ್ಪನೆಡು ಸಾನ್ನಿಧ್ಯ ಬೋಡುಂದಿಜ್ಜಿ ನಂಬಿಕೆದ ಮಿಥ್ಯೆ ಸಾನ್ನಿಧ್ಯ ಉಂಡಾಪಿನಿ. ನಮ್ಮ ಅಲ್ಪ ಪತ್ತೇರು ಸೇರ್ದು 10 ಸೇರಿನ ಅಲ್ಪ ಮುತ್ತುಂಡು ಒಂದು ನಮ್ಮ ಪನ್ಪು ಜನ ಪತ್ತೇರು ಸೇರ್ದು ಅಲ್ಪ ಒಂಜಿ ಪೂಜೆ ಮಲ್ತ ಅಂದಾಂಡ ಕೈ ಮುಗಿಯ ಅಂದಾಂಡ ಅಲ್ಪ ಸಾನ್ನಿಧ್ಯ ಉಂಡಾಪಿನಿ ಎಂದು ಪನ್ಪೇರು. ಪುತ್ತೂರುಡು ಬೆರ್ಮೆರೆಗೆ ಕೋಲಾಪುಣಿಗೆ ಬೆರ್ಮೆರೆ ಸಂದಿನ ತೂಂಡಲ ಬೆರ್ಮೆರೆ ಇಂಚೆನೆ ಉಲ್ಲೇರಿಂದು ಪನರೆ ಆಪುಚ್ಚಿ ನನೊಂಜಿ ದಾದ ಪಂಡ ಒಂಜಿ ದಾಖಲೆದ ಪ್ರಕಾರ ದೇವಸ್ಥಾನಲೆಡೆ ದೇವರೇನು ತುಂಬು ನಕಲೇನು ಬ್ರಹ್ಮವಾಹಕೆ ಪಂಡದು ಪನ್ಪೇರು. ಉನೇನ್ ತೂನಗ ನಂಕ್ ಪನೋಲಿ ಮಾತಾ ರೂಪದ ದೇವರನ್ನ ತುಂಬುವೇರು ಅಕುಲು ಮಾತೆರ್ಲ ಬ್ರಹ್ಮವಾಹಕೇರು ಅಂಚಾಂಡ ಅಕುಲು ತುಂಬು ನೀರೇನು ಬೆಮ್ಮೆರೇನೇ ತುಂಬುನು ಪಂಡ ಆ ದೇವರೇ ಬೆಮ್ಮೆರಿ. ಒಂದು ನನದ ತುಲಿಪುಗು ಯಾನೊಂಜಿ ಕೆಲವು ದಕ್ಕದು ಬಿಡ್ತೀನಿ ಮಾತ್ರ. ಕುದುರೆದ ಮಿತ್ತು ಆನೆದ ಮಿತ್ತು ಕುಲ್ದಿನ ಬೊಮ್ಮಯೇ ಪನ್ಪಿನ ಬೆರ್ಮೆ ಉತ್ತರ ಕನ್ನಡಡು ಉಂಡು ಒಂದು ಕುಂಡಂತ ಪನ್ಪೇರು. ನಮ್ಮ ಬೆರ್ಮೆರಿ ಪಂಡಡ ಅಕುಲು ಕನ್ನಡ ಭಾಷೆಡ ಬೊಮ್ಮಯೇ ಎಂದು ಪಂಡೇರು. ಕುದುರೆದ ಮಿತ್ತು ಆನೆದ ಮಿತ್ತಲ ಆ ಬೊಮ್ಮಯೇ ಕುಲ್ದುಪ್ಪುಣಿಗೆ ಕ್ರಿಸ್ತಶಕ ಸಾರತ್ತ ಎಡಮನೂತ್ತ 34 ಪುರ್ತು ಬಾಸೆಲ್ ಮಿಷನರಿದ ಕುಲು ತುಳುನಾಡಿಗೆ ಬತ್ತಿ ಬೊಕ್ಕ ತುಳುತ್ತ ಭಾಷೆದ ವಿಷಯಡು ಭೂತೋಲ್ನ ವಿಷಯಡು ಸಂಶೋಧನೆ ಶುರುವಾಂಡು ಪಾಡ್ದನ ಅಜೆಪ್ಪರೆ ಶುರುವಾಂಡು ಪಾಡ್ದನ ಸಂಕಲನ ಬತ್ತಂಡು ಅವು AC ಬರ್ನೆಲ್ ಆದುಪ್ಪು RC ಟೆಂಪಲ್ ಆದುಪ್ಪು ಮ್ಯಾನರ್ ಆದುಪ್ಪು ಐದು ಬೊಕ್ಕ ಶೀನಪ್ಪ ಹೆಗ್ಡ್ರಿ ಗಣಪತಿ ರಾವ್ ಐಗಳು ಪಂಜೆ ಮಂಗೇಶ್ ರಾಯರು ಅಮೃತ್ ಸೋಮೇಶ್ವರ್ ಡಾಕ್ಟರ್ P ಗುರುರಾಜ ಭಟ್ರು BA ಸಾಲೆತ್ತೂರು ಮಕ್ಕಳು ಮಾತಾಯ್ತ ವಿಷಯಡು ಅಕ್ಲೆ ನಮ್ಮ ಇನಿ ಅಗತ್ಯ ನೆನಪು ಮಲ್ಪಡುದೇ ಅಂತ ಪಂಡ ಒಂದು ನಮ್ಮತ್ತು ಯಾನು ಪಾತಿರುನ ಒಂಜಂಜಿ ಶಬ್ದಲ ಅವು ಎನ್ನತ್ತು ಅಂದು ಯಾನ್ ಪನ್ಪೆ ನಮ್ಮ ಅಕಲೆಡ್ದು ಕಲ್ದೀನಿ ನಂಗೆ ನಿಜವಾದ ಆ ಶಬ್ದೊಲೆಗೆ ಅಮ್ಮೇರಿ ಏರು ಕೇಂಡ ಏರು ಅವಳು ಕಾಡು ಬೂರು ಕುತ್ತುದು ಬಟ್ಟಿ ನೇಯೊಂದು ಇತ್ತೇರು ನಿಜವಾದ ದೇವೇರ್ ನಕುಲ್ ತಿಕ್ಕದೀನಿ ಅಕಲೆಗೆ ನಂಕತ್ತು ದೇವೇರ್ ನಕುಲ್ ತಿಕ್ಕದೀನಿ ನಮ್ಮ ಐಡ್ದು ಬೊಕ್ಕ ಅಕಲೆ ಕೈಡ್ದು ದೇವೇರೇನು ನಮ್ಮ ದೆತೋನಿಂದ ಲೆಕ್ಕ ತೋಜು ನೆಂಕ್ ಅಂಚ ನೇಮ ಕಟ್ಟು ನಂಚಿನ ಹಿರಿಯರು ಆ ಜನಾಂಗದ ಕುಲು ದೈವ ಪಾತ್ರಿನ ಕುಲು ಅಕಲೆಡ್ದು ನಮ್ಮ ಕಲ್ದಿ ನಂಚಿನ ಭಾಷೆ ನಿಕಲು ಮನು ಇಡ್ಡಿಯರ್ನ ಪುದರ್ಕೆ ಎಂದುಪ್ಪು ತುಳು ಇತ್ತೆ ನೆಟ್ ಸುರತ್ ಕಲ್ಡ್ ಆರ್ ಬೆಡ್ ರೀಡನ್ ಆದುಲ್ಲೇರು ಮನು ಇಡ್ಡಿಯರು ಎತೋ ಜನ ಹಿರಿಯರು ಅಕೇರಿಗಾನಾಗ ಅಕುಲು ತುಳುಕ ಆತು ಬೇಲೆ ಮಲ್ದಿನ ಅಕುಲು ಅಕಲಿನ ಅಕೇರಿಗೆ ಕೇನುನ ಗತಿ ಇಜ್ಜಿಂದು ಯಾನ್ ಎನ್ನೊಂದುಲ್ಲೆ ನಿಜವಾದ ಅಕುಲು ನಾಡ್ದು ಕೊಡ್ತೀನ ಅವೇನು ನಮ್ಮ ಇನಿ ಸೋಷಿಯಲ್ ಮೀಡಿಯೋಡು ನಮ್ಮ ಪಟ್ಟೊಂದು ಪುವ ಆ ಮನು ಇಡ್ಡಿಯರು ಆರ್ನ ಜವನಾದಿಗೆದ ಪೊರ್ತುಡು ಆರ್ನ ಒಂಜಿ ಆಲಡೆಡು ಅಕಲ್ನ ಮೂಲ ಸ್ಥಾನಗೂ ಅಷ್ಟಮಂಗಲ ಪ್ರಶ್ನೆ ದೀಯರು ಸರ್ವೋತ್ತಮಣ್ಣ ಅಷ್ಟಮಂಗಲ ಪ್ರಶ್ನೆ ದೀಯರು ಎಂಕಲಿಗೆ ಇನಿತ ಇಡೀ ಕೂಟೋಗು ತಮೇರಿ ಸರ್ವೋತ್ತಮಣ್ಣಿ ಆ ಅಷ್ಟಮಂಗಲ ಎಂಚಿನಾಂಡಲ ತತ್ತಿನೆಕ್ ಸರಿ ಮಲ್ಪೊಡುಂದಾಂಡ ಆರೆ ಬೋರ್ಡ್ ನಂಗೆ ದೇ ವರ್ಲ್ಡ್ ಲಿಂಕ್ ಉಂಡು ಆ ಅಷ್ಟಮಂಗಲ ಪ್ರಶ್ನೆ ಇದು ಅಲ್ಲಿ ಸಾಧಾರಣ ಒಂಜಿ ದಿಂಜ ಕುಟುಂಬ ಉಂಡು ಪೂರ ಕೆಲವು ನಮ್ಮ ಯೋಚನೆ ಮಲ್ಪುಡಾಯಿನ ದಿಂಜ ಕುಟುಂಬ ಉಂಡು ಅವಳು ಅಷ್ಟಮಂಗಲ ಪ್ರಶ್ನೆ ಪಂಡೇರು ಒಂದು ಈತೆಟ್ಟೆ ಮುಗ್ಗಿನ ಹತ್ತು ಒಂದು ಬಾಲಿ ತಂಬಿಲೋಡು ಮುಗ್ಗಿನ ಹತ್ತು ನೆಕ್ಕೊಂತ ದಿಂಜ ಖರ್ಚಿ ಉಂಟು ಇದು ನಾಗಮಂಡಲ ಅವು ನಾಗಮಂಡಲ ನಾಂಡದಾದವಳು ಅವು ಮಂಡ್ಯ ಗೀತು ಅಂದು ನಿಕುಲು ವಂತಿಗೆ ಪಾಡೋಡು ಇವತ್ತು ಲಕ್ಷಗಟ್ಟದ ವ್ಯವಹಾರ ಅಪಗ 10 ರೂಪಾಯಿಗೆ ಬೆಂದು ತಿನ್ಪಿನಂಚಿನ ಕಾಲ ಮೇರೆ ಪ್ರಾಯದ ಕುಲ್ಪೂರ ಅಂದು ಆವುಡು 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 ಒಂಜಿ ಪೂರ ಪಂಡೇರು ಆತೊರ್ತು ನಾವು ಮೇರೆ ಒಂಚೂರು ಪೆದಂ ಜನ ಒಂಚೂರು ಪೆದಂ ಆಂಡ ದಂಬುಂಡು ಆ ಪೆದಂಬುಡು ಒಂಜಿ ದಂಬುಂಡು ಮೇರೆ ಲಕ್ಕದ ಪಂಡೇರಿಗೆ ಅಂದೆ ಮಟ್ರೆ ಇತ್ತು ಎಂಕಲಿಗೆ ಆತ್ಮಾತ ತೀರುಚಿ ಆತ್ಮಾತ ತೀರುಜಿ ಎಂಕಲೆ ಆತ ಖರ್ಚು ಮಲ್ಪರೆ ತೀರನ್ನು ಎಂಕುಲೋಜಿ ತಂಬಿಲ ಕೊಡುವ ಅಂಚ ಪಾತೆರ್ನ ನಿಕಲೇನು ನಾಗೆ ಬುಡಯೇ ಅಂಚ ಪಾತೆರ್ರೆ ಬಲ್ಲೆ ನಿಕಲೇನು ನಾಗೆ ಬುಡಯೇ ಎಂದು ಪಂಡೆ ಅಂದ ಅಂಚಣ್ಣ ನಾಗೆ ಏರು ನಾಗೆ ಬುಡಯೇ ಎಂದು ಪನರೆ ನಾಗೆ ಏರು ಏರ್ಕೆಂಡೇರ್ಗೆ ನಾಗೆ ಏರು ಎಂದು ಮನಿ ಪೂಜೆದಾರ ನಮ್ಮ ಒಂಜಿ ಕೋರಿ ಸೈತುಂಡ ಅವು ಅವೇನು ಆಡ್ದು ತಿನ್ಪ ನಾಯಿ ಪುಚ್ಚ ಸೈತುಂಡ ದೆತ್ತು ಕೊಂಪುವ ಹತ್ರ ದಕ್ಕುವ ಆಂಡ ಒಂಜಿ ಉಚ್ಚು ತಿಕ್ಕಣ
ತೂಂಡಯಾವು ಐಕ್ ನಮ ಕಿರಿಯ ಪತ್ತುವ, ಐಕ್ ನಮ ಕಿರಿಯ ಪತ್ತುವ, ನಮ್ಮ ಅಮ್ಮೆರೆಗೆಂಚ ಹಿರಿಯರೆಗೆಂಚ ಕ್ರಿಯ ಪತ್ತುವ ಅಂಚೆನೆ ಐಕ್ ನಮ ಕಿರಿಯ ಪತ್ತುವ. ಕಿರಿಯ ನಮ್ಮ ಏರೆಗೆ ಪತ್ತು, ನಮ್ಮ ಹಿರಿಯರಿಗೆ ನಮ್ಮ ಅಮ್ಮೆರೆಗೆ ಅಂಚಣ್ಣ ನಮ್ಮ ನಾಗೆ ನಮ್ಮ ಅಮ್ಮೆರು ಹಿರಿಯಗೆ ದಾನೆ ಇಟ್ಟು ನಾಗೆ ಎಂಕಲ್ನ ಸಂಬಂಧದಾಯೆ ಈರ್ನ ಸಂಬಂಧದಾಯತ್ ಎಂಕಲೆಗೆ ನಾಗೆ ಬುಡಯೆ ಎಂದು ಪನರೆ ನಿಗುಲು ಎಂಕಲಿನ ಪೋಡಿ ಅವನು ಬೊಡ್ಚಿ ಎಂದು ಆರು ಪಂಡೇರು ಒಂದು ಸತ್ಯದ ಪಾತೆರ ಬೊಡ್ಡ ಅವ್ರು ಸುರತ್ಕಲ್ಡಾರು ಉಳ್ಳೇರು ಪೋದು ಕೇಣೊಲಿ ಒಂದು ಆರು ಪಂತಿನಂಚಿನ ಪಾತೆರ ಎಂಕವು ಸರಿ ತೋಜಿಂಡು ದಯ ಪನ್ನಾಗ ನಮನ ಕಾಪು ನಂಚಿನ ಬೆರ್ಮೆರು ನಮನ ಕಾಪು ನಂಚಿನ ನಾಗೆ ನಂಕ್ ಬೋಡುತ್ತಿಲಕ ನಮ ಕೊರಿನೇನು ದೆತೊಂದು ನಮ ಕೈ ಮುಗಿನೆಕ್ಕ ನಂಗೆ ಆಶೀರ್ವಾದ ಮಲ್ಪುನಂಚಿನ ಶಕ್ತಿಲು ಆಯಿನೆಟ್ಟಾತ್ರ ನಮ ಈತ ಬಗ್ಗೆ ತೆರಿಯೋನ್ ನಾವು ಸತ್ಯ ಒಂದು ನಮ ಇನಿ ಮೂಲ ಮಲ್ಪುನಂಚಿನ ಮಲ್ಲ ಬೇಲೆ ದಯಪನ್ನಾಗ ಕೂಡು ಕುಟುಂಬ ಒಟ್ಟಾದು ಒಂಜಿ ಕುಟುಂಬದ ಬಗ್ಗೆ ತೆರಿಯೋನ್ ಲೆಕ್ಕ ಆಪುನು ನಮ್ದು ಕುಟುಂಬದ ಬಗ್ಗೆ ತೆರಿಯೋನು ಬೊಕ್ಕದ ಆಲತ್ತು ನೆಟ್ಟ ಅವರೇ ಪೋವರೆ ದಾಲಜ್ಜಿ ಎಲ್ಲ ಪರಿಚೋದಕ್ಕೆ ಸೇರಿ ಸಾತ್ಗೆ ನಂಗೆ ದಾಲ ಗಂಟು ತಿಕ್ಕುಣು ಒಂದತ್ತು ಅಂಡ ನಮ್ಮ ಎರಿಯರ್ ಯಾನ ಬಂದಾರ ಕೇಶವ ಭಟ್ರನ ಪುದರದಾಯ ಪಂಡೆ ನಮ್ಮ ಎರಿಯರ್ನ ಪುದರ್ ನಮ ಪನಂದೆ ಪೋಯ ಅಂದಾಂಡ ನಂಕ್ ಮಲ್ಲ ತಪ್ಪಾಪುಡು ನಮ್ಮ ಮಲ್ಲ ಅಪೋದಾಪುಡು ನಂಗೆ ಶಾಪುಂಡೈಟ್ ಅಂಚಾದ ಈ ಉನೇನು ವಿಷಯವನ್ನು ಪೂರ ನೆಂಪುದಿ ಒಂದು ಪಡ್ಯದ್ರದ ಬೆರ್ಮಸ್ಥಾನೋಡು ಒಂಜಿ ಲಿಂಗ ಮಾತ್ರ ಉಪ್ಪುನು, ನಂದಳಿಕೆಡೆ ಪಾದ ಮಾತ್ರ ಉಪ್ಪುನು, ಕಂಡೆವುದ ಆಲಡೆಡೆ ಬೆರ್ಮೆರೆ ಗುಂಡೋಡು ಒಂಜಿ ಮಂಚವು ಮಾತ್ರ ಉಪ್ಪುನು. ಯಾನು ಕೊಡೆತ್ತು ಮರಣಿ ಕಡಂಬೋಡಿ ಪನ್ಪಿನ ಒಂಜಿ ಪ್ರದೇಶವು ಸುರತ್ಕಲ್ದಲ್ಪ ಪೋದು ಆ ಒಂಜಿ ಬೆರ್ಮೆರೆ ಗುಂಡತುಯ್ಯೆ ಅವಳು ಆ ಬೆರ್ಮೆರೆ ಗುಂಡದಲ್ಲ ಈ ಬ್ರಹ್ಮರು ಒಂದು ಪಿತ್ರದ ಪುದರುಂಡು ಉಲ ಹಿಡ್ದು ಪಾಣಿಪೀಠದ ಒಟ್ಟಿಗೂ ಶಿವಲಿಂಗ ಉಂಡು, ಪಾಣಿಪೀಠದ ಒಟ್ಟಿಗೂ ಶಿವಲಿಂಗ ಉಂಡು. ಅವು ಎಂಚಿನ ಬ್ರಹ್ಮಲಿಂಗೇಶ್ವರನ ದಾದನ ಅವು ಪುರ ನಾನು ಆ ಮಿತ್ತದ ಪ್ರಶ್ನೆಗೆ ಮಲ್ಪೋಡಾಯಿನ ನಮ್ಮ ತುಲಿಪು ಮಲ್ಪೋಡಾಯಿನ ಜೈನ ಬಸದಿಲೆಡು ಕುದುರೆದ ಮಿತ್ತು ಕುಲ್ದು ಕತ್ತಿಪತೊಂದಿನಂಚಿನ ಬ್ರಹ್ಮೆ ಎಂಕಲ್ನ ನವೀನರಿಗೆ ಗೊತ್ತುಂಡು. ಎಂಕಲ್ನ ಊರದ ಅರಸು ಕಂಬಳ ಅವು ಬಾರಿ ಮಲ್ಲ ತುಳುನಾಡದ ಬಾರಿ ಮಲ್ಲ ಒಂಜಿ ಅರಸು ಕಂಬಳ ಸಾಂಪ್ರದಾಯಿಕ ಕಂಬಳ ಅವಳು ನಾಗ ಮೂಲದ ಉಂದೆಟ್ಟು ನಾಗಾಗ ತಂಬಿಲ ಮಲ್ತದು ಸುರುವಾಪಿನಿ ಕಂಬುಲ ಅಲ್ಪದ ಉಂದೆಟ್ಟು ಒಯ್ಟ್ ಬನೊಟ್ಟು ನಾಗಾಗ ಒಂಜಿ ಕಲ್ಲು ಮಾತ್ರ ಬ್ರಹ್ಮೆರೆಗೆ ಒಂಜಿ ಕಲ್ಲು ಮಾತ್ರ ಬನೊಟ್ಟು ಆಂಡ ಬಸದಿಡೆ ಕುದುರೆ ಮಿತ್ತು ಕುಲ್ದಿನಂಚಿನ ಬೆರ್ಮೇರುಲ್ಲೇರು ಒಂದು ಯಕ್ಷ ಬ್ರಹ್ಮೆ ಸಾರಂತಾಯ ಗರಡಿಡು ಮೂಲು ಸಸಿ ತಿಳಿತ್ತಿನಂಚಿನ ಸಾರಂತಾಯ ಗರಡಿ ಓಡಂತಾಯ ಗರಡಿ ಕಾಂತಾಬಾರೆ ಬುಧಾಬಾರೆ ನಕಲು ಕಟದಿನಂಚಿನ ಗರಡಿ ಅವಳು ಕಾಲಿ ಬೆಮ್ಮೆರೆ ಗುಂಡೋಡು ಪುನೊಂಜಿ ಕಲ್ಲು ಕೋಟಿ ಚೆನ್ನೈರ್ನ ಹೆಚ್ಚಿನ ಗರಡಿಲಿಡು ಮಾತ ಗರಡಿಲು ಎಂಕ ಪನರೆತ್ತೆ ಅವೊಂದುಜ್ಜೆ ಅಂಡ ಕಂಕನಾಡಿದ ಆ ಪ್ರಧಾನ ಕಂಕನಾಡಿದ ಗರಡಿಡು ಕುದುರೆದ ಮಿತ್ತು ಕುಲ್ದಿನಂಚಿನ ಬೆಮ್ಮೇರ್ನ ಮೂರ್ತಿ ಉಂಡು, ಕುದುರೆದ ಮಿತ್ತು ಕುಲ್ದಿನಂಚಿನ ಬೆಮ್ಮೇರ್ನ ಮೂರ್ತಿ ಉಂಡು. ಒಂದು ಗರಡಿಡೆ ಬೆಮ್ಮೇರ್ನ ಮೂರ್ತಿ ಇದಾಯ ಬತ್ತುಂಡು ಕುಂದುಲ ಒಂಜಿ ಪ್ರಶ್ನೆ ಪಂಡ ಆನಿದ ಮೂಲ ಗರಡಿ ಕಟ್ಟಿನಾಗ ಅರಸು ಜೈನಾದಿಗೆಡೆ ಇತ್ತಿನಂಚಿನ ಅರಸು ಬಲ್ಲಾಳ್ರನ ಮುತ್ತಾಲಿಕೆಡೆ ಕಟದಿನೆತ್ತಾತ್ರ ಆ ಒಂಜಿ ಜೈನ ಬ್ರಹ್ಮೆ ಬತ್ತದುಪ್ಪರೆ ಸಾಧ್ಯತೆ ಉಂಡು ಗರಡಿಡೆ ಆ ರೀತಿದ ಕುದುರೆದ ಮಿತ್ತು ಕುಲ್ದಿನಂಚಿನ ಬೆಮ್ಮೇರು ಉಪ್ಪರೆ ಯಾವ ಒಂದು ಮಾತಲ್ಲ ನಮ್ಮ ಯೋಚನೆ ಮಲ್ಪೋಡಾಯಿನ ಐಡ್ದು ಬೊಕ್ಕ ಕೋಟಿ ಚೆನ್ನೈರ್ನ ಕತೆಟ್ ನಂಗೆ ಮಾತ ಅಮರ್ ವೀರ್ಯರ್ನ ಕತೆಟ್ಟೆ ಬೆಮ್ಮೆರ್ನ ನಿರೆಲುಂಡು ತುಳುನಾಡದ ಯಾನೆ ಹೆಚ್ಚಿಗೆ ಉದ್ದ ಕೊನೊಂದುಜ್ಜೆ ಆಳ್ವೇರು ಪಂತೆರು ಪೊರ್ತುಂಡು ಒಂದು ಅಂಡ ಪೊರ್ತುಂಡು ಒಂದು ಪಾತೆರ್ನಂಚಿನ ಪೊರ್ತು ಉಂದತ್ತು ದಯ ಬಂದಾಗ ಹಿರಿಯರಿತ್ತಿನಂಚಿನ ಕೂಟ ಒಂಜಿ ಪಾತೆರ್ನ ಕಮ್ಮಿ ಆಪುಂಡು ರೆಡ್ಡು ಪಾತೆರ್ನ ಹೆಚ್ಚಾಪುಂಡು. ಕೋಟಿ ಚೆನ್ನೈರ್ನ ಉದಿಪುದ ಮದಿಪುಡು ಒಂಜಿ ಪಾತೆರ ಬರ್ಪುಂಡು ಅಕಲ್ನ ಬೆಮ್ಮೇರಿ ಏರಿಕೆಂಡ ಕೆಮ್ಮಲ ಜದ ನಾಗಬೆಮ್ಮೇರು ಅವಳು ಸಿರಿನ ಪಾರ್ದ ನೋಡು ಬರ್ಪಿನಂಚಿನ ಅಜ್ಜೆರು ಬೆರ್ಮಾಳುವೇರ್ನ ಲಂಕೆ ಲೋಕನಾಡದ ಉರಿ ಬೆಮ್ಮೇರು ಮೂಲು ಬರ್ಪುಡು ಮೂಲು ಒಂಜಿ ಪಾತೆರ ಬರ್ಪುಡು ನೀರು ಕಡಲು ಬೇರು ಕಡಲು ನಂಜಿ ಕಡಲು ಮಂಜಿ ಕಡಲು ಅಲ್ಲಿ ಕಡಲು ತುಲ್ಲಿ ಕಡಲು ಕತ್ತೆರಿ ಕಡಲು ಮುತ್ತೆರಿ ಕಡಲು ನೆತ್ತೆರಿ ಕಡಲು ಏಳೇಳು ಕಡಲ್ದ ನಡುಟ್ಟು
ಕೀಳು ಕಂಚಿ ಮೇಲು ಕಂಚಿ ಕಲ್ಲೆ ಕಂಚಿ ಕಲಸ ಕಂಚಿ ಕಂಚಿ ಕಡಂಗಂದ ಎರಮನೆಡು ಬಲತ್ತಡು ಇತ್ತುಂಡು ಬಲಬಾರಿ ನಂದನ ಎಡತ್ತಡು ಇತ್ತುಂಡು ಎಡಬಾರಿ ನಂದನ ನಡುಟುತ್ತಿನ ನಡುಬಾರಿ ನಂದನೊಡು ಜಾತಿ ಸಂಪಗೆ ನೀತಿ ಕೇದಗೆ ಮುಗುರು ಮಲ್ಲಿಗೆ ಕೆಕ್ಕೈ ಕೇದ ಇದ ನಡುಟ್ಟು ಬಲತ್ತಪ್ಪುಗೆಲಿಗೆ ಬಂಗಾರೆನ್ನ ಜನಿಯಾರ ದತ್ತಪ್ಪುಗೆಲಿಗೆ ಬೊಲ್ಯನ್ನ ಜನಿಯಾರ ಕರಿಯ ಸಂಕಮಾಲೆ ಬೊಲ್ಯ ಸಂಕಮಾಲನ ಐತ ಸಿಂಗಾರ ಮಲ್ತೊಂದು ಮುತ್ತಿ ತಾಮರದ ಮದೆಟ್ಟು ಉದಿಯ ಬೆಂದಿರೆ ಎಂಕಲೆ ಜಯವುಲ್ಲ ಬೆಮ್ಮೆರಿ ಎಂದು ಅಕಲ್ನ ಉದಿಪುದ ಮದಿಪುಡು ಬರ್ತದೆ. ಆ ಜಯವುಲ್ಲ ಬೆಮ್ಮೆರೆ ನಮ್ಮ ದೈವೊಲೆ ಬೆಮ್ಮೆರೆ ದಯಗಾದುಪ್ಪರೆ ಬಲ್ಲಿ ಒಂದೊಂದು ಪ್ರಶ್ನೆ. ಆ ಜಯವುಲ್ಲ ಬೆಮ್ಮೆರೆ ದೈಯೊಲೆ ಬೆಮ್ಮೆರೆ ದಯಗಾದುಪ್ಪರೆ ಬಲ್ಲಿ ನಂಕ ಬಾಮಕುಮಾರ ಸಂದಿಡು ಬರ್ಪಿನಂಚಿನ ಐಟ್ ಬಾಮಕುಮಾರ ಸಂದಿಡು ಜಾನಗ ಜನಪಗ ಗಾನಗ ಗಣಪಗ ಉಮ್ಮಗ ಮೈಯಗ ಮೈಸಗ ಪಂಪಿನಂಚಿನ ಎಳುವೇರು ಸಿರಿಕುಲೋ ಸಿರಿಲೋ ಕೊಡುಲ್ಲೇರು ಬೆರ್ಮಲೋ ಕೊಡು ಸಿರಿಲೋ ಕೊಡುಲ್ಲೇರು ಒಜ್ಜಿ ಹಿರಿಯರು ಎಂಕ್ ಪಂತಿನ ನೆನಪು ಐಟೆ ಮೈಸಗ ಬಾಮ ಪೊರ್ಲೇದಿ ಅವೇನು ಮೈಸಗನ ಇಸರದೇವೇರು ಮದುಮ್ಯಾಪಿನಿ ಮಾರಿ ಕೆಲೆಂಜಿದ ರೂಪುಡು ಆರು ಪೋದು ಐಡ್ದು ಬೊಕ್ಕ ಬೊಲ್ಯ ತಾಮರದ ಒರುವಾದ ಅಲ್ಲಿ ಮೀಯರ ಜತ್ತಿನಂಚಿನ ಪುರ್ತುಡು ಅಲ್ಲೇನ ಬೆರಿಯ ಪೋದು ಅಲ್ಲಿನ ತರೆಟ್ಟು ಕುಲ್ದು ಅವಳು ಮೇಲು ಮೆಂಚಿಡು ಜೆತ್ತದು ರಾತ್ರಿದ ಪುರ್ತುಡು ಆಲು ಅಲೆಗೆ ಎಂಚಿನ ಹಾಪುಂಡು ಇಸರ ದೇವೇರು ನಿಜರಂಗು ಬೆಂದೇರಿ ಪಂಡದು ಪಾಡ್ದ ನೋಡು ಬರ್ಪುಡು ಪಂಡ ಅಲ್ಲೇನು ಮದುಮೆ ಏರಿ ಅಲ್ಲೇನು ಸೇರಿ ಏರಿ ಅವು ಏರು ಮೈಸಗ ಆಂಡ ಐಟಿ ಇತ್ತಿನಂಚಿನ ಮೈಯಗ ಆ ಮೈಯಗ ಎಲ್ಲೆಲೆಡ್ದು ಮಲ್ಲಾಲು ಮೈಯಗ ನಂಕ್ ಮೂಲು ಲಂಕೆ ಲೋಕ ನಾಡುದ ನೆಕ್ ಅಪವಾದ ಉಪ್ಪರೇ ಅವು ದಯನ್ ಪನ್ನಗ ಅವಿನ ಬೊಕ್ಕ ನಮ್ಮ ಚರ್ಚೆ ಮಲ್ಪಡು ಆ ಮೈಯಗನೇ ಲಂಕೆ ಲೋಕನಾಡುದ ಆ ಬೆರ್ಮ ಆಳ್ವೇರ್ನ ಅಡೆಗೆ ಬೆರಣ ರೂಪಡು ಬೈದಿನಂಚಿನ ಉರಿ ಬೆಮ್ಮೆರೆ ಬೆರ್ಮಾಳ್ವೆರೆಗೆ ಆಶೀರ್ವಾದ ಮಲ್ತದ ಪಿಂಗಾರದ ಪುರ್ಪೊಡು ಗಂಧದ ಗುಳಿಗೆಡೆ ಸಿರಿ ಉದಿಯ ಬೆಂದೋಲು ಪನ್ಪಿನ ಅವ್ವಾ ಸಿರಿಯಿಂದ ಕೇಂಡ ಮೈಯಗ ಆದುಪ್ಪೊಡು ಸತ್ಯಲೋಕದ ಬೆಮ್ಮೆರೆ ನಾಡಿದ ಸಿರಿಯೇ ಆ ಬೆಮ್ಮೆರೆ ಉರಿ ಬೆಮ್ಮೆರೆ ತಲೊಕ್ಕೊ ಕೊಡ್ತೀನಿ ಪನ್ಪಿನಲ್ಲ ಒಂಜಿ ಒಂದೊಂಜಿ ಪೂರ ಸಂಶಯ ನಂಬಿಕೆ ಆ ಬೆರ್ಮನ ನಾಡು ನಂಚಿನ ವಿಷಯ. ಡಾಕ್ಟರ್ ಗುರುರಾಜ ಭಟ್ರು ಪನ್ಪೇರು ಅಕೇರಿ ಬರೊಂದುಲ್ಲೆ ನಾಗಾರಾಧಕರಾದ ಆಲೂಪರು ಕ್ರಿಸ್ತಶಕ 7ನೇ ಶತಮಾನದಿಂದ 14ನೇ ಶತಮಾನದವರೆಗೆ ತುಳುನಾಡನ್ನು ಆಳಿದರು. ಬೆಳ್ಮಣ್ಣಿನಲ್ಲಿ ದೊರೆತ ಆಲೂಪರ ಶಾಸನದಲ್ಲಿ ಬ್ರಹ್ಮನಿಂದ ರಕ್ಷಿಸಲಾದ ಕುಲದಲ್ಲಿ ಅಭಿಮಾನವುಳ್ಳ ಶ್ರೀಮದ್ ಆಳುವ ಅರಸ, ಬ್ರಹ್ಮನಿಂದ ರಕ್ಷಿಸಲಾದ ಕುಲದಲ್ಲಿ ಅಭಿಮಾನವುಳ್ಳ ಶ್ರೀಮದ್ ಆಳುವ ಅರಸ ಎಂಬ ಉಲ್ಲೇಖವನ್ನು ಡಾಕ್ಟರ್ ಗುರುರಾಜ ಭಟ್ರು ದಾಖಲಿಸಿದ್ದಾರೆ. ಈ ಶಾಸನದ ಬ್ರಹ್ಮ ಮೇರೆ ಬೆರ್ಮೇರೆ ಪಂಡದ ದಾಯಪನರೆ ಬಲ್ಲಿ. ಶಂಭಾ ಜೋಶಿ ಪನ್ಪೇರು ನಾಗ ಪ್ರತಿಮಾ ವಿಚಾರದಲ್ಲಿ ಬರಮ ಬ್ರಹ್ಮ ಇವನು ಅಂತರಂಗದಲ್ಲಿ ನಾಗನೇ. ಹಿರಿಯರು ಪಂತಿನೇ ನಮ್ಮ ನೆಂಪು ಮಲ್ಪುನ ಕೆಲಸ. ಬರಮ ಬ್ರಹ್ಮ ಅಂತರಂಗದಲ್ಲಿ ಇವನು ನಾಗನೇ ಎಂದಿದ್ದಾರೆ ಶಂಭಾ ಜೋಶಿ. ಈತು ಪಂಡದು ನನ್ನ ಲೆಕ್ಕೆಸಿರಿನ ಬಗ್ಗೆ ಒಂಜಿ ಚೂರು ಪನ್ಪುಣು ನಾನು ಡಾಕ್ಟರ್ ಬಿ ಎ ಪುರ್ತುಂಡ 5 ನಿಮಿಷ ಡಾಕ್ಟರ್ ಬಿ ಎ ವಿವೇಕ್ ರೈಕುಲು ಅರ್ನ ಕಡೀರ್ದ ತುಳು ಜಾನಪದದ ಕಡೀರ್ದ ಅಧ್ಯಯನ ಗ್ರಂಥ ಅವು ತುಳು ಜಾನಪದ. ಐಟ್ ಲೆಕ್ಕೆಸಿರಿನ ಬಗ್ಗೆ ಮುಲು ಉಳ್ಳಾಲ್ದಿಲ್ಲೇರು ಡಾಕ್ಟರ್ ಕಿಶೋರ್ ಕುಮಾರ್ ರೈ ಶೇಣಿ ಉಳ್ಳಾಲ್ದಿನ PhD ಮಲ್ದಿನ ದಿಂಜ ನಮ್ಮೆಟ್ಟು ದೈವಲ್ನ ಬಗ್ಗೆ ದಿಂಜ ಕೆಲಸ ಮಲ್ದಿನ ಕೆಲಸ ಆತಡು ಅಂಡ ನನ್ನೆಲ್ಲ ಬೇರ್ಮೇರ್ ತಿಕ್ಕದಿದ್ದೀರಿ ದುರ್ಗೆನ ತಾಮಸ ರೂಪನೇ ಲೆಕ್ಕೆಸಿರಿ ಪನ್ಪೇರು ವಿವೇಕರೇ.
ತನ್ನ ಕಡೀರ ತುಳು ಜಾನಪದ ಅಧ್ಯಯನೋಡು ಡಾಕ್ಟರ್ BA ವಿವೇಕರೈ ಜುಮಾದಿ ಪಿಲ್ಚಂಡಿ ಉಳ್ಳಾಲ್ತಿ ಇಂಚಿತ್ತಿ ಪೊಣ್ಣ ಶಕ್ತಿದ ಲೆಕ್ಕನೆ ಲೆಕ್ಕೆಸಿರಿನ ಗುಡಿ ಕಟ್ಟದು ನಂಬುವೇರು. ಲೆಕ್ಕೆಸಿರಿ ಕಲ್ಲಿಗೆ ಪೇರು ಮೈತದು ಜಾನುವಾರ್ಲೇನು ರಕ್ಷಣೆಗಾದ ಪ್ರಾರ್ಥನೆ ಮಲ್ಪುವೇರು. ಲೆಕ್ಕೆಸಿರಿನ ನೇಮದ ಪುರ್ತುಡು ಮಲ್ಲ ಮಾರಿ ತೂಟೆ ಕಾಂಟ್ಯ ಬೊಂಡದ ನೀರು ಈ ದೈವೋಗು ಬೋಡು ಪಂಡ ಕೃಷಿ ಮೂಲದ ರಕ್ಷಣೆಗೆ ತುಳುವೇರು ಅಪ್ಪೆ ಅಂದು ಲೆಕ್ಕೆಸಿರಿನಿ ನಂಬುದಿನ ಅಂದು ತೋಜುಂಡು. ನಮ್ಮ ಅಪ್ಪೆ ಶಕ್ತಿ ಬೆರ್ಮೇರ್ನ ಒಟ್ಟುಗುಪ್ಪುನ ಅಪ್ಪೆ ಶಕ್ತಿ ಅವು ಲೆಕ್ಕೆಸಿರಿ ಒಂಜಿ ದೈವ ಆಣ ಪುಣ್ಣ ಅಂದು ದಿಂಜೆ ಜನ ಚರ್ಚೆ ಮಲ್ಪುನ ಕುಳ್ಳುಲೇರು ñಕ್ಕ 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 ಪಾತೆರುವೇರು. ಆಣ ಪುಣ್ಣ ಏರ್ ತೂತಿನ ಏನು ತಿನಿ ಅನ್ ಏರ್ ತೂತಿನಾಯೆ ಆಯ್ತು ಮಿತ್ತ ಮೇಯ್ತು ಪೊಣ್ಣ ರೂಪ ಉಂಡು ತಿರ್ತಿರ್ದು ಆಣ ರೂಪ ಉಂಡು ಉಳ್ಳಾಗಿ ಅಂಚ ಉಂಡು ಇಂಚ ಉಂಡು ನಾನು ಏರು ಕೊಡ್ತೀನಿ ಆ ರೂಪ ಆಣ ರೂಪ ಕೊಡ್ತೀನಿ ಪೊಣ್ಣ ರೂಪ ಕೊಡ್ತೀನಿ ನಮನೆ ಕೊಡ್ತೀನತ್ತ ದೇವರೇನು ತೂತಿನ ಏರ್ಲ ಉಲ್ಲೇನ ಬೆಮ್ಮೆರೇನು ತೂತಿನ ಏರ್ಲ ಉಲ್ಲೇನ ಭೂತ ತೂತಿನ ಏರ್ಲ ಉಲ್ಲೇನ ತೂತಿನ ಏರ್ಲ ಇಜ್ಜಿ ನಮ್ಮ ನಂಬಿಕೆಗೆ ಬೋಡಾದು ನಮ್ಮ ಪೊರ್ಲುಗು ಬೋಡಾದು ಎನ್ನ ಅಮ್ಮೆರೆಗೆ ಆನ ಸಿಂಗಾರ ಮಲ್ತಿಲೆಕನೆ ಅಕುಲು ಅಕಲಕಲ್ನ ದೈವಲೆಗೆ ಬಂಗಾರದ ಸಿಂಗಾರ ಬೊಳ್ಳಿಡು ಬೊಲ್ಲೆನ ಮಲ್ಪುನಾತೆ ಇನಿ ಆಡಂಬರ ಮಲ್ಪುನು ಪಾಲೆದ ಮುಗದಿದು ಪಾಲೆ ಕಟ್ಟದ ಒಂದಿತ್ತಿನ ನೇಮ ಇನಿ ಅವಳ ಹಾಗೆ ತುಂಬರೇ ಒಂದಿನಾತು ಬಂಗಾರ ಪದ್ದೆ ಈ ಪಾಡ್ದು ಆಯ್ಲ ಅಕೆರಿಗಾನಾಗ ಹಾಗೆ ಬೆರಿಮುಳ್ಳು ಪೊಲಿವು ನಂಚಿನ ಸ್ಥಿತಿಕ್ಕಿನಿ ಬೈದಂಡು ದೈವಲೆಗೆ ಬ್ರಹ್ಮ ಕಲಶ ಇತ್ತಿಜಿ ದೈವಲೆಗೆ ಒಂಜಿ ಕಾಲೋಡು ನಮ್ಮ ಹಿರಿಯರೇ ಕಾಲೋಡು ದೈವಲೆಗೆ ಬ್ರಹ್ಮ ಕಲಶ ಇತ್ತಿಜಿ ಇನಿ ಕೋರ್ದಪ್ಪು ಆ ಕೊರಗತನಿಯ ನಂಚಿನ ದೈವಲೆಗಳ ಇನಿ ಬ್ರಹ್ಮ ಕಲಶ ಒಂದುಂಡು ಉಂದು ನಂಕ ಪ್ರಶ್ನೆ ಮಲ್ಪೋಡಾಯಿ ನಂಚಿನ ವಿಷಯ ಇಡೀ ನಮ್ಮ ತುಳುನಾಡದ ದೈವಾರಾಧನೆ ಅಜೆ ತತ್ತೊಂದುಂಡು ಇನಿ ವರ್ಲ್ಡ್ ಫೌಂಡೇಶನ್ ಮಲ್ಪಾವು ನಂಚಿನ ಈ ರಾಷ್ಟ್ರೀಯ ಸಮ್ಮೇಳನೋಡು ಮಹಾ ಸಮ್ಮೇಳನೋಡು ಐತ ಬಗ್ಗೆಲ್ಲ ನಮ್ಮ ಯೋಚನೆ ಮಲ್ಪೋಡಾಪುಂಡು ದಾಯಕೆಂಡ ನಮ್ಮ ಅನುಕೂಲಗು ಬೋಡಾದು ಕೃಷಿ ಭೂಮಿ ನಮ್ಮಡ ನಾಶ ಒಂದು ಬತ್ತಿನಂಚಿನ ಪೊರ್ತುಡು ದೈವದ ಶಕ್ತಿ ಕಡಿಮೆ ಒಂದು ಬತ್ತಿನಂಚಿನ ಪೊರ್ತುಡು ನಮ್ಮ ದೈವನು ದೇವೇರು ಮಲ್ಪು ನಂಚಿನ ಕೆಲಸ ಹೋಗು ಪೋತ ಅವಳು ಲೆಕ್ಕೆಸಿರಿನ ರಕ್ತೇಶ್ವರಿ ಮಲ್ದ ನಮ್ಮ ಪೂರಲ ನಮ್ಮ ಎಂಜಿನ ಮಲ್ತೊಂಡುವ ನೇಮೋತ್ಸವ ಅನ್ನು ಮಲ್ತೊಂದುಲ್ಲ ಒಂದು ಪೂರಲ ನಮ್ಮ ನಂಕ ಬೆರಕೆ ಆಪಿ ನಂಚಿನ ಪೊರ್ತು ನಮ್ಮ ಸಂಪ್ರದಾಯಗೂ ಮೂಲ ನಂಬಿಕೆಗೆ ಅಪನಂಬಿಕೆ ಬರ್ಪಿನಂಚಿನ ಪೊರ್ತು ಅಪಚಾರ ಅಂದ್ಯಾನ್ ಶಬ್ದನು ಬಳಸುಜಿ ಅಣ್ಣ ಮೂಲ ನಂಬಿಕೆಗೆ ಅಪನಂಬಿಕೆನು ಬರ್ಪಿನಂಚಿನ ಬೇಲೆ ಇನಿ ದೈವಾರಾಧನದ ಆ ಪೊರ್ತುಡು ಆ ಒಂದುಂಡು ವಿವೇಕರೈ ಮನೆಂಜಿ ಬಾರಿ ಮಲ್ಲ ಪಾತೆರ ಬಂತೀರು ಬಾರಿ ಪುರ್ಲುದ ಪಾತೆರ ಬಂತೀರು ಡಾಕ್ಟರ್ ಚಿನ್ನಪ್ಪ ಗೌಡ್ರನ ಭೂತಾರಾಧನೆ ಅವಿನ ನೆಕ್ಸ್ಟ್ ಎಡಿಷನ್ ಬಿಡುಗಡೆ ಆಪಿನಂಚಿನ ಪೊರ್ತುಡು ಎಲ್ಲ ಅವಳು ಉಪ್ಪರೆ ಇತ್ತುದುಪ್ಪರೆ ಯಾವು ಯಾನ ದಾಯ ಪನ್ಪೆ ಅಂದ್ ಕೇಂಡ ನಮ್ಮ ಹಿರಿಯರನ್ನ ಆ ಬೆರಿ ಪತೊಂದು ನಮ್ಮ ಪಾತೆರಿಯಡ ಮಾತ್ರ ನಮ್ಮ ಗಟ್ಟಿ ಆಪಿನ್ ಅರ್ಧಾದ ಪಂಡ್ಯರು ಕೇಂಡ ಎಂಕ ನಮಗೆಲ್ಲರೂ ಕಾಲ್ ಮಾಡಿ ಮಾತಾಡ್ತಾರೆ ಮೆಸೇಜ್ ಹಾಕ್ತಾರೆ ಆ ದೈವದ ಬಗ್ಗೆ ಇಷ್ಟೆಲ್ಲ ಗೊಂದಲಗಳಾಗ್ತದೆ ಇಲ್ಲ ಸಲ್ಲದ ಆರೋಪಗಳು ಅಥವಾ ಚರ್ಚೆಗಳೆಲ್ಲ ಆಗ್ತಾ ಉಂಟು ನೀವೆಲ್ಲ ಅದರ ಬಗ್ಗೆ ಪ್ರಧಾನವಾಗಿ ಆರಂಭದಲ್ಲಿ ನೀವು ಅಧ್ಯಯನ ಮಾಡಿದವರು ನೀವು ಮೌನವಾಗಿದ್ದೀರಿ ನೀವು ಸೈಲೆಂಟ್ ಆಗಿದ್ದೀರಿ ಯಾಕೆ ಪಣದಕ್ಕೇನುವಿರಿ ಐಕ್ ಆರು ಪನ್ಪೇರಿ ಎಂಕುಲ್ ದಾಯ ಮೌನ ಆದುಲ್ಲ ಅಂದು ಪನ್ನಾಗ ಆ ಮಾತ ಚರ್ಚೆಲು ಅವು ಬಾಲಿಶ ಅವು ಜೋಕುಲು ಮಲ್ಪುನಂಚಿನ ಚರ್ಚೆಲು ಎಂಕುಲ ಹಿಡಿದು ಎತ್ತರೋಡು ಉಲ್ಲಾ ಪಂಡದು ಎಂಕುಲು ಎನ್ನುವ ಅಂದು ಪಂಡೇರು ಎತ್ತೊಂಜಿ ಪುರ್ಲುದ ಪಾತೆರ ಅಂದ ಬನ್ನಾಗ ಒಂಜಿ ಶಬ್ದ ತತ್ತದು ಪಾತೆರಂದೆ ಎಂಕುಲ ಹಿಡಿದು ಎತ್ತರೋಡು ಉಲ್ಲ ಅಂಚಾದ ಎಂಕುಲು ಮನಿ ಪೂಜಾ ಅಂದು ಪಂಡೇರು ಎಂಕ ಈ ಹಿರಿಯರ್ನ ನಡುಟು ಆ ಪಾತೆರಲ್ಲ ದಿಂಜ ಮುಖ್ಯ ಆಪುಡು ಒರಿ ಪಾತೆ ರುಜಿಯ ಪನ್ಪಿನಂಚಿನ ಒಂಜಿ ಕಾರಣಗೋ ಆಗ ಗೊತ್ತುಜ್ಜಿ ಎಂದು ಪನರೆ ಆಪುಜಿ ಅಂಚ ಲೆಕ್ಕೆಸಿರಿ ಅಂಚಾದೇ ಪಂತಿನಿ ಲೆಕ್ಕೆಸಿರಿಗ ಆ ಆರಾಧನೆದ ಪೊರ್ತುಡು ಇಂಚಿನ ಸರೀ ತಿನರೆ ಕೊರಡು ಐಂಚಾದೇ ಪಂತಿನಿ ಎಂಕೊಂಜಿ ಭೂತ ಉಂಡು ಲೆಕ್ಕೆಸಿರಿ ಯಾನು ಮಲ್ತಿನ ಮಾತ ಐಕೆ ಸರಿ ಉರಲಿಡಲ ಪನ್ಪೇರು ದಪ್ಪುನಾಗ ಉರಲಿಡು ಅಲ್ಲ ಆ ಪಾತೆರ ಬರ್ಪುಡು ಎಂಕೊಂಜಿ ಭೂತ ಉಂಡು ಲೆಕ್ಕೆಸಿರಿ ಯಾನು ಮಲ್ತಿನ ಮಾತ ಐಕೆ ಸರೇ ಕಾಡದಪ್ಪು ತೋಡ ನೀರು ಕಾಲಗಾತುಂಡು ಗಟ್ಟದರಿ ಮುಡಿತ ಕುಡು ಪೊಲ್ಲಗಾತುಂಡು ಓ ಎಂಕಾಳೆ ಉಳ್ಳಯೇ ಊರುಗಾಪಿ ಬಾರಗೆ ಆರೆಗೊಂಜಿ ಕಾಣಿಗೆ ಪೊಟ್ಟು ತಾರಗೆ ಇಂಚ ಅವೇನು ವರಿ ಜನಪದ ವ್ಯಕ್ತಿ
ವಾಮನ ಕಟೊಂದು ಮಣ್ಣಡು ಎರ್ಲೇನು ದತ್ತೊಂದು ಉಪ್ಪುನಾಗ ಎಂಕೊಂಜಿ ಭೂತ ಉಂಡು ಲೆಕ್ಕೆ ಸಿರಿ ಯಾನು ಮಲ್ತಿನ ಮಾತ ಐಕೆ ಸರಿಂದ ಆಯೆ ಪನೋಡಾಂಡ ಲೆಕ್ಕೆ ಸಿರಿ ಯಾರು ಲೆಕ್ಕೆ ಸಿರಿ ಯಾರನ್ನ ಆಯನ ಆ ಒಂಜಿ ನೆಲಮೂಲದ ಜನಕುಲ್ನ ಪ್ರಕೃತಿ ಮೂಲದ ಜನಕುಲ್ನ ಮೂಲ ನಿವಾಸಿಲ್ನ ಶಕ್ತಿಯವು ಲೆಕ್ಕೆ ಸಿರಿ ಪ್ರತ್ಯೇಕ ಪಾಡ್ದನ ಆ ಇಜ್ಜಿ ಇಂದು ಪನ್ಪಿನ ವಿವೇಕರೈಕುಲು ಐತ ಮೈಮೇನು ಪನ್ಪಿನ ಎದ್ದೋಡಿ ಕೇತು ಮರಕಾಲನ ಪಾಡ್ದನ ಭಾನುಸೇನವೆರೆ ಪಾಡ್ದನದ ಕನ್ನಡ ಅನುವಾದನು ಪ್ರೊಫೆಸರ್ ರೈಕುಲ್ ಕೊಡ್ತೀರು. ಈ ಕಥೆಕ್ಕುಲು ಬಬ್ಬರಿಯ ಪಾಡ್ದನದ ಲೆಕ್ಕನೆ ಪೋನುಂಡು ಅಲ್ಪಲ ಒಂಜಿ ಪಾತೆರ ಬರ್ಪುಂಡು ದಾದ ಅಂದು ಪನ್ನಾಗ ಉಲೈ ಕೊರ್ನಗ ದೇವಿ ಪರಮೇಶ್ವರಿ ಪಿದೈ ಕೊರ್ನಗ ಲೆಕ್ಕೆ ಸಿರಿ ಭೂತ ಅಂದು. ಉಲೈ ಕೊರ್ನಗ ದೇವಿ ಪರಮೇಶ್ವರಿ ಪಿದೈ ಕೊರ್ನಗ ಲೆಕ್ಕೆ ಸಿರಿ ಭೂತ ಅಂಡ ಅವ್ವೇ ಲೆಕ್ಕೆ ಸಿರಿಗೆ ಅವೇನು ರಕ್ತೇಶ್ವರಿ ಮಲ್ತೇರೆ ಒಂದು ದ್ರಾವಿಡ ಮೂಲದ ಮೂಲ ನಂಬಿಕೆಗೆ ಆತಿನಂಚಿನ ಅಪನಂಬಿಕೆ ದಾಯಪಂಡ ಲೆಕ್ಕೆ ಸಿರಿ ಬೆರ್ಮೆರೆ ಮೂಲದ ಪೊಣ್ಣ ಶಕ್ತಿ ಲೆಕ್ಕೆ ಸಿರಿ ಬೆರ್ಮೆರೆ ಮೂಲದ ಪೊಣ್ಣ ಶಕ್ತಿ ನೆಲಕ್ಕೆ ಬೂರಿನ ಬಿತ್ತುಗೊಂಜಿ ಆಣು ಪೊಣ್ಣು ಇಜ್ಜ ಅಂಚೆನೆ ದೈವಲ ದೇವೆರ್ಲ ಆದುಪ್ಪುನ ಬೆರ್ಮೆರೆ ಅಮ್ಮೆರ್ಲ ಅಂದ ಅಪ್ಪೆರ್ಲ ಅಂದು ಪನ್ಪಿನೇನು ಪಂಡೊಂದು ಇನಿ ಬಾರಿ ಕುಶಿತ್ತ ಪುರ್ತು ದಿಂಜ ಪುರ್ತು ನಮ್ಮ ಪಾತೆರಿಯ ದಿಂಜ ಪುರ್ತು ಪಾತೆರ್ನಾಗ ಕೆಲವು ಸಂಶೋಧಕರು ನೆನಪಾಪೇರು ಸಂಶೋಧಕಿ ಡಾಕ್ಟರ್ ಇಂದಿರಾ ಹೆಗಡೆರು ಒಂಜಿ ಅಭಿಪ್ರಾಯ ಪನ್ಪೇರ್ದಾದ ಕೆಂಡ ತುಳುನಾಡು ಸಿರಿ ಆಳಿದ ನೆಲ ನಮ್ಮ ತುಳುನಾಡು ಸಿರಿ ಅರತ್ತಾನ ಮಲ್ದಿನಂಚಿನ ನೆಲ ಕನ್ಯಾಭೂಮಿ ತಾಯಿ ನೆಲ ಅಪ್ಪೆ ಮಣ್ಣು ಇಲ್ಲಿ ಮಣ್ಣಿನ ಫಲವಂತಿಕೆಗೆ ಪ್ರಕೃತಿ ಆರಾಧನೆ ಹೆಣ್ಣಿನ ಫಲವಂತಿಕೆಗೆ ನಾಗರಾಧನೆ ಆರಾಧನೆ ಮುಲ್ಪ ಮಣ್ಣದ ಫಲವಂತಿಕೆಗೆ ಪ್ರಕೃತಿ ಆರಾಧನೆ ನಮ್ಮ ಕೆಡ್ಡಸ ಮಲ್ಪು ವೈಕ್ ಕೆಡ್ಡಸ ವೈಕಲ ಮಲ್ಪುನತ್ ಕಂಬಳದ ಪಿರವುಡು ಎಂಚಿನ ಒಂಜಿ ನಮ್ಮ ತುಳುನಾಡದ ಮೂಲ ಸಂಸ್ಕೃತಿ ಉಂಡು ಒಂದು ನಾಡೊಂದು ಕೊಂಡ ನಂಗೆ ತಿಕ್ಕೊಂಡು ಹೆಣ್ಣಿನ ಫಲವಂತಿಕೆಗೆ ನಾಗನ ಆರಾಧನೆ ಮಣ್ಣಿನ ಫಲವಂತಿಕೆಗೆ ಪ್ರಕೃತಿ ಆರಾಧನೆ ಪೊಣ್ಣನ ಲೆಕ್ಕೆ ಸಿರಿನ ಇಂಚೋಗು ರಕ್ತೇಶ್ವರಿ ಮಲ್ದೇರು ಕಡಲ್ಡ್ ನೆಗರದ ರೂಪೊಡು ಲಿಂಬೆದ ಪುಳಿಯಾದ ಬೈದಿನಾಲು ಲೆಕ್ಕೆ ಸಿರಿ ಇಂದಿರಾ ಹೆಗ್ಡೆರ್ನ ಪಾತ್ರೆ ಎನ್ನತ್ತು ಬಂಟ್ವಾಳ ತಾಲೂಕುದ ನೇಲ್ದೊಟ್ಟು ಇಲ್ಲದ ಯಜಮಾನೆ ಅವೇನು ಮಣ್ಣದ ಕರಟ್ ಪಾಡ್ದು ದಿಯೇರು ಇನಿಗಿಲ ಆ ಐತಿಹ್ಯ ಅಲ್ಪ ಉಂಡು ಬಂಟ್ವಾಳ ಗ್ರಾಮದ ನೇಲ್ದೊಟ್ಟು ಮನೆತನ ಉಂಡು ನೀರಿಗೂ ತುಳುನಾಡಿಗೂ ಸಂಬಂಧ ಇದೆ ನಮ್ಮ ಈ ನಮ್ಮ ನಾಗನ ನಾಡುನು ಒಲ್ಪ ಕೇಂಡ ನಾಗೆ ಇತ್ತಿನಲ್ಪ ನೀರುಂಡು ಒಂದು ಅರ್ಥ ನಮ್ಮ ಬನ ಇತ್ತಿನಲ್ಪ ನೀರು ನೆಲೆ ಉಂಡು ಅಲ್ಪ ನೀರ್ದ ಊಜು ಉಂಡು ಹೊಸರುಂಡು ಒಂದು ನಮ್ಮನು ಐಕಾತ್ರ ನೀರಿಗೂ ತುಳುನಾಡಿಗೂ ಸಂಬಂಧ ಇದೆ ಅಂದರೆ ಇದು ಕಡಲು ಕೊಟ್ಟ ಭೂಮಿ ಒಂದು ಕಡಲಿಡ್ದು ಬೈದಿನಂಚಿನ ಭೂಮಿ ಈ ಉಪ್ಪು ನೀರಿನಲ್ಲಿ ನೆಗಳೆಯಾಗೆ ಕಂಡ ಶಕ್ತಿಯೇ ಲೆಕ್ಕಿಸಿರಿ ನೆಗಳೆ ಬಣ್ಣ ನೆಗರ್ ಈ ಭೂಮಿಡು ನೆಗರುಂಡು ಅಲ್ಪ ಒಂಜಿ ಅಜ್ಜುವ ಕಲೆಪ್ಪುಡು ಕೆಲವು ಕಡೆಟ್ಟು ನೀರಿಡು ಜುವ ಕಲೆಪ್ಪುಡು ನಮ್ಮ ಬೆರ್ಮೆರೆ ಗುಂಡಿ ಎಂದು ಬನ್ಪ ಆ ಬೆರ್ಮೆರೆ ಗುಂಡಿ ಪಂಡ ಎಂಚಿನ ಅವು ಅವೇನು ನಾಡೊಂದು ಪೋಣು ಅಂಡ ಅವು ದಾದ ನಂಗೆ ಪನರೆ ತೆರೆಯುಜಿ ಒಂಡಾರೋಡು ಲೆಕ್ಕೇಸಿರಿನ ಕೆರೆ ಉಂಡು ಅಂದಲ ಇಂದಿರಾ ಹೆಗ್ಡೆರೆ ಪನ್ಪೇರು ಈತು ಪಂಡು ನಂಗೆ ಕೋಟಿ ಚೆನ್ನಯ್ಯರ್ನ ಕತೆಡು ತಿಕ್ಕು ನಂಚಿನ ಅತ್ತು ನಡ ಸಿರಿನ ಕತೆಡು ತಿಕ್ಕು ನಂಚಿನ ಅತ್ತಡ ಬೇತೆ ಅವಳಿ ಜೋಕುಲ್ನ ಆ ಕತೆಟ್ಟು ತಿಕ್ಕು ನಂಚಿನ ಇನಿ ನಮ್ಮ ಯಶುಕುಮಾರ್ ಪನ್ಪಿನಾರ್ ನೆತ್ತ ಬಗ್ಗೆ ಅಧ್ಯಯನ ಮಲ್ದಿರು ಉಯ್ತ ಬಗ್ಗೆ ಅವಳಿ ಆರಾಧನೆ ಜಾನಪದೀಯ ಅಧ್ಯಯನ ಮಲ್ದಿನಾರ್ ಯಶುಕುಮಾರ್ ಪನ್ಪೇರು ಐಟ್ ಅರ್ನ ಅಧ್ಯಯನೋಡು ಒಂಜಿ ತಿಕ್ಕುನಂಚಿನ ವಿಷಯ ಅವಿನ ಪಣಧ್ಯಾನ ಮುಗಿದ್ಬೇಡ ದಾದಕ್ಕೆಂಡ ಬೆರ್ಮೆರೇನು ನಾಟಾವುನು ಪನ್ಪಿನಂಚಿನ ಒಂಜಿ ವಿಧಿ ಉಂಡು ಬೆರ್ಮೆರೇನು ನಾಟಾವುನು ನಾಟಾವುನು ಪಂಡ ನಲಿಪಾವು ಬೆರ್ಮೆರೇನು ನಲಿಪಾವುನು ಒಂದು ಅರ್ಥ ಐಟ್ ಆರ್ ಪನ್ಪೇರು ಎಲ್ಲ ಭೂತಗಳ ಮತ್ತು ಅವಳಿ ವೀರರ ಆರಾಧನೆಯಲ್ಲಿ ಬೆರ್ಮೆರು ಅತ್ಯಂತ ಮಹತ್ವದ ಪಾತ್ರವನ್ನು ವಹಿಸುತ್ತಾರೆ ಒಂದು ಇತರ ನಮ್ಮ ಪಂತಿನಲ್ಲ ಐಕ್ಯ ಬತ್ತನು ಪ್ರದರ್ಶನ ಸ್ಥಳದಲ್ಲಿ ತಾತ್ಕಾಲಿಕವಾಗಿ ಬೆರ್ಮೆರೆ ಗುಂಡವನ್ನು ರಚಿಸಿ ಅದರಲ್ಲಿ ಅಕ್ಕಿ ತೆಂಗಿನಕಾಯಿ ಬಾಳೆಹಣ್ಣು ವೀಳ್ಯದೆಲೆ ಅಡಿಕೆ ಮತ್ತು ದೀಪ ಇಟ್ಟು ಬೆರ್ಮೆರು ನಾಟಾವುನೆ ವಿಧಿಯನ್ನು ಪಾತ್ರಿಗಳು ಮಾಡ್ತಾರೆ ಬೆರ್ಮೆರೆ ಗುಂಡದ ಸುತ್ತ ಮತ್ತು ಎದುರಿನಲ್ಲಿ ಪ್ರದರ್ಶನ ನೀಡುತ್ತಾರೆ ಬೆರ್ಮೆರು ಅವಳಿಗಳ ಆರಾಧ್ಯ ದೈವ ಅಥವಾ
ದೇವರಿಗೆ ಸಮಾನರಾದವರು ಎನ್ನುವ ನಂಬಿಕೆ ಇದೆ ಎನ್ನುತ್ತಾರೆ. ಒಂದು ಡಾಕ್ಟರ್ ಯಶುಕುಮಾರ್ ಅರ್ನ ತೀಸಿಸಿಡು ಪಂತಿನಂಚಿನ ಪಾರ್ತಾರೆ. ಆ ಬೆರ್ಮೆರ್ ನಾಟ ಅವನು ಪಂಡ ಎಂಚಿನ ಬೆರ್ಮೆರ್ನ ಎದುರು ಬೆರ್ಮೆರಿಗೆ ರೂಪ ಇಜ್ಜಿ ನಮ್ಮ ಸುತ್ತದಿ ಗಣಪತಿನ ಸುತ್ತದೀಪ ದಾರಿ ಒಂದು ಸೇರಿ ಅರಿಪಾಡ್ದು ಐತ ಮಿತ್ತ ಒಂಜಿ ತಾರ ಇದು ಪರ್ನದು ಇದು ಒಂಜಿ ತುಡರ್ದು ಇದು ಒಂದು ಪೂದಿ ಇದು ನಮ್ಮ ಮಲ್ತಾಡೆ ಅವೇನು ನಮ್ಮ ನಂಬುವ ತುಳುವೇರು ಬಾಮಕುಮಾರೇನು ಪಂತೇರು ಇಂಚ ಪ್ರತಿಯೊಂಜಿ ಸಂದರ್ಭಡ್ಲ ತುಳುನಾಡದ ಎಜ್ಜೆಡು ಮಣ್ಣದ ಪರೇಲಡು ನೀರದ ಬೊಟ್ಟೋಡು ತುಳುನಾಡದ ತುಳು ಜನಕುಲ್ನ ನೆತ್ತೆರದ ಬೊಟ್ಟೋಡು ಬೆರ್ಮೆರ್ನ ಅಂಶ ಉಂಡು ಅವು ದಾದಂದು ನನಲ ಗೊತ್ತಾತಜಿ ನಮ್ಮ ಐತ ಎದುರ್ದು ನಾಟವನು ಮಾತ್ರ ಒಂದು ನಲಿಪುನು ಮಾತ್ರ ನಾಡೊಂದುಪ್ಪುನು ಮಾತ್ರ ಪಂಪಿನ ಪಾತೆರುನು ಪಂಡೊಂದು ಪಂಜುರ್ಲಿ ಪಾಡ್ದ ನೋಡು. ಈ ಬಾರಿ ಅಗತ್ಯದ ವಿಷಯ ಒಂಜಿ ಬರ್ಪುಂಡು ಬಾಲ್ಯನ ಕುಮಾರಿ. ಆ ಬಾಲ್ಯನ ಕುಮಾರಿ ಏರು ಪಡೆದು ನನ್ನ ಆಪಿನಂಚಿನ ಚರ್ಚೆಡ್ ಹಿರಿಯರಾಯನ ಜನಾರ್ದನ್ ಭಟ್ ಉಳ್ಳೇರು, ವೈ.ಎನ್. ಶೆಟ್ಟಿ ಉಳ್ಳೇರು, ಹಿರಿಯರು ಉಳ್ಳೇರು ಅಕಲ್ನ ಆ ಚರ್ಚೆಗೆ ಬಿಡ್ತಿನ ಪಾತೆರ ಪಂಪಿನ ಪಾತೆರನ್ನು ಪಂಡೊಂದು ಇಂಕಿ ಒಂಜಿ ಅವಕಾಶವನ್ನು ಮಲ್ತುಕೊರಿನಂಚಿನ ಈ ಯೂನಿವರ್ಸಿಟಿಗೆ ಅಂಚೆನೆ ವರ್ಲ್ಡ್ ತುಳು ಫೌಂಡೇಶನ್ಗೆ ಅಂಚೆನೆ ನಮ್ಮ ಶ್ರೀಧರನ್ಗೆ ಡಾಕ್ಟರ್ ಶ್ರೀಧರನ್ಗೆ ಅಕ್ಕೆ ಸಿರಿ ಸುರೇಖಾ ಶೆಟ್ರಿಗೆ ಸೋಲೋಯ್ತು ಸೊಲ್ಮೇನ ಸಂದ ಒಂದು ಅಣ್ಣೆ ಸರ್ವೋತ್ತಮ ಶೆಟ್ರನ ಗುರ್ಕಾರ್ಮೇಡ್ ನಡತಿನಂಚಿನ ಈ ಕಾರ್ಯಕ್ರಮ ರಾಜೇಶ್ ಆಳ್ವೇರು ಬಾರಿ ಪುರುಳುದೇನು ಮಲ್ತೇರು ಎಂಕು ತಿಕ್ಕದಿನಂಚಿನ ಒಂಜಿ ತುಳುನಾಡದ ಮಣ್ಣಡು ಒರಿ ಕೋಮಣ ಕಟೊಂದು ದೈದಿನಂಚಿನ ಒಂಜಿ ರೈತೆಯಾನ್ ಆ ರೈತಗೆ ಎಂಕ ಭೂಮಿಗೆ ಎಂಚ ಬಿತ್ತು ಪಾಡುನು ಎಂಚ ಅಂದು ಗೊತ್ತುಂಡು, ಆ ಭೂಮಿನಿ ಎಂಚ ಪೊಡಿ ಮಲ್ತದ ಲೋಕೋಗು ನುಪ್ಪೆಂಚ ನಾಡುನು ಒಂದು ಗೊತ್ತುಂಡು. ಅಂಚಿನಾಯಾಗ ಇನಿ ಯೂನಿವರ್ಸಿಟಿದ ಈ ಒಂಜಿ ಚಾವಡಿಡು ಈ ಪೊರ್ಲ ಪುರ್ತುಡು ಹಿರಿಯರ್ನ ಎದುರುಡು ಒಂಜಿ ಪಕ್ಕಿ ನಿರ್ಸಾನಿದ ಪಾತೆರ ಪರ್ರೆ ಅನುಮಲ್ತು ಕೊರಿನಂಚಿನ ನಿಕಲಿಗೆ ಮಾತೆರೆಗಲ ಆಶೀರ್ವಾದ ಮಲ್ತಿನ ನಿಕಲಿಗೆ ಸೋಲೋಯ್ತು ಸೊಲ್ಮೆ ಸಂದಾದ ಆನಿದ ಕಾಲೋಡು ಕೇನೋಡುಗೆನ ಇಡೆ ಉದಿಯೇ ಬೆಂದಿರಿಗೆನ ಬುಲ್ಪುಗು ಸೂರ್ಯ ದೇವಿ ಪಡ್ಡಾಯಿ ರಗತ ಬಾನೋಡು ಓಲಗಾತೆರ್ಗೆನ ಚಂದ್ರನಾರಾಯಣ ದೇವಿರು ಉದಿಪುಗು ಸೂರ್ಯೇ ಕಂತಗಿ ಚಂದ್ರೇ ತೆನಕಾಯಿ ಸೆಲಿಯೇಂದ್ರೆ ಬಡಕಾಯಿ ಬಾಲ್ಯನ ಕುಮಾರೇ ನಾಲಂದ ಲೋಕೊಡು ನಾಲುಗುಂಡ ದೇವಿರೆ ಮೂಜಿಂದ ಲೋಕೊಡು ಮೂಜಿತಾನ ಭೂತೋಲು ಕಲ್ಲುಡು ನಾಗೆ ಕುಂಚೊಡು ಸರ್ಪೆ ಸಾರಕಲ್ಲ ಅಸುರೇರು ದೇರಿಕಲ್ಲ ಬೆರ್ಮೇರು ದೇವರೇ ಕಲ್ಲ ಬೆರ್ಮೇರು ಉದಿಯ ಬೆಂದಿನ ಕಾಲೋಡು ಬಲಗೈ ತಟ್ಟಿಯರು ಸ್ವಾಮಿ ಬಾನ ತಿರ್ಗಾಯರು ಎಡಗೈ ತಟ್ಟಿಯರು ಸ್ವಾಮಿ ಭೂಮಿ ತಿರ್ಗಾಯರು ಬಾನ ಮುತ್ತರೆ ಭೂಮಿ ಬಿತ್ತರೆ ಬಾನೊಡ್ಗು ಮುತ್ತರೆ ಭೂಮಿ ತಿರ್ಗಿಂಡು ಜಂಬಿದಾರಗೆ ಉದಿತುಂಡು ಬಾನೊಡು ಮೇಲು ಉದಿಯ ಬೆಂದುಂಡು ತಾಳವೆ ತಂಬವೆ ಪನ್ಪಿನ ತೆಡಿಲು ಕುಂಕುಮ ಪನಿನೀರ ಬರ್ಸ ಬೂರುಂಡು ಭೂಮಿಡಿ ಕೊಡಿತುಂಡು ಕದಿಕ್ಕೆ ಕಡೀರ ದೈ ಬುಲೆಟ್ ಮೇಲು ಉದಿಯ ಬೆಂದುಂಡು ಆದಾಳೆ ಬೋದಾಳೆ ದೈಬಾರೆ ನಟ್ಟಿನಡಿಗೆಡು ಮೇಲು ಉದಿಯ ಬೆಂದುಂಡು ರಾಜಗಿರಿ ಚೆಂಪದುಪ್ಪೆ ಗೋವುಡು ಮೇಲು ಉದಿಯ ಬೆಂದುಂಡು ಕಾಸಿಗೆ ಪೋತಿನ ಕಬುಲ್ತಿ ಗೋವು ಪಣವುಡು ಮೇಲು ಉದಿಯ ಬೆಂದುಂಡು ಇಕ್ಕೇರಿ ಚಕ್ರಪಾದೇರಿ ಪಣವು ಬಂಗಾರುಡು ಮೇಲು ಉದಿಯ ಬೆಂದುಂಡು ಕುರಿಚಾತು ನಾಣ್ಯ ಬಂಗಾರು ಈತು ಮಾತಾ ಉದಿಯ ಬೆಂದಿನ ಕಾಲುಡು ದೈವಲು ಉದಿಯ ಬೆಂದಿನ ನಾಡು ಓಲುಂದು ಕೆನ್ನಗ ಮೂಡಾಯಿ ಗಟ್ಟದ ಮಿತ್ತ ಕಂಡ ಬುಳೆ ಬರಿಟ ಈಚಾ ನಗರೊಡು ಕರ್ಮಿನ ಸಾಲೆಡ್ ಬೆತ್ತದ ಮಲೆಟ್ ಅಣಿಕಲ್ಲದಂಬೆಲ್ಡ್ ಬೇಲೂರ ಪದವುಡು ಸರೊಳಿದ ಸಂಪುಡು ನೆಕ್ಕರೆ ಪುದೆಲ್ಡ್ ನೀರ ಪರಿಪ್ಪೊಡು ಉದಿಯ ಬೆಂದುಂಡಿಯೇ ಸ್ಕೂಲ್ಗಳು ಎಂಗಲ ಗಣೇಶ ಅಣ್ಣಗ್ ಡಾಕ್ಟರ್ ಗಣೇಶ ಮೀನ್ ಸಂಗಮರಿಗೆ ಅಂದಾಲ ಪಂಡ್ರಜಿ ನಿಕಲೆ ಇದ ಬಗಿಟ್ಟು ಲಾಕು ದುತ್ತುದು ದುಂಬಗ ಭಿನ್ನಾದಿ ಗಡುಪನ ಚಿತ್ತಿನ ಡಾಕ್ಟರ್ ಬಿ.ಎಸ್. ಶಿವಕುಮಾರ್ ವಿಭಾಗದ ಮುಖ್ಯಸ್ಥರು ತುಳು ಭಾಷಾ ಅಂಚನೆ ತರ್ಜುಮೆ ಅಧ್ಯಯನ ದ್ರಾವಿಡಿಯನ್ ಯೂನಿವರ್ಸಿಟಿ ಕೊಪ್ಪಂ ಮೇರೆ ಭಿನ್ನಾದಿಗದ ರೆಡ್ಡು ನೀಡಿಕೊಂಡು ಬಂದು ಕೆನೋದು ಮಾತ್ರೆಗಳ ನಮಸ್ಕಾರ ಸುರುಕೆ ಮಾಪುಗೆಂಡು
ದಾಯಿ ಬಂಡ ಟ್ರಾಫಿಕ್ ಇಟ್ಟು ತಿಕ್ಕದು ಬರೋದು ಒಂದು ಲೇಟ್ ಆಂಡ್ ರಾಜೇಶ್ ಆಳ್ವೇರು ಫೋನ್ ಮಾಡ್ತು ಕೇಂದಿರು ಅವಾಗ ಏನು ಪಂಡ ದಿಗಳು ಮುಂದುವರ್ಸಲ ಏನು ಬುಕ್ಕ ಸೇರೋಣ ಈ ಒಂಜಿ ಬಾರಿ ಮುಖ್ಯವಾಯಿನ ಒಂಜಿ ಊಟೋಡು ಪಾಲು ಪಡೆಪಿನಿ ಬಂಡ ಬಾರಿ ಸಂತೈಸಿದ ಒಂಜಿ ವಿಚಾರ ವೇದಿಕೆ ಕುಳ್ಳು ದಿನ ಹಿರಿಯಾಕ್ಲು ವಿದ್ವಾಂಸರ್ನಕ್ಲು ಅಂಚನೆಯಿಂದ ಎದುರುಡು ಉಪ್ಪಿನ ತುಳು ಬಂಧುಳೆ ವಿದ್ಯಾರ್ಥಿ ಬಂಧುಳೆ ಮಾತೆರೆಗಳ ಪಿರವರ ಸೊಲ್ಮೆ ಸಂದ ಉಂಟು ಹೆಚ್ಚ ಪಾತೆರಡು ಅಗತ್ಯ ಇಜ್ಜಿ ದಾಯಬಂಡ ಇದಮಟ್ಟ ಆತ್ಮೀಯರಾಯಿನ ಮಾನ್ಯ ಗಣೇಶ್ ಆಮೀನ್ ಕಮಾರ್ ಅವರು ಬೋಡನಾಥ್ ವಿಚಾರಲಿನ ನಮ್ಮ ದುಂಬು ದಿಯರು ಬೆರ್ಮೆರು ಲೆಕ್ಕೆ ಸೇರಿ ಅಂಚನೆ ತುಳುನಾಡದ ಬೇತೆ ಬೇತೆ ಆರಾಧನೆದ ಬಗ್ಗೆ ಎಲ್ಲ ಕೂಡ ಅವರು ಪಾತಿರಿಯರು ಆರಟ ಸರಕು ಬೋಡಾಯಿನಾಥ್ ಉಂಡು ಮತ್ತೆ ಮಸ್ತ್ ವಿಚಾರನ ಆರ್ನ ಬಾಯಿಟೆ ಕೇಂಡರ್ ಉಂಟು ಅಂಡಲ ಏನು ಈ ಒಂಜಿ ಕೂಟದಕ್ಕೂ ಸಂಬಂಧಪಟ್ಟ ಲೆಕ್ಕ ಒಂಜಿ ರಡ್ಡು ಪಾತೆರ ನಾನು ಮಲ್ಲ ಬಿನ್ನೇರಿಂದು ಆ ನೆಲೆಟ್ಟು ಸ್ವಲ್ಪ ಈ ಆಮಂತ್ರಣ ಲೆಪ್ಪೋಲೆಟ್ ಪಾಡ್ದೇರು ಅಂಚೆ ನಡ್ದವರ ಒಂಜಿ ರಡ್ಡು ಪಾತೆರ ಮಾತ್ರ ಏನು ಮಲ್ಪನ ಅಗತ್ಯ ಒಂದು ಪಂಡುಂಟು ಯಾನು ಮುಖ್ಯವಾದ ಇಂಕ್ಲೆನ ಒಂಜಿ ಯೂನಿವರ್ಸಿಟಿ ದ್ರವಿಡಿಯನ್ ಯೂನಿವರ್ಸಿಟಿಡ್ ತುಳುಕ್ ಆತ್ರ ಒಂಜಿ ವಿಭಾಗ ಉಂಡು ಅಲ್ಪ ಇಂಕ್ಲೆನದ ಆದತ್ತಲ್ಲ ತುಳುತ ಬಗ್ಗೆ ಅಧ್ಯಯನ ಇಂಚಿನ ಕೆಲಸ ಒಂಜಿ ಸೀಮಿತ ವಲಯಟ್ಟು ಮಾತ್ರ ಮಲ್ತಂದುಲ್ಲ ದಯಬಂಡ ಐಕ್ ಬಡ ಇಂಕ್ಲೆಗ್ ಮಸ್ತ್ ಅವಕಾಶಲು ಕಮ್ಮಿ ಉಂಟುಂಡು ದಯಬಂಡ ಸರ್ಕಾರದ ಸಹಾಯ ಅಂಚನೆ ಇಂಕ್ಲ ಉಪ್ಪುನ ಆಂಧ್ರ ಪ್ರದೇಶದ ಸರ್ಕಾರದ ಸಹಾಯಲ ಒಂಜಿ ಮಿತಿಟ್ಟು ಉಪ್ಪು ನಡ್ತವರ ಹೆಚ್ಚ ಹಿಂದಟ್ಟು ಆನೆಲೆಟ್ಟು ಕೆಲಸ ಮಲ್ಪಿರ ಆವೊಂದಿಜ್ಜಿ ಅಂಡಲ ಒಂಜಿ ಯೂನಿವರ್ಸಿಟಿ ಒಂಜಿ ತುಳುಕ್ ಆತ್ರ ಒಂಜಿ ವಿಭಾಗ ಉಂಡು ಬಂಡವು ನಮ್ಮ ಮೆಚ್ಚಡ ತುಳುನಾಡಿಜ್ಜಿ ತುಳುನಾಡಿದ ಪಿದಾಯಿ ಆಂಧ್ರ ಪ್ರದೇಶಡು ಒಂಜಿ ವಿಭಾಗ ಕೆಲಸ ಮಾಡ್ತಂದುಂಡು ಬಂಡ ನಂಗೆ ಒಂಜಿ ಆತ್ಲ ಒಂಜಿ ಪೆರ್ಮೆದ ಒಂಜಿ ಸಂಗತಿಯು ಮುಖ್ಯವಾದ ಅಪಗ ಸಚಿವರಾದ ಡಾಕ್ಟರ್ ವಿ.ಎಸ್. ಆಚಾರ್ಯರು ಎಂಕ್ಲೆನಾಡಾಗಿ ಬತ್ತಿಪ್ಪುನಾಗ ಎಂಕ್ಲೆನ ಅಲ್ಪ ಉಪಕುಲಪತಿಲು ಗಂಗಿಶೆಟ್ಟಿ ಲಕ್ಷ್ಮೀನಾರಾಯಣ ಸರ್ ಆರಟ ಮೇರು ಕೇಂದ್ರ ಎಂಕ್ಲೆಡ ದ್ರವಿಡಿಯನ್ ಯೂನಿವರ್ಸಿಟಿ ಉಂಡು ತುಳುಕುದ ಆಯ್ದ ಮಾಡ್ತಂದುಳ್ಳಾರು ಹೆಂಚಿನಂದು ಅವಾಗ ಕರ್ನಾಟಕ ಸರ್ಕಾರದ ಸಹಾಯ ಮಾಡ್ತಂಡ ಎಂಕ್ಲೊಂಜಿ ವಿಭಾಗ ಶುರು ಮಾಡ್ಬೇಕು ಅಂತ ಬಂದಿರು ಆರ್ಲ ಎಂಕ್ಲೆನ ವೈಸ್ ಚಾನ್ಸಲರ್ ಯಾರಿಗೆ ಲಿಟ್ರೇಚರ್ ಲ್ಯಾಂಗ್ವೇಜ್ ಇಂಚಿನ ವಿಷಯಡು ಮಸ್ತ್ ಆಸಕ್ತಿ ಇರ್ತಿನಾರು ಆರ್ನ ಒಂಜಿ ರಿಕ್ವೆಸ್ಟ್ ಆರು ಸಚಿವರಾಯಿನ ವಿ.ಎಸ್. ಆಚಾರ್ಯ ಸರಿಯಿಂದ ಬಂಡದು ಅಂಚ ಒಂಜಿ ವಿಭಾಗ ಶುರುವಾಂಡು ಆ ವಿಭಾಗದ ಮೂಲಕ ಕೆಲವು ಈ ವಿಚಾರ ಕೂಟಲು ಅಂಚನೆ ಕೆಲವು ಪ್ರಕಟಣೆಗಳು ಸಂಶೋಧನೆ ಇಂಚಿನ ಕೆಲಸಗಳು ನಡ್ತೊಂದುಂಡು ಅವಿನ ಮುಂದುವರ್ಸೋಡಾಯಿನೋ ನಮ್ಮ ಒಂಜಿ ಜವಾಬ್ದಾರಿ ಎಂದು ನಂಗೆ ಬಾರಿ ಅಗತ್ಯ ನಮ್ಮ ಅಂಚ ತೆರಿಯೋಡಾಪುಂಡು ಇತ್ತೆ ಮುರಾಣಿ ಇಂಚಿಪ ಒಂಜಿ ಕರಿಸಿಂಗಳು ತೋಜುಂಡು ಮಾನ್ಯರಾಯಿನ ಪುರುಷೋತ್ತಮ ವಿಳಿಮಲ ಸಾರ್ ಒಂಜಿ ಪಾತೆರ ಪಂಡೇರು ತುಳುತ ಬಗ್ಗೆ ದಾಯ್ತ ಒಂಜಿ ಕೂಟೋಡಾರ ಪಾತೆರ್ನಾಗ ಒಂಜಿ ವಿಚಾರ ಪಂಡೇರು ನಮ್ಮ ಬಜಿ ತುಳುನಾಡು ಮಾತ್ರ ತುಳುನಾಡದ ಪಿದಾಯಿಲ ತುಳು ಭಾಷೆ ತುಳು ಸಂಸ್ಕೃತದ ಬಗ್ಗೆ ಪರಿಚಯ ಮಾಡ್ತಾ ಕೊರೋಡಾಯಿನ ಅಗತ್ಯ ಉಂಡು ಐಕ್ಯ ಬೋಡಾಯಿನ ಒಂಜಿ ಪ್ಲ್ಯಾನ್ ಆಫ್ ಆ್ಯಕ್ಷನ್ ನಮ್ಮ ಸರ್ಕಾರ ಐಕ್ಯ ಬೋಡಾನ ಒಂಜಿ ತಯಾರು ಮಾಡ್ಕೊಡೋನ ಅಗತ್ಯ ಉಂಡು ಆ ನಿಲಟ್ಟು ನಮ್ಮ ಯೋಚನೆ ಮಾಡಿಕೊಡೋದು ಪಂಡ್ಕೊಂಡು ಒಂಜಿ ವಿಚಾರನ ಪಂಡೇರು ಆ ನಿಲಟ್ಟು ಕೂಡ ನಮ್ಮ ತುಳುವೇರ ಆಯ್ನ ನಮ್ಮ ಮಾತ ತುಳುನಾಡದಕ್ಕಳು ಯೋಚನೆ ಮಾಡಿಕೊಡೋದು ನೀನು ಏನೆಲ್ಲ ಮುಲ್ಪ ಪಣಿಯರ ಬೈಕ್ವೆ ಇತ್ತೆ ಭಾಷೆದ ಬಗ್ಗೆ ಕೂಡ ಭಾಷೆ ನಮ್ಮ ಬರವು ನಮ್ಮ ಬದುಕು ತನ್ನ ಸಂಸ್ಕೃತಿ ಮಾತ ನಮ್ಮ ತೆರಿವಡಾಯಿನ ಅಥವಾ ತಂಡ ಅವೆತ್ತ ಬಗ್ಗೆ ನಮ್ಮ ಯೋಚನೆ ಮಾಡ್ಕೊಡಾಯಿನ ಒಂಜಿ ಸಂದರ್ಭ ಒಂದೊಂದು ಪಣೋಡಾಪುಂಡು ಇನಿ ಕಾಂಡೆ ವಾಟ್ಸಪ್ ಮಾನ್ಯರಾಯಿನ ನಮ್ಮ ರಾಜರಾಮ ಆಳ್ವರು ಜಿ ಮೆಸೇಜ್ ಮಾಡಿದ್ರು ಕೇರಳ ಸರ್ಕಾರ ಮಲಯಾಳೀಕರಣ ಮಾಡ್ತೊಂದುಂಡು ಅಂಚ
ಈ ಅಪ್ಪೆ ಭಾಷೆ ತುಳು ಇತ್ತನಾಗ್ಲು ಅಪ್ಪೆ ಭಾಷೆ ಕನ್ನಡ ಇತ್ತನಾಗ್ಲು ದಾದ ಮಾಡ್ಕೊಡು ಮಕ್ಳಿಗೆ ಸಾಲೆಡ್ ಅವಾರ್ಡ್ ಪಿದಾಯಿ ಮಾತಾ ಸರ್ಕಾರಿ ಎಂದಟ್ ಅವಾರ್ಡ್ ಮಾತಾ ಮಲಯಾಳಂ ಭಾಷೆನೇ ಒಂದು ಮಲ್ತಂದು ಪುನಗ ಅಕ್ಳಿಗೆ ತುಳುತಾಗ್ಲು ದಾದ ಮಾಡ್ಕೊಡು ಅಕ್ಳಿಗೆ ಒಂಜಿ ಅವಕಾಶನೇ ತತ್ತದು ಹೋಗ್ಕೊಂಡು ಸಂವಿಧಾನ ಕೊರನ ಒಂಜಿ ಹಕ್ಕು ದಾದ ಉಂಡು ಅವಕ್ಕೆ ಪೆಟ್ಟು ಬೂರ್ಲೆಕ್ಕ ಅದನ್ನು ಇಂಚಿನ ಈ ದಬ್ಬಾಳಿಕೆಯಿಂದ ಪಣೋಳಿ ನಿಕ್ಲು ಕಾಸರಗೋಡು ಪುಡಕ್ಕೆ ಪೋಂಡ ತೆರಿಪುಂಡು ಮಾತ ಕನ್ನಡ ಪುದಾರ ತುಳುತ ಪುದಾರ ಮಾತ ಬದಲಾದ ಇತ್ತ ಮಾತ ಮಲಯಾಳೀಕರಣ ಅವನದುಂಡು ಅಂಚಾದ ಭಾಷೆ ಅನುಪಿನ ನಂಗೆ ಭಾರಿ ಮುಖ್ಯವಾದ ಒಂಜಿ ಸಂಗತಿ ಅವೇನು ನಮ್ಮ ಒರಿಪಾವನ ಬುಳೆಪಾವನ ಕೆಲಸ ಕೂಡ ನಮ್ಮ ಮಾಡ್ಕೊಡೋದು ಮತ್ತು ಒಡಾದ ಈ ಸಂವಿಧಾನದ ಹೆಣ್ಮನೆ ಪರಿಚಯದಗೂ ಸೇರಿಸೋಡೊಂದು ಪೊರಂಬಾಟು ನಡ್ತೊಂದುಂಟು ಅವೇ ಲೆಕ್ಕ ಕರ್ನಾಟಕ ರಾಜ್ಯೋಡು ತುಳು ಒಂಜಿ ಅಧಿಕೃತ ಭಾಷೆಯಾದ ಸೇರೋಡು ನಡುಪಿನ ಒಂಜಿ ಬೇಡಿಕೆ ಎಲ್ಲ ಉಂಟು ಈ ನೆಲೆಟ್ಲು ಕೂಡ ಒಡನಾತ್ ಕೆಲಸಲು ತಂಡ ಹೋರಾಟಲು ನಡ್ತದೋ ಅವನು ನಮ್ಮ ಒಂಜಿ ಎಡ್ಡೆ ನೆಲೆಟ್ಟು ಅಥವಾ ಎಡ್ಡೆ ರೀತಿಯ ಏನು ಮುಂದುವರ್ಸಾದ ನಂಗೆ ತುಳು ಭಾಷೆದ ಬುಲೆಚ್ಚಲಿಗೆ ದಾದ ಮತ್ತು ಬೂಡು ಸರ್ಕಾರದ ಮೂಲಕ ನಂಗೆ ದಾದ ಮಾದ ಸೌಲಭ್ಯ ಅಗತ್ಯ ಉಂಡು ಅನ್ಪಿನ ವಿಚಾರಗಳ ನಮ್ಮ ಯೋಚನೆ ಮಾಡ್ಕೊಂಡ ಅಗತ್ಯ ಅಂದು ಪಣುಂಡು ಈ ಇತ್ತೆ ಪಾತೆರ್ನ ಹಿರಿಯ ವಿದ್ವಾಂಸರು ಸಂಕಮಾರ್ ಪಂಡೆ ಲೆಕ್ಕ ನಮ್ಮ ಪಿರಾಕದಗಳು ಮಲ್ತಿನ ಸಂಗತಿಗಳು ಹೆಂಚಿನ ಉಂಡು ಅವೇನು ನಮ್ಮ ತೆರೆಯೋಡಾಯನ ಭಾರಿ ಅಗತ್ಯ ಇತ್ತಿದ ಜವನೀರ್ ಅತ್ತಂಡ ಇತ್ತ ಯಂಗ್ ಜನರೇಷನ್ ಮಕ್ಕಳು ಈ ಬಗ್ಗೆ ಯೋಚನೆ ಮಾಡಿಕೊಡು ಉಂಟು ಇತಿಹಾಸನ ತಿರಿ ಅಂದರೆ ಇತಿಹಾಸನ ಸೃಷ್ಟಿ ಮಲ್ಪ ಎಂದು ಪಂಡೆ ಲೆಕ್ಕ ನಮ್ಮ ಪಿರಾಕದ ನಮ್ಮ ಹಿಸ್ಟ್ರಿ ಅಥವಾ ನಮ್ಮ ಪಿರಾವದ ಸಂಗತಿಲು ನಮ್ಮ ನಂಬಿಕೆಲು ನಮ್ಮ ಆಚರಣೆಲು ನಮ್ಮ ಹಿರಿಯಗಳು ತೋಜ್ಬಾಯಿನ ಸಾದಿ ಆಯ್ತ ಒಂಜಿ ವಿಶೇಷದಾದ ಇನ್ನು ಮಾತ್ರ ನಮ್ಮ ತೆರಿಯಂದೆ ಪೋಂಡ ನಮ್ಮ ಬರ್ಪಿನ ಅಥವಾ ನಮ್ಮ ದೊಂಬುದಾಗಲು ಅಕ್ಲೇನ ತಾದಿ ಕತ್ತಲೆಡೆ ಒರಿಯು ಉಂದು ನೀನು ನಮ್ಮ ಎಚ್ಚರ ದಿವೋಡ ಹಾಕೊಂಡು ನಂಗೆ ನಮ್ಮ ತುಳುನಾಡ್ದ ಅತ್ತಂಡ ಒವ್ವೇ ಒಂಜಿ ಪ್ರದೇಶದ ಅಲ್ಪದ ಬದುಕು ಅಲ್ಪದ ಆಚಾರ ವಿಚಾರಗಳು ಅವೇನು ತೆರಿಪಾಯರ ನಂಗೆ ಅತ್ತಂಡ ಅವೆತ್ತ ಬಗ್ಗೆ ಒಂಜಿ ಆಸಕ್ತಿ ಮೂಡೋದು ಒಂದು ಪಣ್ಪಿನೆಲೆಟ್ಟು ನಂಗೆ ಮುಖ್ಯವಾದ ತೋಜಿನ ನಂಗೆ ಮಿಷನರಿ ಇದ್ದಾಗಲೂ ಅತ್ತಂಡ ಆಧುನಿಕ ಸಂದರ್ಭಡು ಈ ಸೈನ್ಸ್ ಅವಾರ್ಡ್ ವಿಜ್ಞಾನ ಅವಾರ್ಡ್ ಬೇತೆ ಬೇತೆ ಕ್ಷೇತ್ರಗಳು ಆಯಿನ ಒಂಜಿ ಬೆಳವಣಿಗೆ ದಾತ ಉಂಡು ಅವು ನಮ್ಮನ್ನು ಬೇತೆ ಬೇತೆ ನಿಲೆಟ್ಟು ಸಂಶೋಧನೆಗೆ ಅವಾರ್ಡ್ ತಂಡ ಬೇತೆ ರೀತಿಯ ಅಧ್ಯಯನಗೂ ಪ್ರೇರೇಪಣೆ ಕೊರುಂಡೊಂದು ಮಿಷನರಿದಾಗಲೂ ಬತ್ತದ ಭಾಷೆದ ನೆಲೆಟ್ಟು ಸಂಸ್ಕೃತಿದ ನೆಲೆಟ್ಟು ಮಲ್ತಿನಂಚಿನ ಕೆಲಸಗಳು ನಂಗೆ ಭಾರಿ ಮುಖ್ಯ ಹಾಕೊಂಡು ಇತ್ತ ಕೆಲವು ವಿದ್ವಾಂಸರನಕ್ಲಿನ ಪುದಾರ್ ಮೇರೆ ಪಂಡೇರ್ ಈ ಮ್ಯಾನರ್ ಪಾಡು ಅತ್ತಂಡ ಬರ್ನಲ್ ಪಾಡು ಅತ್ತಂಡ ನಮ್ಮ ಸ್ಥಳೀಯ ವಿದ್ವಾಂಸರನಕ್ಲು ವಿವೇಕ ರೈಕ್ಲು ಅದ್ನೇ ಚಿನ್ನಪ್ಪ ಗೌಡ್ರು ಮಾತ ಅಮೃತರು ಇಂಚ ಬೊಡೇನಾತ್ ಜನಗಳು ಈ ನೆಲೆಟ್ಟು ಕೆಲಸ ಮಾಡ್ತಿರಿಂದ ಅಕ್ಲಿನ ಒಂಜಿ ಕೊಡುಗೆದಾದ ಉಂಡು ಐನು ಅಂತ ನಮ್ಮ ಒಂಜಿ ನಂಗೊಂಜಿ ಮಾರ್ಗದರ್ಶಕ ನೆಲೆಟ್ಟು ಆಯ್ನ ತೂವೊಂಡು ಅಕ್ಲು ಪಂಡಿನ ಪಾತೆರನ್ನು ಕೇಂಡು ಅತ್ತಂಡ ಅಕ್ಲೇನ ಬೂಕುಲೆಡ್ ಅಕ್ಲೇನ ಸಂಶೋಧನೆ ಅಕ್ಲೆ ತೆರಿವಂದಿನ ಅಂಶಲು ಹೆಂಚಿನ ಉಂಡು ಐನು ನಮ್ಮ ಮಾದರಿಯಾದ ದೀವು ಉಂಟು ಆ ನಿಲೆಟ್ಟು ನಮ್ಮ ಯೋಚನೆ ಮಾಡ್ಕೊಡ ಐನ ಅತ್ತಂಡ ಮುಂದುವರಿಯೋಡ ಐನ ಒಂಜಿ ಸಂದರ್ಭ ಒಂದು ಯಾನು ಪಣುವೆ ಅಂಚನೆ ಈ ಸಂದರ್ಭ ಇತ್ತೆ ನಮ್ಮ ಸಮಕಾಲೀನ ಒಂಜಿ ಸಂದರ್ಭ ನಮ್ಮ ತಗೊಂಡ ಇತ್ತೆ ಮಾತ ನಮ್ಮ ಸೋಷಿಯಲ್ ಮೀಡಿಯಾ ಭಾರಿ ವೇಗೋಡು ಬೆಳಚಿಲ್ ತೋಜುಂಡು ಅಂಡ ಒವ್ವೇ ಕ್ಷೇತ್ರಡು ಒವ್ವೇ ಜಾಗಡ್ ಹೆಂಚಿನ ನಡತಲ್ಲ ಗಳಿಗೆಡ್ ನಂಗೆ ವಾಟ್ಸಪ್ ತಂಡ ಇನ್ಸ್ಟಾಗ್ರಾಮ್ ಇಂಚಿನ ಮಾತ ಬೇತೆ ಬೇತೆ ಅಂದಟ್ ಮೀಡಿಯಾ ಮುಖಾಂತರ ನಂಗೆ ತೆರಿವಣಿಯರ ಅವಕಾಶ ಉಂಡು ಇಂಚಿನ ಇತ್ತೆ ಇನ್ನಿತ್ತ ಸಂದರ್ಭಡು ನಂಗೆ ಆರ್ಟಿಫಿಷಿಯಲ್ ಇಂಟೆಲಿಜೆನ್ಸ್ ಕೂಡ ಅವು ಕೂಡ ಒಂಜಿ ದಾಳಿ ಮಲ್ತೊಂದು ಅವೇನು ಎಂಚ ನಮ್ಮ ಸದುವಿನಿಯೋಗ ಮಾಡ್ಕೊಳ್ಳಿ ಅಥವಾ ಎಂಚ ಸದ್ಬಳಕೆ ಮಾಡ್ಕೊಳ್ಳಿ ನಮ್ಮ ಒಂಜಿ ಭಾಷೆ ನಮ್ಮ ಬರವು ನಮ್ಮ ಬದುಕು ಮುಂದಿನ ಒಂಜಿ ಎಡ್ಡೆ ರೀತಿಡ್ ನಮ್ಮ ಮುಂದುವರ್ಸಾಯಾರ ಅತ್ತಂಡ ಏನು ಒರಿತೋಣಿಯಾರ ಅದನ್ನು ಕಾತೋಣಿಯಾರ
ಎಂಚ ಈ ಆಧುನಿಕ ಸೌಲಭ್ಯಗಳಿದೆ ಅದನ್ನು ಇಂಚಿತ್ತಿ ಮಾಡರ್ನ್ ಟೆಕ್ನಾಲಜಿ ಎಂಚಿನ ಉಂಟು ಐನು ನಮ್ಮ ಬಳಕೆ ಮಾಡ್ತಾರೆ ಸಾಧ್ಯ ಉಂಟು ನಿಲ್ಲಿಟ್ಲ ಕೂಡ ನಮ್ಮ ಯೋಚನೆ ಮಾಡ್ಬೋದು. ಈ ಒಂಜಿ ಎಡ್ಡೆ ಒಂಜಿ ಕೂಟ ನಮ್ಮ ತೆರಿಯೋಣಿಯರ ಒಂಜಿ ಅವಕಾಶ ಮಲ್ತು ಕೊರ್ಪುನ ಒಂಜಿ ಸಂದರ್ಭ ಒಂದು ಪಂಡು ಉಂಟು. ಈ ಒಂಜಿ ಅವಕಾಶ ಕೊರ್ನಂಚಿನ ಮಾಂತ ಸಂಘ ಸಂಸ್ಥೆಗಳಿಗೆ ಅಂಚನೆ ರಾಜೇಶ ಆಳ್ವೇರಿಗೆ ಈ ಅಲಯನ್ಸ್ ಯೂನಿವರ್ಸಿಟಿ ಇಂಚಿನ ಒಂಜಿ ವೇದಿಕೆಯನ್ನು ಮುಲ್ಪ ನಂಗೆ ಕೊರ್ನವು ಬರೀ ಮಲ್ಲೊಂಜಿ ಉಪಕಾರ ಆಂಡ್ ಅತ್ತಂಡ ಅಕ್ಲೇನೊಂಜಿ ಸಕಾಯನು ನಮ್ಮ ಏಪಲ ನೆನೆತ್ತು ನೋಡು ಪಂಡು ಉಂಟು. ಈ ಒಂಜಿ ಕ್ಯಾಂಪಸ್ ಬಾರಿ ಎಡ್ಡೆ ಕ್ಯಾಂಪಸ್ ಉಳಾಯಿ ಬತ್ತಿ ಕೂಡಲೇ ಮುಲ್ಪದ ಮಾತ ಒಂಜಿ ಸೌಲಭ್ಯನು ತೂನಾಗ ನಂಗೆ ಭಾರಿ ಆಶ್ಚರ್ಯ ಆಪುಂಡು. ನಿಜವಾದ ಒಂಜಿ ವಿಚಾರ ಕೂಟ ನಡಪೇರ ಬೋಡಾನೆ ಅಂಚಿನ ಮಾತ ಅನುಕೂಲಗಳ ಮುಲ್ಪ ಉಪ್ಪಿನ ಭಾರಿ ವಿಶೇಷ ಒಂದು ಪಂಡು ಉಂಟು. ಮಾತೆರಿಗಲ ಎನ್ನ ಸೊಲ್ಮೆ ಸಂದ ಉಂಟು ಎನ್ನ ಪಾತ್ರ ನಮಸ್ಕಾರ. ಸೊಲ್ಮೆಲು ವೇದಿಕೆ ಪುನಂಚಿತ್ತಿನ ಕುಡಂಜಿ ವಿನ್ನರ್ ಧರ್ಮಪಾಲ್ ಯು ದೇವಾಡಿಗರು ಮುಂಬೈ ಹಿಡಿದು ಬೈದರು ಅಂಚನೆ ಬೋರ್ಡ್ ಸದಸ್ಯರು ತುಳು ವರ್ಲ್ಡ್ ಫೌಂಡೇಶನ್ ಭಿನ್ನಾದಿಗೆದ ರಡ್ಡು ನುಡಿಕೊಡಬೇಕು ಕೇಳಬಹುದು. ಮಾತೆರೆಗ್ಲ ಸುಲ್ಮೇಲು ಪ್ರಥಮಾವಧಿ ಅನ್ನಗಳ ಮಾತೆರೆಡ್ಲ ಅಂಚೆ ವೇದಿಕಟ್ಟು ಕುಲ್ತಿನಗಲ ಗಣ್ಯರೆಡ್ಲ ಕ್ಷಮೆ ಕೇಳೋದಿಲ್ಲ. ನಾನು ಕಾಂಡೆ ಬೇಗ ವರ್ಮ ಗಂಟೆಗೆ ಬೈದೊಡ್ಡು ನಿಜವಾದ ಅಂಡ್ಲ 2:30 ಗಂಟೆ ಕಾಂಡೆ ಲಕ್ಕದು 6 ಗಂಟೆದ ಫ್ಲೈಟ್ ಬತ್ತೊಂದು 2 ಗಂಟೆದ ಇಡೀ ಲ್ಯಾಂಡ್ ಅವರ್ ಎತ್ತಂಡು ಅವು ಲ್ಯಾಂಡ್ ಆಯ್ನು 1:30 ಗಂಟೆಗೆ ಅಂಚ ಬನ್ನಗಲ ಟ್ರಾಫಿಕ್ ಲ್ಯಾಂಡ್ ಮಸ್ತ್ ಬೇಸರ ಆಂಡು ಪನ್ನಗ ಸ್ಟಾರ್ಟಿಂಗ್ ಡೇ ಉಪ್ಪುನ ಒಂಜಿ ಎಂಕ್ ಆಸೆ ಎತ್ತಂಡು ಅಂತೂ ಅವರಾಜಿ ಎನಿವೆ ಬಾರಿ ಮಲ್ಲ ಒಂಜಿ ಕಾರ್ಯಕ್ರಮನು ಇನಿ ರಾಜೇಶ್ ಅಳ್ವೇರಿನ ಮುಖಾತಿಗಿಡು ಆ ಒಂದುಂಟು. ವೇದಿಕೆ ಉಪಸ್ಥಿತಿನ ಇಂಥ ಗೌರವಾನ್ವಿತ ನಮ್ಮ ಸರ್ವೋತ್ತಮ್ ಶೆಟ್ರೆ ಅಂಚೆನೆ ಗಣೇಶ್ ಅಮೀನ್ ಸಂಕಮಾರ್ರೆ ಅವತ್ತಂದೆ BS ಶಿವಕುಮಾರ್ರೆ ದೇವೇಂದ್ರ ಹೆಗ್ಡೆರೆ ರಾಜೇಶ್ ಅಳ್ವೇರೆ ಅಂಚೆನೆ ನಮ್ಮ ಮಿಸಸ್ ಸುರೇಖಾ ಶೆಟ್ರೆ ಅಂಚನೆ ವೇದಿಕೆ ಪೂರ ಗಣ್ಯರನಗಲೆ ಸೇರಿದಿನ ಮಹಾಮಲ್ಲ ವಿದ್ವಾಂಸರೇ ತುಳು ಬಾಂಧವರ ನಿಗಲೆ ಮಾತ್ರೆಗೆ ನನ್ನ ಸುಲ್ಬೇನ ಸಂದ ಒಂದು ಲ್ಯಾನ್ ಮುಖ್ಯವಾದ ಗಣೇಶಣ್ಣೆ ಪಾತಿರ್ನಾಗ ಯಾನು ವೇದಿಕೆ ಕುದೊಂದು ಎನ್ನಿಯಾನು ಈ ವೇದಿಕೆ ಕುಲ್ಲುನ ಅರ್ಹತೆ ಏನಾರ ಉಂಡಾ ಪಂಪಿನ ಒಂಜಿ ವಿಚಾರ ದೇವಣ್ಣಗ ಅರ್ನ ಒಂದೊಂಜಿ ಪಾತೆರ ಮುತ್ತು ತಂಚಿತ್ತಿನ ಪಾತೆರ ಈತು ಖುಷಿ ಆಪುಂಡು ಈತ ಒಂಜಿ ಹುಮ್ಮಸ್ ಆಪುಂಡು ತುಳು ಭಾಷೆದ ಒಂಜಿ ಈ ಒಂಜಿ ಘನತೆಗೆ ಏತ್ ಮಲ್ಲ ಒಂಜಿ ಕಿರೀಟದಿ ಒಂದು ಉಲ್ಲೇರಾರು ಪಕ್ಕೊಂಜಿ ಮಹಾಮಲ್ಲ ವಿದ್ವಾಂಸಾರು ಒಲ್ಪ ಕೇಂಡಲ ಗಣೇಶಣ್ಣನ ಪುದರ್ ಉಂಡು ಪಂಡಿ ಕೂಡಲೇ ಇಂಕೊಂಜಿ ಸಂತೋಷ ಆಪುಂಡು ಅರ್ನ ಒಂಜಿ ಪಾತೆರದ ಶೈಲಿ ಆ ಶ್ರೇಷ್ಠತೆ ಐ ಕೊರ್ಪಿನ ಮರ್ಯಾದೆ ಒಂದು ನಿಜವಾದ ಅಂಡ್ಲ ತುಳು ಅಪ್ಪೆ ಕೊರ್ಪಿನ ಮಹಾಮಲ್ಲ ಒಂಜಿ ಮರ್ಯಾದೆ ಪಂಡ್ರೆ ಇಂಕ್ ಭಾರಿ ಸಂತೋಷ ಆಪುಂಡು ಅಣ್ಣ ಇಂಚನೆ ಇರ್ನ ಬುದ್ಧಿಶಕ್ತಿ ನನ್ನಲ ಹೆಚ್ಚೆಚ್ಚಾದ ಇರು ಜನಕ್ಲೆಗೆ ಎಂಕಲೆ ತುಳುವೆರೆಗೆ ಬೊಡ್ತಿನ ಮಾರ್ಗದರ್ಶನ ಮಲ್ತೊಂದು ಐತ ತಿಳುವಳಿಕೆನು ಎಂಕಲೆ ತೆರಿಪಾಯನಕ್ಕೆ ಇರೆಗೆ ಮಹಾಮಲ್ಲ ಧನ್ಯ ದೇವರ ನನಾತಿರೆಗೆ ಆ ಬುದ್ಧಿಶಕ್ತಿ ಕೊರಡು ಬಂಡಿ ಅನ್ನೋ ದೇವರ ಪ್ರಾರ್ಥನೆ ಮಲ್ತೊಂದು ಬಂದುಲೆ ಬೆರ್ಮೇರ್ನ ವಿಷಯೋಡು ಭಾರಿ ಒಂಜಿ ಪುರ್ಲುಡು ಪಾತಿರಿಯರು ನಿಜವಾದ ಅಂಡ್ಲ ನಂಗೆ ಈ ವಿಷಯ ಗೊತ್ತು ಪೂಜಿ ಮಸ್ತ್ ವಿದ್ವಾಂಸರು ಇರ್ಲೇರು ಮೂಲು ಡಾಕ್ಟರ್ ವಯನ್ ಶೆಟ್ರು ಇರ್ಲೇರು ನಮ್ಮ ಡಾಕ್ಟರ್ ಕಿಶೋರ್ ಅಣ್ಣೆರ್ಲೇರು ಅಂಚನೆ ಅರ್ನ ಪಿರೋಡು ಅರ್ನಲ್ಲ ಪುದರಿಂಗ್ ದನೆ ಪಾಪುಜಿ ಸೊ ಮಸ್ತ್ ಜನ ಇವನ ಬ್ಯಾಂಗ್ಳೂರ್ದ ಮಲ್ಲ ತುಳುವ ಬಾಂಧವ್ಯರು ಪೂರ ಜನಲ ತುಳು ಕುರುಪಿನ ಮರ್ಯಾದೆ ಭಾರಿ ಒಂಜಿ ಶ್ರೇಷ್ಠತೆ ಈ ತುಳುನು ಎಂಚ ಒರಿಪಾನ್ ಪನ್ಪಿನ ಒಂಜಿ ಪಾತ್ರೆಯನ್ನು ನಮ್ಮ ಸುರುಡುಂಚಿ ಮಾತೆರ್ಲ ಹೋರಾಟ ಮಲ್ತಂದುಲ್ಲ ಆಂಡ ಅವೇನು ಒರಿಪ ಒಂದುಲ್ಲ ಅವೇನು ದುಂಪು ಪಂಪಿನ ಶಕ್ತಿ ನಂಗೆ ದೇವರ ನಲ್ಲ ಕುರ್ತುಜೇರು ದೇವಣ್ಣಗ ಅಲ್ಪ ತುಳು ಭಾಷೆಯನ್ನು ಒರಿಪೋಡು ಪಂಪಿನಕ್ಕೆ ನಮ್ಮ ಗುಡ್ತಿನ ಕಾರ್ಯಕ್ರಮ ಮಲ್ತಂದುಲ್ಲ ಬೊಂಬಾಡಿ ಅಂಕ್ಲು ಮಸ್ತ್ ಕಾರ್ಯಕ್ರಮ ಮಲ್ತ ರತ್ನಾಕರಣ್ಣಲ್ಲೇರು ಅರೆಗ್ಲ ಗೊತ್ತುಂಡುತ್ತೆ ಮಸ್ತ್ ಚಿನ್ನರ ಬಿಂಬ ಮಕ್ಕಳು ಭಾರಿ ಒಂಜಿ ಫೋಕಸ್ ಕೊದ್ದು ಕೆಲಸ ಮಲ್ತಂದುಲ್ಲೇರು ಪ್ರಕಾಶ್ ಅಂಡೆ
ಅಂತೂ ವಿದೇಶಡು ಸರ್ವತಮಣ್ಣೆ ಭಾರಿ ಒಂಜಿ ಪುರದ ಕಾರ್ಯಕ್ರಮ ಅಂತಲ್ಲೇರು ಯುಎಡ್ ಬಂದಿಟ್ಟು ನಮ್ಮ USA ಭಾಸ್ಕರ್ ಶೆರಿಗಾರ್ ಅಲ್ಪ ಮಸ್ತ್ ಕೆಲಸ ಮತ್ತಲ್ಲೇರು ಒಂದಿನ ಮಾತ ನಂಗೆ ಒರಿಪೋಡನ್ನ ಅಂಡ ನಮ್ಮ ಶ್ರಮ ಪಡೋಡಾಪುಂಡು ನಮ್ಮ ಒಗ್ಗಟ್ಟು ಬೋಡಾಪುಂಡು ನಮ್ಮ ಈಗ ಬೋಡಾಪಿನ ಶಕ್ತಿ ಮರ್ಯಾದೆ ಒಂದು ಪುರ ಕೊರಡಾಪುಂಡು ಒಂದಿನ ಎಂಚೆ ಒರಿಪವನು ನಂಗೆ ಮಾತರೆ ಗೊತ್ತಿತ್ತಿಲ್ಲ 2000 ಹೊರಮನೆ ವಿಸೀಡು ಪೂಜ್ಯ ಕಾವಂತೇರು ವಿಶ್ವ ತುಳು ಸಮ್ಮೇಳನ ಮಲ್ತೇರು ಮೂಜಿದಿಂತ ಕಾರ್ಯಕ್ರಮ ಭಾರಿ ಒಂಜಿ ಪುರದ ಕಾರ್ಯಕ್ರಮ ವಿಶ್ವದ ಎತ್ತೋ ಜನಕುಲು ಬತ್ತೇರು ಆಯ ಅಗಲ್ನ ಸಂಪ್ರದಾಯ ಪ್ರಕಾರ ಅವೇನು ಪೂರದ ಡಾಕ್ಟರ್ ವಯನ್ ಶೆಟ್ರು ಮಸ್ತ್ ಒಂದು ಕೆಲಸ ಮಲ್ದೇರು ನಮ್ಮ ಕಿಶೋರಣ್ಣ ಮಸ್ತ್ ಕೆಲಸ ಮಲ್ದೇರು ಮಾತಿರಲ್ಲ ಮಸ್ತ್ ಆಗದೆ ಕೆಲಸ ಮತ್ತು ಅಕಲ್ನಕಲ್ ಪ್ರೆಸೆಂಟೇಷನ್ ಕೊಡ್ತೇರು ಸೊ ಅವೇನು ನಮ್ಮ ಎಂಜ ಹೊರಿಪ ಹೊಡ್ತಾನೆ ಮೂದಿಂತ ಕಾರ್ಯಕ್ರಮ ಈತ ಲಾಯ್ಕಾತನ ಪಣ್ಣಾಗ ಅವೇನು ವರ್ಲ್ಡ್ ಪ್ರಶಂಸೆ ಮಲ್ಪಿನ ಲೆಕ್ಕ ಆತನ ಅಂಚನೆ ಎಂಕ್ಲು ಅಖಿಲ ಭಾರತ ತುಳು ಒಕ್ಕೂಟ ಅಡ್ಡಾರಡು ಪ್ರೋಗ್ರಾಮ್ ಮಲ್ತ ಮೂದಿಂತ ಅವಲ ಭಾರಿ ಒಂಜಿ ಪೊರ್ಲುದ ಕಾರ್ಯಕ್ರಮ ಮಾಡು ಒಂದಿನ ಮತ್ತು ದೇನ ಮಲ್ಪ ಪಣ್ಣಾಗ ತುಳು ಭಾಷೆನ ಹೊರಿಪೋಡು ತುಳು ಸಂಸ್ಕೃತಿಯನ್ನು ಹೊರಿಪೋಡು ತುಳುತ ಜ್ಞಾನವನ್ನು ನಮ್ಮ ಬೇತಗಲ್ಲಿಗೆ ಪಟ್ಟೋಡು ನನ ಬರ್ಪಿನ ಪೀಳಿಗೆಗೆ ನಮ್ಮ ತುಳುತವೇನು ಎಂಚ ತುಳು ಇತ್ತಂಡು ದೈವಾರಾಧನೆ ಎಂಚೆತ್ತಂಡು ದೈವಶಕ್ತಿ ಎಂಚೆತ್ತಂಡು ಒಂದಿನ ಮಾತ ತೋಚ್ಪಾನ ಒಂಜಿ ನಂಗೊಂದು ತಾಜಿ ಪಡುತ್ತುಂಡು ನಂಗೆ ಐಕಸದ್ ನಮ್ಮ ಇದನ್ನು ಮಾತ ಮಲ್ತೊಂದಿಲ್ಲ ಇದು ಇನ್ನಿಕೋಡು ತುಳು ನಾಟಕ ಬರೋದುಂಡು ತುಳು ಆಟ ಬರೋದುಂಡು ತುಳು ಸಿನಿಮಾ ಬರೋದುಂಡು ಒಂದು ಮಾತು ಮಲ್ಪಂದೇ ಪಂಡ ತುಳು ಭಾಷೆಯನ್ನು ಮುರಿಪೋಡು ಆಂಡಲ ನಂಗೆ ಗೌರ್ಮೆಂಟ್ ನಂಗೆ ಒಲ್ಪಲ ಸಹಕಾರ ಕೊರ್ಪುತ್ತಿ ಬಂದಲೇ ಒಂದೇನ ನಮ್ಮ ಎಂಚ ಒರಿಪಾವನು ಪಂಡು ನಂಗೆ ಎಡಮನೆ ಪರಿಚಯದ ಬೋರ್ಡು ಪಂಡದ ನಮ್ಮ ಮಾತರ್ನ ಬಾಯ್ಡ್ಲ ಬರ್ಪುಡು ಆಂಡ ಅವೇನು ಎಂಚ ದುಂಬತ್ ಮೋಪಿನ ಶಕ್ತಿ ನಂಗೆ ಬರ್ಪುಜಿ ಯಾನ್ ಪಂಡ್ಪೆ ನಮ್ಮ ತುಳುವೇರು ಒಂಜಿ ವಿಷಯ ಜಸ್ಟ್ ಮನವರಿಕೆ ಮಲ್ಪನು ನಮ್ಮ ಮ್ಯಾಂಗ್ಳೂರು ಬಾಂಬೆ ಬರ್ರೆ ನಂಗೆ ಒಂಜಿ ಟ್ರೈನ್ ಒಂಜಿ ಬೋರ್ಡ್ ಬಂದಾಗ ನಂಗೆ ಮಲ್ಪರ ಸಾಧ್ಯ ಜನ ಮಾಡ ಸರಿಕಟ್ಟ ಮತ್ಸ್ಯಗಂದೊಂಜಿ ಟ್ರೈನ್ ಪತ್ತೊಂದು ನಮ್ಮ ಬರೋದಿಲ್ಲ ಏತವು ಡೌನ್ ಬರ್ತಿರಿ ಉಂಡು ಆಂಡ ಕೇರಳ ಬೋಪಿನ ಟ್ರೈನ್ ಈತ ಲಾಯ್ಕಡೆ ಪೋವೊಂದುಂಡು ಆಂಡ ನಮಕ್ ಅಲ್ಪ ಇಜ್ಜಿ ಎಂಕ್ಲು ಮಸ್ತ್ ಹೋರಾಟ ಮಲ್ತೊಂದಿಲ್ಲ ಪಣೊಂದಿಲ್ಲ ಪ್ರೆಸೆಂಟೇಷನ್ ಕೊರೊಂದಿಲ್ಲ ಏನು ಮಲ್ತೊಂಡ ಲಾಪುಜಿ ಅಂಚಾಂಡ ಅಂದೆ ನಾವು ತುಳುವೇರ ನಮ್ಮ ಶಕ್ತಿ ಒಲ್ಪ ಉಂಡು ನಮ್ಮ ತುಳು ಶಕ್ತಿಯನ್ನು ಒಲ್ಪ ನಮ್ಮ ತೊಚ್ಪ ಹೊಡೆಜಂಡ ಆಂಡ ನಮ್ಮ ಗೌರ್ಮೆಂಟ್ಗೆ ನಮ್ಮ ವಾಲ್ಯ ಕೂಡ ತೊಚ್ಪೋಡು ಪಣಪಿನ ಒಂಜಿ ವಿಚಾರವನ್ನು ನಂಗೆ ಮಾತ್ರೆ ಮಲ್ಪಡಪಡು ಇನ್ನಿತ ಈ ಒಂಜಿ ಒಂದೇಟು ನಮ್ಮ ಸಮ್ಮೇಳನಡು ಡಾಕ್ಟರ್ ರಾಜೇಶ್ ಅಳ್ವೇರು ಅವೇನು ದುಂಪತ್ ಬೋಡು ಐತಪ್ಪಿರ ಅವ್ದು ಎಂಗುಲಲ್ಲ ಮುಲ್ಪ ಬೋಡ್ತಾನೆ ನಮ್ಮ ವಿಧಾನಸಭೆ ಮೂಲಕುಲದು ಮೋರ್ಚೆ ಮಲ್ಪಗ ನಮ್ಮ ತುಳು ಭಾಷೆನ ಎಂಚೆ ಹೊರಿಪನು ನಮ್ಗೆ ತುಳುತ ನಂಗೆ ಸಹಕಾರ ಎಂಚೆ ಬೋಡು ನಮ್ಮ ಎಡಮನೆ ಪರಿಚಯದ ಎಂಚೆ ಪೋವಡು ಪಣಪಿನ ವಿಚಾರವನ್ನು ನಮ್ಮ ಅವೇನು ನಮ್ಮ ಪ್ರೆಸೆಂಟೇಷನ್ ಮಲ್ತದಾಗಲಿ ಗೌರ್ಮೆಂಟ್ ತೊಚ್ಪೋಡು ನಮ್ಮ ಅಂಡ ಮಾತ್ರ ಅವು ನಂಗೆ ಆಯ್ತಾ ಫಲ ನಂಗೆ ತಿಕ್ಕರ ಸಾಧ್ಯ ಉಂಡು ಅಂತೂ ಯಾನ ಹೆಚ್ಚ ಪಾತ್ರ ಬರ್ಪುಜಿ ಹೆಂಗೆ ಪಣ್ಣಾಗ ತುಳುತ ವಿಷಯಡು ಜ್ಞಾನಶಕ್ತಿ ಎಂಗೆ ಒಂತೆಪ್ಪನು ಆಂಡ ವಿದ್ವಾಂಸರ ಎದುರು ಎಂಗ್ಲು ಪಾತ್ರ ನಗ್ಲತ್ತು ಎಂಗ್ಲು ಏನ ಪಾತ್ರ ಉಂಡಲ್ಲ ಅವು ತತ್ತಪವರ ಸಾಧ್ಯ ಉಂಡು ಅಡ್ರೆಸ್ಸಾದ ಯಾನದು ಇತೇ ಬೇಡಿಯನ್ನು ಪಣ್ಣಾಗ ನಿಗಲ್ನ ವಿಚಾರವನ್ನು ಎಂಕುಲು ಕೇಳೊಂದು ತುಳುಕು ಬೋಡಪ್ಪಿನ ಆ ಇಂಚಿನ ಒಂಜಿ ಕೆಲಸ ಉಂಡು ಅವೇನು ಎಂಕುಲು ಮಲ್ಪರ ತಯಾರಿಲ್ಲ ಎಂಕುಲು ಅಖಿಲ ಭಾರತ ತುಳು ಒಕ್ಕೂಟದ ಪರವಾದ್ಲ ಎಂಕುಲು ಮಸ್ತ್ ಕೆಲಸವನ್ನು ಮಲ್ಪರ ತಯಾರಿಲ್ಲ ಅಂತೂ ಇತ್ತು ಅಖಿಲ ಭಾರತದಲ್ಲಿ ಒಂದು ಚೂರು ಅನ್ನೋಂಥ ಚೂರು ವೀಕ್ ಆತಂತ ತೋಜು ಎಂಕ್ ದೇ ಬಣ್ಣಗ ಇತ್ತು ಅಲ್ಪದ ಸಂಘಟನೆಯಲ್ಲಿ ಒಂಥ ಕಮ್ಮಿ ಆತಂಡು ಅವೆಲ್ಲ ಎಂಕ್ಲೆ ಸ್ಟ್ರಾಂಗ್ ಮಲ್ಪಡ್ತಾರೆ ರಾಜೇಶ್ ಅಳ್ವೇರು ಸುರುಡಿಂಜಿ ಎಂಕಲ್ ಒಟ್ಟು ಗೊತ್ತಿರು ಯಾನಲ್ಲ ಒಂಜಿ ಎಡಮ ಒರಂಬ ವರ್ಷ ಅಖಿಲ ಭಾರತ ತುಳು ಒಕ್ಕೂಟದ ಅಧ್ಯಕ್ಷ ಆದ ಮಸ್ತ್ ಎಂಕ್ಲು ಕೆಲಸ ಮಲ್ತೆ ಎಂಕ್ಲು ದುನಿಯಾ ತೋಚ್ಪಾದ ಎಂಕ್ಲು ಎಂಚಿನ ಅಂದು ಸೊ ಐಟ್ರಸಾದ್ ನಿಕಲ್ನ ಮಾತೇರ ಸಹಕಾರ ಕೇಳೊಂದು ಇನ್ನು ಕೊರ್ತಿನ ಹೆಂಗೆ ಕೊಂಚ ಅವಕಾಶಗೂ ಯಾನು ನಿಗಲೆ ತರೆ ತಗ್ಗಾದ ನಮಸ್ಕಾರ ಮುಂದೆ ಎರಡು ಪಾತ್ರ ಬಲ್ ಮುಗಿಪೆ ನಮಸ್ಕಾರ ಸೊಲ್ಮೆಲು 7 ಕಡಲ್ದ ಅಪೆದಿಕ್ಕದ ಕೊಲ್ಲಿ ರಾಷ್ಟ್ರಡೊಂಜಿ ವಿಶ್ವ ತುಳು ಸಮ್ಮೇಳನ ಮಲ್ಪಡೊಂದನ್ನ ಖಂಡಿತವಾದಕ್ಕೆ ಎಡಮತಿಗಲೆ ಪಡು ಅಂಚಿತ್ತನೊಂಜಿ ಎಡಮತಿಗಲದ ಮಾನಿಪಟಲ ತಪ್ಪ ಅಂದು ಸರ್ವೋತ್ತಮಣೆ ಅಬುದಾಬಿದ ಊರುಡು ಕೊಲೊಂದು ಕರಿನ 45 ಹೆಚ್ಚಿ ಕಾಲುದಿಂಚಿ ತುಳು ಭಾಷೆ ಬದುಕಿನ ಮಿಂಚೋದೊಪ್ಪನ ಸರ್ವೋತ್ತಮಣ್ಣೆ ಭಿನ್ನಾದಿಗದ ನುಡಿಕೊರಡು ಬಂದ ಅಡಕೆನೊಂದಿಲ್ಲ ಸೊಲ್ಮೇಲೆ ಮಾತ್ರ ಅಲ್ಲ ಮಲ್ಲ ಬಂಜಿದ ಕಿಂಜ ಕಣ್ಣದ ಗಣಪತಿ ದೇವರಿಗೆ ನಮಸ್ಕಾರ ಮಲ್ತಂದು ಎಡಮ ದಿಕ್ಕದ ದೈವಲೆಯನ್ನು ಮನಸಾರು ಎನ್ನೊಂದು ಅಪ್ಪೆ ಉಳ್ಳಾಲ್ತಿಗೆ ಅಡ್ಡ ಬರೊಂದು ನಮ್ಮ ನಮ್ಮಿನ ದೈವದೇವರಾಯನ ಕಲ್ಕುಡೆ ಪಂಜುರ್ಲಿ ಕೊಡಮಂದಾಯೆ ಊರ್ದ ಮಾತ ದೈವದೇವರಿಗೆ ಸಾಷ್ಟಾಂಗ ನಮಸ್ಕಾರ ಮಲ್ತಂದು ಇನ್ನಿತ ಈ ಲೇಸ್
ಯಾನಿ ಬರ್ಪಿನೇ ಆಯ್ತು ಎಲ್ಲ ಬರಡು ಬಂಡೆ ರಾಜೇಶ್ ಆಳ್ವೇರು ಅಂಡ ಇನ್ನೇ ಬರಡು ಪನ್ಪೆ ನನ್ನ ಉದ್ದೇಶಪೂರ್ವಕದ ನೀನು ಬರ್ತೀನಿ ದೇಗ ಬಂದಾಗ ಗಣೇಶ್ ಸಂಕಮಾರ್ ಅಗಲಂಚನ ಈ ಪಾತ್ರ ಕೇನ್ನ ಒಂಜಿ ಎಂಗೊಂಜಿ ಮನಸ್ಸು ಎಂಗೊಂಜಿ ಹುಮ್ಮಸ್ಸು ಆಯ್ತಾ ಆಯ್ತು ಒಂಜಿ ಭಾರಿ ಖುಷಿ ವೇದಿಕೆ ದಿನ ಮಾತ ಗಣ್ಯರು ಪುದರ್ ಬಂದು ಜಾನು ಮಾತ ಗಣ್ಯರಿಗೆ ಸೊಲೈತು ಸೊಲ್ಮೇಲೆ ಸಂದ ಮೂಲು ತೇರ್ದಿನ ಮಾತ ತುಳು ಮನಸ್ಸುಲು ಡಾಕ್ಟರ್ ವೈ.ಎನ್. ಶೆಟ್ಟರು ಮೋರ್ಲ ರತ್ನಾಕರ್ ಮೋರ್ಲ ಅಂಜೇನು ಮಸ್ತ್ ಜನ ಬೆಳ್ಚಡ ನಮ್ಮ ತುಳುಕೂಟ ಅಧ್ಯಕ್ಷರ ದಿನೇಶಣ್ಣೆ ಅಡಿಗೇರು ಉಪ್ಪಳ ರಾಜಾರಾಮ್ ಉಪ್ಪಳ ಅಂಚೆ ಮಸ್ತ್ ಜನ ಉಳ್ಳೇರು ನಮ್ಮ ಮಂದಾರ ಕೇಶವ ಭಟ್ರನ ಪುಲ್ಯಾಲು 2 ಜನ ಪಿರಾಡು ಕುದೊಂದೇರು ನಿಗಲೇ ಮಾತ ಸೋಲೈತು ಸೊಲ್ಮೇಲೆ ಸಂದವದು ಎನ್ನ 2 ಪಾತ್ರ ಜಾಸ್ತಿ ಪಾತ್ರೆ ಪೂಜಾನು ದೇಗನಾಗ ಸಂಕಮಾರ್ ಸರ್ ಭಾರಿ ಸೋಗುಡೆ ಪಾತ್ರಿಯರು ಅವ್ರನ್ನ ಭಾಷಣ ನಿಂಗೆ ಕೆರ್ರೆ ಮನಸ್ಸಿಜ್ಜಿ ಎನ್ನ ಒಂಜಿ ಟೀಚರ್ ಇರ್ತಾರೆ ಬೊಂಬಾಯ್ಡು ಡಾಕ್ಟರ್ ಸುನೀತಾ ಶೆಟ್ಟಿ ಆರು ಬಂದಿರು ಯಾಪಲ್ಲ ಪಾತೆರೋಡ ಸೊರತು ಮಾ ದುಂಬ ತಬೋದು ಪಾತೆರ್ಲ ಕಡೆಗೆ ಪಾತೆರೋಡ್ ಚಿವಣದು ಡಾಕ್ಟರ್ B.M. ವೆಂಕಟ ಒಂಜಿ ಕಡೆ ಬಂದಿರು ಇಂಗ್ಲೀಷ್ ಬಂದಿರು ಪ್ಲೀಸ್ ಡು ನಾಟ್ ಜಂಪ್ ದ ಫೆನ್ಸಿಂಗ್ ವಿಚ್ ಇಸ್ ಫೇಸಿಂಗ್ ಟುವರ್ಡ್ಸ್ ಯು ಪ್ಲೀಸ್ ಡು ನಾಟ್ ಕಿಸ್ ಎ ಗರ್ಲ್ ಹೂ ಇಸ್ ರನ್ನಿಂಗ್ ಅವೇ ಫ್ರಮ್ ಯು Please do not speak to the audience after a brilliant speaker spoken about Dr. B.M. Venkata ಬಂದಿರು ಅಂಜಾದು ಪಾನಾಗ ಆಗಲ್ಲ ಭಾಷಣ ಯಾನು ಕೆರ್ರೆ ಪೂಜಿ ದೇಗನ ಬಾರಿ ಪೊರ್ಲುಡ ಪಾತಿರು ಸಂಗಮಾರ್ ಸರ್ ವಿಶ್ವ ತುಳು ಸಮ್ಮೇಳನ ದುಬೈಡ್ ಮಲ್ಪನ ಟೈಮಡು ದೇವಡಿಗರ್ಲ ಎತ್ತರು ಸಂಗಮಾರ್ ಸರ್ಲ ಎತ್ತರು ವೈ.ಎನ್. ಶೆಟ್ರ್ಲ ಎತ್ತರು ಕುದ್ದಿ ವಸಂತ್ ಶೆಟ್ರಿ ಡಾಕ್ಟರ್ ವಿವೇಕ್ ರೈ ಮಸ್ತ್ ಜನ ಪಾತ್ರ ಹಿಂಗೆ ಅವಕಾಶ ಕೊರೆ ಆಜಿ ಅರ್ಧ ಗಂಟೆ ಪಾತಿರ್ತಾರೆ ಬೊಕ್ಕಲ ಪಾತ್ರನ ಕೇನ್ಗ ಮನಸ ಹೊತ್ತುಂಡು ಆಂಡಲ ಸಮಯದ ನಿಮಿತ್ತ ಆಗಲಿ ಪಾತ್ರನ ಹೆಚ್ಚು ಅವಕಾಶ ಕೊಡ್ತಿದ್ದೆ ಡಾಕ್ಟರ್ ವೈ.ಎನ್. ಶೆಟ್ಟಿ ಗೊತ್ತುಂಡು ಅವಳು ಏತು ಬಂದ ಲಪಡ ಆತಂಡು ದುಬೈಡು 7 ಸಾವಿರ ತುಳುವೇರು ಒಲ್ತು ಬೋದಿರಂದು ಎಂಕೆಲೆ ಗೊತ್ತದು ಆತ ಮಾಡಿ ನಗ ಸಂಘಟನೆ ಅವೊಂಜಿ ಅನ್ನ ಒಂಜಿ ಮರ್ಲು ಈ ಮರ್ಲು ಬೊಂಬಾಯ್ಡು ಸುರಾಯಣಕ್ಕೆ ಕಲಾ ಜಗತ್ತು ಬಣ್ಣ ಸಂಸ್ಥೆನ ಬೊಂಬಾಯ್ಡು ಉಂಡು ಮಲ್ತದ್ದು ಆ ಮರ್ಲು ಬೊಂಬಾಯ್ಡು ಸುರುವಾಂಡು ಆ ಮರ್ಲು ಪೂರ ಬುಡ್ದು ಪಿದಾಯಿ ದೇಶ ಪೋಯಿ ದೇಗನಗ ಅದಾಗ ಒಂಜಿ ಚಡ್ಡಿಲ ಒಂಜಿ ಅಂಗಿಲ ಬಾರ್ದು ನಾನು ಬಾಂಬೆ ಬದೀನಿ 25 ರೂಪಾಯಿ ಸಂಬಳೋಡು ಒಂಜಿ ಹೋಟೆಲ್ ಕೆಲಸ ಮಲ್ತದ್ದು 125 ರೂಪಾಯಿ ಸಂಬಳೋಡು ಒಂಜಿ ಲಾಯರ್ ನೋಡು ಕೆಲಸ ಮಲ್ತದ್ದು ಬ್ಯಾಂಕ್ಗೆ ಸೇರಿದು ಒಂಜಿ ಇಲ್ಲು ಮಲ್ಪನ ಒಂಜಿ ಗತಿ ಎಂಕ್ ಮರನ್ನ ಆ ಒಂಜಿ ಸಮಯಡು ಊರು ಬಿಡ್ದು ಗಲ್ಫ್ ರಾಜ್ಯಕ್ಕೆ ಪೋಕ ಬಣದು 7 ಕಡಲ್ ದಾಂಟದು ಆಪೇಲ್ ಬೈನ್ ಆಂಡ ಅವಳು ಪೋದ್ಲ ಆ ಮರ್ಲು ಎಂಕ್ ತಾಗಂಡು ಈ ತುಳು ಕನ್ನಡ ಪನ್ಮೇಲೆ ಸಂಘಟನೆ ಅವಲ್ಲ ಉಂಡು ಮಲ್ತ ಆ ಮರ್ಲು ಪಸಂದು ಆ ಮರ್ಲು ಏನಕ್ಕೆ ಇಡೆಗೂ ಒಯ್ತಂದು ಬರ್ತೇನೆ ನಾನು ಕೂಡ ಊರಿಗೂ ರಾಜೇಶ್ ಆಳ್ವೇರು ಬಂಡರು ನವೀನಣ್ಣ ಗೊತ್ತುಂಡು ಆರು ಮಸ್ತ್ ಕಾರ್ಯಕ್ರಮ ಅದು ಬೈದರು ಭಾನುಮತಕ್ಕೆ ಗೊತ್ತುಂಡು ಜರ್ಮನಿಡು 6 ಮಸ್ತ್ ವರ್ಷ ಇತ್ತರು ಆ ಮರ್ಲು ಪಸಂದು ಎಂಕುಲು ಇಡೆ ಬತ್ತ ರಾಜೇಶ್ ಆಳ್ವೇರು ಬಂಡರು ಈ ಒಂಜಿದಂಥ ಕಾರ್ಯಕ್ರಮ ಬತ್ತಂಡೆ ಯಾವ ಬಂಡರು ಯಾನತ್ತು ಯಾನು ಸುರುತಾನೆ ಬರ್ಪಂಡೆ ರಾಜೇಶ್ ಆಳ್ವೇರು ಸುರೂಟು ಮಲ್ದಿನ ಬದಿಯಡ್ಕಡೆ ಮಲ್ದಿನ ವಿಶ್ವ ತುಳು ಆಯನೋಡು ಏನೋ ಅಧ್ಯಕ್ಷರು ಮಲ್ತಾರೆ ಆರು ಇರು 3 ದಿನ ಬತ್ತಂಡೆ ಯಾವ ಬಂಡ್ಯರು 5 ಕಾರ್ಯಕ್ರಮ ಆಂಡಲ ಆ 2 ದಿನ ಪೋದು ಯಾನು ಅವ್ಳು ಕುದ್ದೆ ಕಾಸರಗೋಡು ದೇಗನಿಗೆ 6 ಮಲ್ಪರು 6 ಇಂಚ ಮಲ್ತೊಂದುಲೇರು 6 ಇಂಚ ಸ್ಟೇಜ್ ಕಟ್ಟೊಂದುಲೇರು ಅವಳು ಎಂಚಿನ ಆವೊಂದು ಹೆಂಗೆ ಎನ್ನ ಕಣ್ಣಾರೆ ತೂವಡುತ್ತುಂಡು ಅಂಚದು 2 ದಿನ ಕಾಸರಗೋಡು ಪೋದು ಕುದ್ದೆ ಆ ಟೈಮ್ ಯಾನು ಅಂತಡ್ದು ಬೊಕ್ಕ ರಾಜೇಶ್ ಆಳ್ವೇರು ಎನ್ನ ಬೆರಿ ಬಿಡ್ತಿಜರು ಇನ್ನೇ ಮುಟ್ಲ ಅಂಡ್ ಆ ಒಂಜಿ ವ್ಯಕ್ತಿ ಯಾನು ಅರೆಗೆ ದೂರಡೆ ಕೈ ಮುಗ್ಗೊಂದು ಯಾನು ಮಸ್ತ್ ದುಬೈಡೆ ತೊಂದಿಲ್ಲ ಅವ್ರು ಏತೊಂದು ಕೆಲಸ ಮಾಡ್ತೊಂದಿಲ್ಲ ತುಳುಕಾದು ಅರೆಗೆ ತುಳು ನಮ್ಮ ತುಳು ಅಖಿಲ ಭಾರತ ತುಳು ಒಕ್ಕೂಟದ ಅಧ್ಯಕ್ಷರು ಮಾಡ್ಬಿಡಾರೇನು ಇದು ಅಧ್ಯಕ್ಷರಾಗ್ತೇನ ಅಖಿಲ ಭಾರತ ತುಳು ಒಕ್ಕೂಟದ ಅಧ್ಯಕ್ಷರು ಮಲ್ಪಡು ತುಳು ಸಾಹಿತ್ಯ ಅಕಾಡೆಮಿ ಅಧ್ಯಕ್ಷರು ಮಲ್ಪಡು ರಾಜೇಶ್ ಆಳ್ವೇರನ್ನು ಅವು ಅರ್ಹತೆಗೆ ಇತ್ತಿನಾಗಲೇ ಆಯ್ತಾ ಪಟ್ಟ ಕಟ್ಟೋಡು ಡಾಕ್ಟರ್ ವೈ.ಎನ್. ಶೆಟ್ರಿಗೆ ಅಂಚಿನಾಗಲೇ ಪಟ್ಟ ಕಟ್ಟೋಡು ಅಖಿಲ ಭಾರತ ತುಳು ಒಕ್ಕೂಟದ ಅಂಚಿನಾಗಲೇ ಪಟ್ಟ ಕಟ್ಟೋಡು ಅಂಚಣ್ಣ ಮಾತ್ರ ಈ ಅಡ್ಡ ಕೆಲಸ ನಡೆದ ಸಾಧ್ಯ ಉಂಡು ಯಾನು ಹೆಚ್ಚಿಗೆ ಮೂಲು ಪಾತ್ರೆ ಬೈದನೆ ಹತ್ತು ಇನಿ ಈ ತುಳು ವರ್ಲ್ಡ್ ಫೌಂಡೇಶನ್ ಬೊಕ್ಕ ತುಳುವ ಮಹಾಸಭೆ ಮೊಗಲು ಒಟ್ಟು ಕೂಡೊಂದು ಅಂತಾರಾಷ್ಟ್ರೀಯ ಮಟ್ಟದ ತುಳು ಸೆಮಿನಾರ್ ತುಳುನಾಡ ಆದಿಮೂಲ ದೈವಲು ಬೆರ್ಮೆರೆ ಬೊಕ್ಕ ಲೆಕ್ಕೆ ಸೇರಿ ಬೆರ್ಮೆರೆ ಪಂಡ ಎಂಗೆ ಮೇಯ್ ಕೊಕ್ಕೆರುಂಡು ದೇಗಿನಾಗ ಎನ್ನ ಇಲ್ಲದ ದೈವ ಬೆರ್ಮೆರ್ ಬೆರ್ಮೆರ್ನ ಸಾನ ಬೂರ್ದುತ್ತುಂಡು ಒಂಜಿ ಟೈಮುಡು
ಬೂರ್ದಿನ ಸಾನೋನು ಕಟ್ಟರೆ ಎಂಕಳ ದೊಡ್ಡ ತುಜಿ ಕಲ್ಕುಡ ಕೋಲ ಕಟ್ಟದಿನ ಅದಕ್ಕೆ ನವ್ರೇ ಪಂಡ್ಬಿನ ಕಲ್ಲು ಕೋಲ ಕಟ್ಟದಿನ ಕಲ್ಕುಡ ಕೋಲ ಕಟ್ಟದಿನಿ ಬೆರ್ಮ್ಯಾರ ಸಾನದಡೆ ಪೋದು ಅಡ್ಡ ಬೂರ್ದು ಜೀಟಿಗದ ಮಿತ್ತು ಬೂರ್ದಿನ ಲಕಿನೇಜ್ಜಿ ಒಂಜೇ ಪಾತರ ಬೆರ್ಮ್ಯಾರನ ಸಾನ ಕಟ್ಟೋಡು ನಿಗುಲು ಇಜಣ್ಣ ಲಕ್ಕುಜಿ ಜೀಟಿಗೆನ ಅಡಿಟ್ ಪಾರ್ದು ಬೂರ್ದಿನ ಕೋಲ ಕಟ್ಟದಿನಿ ಲಕ್ಕದಿನಿ ಕಲ್ಕುಡ ಕೋಲ ಕಟ್ಟದಿನಿ ಐತ ಮಗರು ವರ್ಷ ಎನ್ನಪ್ಪಪ್ಪ ಒಂಜಿ ಕಿಂಜ ಮಟ್ಟದ ಒಂಜಿ ಬೆರ್ಮ್ಯಾರ ಸ್ನಾನ ಕಟ್ಟಿಯರು ಅವು ಎಪ್ತೋ ಸಮಯದಿಂದ ಎಂಕಲ್ನ ಬೆರ್ಮ್ಯಾರ ದರ್ಶನ ಕಲ್ಕೊಡ ಕೋಲ ಇಂಚ ವರ್ಷ ಇತ ಎಂಕ್ ತೆರಿನ ಯಾನು ಪುಟಿನೇಡ್ದಿಂಚಿ ನಡ್ತೊಂದುಂಡು ಆಂಡ ಬೆರ್ಮ್ಯಾರನ ಸ್ನಾನ ಕಟ್ಟಿದೆನ ಅವು ಸಮ ಆತಜಿ ಪಣಿಪಿನ ಒಂಜಿ ಪ್ರಶ್ನೆ ಕೇನ್ಯ ತೋಜಿ ಬತ್ತಿನ ಇಟ್ಟು ಎಂಕುಲು ಮಾಡಿ ಬೆರ್ಮ್ಯಾರನ ಸ್ನಾನ ಒಂಜಿ ಕೋಟಿ ಮಿತ್ತು ಕಟ್ತಾ ಇಲ್ಲಾಡು ಬೆರ್ಮ್ಯಾರನ ಸ್ನಾನ ಆ ಬೆರ್ಮ್ಯಾರನ ಕತೆ ಬೆರ್ಮೇರು ಓಲು ಉಂಡಾತರು ಎಂಚಿನ ಪಣ್ಣಿನ ಕತೆ ಎರಳೆ ಗೊತ್ತುಜಿ ಬೆರ್ಮೇರು ಏರು ಪಣ್ಣದು ಎರಳೆ ಗೊತ್ತುಜ್ಜಿ ಆಂಡ ಇನ್ನಕ್ಕೆ ಮಾತ ದೇವಸ್ಥಾನ ಪೋಯರಡ ಅವಳಿಂಜಿ ಬೆರ್ಮೇರ್ನ ಸ್ನಾನ ಪೂಣು ಹಿರಿಯಡ್ಕ ದೇವಸ್ಥಾನಡು ಮಲ್ಲ ಮಟ್ಟದ ಹಿರಿಯಡ್ಕ ದೇವಸ್ಥಾನ ಕಟ್ಟರೆ ಪೋನಾಗ ಅವಳು ಒಂಜಿ ಕಂಬ ಜರಿದು 5 ಜನ ತೀರ್ಪೋಯರು ಕೇನ್ಯವಳು ತೋಜಿ ಬತ್ತಂಡು ದುಂಬತ್ತ ಬೆರ್ಮೇರ್ನ ಸ್ಥಾನ ನಿಗುಲು ಜೀರ್ಣಾರ್ಧರ ಮಲ್ಪಲೆ ಬೊಕ್ಕ ಎಂಕಲ್ನ ಹಿರಿಯರ್ಕನ ವೀರಭದ್ರ ದೇವಸ್ಥಾನ ಕಟ್ಟರೆ ಸುರು ಮಲ್ಪಲೆ ಪಣ ತೋಜಿ ಬತ್ತಂಡು ಅಂಚನ ಸುರೂಟು ಪೋದು ಬೆರ್ಮೇರ್ನ ಸ್ನಾನ ಕಟ್ಟಿ ಹಿರಿಯರ್ ಕಾಡು ಇಂಥ ಮಾತ ದೇವಸ್ಥಾನ ಪೋಯರಡ ಬೆರ್ಮೇರ್ನ ಸ್ನಾನ ಉಂಡು ಮಾತ ಕೋಟಿಚೇನರ ಗುಡಿ ತಂಡೆ ಪೋಯರಡ ಅವಳು ಬೆರ್ಮೇರ್ನ ಸ್ನಾನ ಉಂಡು ಪ್ರತಿ ಒಂಜಿ ಕೋಟಿ ನಾವು ನಮ್ಮ ಬೆರ್ಮಾಳುವರು ಅವಲ್ಲ ಆಗಲ್ಲ ಬೆರ್ಮೇರ ಸ್ನಾನ ಉಂಡು ಓಲು ಪೋಯರಡ ಬೆರ್ಮೇರ್ನ ಸ್ನಾನ ಉಂಡು ಇಂಥ ಬೆರ್ಮೇರು ಬೊಕ್ಕ ಲೆಕ್ಕ ಸೇರಿ ಈ ಒಂಜಿ ಭೂತ ಈ ದೈವ ಅವೇನು ನಮ್ಮಿನಗಳು ಯಾಪಲ ತೀರ್ಥ ಪುರುಜರು ಯಾನು ಬೊಂಬೈ ಒಂಜಿ ಚಡ್ಡಿಲ ಒಂಜಿ ಅಂಗಡಿ ಪೊತ್ತಿನ ಇಂಚ ಅವರ ಕಾರಣ ಈ ಬೆರ್ಮೇರು ಯಾನು ಬೆರ್ಮೇರನ ಯಾಪಲ ನಂಬುವೆ ಮರಣೆಂಕಲ್ನ ಬೆರ್ಮೇರನ ಪೊಯ್ ವರ್ಷ ಬೆರ್ಮೇರನ ಸ್ನಾನ ಆಂಡು ಬೆರ್ಮೇರನ ಸ್ನಾನ ಒಕ್ಕೆಲಾಂಡು ಭಾರಿ ಇಡೀ ಸಂಸಾರ ಆ ಬೆರ್ಮೇರು ಆ ತಗದಂಗಡಿ ಕಲ್ಕೊಡ ಉದ್ಧಾರ ಆಂಡು ಒಂದು ದೇಗನಿಗಲ ವಿಷಯ ಪಂಪನಾಗ ಇತ ಈ ಒಂಜಿ ಇನ್ನಿತ ಸೆಮಿನಾರ್ ಎಡ್ಡ ಸಬ್ಜೆಕ್ಟ್ ಎಂಕ ಅವೇನು ತೆರಿಯೋಡು ಅವೇನು ಇತ ಆರು ಸಂಕಮಾರ ಪಾತ್ರ ಹೆಂಗೆ ಮಸ್ತ್ ವಿಷಯ ತೆರೆಂಡು ಇತ ವೀಡಿಯೋನು ಕುಡರ ಆಯ್ತ ಕಟ್ಟು ಮಲ್ತಂದೆ ತುಗೊಂದು ಕುಡದ ತೂಪ 10 ಸರಿ ತೂಪ ದೇನ ಬೆರ್ಮೇರು ನಮ್ಮ ಆರಾಧ್ಯ ದೈವ ಬೆರ್ಮೇರು ಆಯ್ತ ವಿಷಯ ಎಂಕ ಆತು ಪಾತ್ರೆಯರು ಹೆಂಗೆ ಭಾರಿ ಖುಷಿ ಆಂಡು ಇತ ನನಾತು ಪಾತ್ರೆಗಳು ವೈರ್ ಸೆಂಟರ್ಗಳು ನನಾತು ಜನ ಪಾತ್ರೆಗಳು ಒಂದಿನ ಮಾತ ಹೆಂಗೆ ತೆರಿಯೋಡು ಈ ಸುರೂಟಾದ ನಮ್ಮ ಇನ್ನು ಈ ಒಂದು ಕಾರ್ಯಕ್ರಮ ಮಲ್ತನಲ್ಲ ನೆತ್ತ ಕೃತಜ್ಞತೆ ನಮ್ಮ ಅಲಯನ್ಸ್ ಯೂನಿವರ್ಸಿಟಿಯಲ್ಲಿ ಕೊಟ್ಟೆ ಮೇಡಮ್ ಇದೇಗ ಮಲ್ಲ ಒಂಜಿ ಇದೇಗಲ್ಲ ಮಲ್ಲ ಒಂಜಿ ಎಂಕಲ್ನ ಋಣ ಒಂದು ಇಂಚ ತೀರ್ಪುಣ್ ಗೊತ್ತುಜ್ಜಿ ಈ ಒಂಜಿ ಖುಷಿ ಇಟ್ಟು ಈ ಒಂಜಿ ಕಾರ್ಯಕ್ರಮ ಮಲ್ಪರೆಗೆ ರಾಜೇಶ್ ಆಳವ್ರಿಗೆ ಇನ್ನು ಈ ಒಂಜಿ ಅವಕಾಶನ ಕೊರಿಯರತ್ತೆ ಇದಕ್ಕೆ ಮಲ್ಲ ಒಂಜಿ ನಮಸ್ಕಾರ ಎಂಕಲ್ನ ಮಾತಾಡ್ನ ಬರವಾದ ಬಸರೂರುಡು ಅಷ್ಟಮಂಗಲ ಪ್ರಶ್ನೆ ತೀರು ರಾಜೇಶ್ ಆಳಿಯವರು ಓಲ್ಯರು ರಾಜೇಶ್ ಆಳಿಯವರು ನಾವು ಮೂಲ್ಯರು ಬಸರೂರು ಅಷ್ಟಮಂಗಲ ಪ್ರಶ್ನೆ ತೀದು ಯಾನು ಅವಳು 3 ದಿನ 4 ದಿನ ಎತ್ತೆ ಅವಳು ಯಾನು ಪೋಯ ಅಡಗಿಲ್ಲ 6 ಎಂಚಿನ ಕಾರ್ಯಕ್ರಮ ಪಾಪ ಅರಡ ಆ ಕಾರ್ಯಕ್ರಮ ತಿರುಳುಂಡು ಆರೊಂದ ಪಾತ್ರನಾಗ ಪತ್ರ ನಡುಗು ಪಾತ್ರರು ಆ ನಡುಗುನ ಉಂತುಳೆ ಇದು ಸೀದಾ ಕಾರ್ಯಕ್ರಮ ಅಲ್ತಾಡ ಇರು ಮಲ್ಲ ಜನಾಪರ ತುಳು ಸಂಸ್ಥೆಗೆ ಸೊ ಆ ಅಷ್ಟಮಂಗಲ ಪ್ರಶ್ನೆ ತೀರು ಬಸರೂರು ಅವಳು ತುಳುವೇಶ್ವರಿ ದೇವಸ್ಥಾನವನ್ನು ಕಟ್ಟೋಡು ಪಣದು ಇಂಚಿನ ಬುದ್ಧಿ ಎರೆಗೆ ಬರ್ಕೊಂಡು ಇಂಚಿನ ಇದೆ ಗೊತ್ತುಂಡು ಬೆಳ್ಚಡ ಆರು ಅವಳೆತ್ತಾರ ಅವೇ ಉಡ್ದಾರು ಮಸ್ತ್ ಜನ ಅವಳು ಅವೇ ಉಡ್ದಗಳು ಆಂಡ ಅಷ್ಟಮಂಗಲ ಪ್ರಶ್ನೆ ಅವಳು ಅರೆ ಮಸ್ತ್ ತೋಜಿದ್ ಬತ್ತನವಳು ಎಂಚಿನ ಆವಡು ತುಳುವೇಶ್ವರ ದೇವಸ್ಥಾನ ಕಟ್ಟೋಣ ಆ ಸುಲಭತ್ತು ಆರ ಮಲ್ಲ ಪಜ್ಜದೆ ಒಂದಿಲ್ಲ ಅಡಿಗೆ ತುಳುವೇಶ್ವರ ದೇವಸ್ಥಾನ ಕಟ್ಟೋಡು ಮಾಡಿದ್ರು ಅಂಚಿನ ಬಸರೂರದಂಚಿನ ಊರ್ಡು ನಮ್ಮ ತುಳು ಪುಟ್ಟದುಂಡು ಆ ತುಳುನ ಅಭಿವೃದ್ಧಿ ಮಲ್ಪಡು ತುಳುವೇಶ್ವರ ದೇವ ಕಟ್ಟೋಡು ಪೆಣ್ಣ ಮನಸ್ಸು ಅರಡ ಉಂಡು ರಾಜೇಶ್ ಆಳು ಅರಡ ಅದಕ್ಕೆ ಮಲ್ಲ ಚಪ್ಪಾಳ ಕುಡಂಜಿ ಕೊರಲೆ ರಾಷ್ಟ್ರೀಯ ಮಟ್ಟದ ತುಳು ಸಮ್ಮೇಳನ ಇನ್ನು ಮೂಲು ನಮ್ಮ ಮಲ್ತೊಂದಲ್ಲ ಮಲ್ಲ ವಿದ್ವಾಂಸರು ನಮ್ಮ ಎದುರುಳ್ಳರು ಆಗಲ ಎದುರು ಯಾನು ಪಾತ್ರನ ಎಂಕ್ ಅವಕಾಶ ಯಾನು ಪಾತ್ರನ ಮಸ್ತ್ ತಪ್ಪಾವರಯವು ಅಂಡ್ ಅವೇನು ಮಾಪ್ ಮಲ್ಪಡು ಕುಳಂಜಿ ಸಂಸ್ಥೆ ಉಂಡು ಮಲ್ತರು ಶಾಂತರಾಮ್ ಶೆಟ್ರು ಐಲೇಸ ಬಂದು ವರ್ಲ್ಡ್ ವೈಡ್ ಐಲೇಸ ಸಂಸ್ಥೆಯನ್ನು ಉಂಡು ಮಲ್ತರು ಐಲೇಸ ಸಂಸ್ಥೆಯನ್ನು ಉಂಡು ಮಲ್ತದ್ದು ಆರು ಮಸ್ತ್ ತುಳುಕಾದ ಕೆಲಸ ಮಲ್ತಂದಿಲ್ಲರು ತುಳುಕಾದ ಕೆಲಸ ಮಲ್ತಂದು ತುಳುಕ್ ಏರು ಕೆಲಸ ಮಲ್ತಾರೆ ಆಗಲೇ ನಗುಲು ಏರು ರಾಜ್ಯ ಮಟ್ಟಡು ಆಗಲೇನು ಗುರುತಿಸೋಜರು ಅವೇನು ಐಲೇಸದಗಳು ಗುರುತಿಸೋದು ಐಲೇಸ ಶಾಂತರಾಮಣ್ಣ ಮೂಲೆ ಉಳ್ಳೇರು ದಗ್ಗಿನಾಗ ಆರು ಇಂಚಪ್ಪ
ವರ್ಷ ವರ್ಷ ಒಂಜಿ ಕಾರ್ಯಕ್ರಮ ಮಲ್ತೊಂದುಲ್ಲೇರು ಅಗಲೆ ನಾಡ್ದು ಅಗಲೆ ಅವಾರ್ಡ್ ಕೊರೊಂದುಲ್ಲೇರು ಅವಾರ್ಡ್ ಪಂಡ ಶಾಲು ಮೊಮೆಂಟ ಕೊರದು ಅವಾರ್ಡ್ ಹತ್ತು ನಮ್ಮ ಲೆಕ್ಕನೆ ಗಂಜಿ ಉಪ್ಪಾಡು ಅಂಚಿನ ಒಂಜಿ ನಮ್ಮ ಊರು ಸಂಬಂಧಪಟ್ಟ ವಸ್ತುಲೇನು ಕೊಡೊಂದು ಸನ್ಮಾನ ಮಲ್ತೊಂದುಲ್ಲೇರು ಐಲೇಸ ಸಂಸ್ಥೆದ ಮುಖಾಂತರ ಶಾಂತರಮಣ್ಣೆ ಇಡೀ ವರ್ಲ್ಡ್ ವೈಡ್ 42 ದೇಶದಾಗಲೇ ಎಂಕಲು ಒಟ್ಟು ಮಲ್ತ 42 ದೇಶದಾಗಲೇ ಒಟ್ಟು ಮಲ್ತದ್ದು ಐಲೇಶ ಪನ್ಪಿನ ಸಂಸ್ಥೆ ಉಂಡಾಂಡು ಐತ ಬರೋಡ್ಲ ನಮ್ಮ ಕೆಲಸ ಮಲ್ತೊಂದಿಲ್ಲ. ಮಂದಾರ ರಾಮಾಯಣ ಅವಳು ರಡ್ಡಾರನ ಪುಲ್ಯಲ್ಲಿ ಕುದೊಂದುಲ್ಲೇರು ಮಂದಾರ ರಾಮಾಯಣದ ಪುಸ್ತಕ ಮುಗಿದುಂಡು ಪುಸ್ತಕ ಒಂಜು ಸರಿ ಮಂದಾರ ರಾಮಾಯಣದ ಕಥೆಯನ್ನು ಕುದೊಂದು ಪನ್ನಗ ಪ್ರೊಫೆಸರ್ ಜೋಶಿ ಭಾರಿ ಬೇಜಾರ್ಡು ಪಂಡರು ಮಂದಾರ ರಾಮಾಯಣದ ಪುಸ್ತಕ ಮುಗಿದುಂಡು ನನ್ನ ಪ್ರಿಂಟ್ ಗತಿ ಇಜ್ಜಿ ಪ್ರಿಂಟ್ ಮಲ್ಪನಗಳು ಏರ್ಲ ಇಜ್ಜಿಯರು ಬಣ್ಕಿನ ಯಾನು ಅಗಲೆ ಭರವಸೆ ಕೊರಿ ಯಾರನ್ನ ಪುಲ್ಯಲ್ಲಿ 2 ಜನ ಉಳ್ಳೇರು ಅವಳು ಸಪ್ರ ಇಲ್ಲೇರು 2 ಜನ ಉಳ್ಳೇರು ಅಗಲೆ ಪಂಡೆ ಪುಸ್ತಕ ಯಾನ್ ಪ್ರಿಂಟ್ ಮಲ್ತು ಕೊರ್ಪೆ ಮಲ್ಪಲೆ ಮಣ್ಣು 1,000 ಪುಸ್ತಕ ಮಂದಾರ ರಾಮಾಯಣ ಪ್ರಿಂಟ್ ಮಲ್ತದು ನಮ ಯಾನ್ ಅಖಿಲ ಭಾರತ ತುಳು ಒಕ್ಕೂಟದ ಅದೇ ಸದಸ್ಯತೆ ಅತ್ತು ತುಳು ಸಾಹಿತ್ಯ ಅಕಾಡೆಮಿದ ಸದಸ್ಯೆ ಸಾರಿ ಎಂಕೆ ಮಾತ್ರ ನಾನು ಹೋಲುತ್ತೇನೆ ತುಳು ಸಾಹಿತ್ಯ ಅಕಾಡೆಮಿದ ಸದಸ್ಯ ಅದು ಪನಗ ಮಂದಾರ ರಾಮಾಯಣನು ನಮ್ಮ 1,000 ಪ್ರತಿ ಪ್ರಿಂಟ್ ಮಲ್ತು ಕೊರ್ನಿ ಆಯ್ತಾ ಒಂಜಿ ಪ್ರತಿಲ ಎನ್ನ ಕೈಗೆ ತೆಗೆದಿಜ್ಜಿ ಅವರ ಪೋಪೆಯನ್ನು ಕಲೆಕ್ಟ್ ಮಲ್ಪರ ಅಡೆಗೆ ಅವು ಪ್ರಿಂಟ್ ಮಲ್ತನ ಕೂಡಲೇ ಎಂಕಲ್ನ ಸಭೆ ಗಿದ್ದುಂಡು ಬೊಕೊಂಜಿ ಸಭೆ ಬತ್ತಂಡು ಬೊಕೊಂಜಿ ಅಧ್ಯಕ್ಷರು ಬತ್ತರು ಸೊ ಆಯ್ತಾ ಪ್ರತಿಯನ್ನು ಕಲೆಕ್ಟ್ ಮಲ್ಪೆ ಅವ್ನು 2 ಪುಲ್ಲಿ ಎಲ್ಲ ಕುದೊಂದ್ರೆ ಅವರು ಆಯ್ತಾ 1,000 ಬುಕ್ಕು ನಾನು ಪ್ರಿಂಟ್ ಮಲ್ತದ್ದು ಅವು ಮಸ್ತ್ ಒಟ್ಟು ಮಲ್ಪಡ್ತೀವಿ ಗಲ್ಫುಡು ಅಗಳ ಮಗಳ ಕಾಸಿಗೆ ತಂಡದುವೆ ಏರ್ಲ ಕೊಡ್ಜಾರು ಬೊಕ ಯಾನು ಖುದ್ದು ಆರು ಪ್ರಿಂಟ್ ಮಲ್ತಿನಾರೆ ಅನ್ನ ಬೇರೆ ತಾಗದಾಗಬೇಕಾರೆ ಪೂರದ ಅಮೌಂಟ್ ಕಲೆಕ್ಟ್ ಕಳೆದ್ರೆ ಅರ್ನ 1,000 ಬುಕ್ಕನ್ನು ಪ್ರಿಂಟ್ ಮಲ್ತುಕೊಂಡರಮ್ಮ ಅಂಚ ತುಳುಕು ಏತ್ ಕಿಂಚಿತ್ ಸಹಾಯ ಕಿಂಚಿತ್ ಹೆಲ್ಪ್ ಆಪುಂಡು ಅವು ಮಾತ ನಾವು ಮಲ್ತೊಂದಲ್ಲ ಒಂದು ಮಾತ ದೇಗ ಪಂಡೆ ಮಣ್ಣಾಗ ನಮ್ಮ ಅವಲುಲ್ಲ ಗಲ್ಫುಡುಲ್ಲ ತುಳು ನಂಚು ವರ್ತ ಬರೋಡು ತುಳು ಭಾಷೆ ನಮ್ಮ ಪುಟದ ಬಲತ್ತಿನ ಭಾಷೆ ಅವಿನೊಂದು ವರ್ತ ಬರೋಡು ಬನ್ನ ಒಂಜಿ ಕೃಷ್ಣ ಕಿಂಜ ಒಂಜಿ ಕೆಲಸ ಮಲ್ಪಗ ಪಣದು ಈ ಒಂಜಿ ದೃಷ್ಟಿಡು ನಮ್ಮ ಕೆಲಸ ಮಲ್ತೊಂದು ಬರೋದಿಲ್ಲ ಮೇರೆ ನಮ್ಮ ದೇವಾಡಿಗರು ಮಸ್ತ್ ಕೆಲಸ ಮಲ್ದೇರು ತುಳು ಅಖಿಲ ಭಾರತ ತುಳು ಒಕ್ಕೂಟರು ಮಸ್ತ್ ಕೆಲಸ ಮಲ್ದೇರು ಆಯ್ತು ಅಧ್ಯಕ್ಷರಾಗ್ತೇರು ನವೀನಣ್ಣೆಲ್ಲ ಬಾರಿ ತುಳು ಕೆಲಸ ಮಲ್ದೇರು ನವೀನಣ್ಣೆಲ್ಲ ಕತ್ನಗಳು ಮಸ್ತ್ ಜನ ಉಲ್ಲೇರು ಆಯ್ತು ಅಗಲ್ನ ಪಿರಾವುಡು ರಾಜೇಶ್ ಆಳು ಆಗ ಅರೆಗ್ ಮಲ್ಲ ಒಂದು ಚಪ್ಪಾಳೆ ಕೊರಲೆ ದೇಗನಗ ಆರು ದೇವಾನಂದ ಶೆಟ್ಟರು ತುಳುವೇಶ್ವರ ದೇವಸ್ಥಾನ ಅಧ್ಯಕ್ಷರು ಹೋಗ್ಲಾರ ದೇವಾನಂದ ಶೆಟ್ಟರು ಅವಲ್ಲಾರ ಅದು ತುಳು ಅಧ್ಯಕ್ಷರು ಸೊ ಇಂಚ ಮಾತ ಮಸ್ತ್ ಜನ ತುಳುಕು ಪೊರ್ಮೊಂದುಲ್ಲೇರು ಅಂಡ ನೆಕ್ ಸಪೋರ್ಟ್ ಉಜ್ಜಿ ನಂಗೆ ಗೌರ್ಮೆಂಟ್ದ ಸಪೋರ್ಟ್ ಬೋಡದೆ ನೆಕ್ ಸಪೋರ್ಟ್ ಉಜ್ಜಿ ದೇಗ ನಮ್ಮ ಭಾಷೆಗೆ ಮಾನ್ಯತೆ ಸಿಕ್ಕುಜಿ ರಾಜೇಶ್ ಈತ ಪೊರ್ಮೊಂದುಲ್ಲಾರು ನಮ್ಮ ತುಳು ಭಾಷೆಗೆ ಮಾನ್ಯತೆ ಸಿಕ್ಕುಜಿ ಅವು ಒಂಜಿ ಪ್ರಶ್ನೆ ಅದು ಬರಿದುಂಡು ದೇವಡಿಗರ ಅವು ಒಂಜಿ ಪ್ರಶ್ನೆ ಅದು ಬರಿದನು ದೇಗ ನಮ್ಮ ಭಾಷೆಗೆ ಮಾನ್ಯತೆ ಕೊರ್ಪುಜೇರು ಪಂಡ ಒಂಜಿ ಪ್ರಶ್ನೆ ಅದು ಬರಿದನು ಒಂದು ಮಾತು ನಾನು ದೇಗ ಬಣ್ಣಗ ನಮ್ಮ ಆದೇಶ ಹಿಡಿದು ನಂಗೆ ದಾಲ ಕೆಲಸ ಮಲ್ಪ ರಾಪುಜಿ ಆಂಡ ಯಾನು ಇಡೀ ರಾತ್ರಿ ಫ್ಲೈಟ್ 6 1 ದಿನ ಬರ್ತಂಡೆ ಯಾವಂತೀರು ಇರು ಎಲ್ಲ ಬಲ್ಲೆ ಇರ್ನ ಫಂಕ್ಷನ್ ಎಲ್ಲ ಬಂತೀರು ಯಾನು ಇಜ್ಜಿ ಇನ್ನೇ ಬರ್ಪೆ ಅಂತೆ ವಿಶ್ವದೊಳು ಸಮ್ಮೇಳನಗೂ ಅವಳು ಸಾರಿ ನಮ್ಮ ಆಯನ ಮಲ್ಪ ತುಳು ಆಯನ ಮಲ್ಪನಾಗ ಲಾಸ್ಟ್ 3 ದಿನ ಬರ್ತಂಡೆ ಯಾವಂತೀರು ಯಾನು 3 ದಿನ ಆಪುಜಿ ನಾನು 2 ದಿನ ಬತ್ತು ಕುಲ್ದೆ ಅವಳು ಬದ್ದಾಡ್ಕಾಡು 2 ದಿನ ಬತ್ತು ಕುಲ್ದೆ ಕುಲ್ದು ಜನ ನಾನು 2 ದಿನ ಬತ್ತು ಕುಲ್ದೆ ಸೊ ಅಂಚದು ಪನಗ ಒಂದು ದಾದ ಹೋಗ್ತಾನೆ ನಮ್ಮ ನೆತ್ತೆರಡು ಉಂಡು ತುಳು ಪನಿಪಿನ ಭಾಷೆ ನಮ್ಮ ನೆತ್ತೆರಡು ಉಂಡು ಸೊ ಅವೇನು ನಮ್ಮ ಬಿಟ್ರೆ ಅಪ್ಪುಜಿ ಅಂಚಾದ ಪನಗ ಮಾತೆಲ್ಲ ನಮ್ಮ ತುಳುಕು ಕೆಲಸ ಮಲ್ಪಗ ನಿಗಲೆ ಮಾತ ತೂದು ಹೆಂಗೆ ಬಾರಿ ಖುಷಿಯಾಣ ಮೂಲಿನಿ ರಾಜೇಶ್ ಆಳುವರು ಒಡೆಬೇರು ಎಡ್ಡಕ್ಕೆ ಇದು ಬಲಿಪುನೊಟ್ಟಿಗೆ ರಾಜೇಶ್ ಆಳುವರು ಎಡ್ಡ ಕೆಲಸ ಮಲ್ತೊಂದಿಲ್ಲ ತುಳುಕಾದು ಆಂಡ 6 ಮಲ್ಪನ ಕೆಲಸ ಉಂಡತೆ ಅವು 2 ಮಲ್ಪರ ಅವನ ಕೆಲಸ 6 ಕೆಲಸ ಮಲ್ತೊಂದಿಲ್ಲ ಅಖಿಲ ಭಾರತ ತುಳು ಒಕ್ಕೂಟದ ಅಧ್ಯಕ್ಷರೆಲ್ಲ ಮಲ್ಪಯ್ಯರು ತುಳು ಸಾಹಿತ್ಯ ಅಕಾಡೆಮಿ ಅಧ್ಯಕ್ಷರೆಲ್ಲ ಮಲ್ಪಯ್ಯರು ಅಂಚಿನ ಕೆಲಸ ರಾಜೇಶ್ ಆಳುವರು ಮಲ್ತೊಂದಿಲ್ಲೇರು ಸೊ ಅಂಚಾದು ಪನಾಗ ಈ ರಾಜೇಶ್ ಆಳುವರೆಲ್ಲ ಕತ್ನಾಗಳು ನಾತು ತುಳು ನಮ್ಮ ತುಳುನಾಡು ಪುಟ್ಟಾಡು ತುಳು ಭಾಷೆ ಬುಲೆಪಾಡು ಪಣದು ಆರನ್ ಶೆಟ್ರೆ ಇರ್ನ ನಿಗಲ್ನ ಕೈಟುಂಡು ಮತವನ್ನೇನು ಬುಲೆಪಾದ ಮಿತ್ತುಕಣಪಿನ ನಿಗಲೆ ಮಾತ ನಮಸ್ಕಾರ ಮಲ್ತಂದು ವೇದಿಕೆ ಮಾತ ಗಣ್ಯರಿಗೆ ನಮಸ್ಕಾರ ಮಲ್ತಂದು ಸಂಗಮರ್ ಸರ್ ಇರ್ನ ಪಾತ್ರಕ್ಕೆಂದು ಎನ್ನ ರೋಮ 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 ಸರ್ತಾ ಹೋತುಂಡು ಇರ್ನ ಪಾತ್ರಕ್ಕೆಂದು ಸೊ ಆಯ್ತ ಒಂಜಿ ಸಪರೇಟ್ ಒಂಜಿ ಕಟ್ಟು ಮಲ್ತೇನೆ ಪಥ ಕೇಳುವೇನು ಎನ್ನ ಕೆಲಸ ನೀವು ನಿಗಲೆ ಮಾತ ಮಲ್ಲ ಸೋಲೈತು ನಮಸ್ಕಾರ ಮಲ್ತಂದು ಎನ್ನ ಪಾತ್ರಕ್ಕೆ ಮುಗಿತಲ್ಲ ಚುಕ್ಕು ಕೊರ್ಪೆ ಜೈ ತುಳುನಾಡು. ಸೊಲ್ವೆಲು ವೇದಿಕೆಡು ದೇವೇಂದ್ರ ಹೆಗ್ಗಡೆ ಕೊಕ್ರಾಡಿಯುಲ್ಲೇರ್ ಆರೆ ಮೌನೊಡೆ ಎಡ್ಡೆಪುನು ಬಯಕೊಂದುಲ್ಲೇರ್ ರೆಗ್ಲ ಸೊಲ್ಮೇರ್ ಪನೊಂದು
ವೇದಿಕೆ ಚಿತ್ರನ ಬಿನ್ನೆರ ಕಲೆಗೆ ತುಳು ವರ್ಲ್ಡ್ ಫೌಂಡೇಶನ್ದ ನಿರಳ್ಡು ಮಾನಾದಿಗೆ ಸುರುಕಾದು ತುಳುವ ಕಟ್ಟದ ಪ್ರಕಾರ ಅಪ್ಪೆಗೆ ಮಾನಾದಿಗೆ ಇನಿ ವಿಶೇಷವಾದ ಭಿನ್ನಾದಿಗಡುಪನ ಆತ ಮಾತ್ರ ತಂದೆ ಈ ಒಂಜಿ ಅಂಗನನ್ನು ಒದಗಾದು ಕೊರ್ತು ಬಾರದಾತು ಕೋರೆ ನೂಲ್ದಾತು ನುಗುತ ಬರಂದಿಲ್ಲಕ ಬತ್ತಿನ ಮಾತೆರೆಗಳ ಪೊರ್ಲುದ ವ್ಯವಸ್ಥೆ ಮಲ್ತಿನ ಚಿತ್ತಿನ ಶ್ರೀಮತಿ ಸುರೇಖಾ ಶೆಟ್ಟಿ ರಿಜಿಸ್ಟ್ರಾರ್ ಜನರಲ್ ಅಲಯನ್ಸ್ ಯೂನಿವರ್ಸಿಟಿ ಮೇರೆಗೆ ಮಾನದಿಗೆ ಸರ್ವೋತ್ತಮಣ್ಣೆ ಮಾನದಿಗೆ ಮಲ್ಪಡುವಂದಿಕೆ ಅನ್ನೊಂದಲ್ಲ ಪನ್ಪೇರು ಒಲ್ಪ ಪೊಣ್ಣು ಪೊಂಜವಲಿಗೆ ಮಾನದಿಗೆ ತಿಕ್ಕೊಂಡ ಅಲ್ಪ ದೇವರ್ಕಲೆ ನಲಿಪುವರಿಗೆ ನೆಲೆ ಅಪ್ಪರಿಗೆ ಇನ್ನು ಅಪ್ಪೇನು ದುಂಬುಡ್ದಿ ಒಂದು ಈ ಲೇಸನ್ ಮಲ್ಪರೆ ಜತ್ತು ಪೆದಾಡ್ದ ಅಂದರೆ ಬಾರಿ ಪೊರ್ಲುದ ಪಾತ್ರದ ಒಟ್ಟುಗು ನುಡಿ ಸಿಂಗಾರ ಕೊರ್ನೆ ಚಿತ್ತಿನ ಎಂಕಲ ಅಣ್ಣೆ ಡಾಕ್ಟರ್ ಗಣೇಶ್ ಅಮೀನ್ ಸಂಕಮಾರ್ ಮೆರೆಗ್ಲ ಮಾನದಿಗೆ ಗೇನದ ನಡೆನು ಬಾನದ ನುಡಿ ಡ್ಯಾಪಲ ಕೊರದು ಪುನರ್ ಇನಿ ನಮ್ಮ ರಾಜ್ಯದ ರಾಜಧಾನಿ ಬೆಂಗಳೂರದ ಈ ಪೊರ್ಲ ಗಂಟದ ಅಂಗನೋಡು ಇಡೀ ತುಳುನಾಡದ ದೈವಾರಾಧನೆದ ಒಟ್ಟುಗು ಆದಿ ಮೂಲದ ದೈವಾಲಯನ ಚಿತ್ತಿನ ತುಳುನಾಡದ ಬೆಮ್ಮೆರು ಅಂಚನೆ ಲೆಕ್ಕೇಸಿರ್ನ ಬಗೆಟ್ಟು ಬೋರ್ತಿನಾತ್ ಅಲ್ಭಗದ ನುಡಿಕೊರ್ನ ಚಿತ್ತಿನ ಗಣೇಶ ಅನ್ನಗ ಮಾನಾದಿಗೆ ಅಂಚನೆ ಭಿನ್ನಾದಿಗಡುಪನ ಚಿತ್ತಿನ ಡಾಕ್ಟರ್ BS ಶಿವಕುಮಾರ್ Head of the Department of Tulu Language and Translation Studies, Dravidian University, Kuppam. Meregla Manadige. ಅಂಜನೆ ಕುಡಂಜಿ ಬಿನ್ನೇರು ಧರ್ಮಪಾಲ್ ಯೋ ದೇವಾಡಿಗರ್ ದಂಡದ ರಾಜ ಮೈಕಂದ ಊರು ಮುಂಬೈದು ಬೈದರ್ ತುಳು ವರ್ಲ್ಡ್ ಫೌಂಡೇಶನ್ದ ಬೋರ್ಡ್ದ ಸದಸ್ಯರ್ಲ ಅರೆಗ್ಲ ಮಾನದಿಗೆ ಧರ್ಮಪಾಲ್ ದೇವಾಡಿಗರಿಗೆ ಕುಡ್ಲದ ಸಹ್ಯಾದ್ರಿ ಕಾಲೇಜಿಡ್ ತುಳುವೆರ ಪರಬ ಮಲ್ದಿನ ಚಿತ್ತನ ಆತ್ ಮಾತ್ರ ತಂದ ಅಖಿಲ ಭಾರತ ತುಳು ಒಕ್ಕೂಟದ ಗುರುಕಾರ್ಯದು ವರ್ಂಬ ಕಾಲ ಬಾರಿ ಮಲ್ಲ ಮಟ್ಟದ ತುಳುತ ಚಾಕಿರಿ ಮಲ್ದಿನಾರು ಕಾವೂರದ ಗಾಂಧಿನಗರಡ್ ಐತ ಒಂಜಿ ಕಚೇರಿನ ಮಲ್ಪರ ಕಾರಣಾತಿನಾರು ಧರ್ಮಪಾಲ್ ದೇವಾಡಿಗರ್ ಅರೆಗೊಂಜಿ ಮಲ್ಲ ಸೊಲ್ಮೆ ಪದಲಂಜಿ ಪಾತೆರ ಉಂಡು ಪೊರ್ತು ಮೀರಿ ಲೇಸತ್ತು ಸಂಬರ ಮೀರಿ ಕಜಿಪತ್ತು ನಂಚಾತ್ರ ಬಡವದ ಪೊರ್ತುಡು ಭಗವದ್ಗೀತಾ ಅಂಡಲ ಬಂಡ್ರೆ ಬೆಲ್ಲಿಗೆ ಬಂಜಿಕಾಯನಂಚಿತ್ತಿನ ಪೊರ್ತು ಕರ್ಲ್ ಬುಲಿಪುರಂಚಿತ್ತಿನ ಪೊರ್ತು ಅಂಚಾತ್ರ ವೇದಿಗಿಡಪುನ ಮಾತ ಭಿನ್ನ ನಕಲಿಗೆ ಗೆದ್ದಿನ ಮಾತ ವಿದ್ವಾಂಸರ ನಕಲಿಗೆ ಮಾತ ತುಳುವ ಬಂಧುಲೆಗೆ ಒಂಜೇ ಪಾತ್ರೆಡು ಸೊಲ್ಮೆ ಸಂದಾದು ಈ ಉದಿಪುನದ ಲೇಸಿನ ಮುಗಿತೊಂದುಲ್ಲ ಸೊಲ್ಮೆ ನನ್ನ ಒಂತೆ ಪೊರ್ತುಡು ತುಲಿಪು ಕೊಟ್ಟ ಸುರುವರಂಡು ನಮ್ಮ ಬಂಜಿ ಗಟ್ಟಿ ಮಲ್ತೊಂದು ಬರ್ಕ ಐದು ಬಕ್ಕ ತುಳುನಾಡದ ಮಲಮಲ್ಲ ವಿದ್ವಾಂಸರು ಸೇರಿದು ತುಲಿಪುಕೋಟ ಮಲ್ಪರಲ್ಲೆಡು ತುಳುನಾಡದ ಆದಿ ಮೂಲದ ದೈವಾಲಯನ ಚಿತ್ತಿನ ಬೆರ್ಮೆರು ಬೊಕ್ಕ ಲೆಕ್ಕೇಸಿರಿ ದೈವದ ಬಗೆಟ್ ರಡ್ಡರೆ ಗಂಟೆಗೆ ತುಲಿಪುಕೋಟ ಸುರಾವರಂಡು ವಿಶೇಷವಾದ ಡಾಕ್ಟರ್ YN ಶೆಟ್ನ ಮುತಾಲಿಕೆ ಡಾಕೋಟ ನಡಪರಣ
ಸೃಷ್ಟಿದ ಮೂಲ ಅವೇ ಪಂದು ಆದಿ ಮೂಲದ ಬೆರ್ಮೇರಂದು ದಿಯರು ನಮ್ಮ ಬದುಕನ್ನು ನಮ್ಮ ಪಿರಕೊನೊಂದಾಂಡ ನಮ್ಮ ಪೋದು ಮುಟ್ಟುನು ಕಾಡುಗು ಅವೇ ಕಾಂತಾರು ಅಲ್ಪೊರ್ದು ಪಿದಾರ್ದಿನಗಳು ಮನುಷ್ಯಗೆ ಭಯ ಬೊಕ್ಕ ಭಕ್ತಿ ಬೋಡು ಒಂದು ನಮ್ಮ ಹಿರಿಯರು ಪಣಂದಿತ್ತಾರೆ. ಭಯ ಬೊಕ್ಕ ಭಕ್ತಿ ಸುರು ಟಿಪ್ ನಾವು ಭಯ ಆ ಭಯ ಪನ್ಪು ನಾವು ಇಂಚ ಮೂಡನ್ನು ಬಂದಾಗ ನಂಗೆ ಆಹಾರ ನಿದ್ರಾ ಮೈಥುನ ನಿತ್ರಿ ಸ್ತಂಭಾನಿ ಅಂತ ಪನ್ಪೆ ನುಪ್ಪು ಆಹಾರಂದೆ ತೊನ್ನು ಒಂದ ನಿದ್ರೆನ ವಿಶ್ರಾಂತಿಯ ಮಲ್ಪುನು ಅಲ್ತು ಬೊಕ್ಕ ಸಂತತಿನ ಮಲ್ಪುನು ಒಂದು ಮುಂಜೆ ಕೆಲಸ ಅವು ಪ್ರಾಣಿಗಳ ಮಾತ ಜೀವರಾಶಿಲ ಒಂದೇನೆ ಮಲ್ಪುನು ಅಪಕಾಂಡ ನೆಕ್ಕು ಒಲ್ಪಲ ತೊಂದರೆ ತೋಜಿನಿಂದ ಉದಾಹರಣೆ ಕಾಡು ನುಪ್ಪುನಾಗ ಕಾಡಿಗೆ ತೂಪತ್ತುಂಡು ಅಥವಾ ಬರ್ಸ ಬರ್ಪುಂಡು ಅಥವಾ ಗಾಳಿ ಬೀಜುಂಡು ತನಕ ಆ ನುಪ್ಪುನು ನಾಡೊಂದು ಪೋವರೆಗೆ ಆಪುಜಿ ಈ ಬರ್ಸನ ಎಂಚ ಉಂತಾವನು ಈ ಗಾಳಿನ ಎಂಚ ಉಂತಾವನು ಈ ತೂನ ಎಂಚ ತೆಕ್ಕವನು ಬಂದ್ಪುಣವು ಆಯ್ದು ಒರಿಯಾಡ್ದಾಚಿ ಆಯನಂಚಿನ ನೂದು ಜನಾರ್ದಲ್ಲ ಆಚಿ ಕಡೆಕ ಏನೇ ಮಲ್ತೆ ನೆಕ್ಕಿ ಅವನು ತಲೆ ತಗ್ಗ ಅವನ ಹೆಡ್ಡೆ ಬಂದು ಶರಣಾಯಿ ಅಲ್ಪೊಡ್ದು ಶುರುವಾಂಡು ದೇವೇರು ಪನ್ಪುಣವು ನಮ್ಮ ಮನಸ್ಸುದ ಉಲಾಯ್ದು ಮಲ್ಲ ವಿದ್ವಾಂಸರವ್ರು ಪನ್ಪೇರು ನಮ್ಮ ನಂಬುವ ಜಗತ್ತಿನ ಸೃಷ್ಟಿ ಮಲ್ತಿನ ಭಗವಂತೆ ಇಂದು ನಮ್ಮನ್ನು ಮಾತ್ರ ಸೃಷ್ಟಿ ಮಲ್ತಿನ ಆಯ್ ಅಂಡ ನಮ್ಮ ಮನಸ್ಸುದ ಉಲಾಯ್ಡು ಆಯನ ಸೃಷ್ಟಿ ಮಲ್ತೀನಿ ನಮ್ಮ ಬಂದು ಕೆಲವರನ್ನ ಪಾತ್ರೆ ಉಂಟು ಕೆಲವು ವಿದ್ವಾಂಸರು ಬಂದೆ ನಮ್ಮ ಉಲಾಯ್ಡ್ದವೇನು ಕಲ್ತೀನಿ ಅಂಡ ನಿತ್ಯ ಈ ಬರ್ಸನ ಉಂತವನ ಹೆಂಚಿನ ಪಲ್ಪುನ ಆ ಶರಣ ಏನು ಹಿಡ್ಬೇಕ ಆ ಶರಣ ಹೊಡೆದಂಡ ಆಯ್ಗೊಂದು ಅಭಿಪ್ರಾಯ ಬರ್ತದೆ ಹೆಂಚ ಬಂದಾಗ ಈ ಬರ್ಸನ ಬರ್ಪವನಾಯರೊಳ್ಳೆ ತೂನು ಪತ್ತವನಾಯರೊಳ್ಳೆ ಗಾಲಿನ ಬೀಜವನೊಳ್ಳೆ ಆಯ್ಡ ಒಂಜಿ ನಮ್ಮ ರಿಕ್ವೆಸ್ಟ್ ಮಲ್ಪುಗ ಇನಿ ಬರ್ಸ ಬರ್ರೆ ಬಲ್ಲಿ ಹೆಂಗೆ ಇದಾಯ್ಬೋದು ಉಪ್ಪು ನಾಡಿಯರೆಗೆ ಆಪುಜಿ ಆಯೊಂಜಿ 10 ಸರಿ ಎನ್ನನಾಗ ಮೂಜಿ ಸರಿ ಬರ್ಸ ಬರ್ತೇನೆ ಮೂಜಿ ಸರಿ ಬರ್ಸ ಬಂದಾಗ ಆಯನ್ನೇ ಒಂದು ಮೂಜಿ ಸರಿ ಬರ್ತೇನತ ಅವು ಎಂಚ ಬರ್ತೇನೆ ಆಯನ್ನ ಪಾತ್ರಕ್ಕೇನು ಅಂತ ಅಂಡ ಬರಂತಕ್ಕಂತ ಅಪಗ ಆಯೆ ಎನ್ನೆ ಆಯ ಅಲ್ಪ ಇತ್ತು ಜನಾದಾದವ ಅಥವಾ ಯಾನ್ ಪಣ್ಯ ಲೆಪ್ಪು ಆಯಗೆ ಕೇಂಜ್ ಆದಾನವ ಪನ್ಪೇನು ఆయన సమాధాన మల్తుంది నాకు సెల్ఫ్ కన్విన్సింగ్ అని పనిపేరు అండ్ ఆయన మనస్సులో ఇంచిన ಒಂಜಿ ಶಕ್ತಿ ಉಂಡು ಪನ್ಪುಣೈನ ಗಟ್ಟಿ ಮಲ್ತೊಂಡೆ ಐಕೇನ ಮಲ್ತೆ ಪನ್ನಾಗ ಒಂಜಿ ನೆನಪುಗೆ ಒಂಜಿ ವಸ್ತುನು ದಿಯೆ ನಿತ್ಯ ಅವೇನು ತೂನಾಗ ನಂಗೆ ಆಯನ ನೆನಪಾವಡು ಯಾನು ಕೂಡ ಶರಣಲೆಪ್ಪೋಡು ಪಂಡದು ಒಂಜಿ ವಸ್ತುನು ದಿಯೆ ಅವು ಹಗುರದ ವಸ್ತು ಗಾಳಿಗೆ ರಟದು ಪೋಂಡ ದಂಟದ ಪೋಂಡ ಕೂಡ ಆಲೋಚನೆ ಮಾಡ್ತಾನೆ ಒಂದು ಅಂಚಿನ ಉಪ್ಪರೆ ಬಲ್ಲಿ ಅವೊಂದು ಗಟ್ಟಿದ ವಸ್ತು ಪೋಡು ಬೇತ ವಸ್ತು ಹಿಡ್ದು ಅವು ಬೇತನೇ ರೂಪಡು ಇಪ್ಪೋಡು ಪಂಡು ಪರಪು ತುದೇರ್ತ ಒಂಜಿ ಕಲ್ಲನ್ನು ಕಲ್ತದು ಅರ್ಧ ನೆಲಟ್ಟು ಊರಿಯೇ ఆయన ಉದ್ದೇಶ ಎಂಚೆತ್ತನು ಬಂದಾಗ ಉಂದೇನು ತೂನಗ ಅವಿನ ನೆನಪು ಮಲ್ಪೊಡು ಅಂಡ ದುರದೃಷ್ಟ ಎಂಚಿನ ಬಂದಾಗ ನಮ್ಮ ಒಂದನೇ ಪತ್ತೊಂದು ಕುಲ್ಲಿಯ ಅವೇನು ಮಾತ್ರದ ಬುಡಿಯ ಒಂದೇನು ತೂನಗ ಅಂಡಲ ಅವೇನು ನೆನಪ ಹೊಡಿತಂಡು ಇನಿ ಐದು ಬಕ್ಕ ಒಮ್ಮೆ ಕೃಷಿ ಸಂಸ್ಕೃತಿ ಪುಟುಂಡು ಕೃಷಿ ಪರಿಸ್ಥಿತಿ ಎಂಚ ಪುಟುಂಡು ಬಂದಾಗ ಕುಕ್ಕು ತಿಂದದು ಕರೆಂಟ್ ದಕ್ಕಿ ಐಟ್ ಒಂಜಿ ಮರ ಹಣ್ಣು ಐಟ್ ಒಂಜಿ ಆತು ಕುಕ್ಕ ಹಣ್ಣು ಆಗ ಎನ್ನಡು ಇಂಚನೆ ಮಾತ ತಿಂದು ದಕ್ಕಂಡ ಮುಲ್ಪಲೆ ಕೊಡಿ ಉಂಡು ನಾಡೊಂದು ಪೋಪನ ಅವಶ್ಯಕತೆ ಇಜ್ಜಿ ಬಂದು ಅಂಚನೆ ಆ ಕೃಷಿ ಮೂಲದ ಸಂಸ್ಕೃತಿಯನ್ನು ಆರಂಭ ಮಲ್ತೆ ಮಸ್ತ್ ಪುರ್ಸೊತ್ತು ತಿಕ್ಕಿಂಡ ಒಮ್ಮೆನು ತೂವೊಂದು ಕುಲ್ಲಿಯೆ ಒಮ್ಮೆ ಇಂಚ ಇಪ್ಪೆ ಆಯ್ಗೊಂಜಿ ತನ್ನ ಲೆಕ್ಕನೆ ರೂಪ ಕೊರೆ ಈ ಮೊಹಂಜಾರು ಹರಪ್ಪದ ನೇನು ತೂಂಡುಂದಾಂಡಲ್ಲ ಕೈ ಕಾರು ರೆಡ್ ಕಾರು ಏನಾರ್ದು ಮಲ್ಲೆ ಪನ್ಪುಣ ತೋಜಾರೆಗೋಸ್ಕರ ಆನೆದ ಮಿತ್ತ ಕುದುರೆದ ಮಿತ್ತ ಕುಲ್ಲಾಯಿ ಏನಾರ್ದು ಪಿರಿಯದ ವಸ್ತುಲೇನು ಆಯ ಗಲಸುವೆ ಏನಾರ್ದು ಮಲ್ಲ ಜನ ಪನ್ಪುಣ ಒಂಜಿ ಪಾತೆರ ಆಯನ ಮನಸ್ಸವಲಾಯ ಪುಟುಂಡು ಅವೇನೇ ಆಯೆ ಪೆರಿಯೆ
ಮಲ್ಲಾಯೆ ಉಲ್ಲಾಯನ ಬಗ್ಗೆ ಅಧ್ಯಯನ ಮಲ್ದಿನಾರು ಉಳ್ಳಾರು ಬೇರ್ಮಾಗಿ ಉಲ್ಲಾಯ ಎಂದಲ ಒಂದು ಕಡೆ ಇಟ್ಟು ಪಂಡ್ಪೇರು ಅಂಚ ತನಾಡ್ದು ಮಲ್ಮಲಾಯೆ ಪೆರಿಯ ನಮ್ಮ ಇಟ್ಟು ಪೆರಿಯ ಮೇರಂದುಂಡು ಮಾತಾಡಿದ್ದು ಮಲ್ಲಾರು ಆ ಬಿರ್ಮ ಅವು ಪೆರ್ಮ ಪನ್ಪುನ ಶಬ್ದದ ಉತ್ಪತ್ತಿ ಹಿಡಿದು ಈ ಬೆರ್ಮ ಪನ್ಪುನ ಶಬ್ದ ಉತ್ಪತ್ತಿ ಆಂಡು ಆದಿ ಮೂಲ ಪನ್ಪುಣವು ಅವೇ ಆ ಆದಿಡು ಅವು ಶಕ್ತಿನ ನಮ್ಮೊಂದು ಬೈದನ ಅವೇ ಬೆರ್ಮೆ ಐಡ್ದು ಬೊಕ್ಕ ಸಮೂಹ ಆರಾಧನೆ ಶುರುವಾಂಡು ಒರಿದಿನ ಬೇತೆ ಬೇತೆ ಈ ದೈವಾರಾಧನೆ ನಮ್ಮ ತೂಣುಂದಾಂಡ ಸಾಧಾರಣ ಮಟ್ಟ ಮೂಜಿ ರೀತಿದ ವರ್ಗೀಕರಣ ಮಲ್ಪರೆಗಾಪುಂಡು ಒಂಜಿ ಪ್ರಾಣಿಭೂತಲು ಒಂಜಿ ವೀರಪುರುಷರು ಕುಡೊಂಜಿ ಇತ್ತೆ ಬೈದಿನಂಚಿನ ಪುರಾಣದ ದೇವರೇನು ನಮ್ಮ ದೈವ ಅಂದು ಮಲ್ತೊಂದಿನ ಈ ಪ್ರಾಣಿಭೂತನ ಉಪಾಸನೆ ಮಲ್ಪರ ಕಾರಣ ಇಂಚಿನ ಬಂದಾಗ ಒಂಜಿ ಉಪದ್ರ ಐಕುಲು ಉಪದ್ರ ಕೊರ್ಪ ಐಕೋಸ್ಕರ ಸುರುಟೆ ಅವು ಪಿಲಿ ಉಪ್ಪರೆವು ಪಂಜಿ ಉಪ್ಪರೆವು ಆನೆ ಉಪ್ಪರೆವು ನಂಗೆ ತೋಜಂದ ಬತ್ತದು ಕೊಡತ್ತದು ನಮ್ಮನ್ನು ಕೆರ್ಪಿನಂಚಿನ ಹುಚ್ಚು ಉಪ್ಪರೆಯವು ಈ ಪ್ರಪಂಚದಾದ್ಯಂತ ಒಂದು ಮನೋಸ್ಥಿತಿಟ್ಟು ಈ ಆರಾಧನಾ ಪದ್ಧತಿ ಆರಂಭ ಆನಂದು ಸಂಶೋಧಕರು ಪಂಡ್ಪೇರು ಅಂಚಿನ ಆ ಪ್ರಾಣಿ ಉಪಾಸನೆ ಒಂಜಿ ಕಡೆ ಇಟ್ಟು ಒಂಜಿ ವರ್ಗ ಅಂಡ ಕುಡೊಂಜಿ ವರ್ಗ ಇಂಚಿನವನ್ನಾಗ ಉಪಕಾರ ಸ್ಮರಣೆ ನಂಗೆ ಉಪಕಾರ ಮಲ್ತಿನಂಚಿನ ಅವು ಎರುಪು ಬೋರಿಪು ಅಥವಾ ಪೆತ್ತಪ್ಪು ಪೇರು ಕೊರ್ಪಣಂಚಿನ ನಂಗೆ ಸಕಾಯ ಮಲ್ಪಣಂಚಿನ ಈ ಪ್ರಾಣಿಲೇನು ಉಪಾಸನೆ ಮಲ್ಪಣ ಒಂಜಿ ಉಪಕಾರ ಸ್ಮರಣೆದ ಒಂಜಿ ವರ್ಗ ಆಂಡ ಅಪ್ಪೆ ಬಂಜಿಡು ಪುಟುದು ಮೂರು ಶೋಷಣದ ವಿರುದ್ಧ ಹೋರಾಟ ಮಲ್ತದು ಕಾಲಾಂತರಡು ಯುದ್ಧಡು ಆತ್ಮಹತ್ಯೆಡು ಇತ್ತು ಪ್ರತಿ ವೀರಪುರುಷನ ದೆತೊಂದು ತೂಡುಂದಾಂಡ ಊರಲ ಅಸಹಜ ಮೃತ್ಯು ಉಂಡು ಅಲ್ಪ ಅಸಹಜ ಮೃತ್ಯುಡು ಸೈತಿನಕುಲು ಅತೃಪ್ತ ಆತ್ಮಲು ದೈವಲಾದು ಪೋಯ ಅವು ಈ ವೀರಪುರುಷ ಆರಾಧನೆ ನಮ್ಮ ತೂಪ ಬೊಕ್ಕ ಇತ್ತೆ ಪರಿವರ್ತನೆ ಆತಿನಂಚಿನ ಜುಮಾದಿ ಧೂಮಾವತಿ ಆಪಿನಿ ಲೆಕ್ಕಿಸಿರಿ ರಕ್ತೇಶ್ವರಿ ಆಪಿನಿ ಅಬ್ಬಗೆ ದಾರಗೆ ಅರ್ಬಕೇಶ್ವರಿ ದಾರಕೇಶ್ವರಿ ಆಪಿನಿ ಒಂದು ಮಾತ ಒಂದು ರೀತಿಯ ದುರಂತ ಅಂಡಲ ಜನಕುಲ ಐಕು ಒಗ್ಗುದು ಪೋತಿನಂಚಿನ ಮೂಲನು ಕರಿತದ ಐಕು ಒಗ್ಗೋದು ಪೋತಿನಂಚಿನ ಒಂಜಿ ಸನ್ನಿವೇಶಲ ಈ ಪುರಾಣದ ಭೂತಲ್ಲ ಅಂಚಾದ ನಿಧಾನಗೂ ಮಾತ ದೈವಲ್ಲ ಪುರಾಣದ ವೇದಿಕ್ ರೆಫರೆನ್ಸ್ ಎಂದು ಬಂದಿದೆ ವೈದಿಕೀಕರಣದ ಪ್ರಕ್ರಿಯೆಡು ಈ ತುಳುವೆರೆಯನ್ನು ಮುಡಿದು ಪೋಂದು ಪುರಂಚಿನ ಸಂದರ್ಭ ಅಂಚಾದ ಈರಿನ ಬ್ರಹ್ಮಕಲಶ ಮಾತ ಬರ್ಪಿನಿ ಪ್ರತಿಷ್ಠೆ ಗಿತಿಷ್ಠೆ ಮಾತ ಬತ್ತೀನಿ ತುಳುವೇರ ನಮ್ಮೊಂದಿತ್ತೀನಿ ಯಾನು ನಂಬಿನ ದೈವ ಯಾನು ದುಬೈಡಿತ್ತಿಲ್ಲ ದೈವ ಎನ್ನ ಬೇರಿಟ್ಟುಂಡು ಬಂದು ಸರ್ವೋತ್ತಮ ಶೆಟ್ರು ಎನ್ನುವೇರು ಆರು ಮೂರು ಬರೋಡೆಯಿಂದಿಜ್ಜಿ ಅವು ನಮ್ಮ ನಂಬುದಿನ ದೈವ ನಮ್ಮ ಓಲಿತ್ತಿಂಡಲ ನಮ್ಮನ್ನು ಕಾಪುಂಡು ಮನ್ಪುನ ನಂಬಿಕೆ ನಮ್ಮ ತುಳುವೇರಡ ಇತ್ತಿಡು ಅಂಚಿನ ನಂಬಿಕೆ ಹಿಡ್ದ ಅವರ ಇಡೀ ದೈವಾರಾಧನೆ ಉಂತುದು ಈ ಬೆರ್ಮನ ವಿಚಾರನು ತೋಡುಂದಾಂಡ ಇಂಕ್ ಎನ್ನು ಈ ಆದಿಮೂಲದ ಬೆರ್ಮೆರು ತೂಲೆ ಒಂಜಿ ಆಲಡೆನ ದೆತೊಂಡ ಯಾನ್ಲ ಒಂಜಿ ರಡ್ಡ ಆಲಡೆಗೆ ಸಂಬಂಧಪಡ್ತಿನ ಎಂಕಲ್ನ ಆಲ್ರೆಡಿ 27 ಉಪದೇವತೆಲ್ಲ ಐಟು ಎಲ್ವೆರಿಸರು ಉಳ್ಳರು ಭೈರವ ಉಳ್ಳೆ ವೀರಭದ್ರೆ ಉಳ್ಳೆ ಮಸ್ತ್ ಪಂಜುಳ್ಳೆ ಜುಮಾದಿ ಉಳ್ಳೆ ಒಂಜಿ ರೀತಿದ ಸಮೂಹ ಆರಾಧನೆ ನೆಕ್ಕುಲ್ ಮಾತ ಈ ಬೆರ್ಮನ ಸುತ್ತನೇ ಕುಲ್ಲುದ ನಾಗೆಲಾಂಚನೆ ಆ ಬೆರ್ಮನ ಸುತ್ತಲ ಅವಲೆ ಉಲ್ಲೆ ಅಂಚಾದು ಬೇತೆ ಬೇತೆ ಕಥೆಗಳು ಬರ್ಪುಡು ಬೆರ್ಮನ ಮೇಗಿಲೋ ಕೊಡ್ದು ಕಂತದು ಮೂಲು ಅಪ್ಪೆ ಬಂಜಿಡ ಏನು ಪೆದಪಾದು ಆಯ್ಗೊಂಜು ಒಂದೇನು ಪುದಾರು ಕೊಡ್ತೇರು ಏಕಸಾಲಿನ ಗಿಂಡಗಿಳಿ ದಯ್ಯಾರು ನಮಗೆ ಅದು ಪುಟ್ಟಿನಂಚಿನ ಬಾಮಕೋ ಮಾರೆ ಆಯನ ಗಡಿಪಾರು ಮಲ್ತದು ಮಿತ್ತು ಪೋನಾಗ ಮಿತ್ತಿಡ್ದಾಯಿ ತಿರ್ತು ಜತ್ತು ಬರ್ಪೆ ಬತ್ತದು ಕುಕ್ಕೆಗೆ ಬತ್ತದು ಈ ತುಳುನಾಡು ಎನ್ನ ಅಂದು ಬಂದ್ಪುಣಂಚಿನ ಸುಬ್ರಾಯಡ ಕಾದುವೆ ಈ ಆಯೆ ಬಾಮಕುಮಾರೆ ಆಯೆ ಸುರುತ ಆಯನ ಪುದರ್ ಬಾಮಕುಮಾರೆ ಕಾದದು
ಇರುವೆಲ್ಲ ಕಾದನ್ವೇರು ಏರ್ಲ ಸೋಪುಜರು ಸೋಪ್ ಅಂದೆ ಕಡೆ ಕೊಂಚ ರಾಜಿ ಮಲ್ತುಂಡರು ಈ ತುಳುನಾಡು ನಮ್ಮ ಇರುವೆಲ್ಲ ಒಟ್ಟು ಕಾಪುಗ ಯಾನು ಬೆರಮೆ ಈ ನಾಗೆ ಅಂಚಾದ ನಮ್ಮ ತುಳುವೇರು ಮಾತ ನಾಗಬ್ರಹ್ಮೇರೇನು ನಮ್ಮ ನಂಚಿನ ಒಂಜಿ ಪದ್ಧತಿ ಈ ಭಾಗಡುಂಡು ಸೊ ಅಂಚಾದ ಬೆರಮ ಕೊಂಜಿ ಸ್ವರೂಪ ಬತ್ತಂಡು ಅಪ್ಪೆ ಬಂಜಿಡು ಬತ್ತೆ ಇಂಚ ಈ ಬೆರ್ಮೆ ಪನ್ಪಿನವು ಪ್ರಾಯಶಃ ಆದಿಮೂಲ ಪನ್ಪುನ ಶಬ್ದದ ಅರ್ಥ ಒಂದುವೆ ಎಂದು ನಂಗೆ ಗೋಚರ ಆಪಣ ಅಂಚಾದ ಬೆರ್ಮನ ನಾಡುನ ಅಗತ್ಯ ಇಜ್ಜಿ ಬೆರ್ಮೆ ಹುಲ್ಲೆ ಆ ನಾಡನ್ನ ತಿಕ್ಕುಜಾಯ್ ಸಂಕವಾರು ಏಪಲ ಆರ್ನ ಒಂದೇಟು ಪನ್ಪುಣ ಉಂಡು ತೋಜಂದಿ ಮಾಜಂದಿ ಪುರ್ಕಂದಿ ಸಿರ್ಕಂದಿ ಇಂದ ಆಯನ ಗುಣಕ್ಕೇನು ಪನ್ಪುಣೆ ಅಪ್ಪ ಹೆಂಗೆ ನೆನಪಾಪಿನಿ ನಮ್ಮ ಶಾಸ್ತ್ರಕಾರರ ಬಂದಿನ ನಿರಾಕಾರಂ ನಿರಾಭಾಸಂ ನಿರಂಜನಂ ನಿತ್ಯ ತೃಪ್ತಂಚ ಅಂದ್ವನ್ಪಿ ಅಯ್ಯಲೆ ಆಯ್ಗೆ ಆಕಾರ ಇಜ್ಜಿ ರೂಪ ಇಜ್ಜಿ ఆయన ముట్రగా ఆపుజి పత్తరగా ఆపుజి ఇంచిన అవేనే ఆత్మగులు అవేనే పంపి ఓవేను కడపరే ఆపుజ ఓవేను నుంగారే ఆపుజ ఓవేను చండి మల్పరే ఆపుజ నయనం చిందంతి శస్త్రాణి నయనం దహతి పావక నచయనం క్లేదయంతి ఆపహో నశోషయతి మారుత అన్పున ಆತ್ಮದ ಲಕ್ಷಣಲ ಪನ್ಪುಣಲ ಈ ಬೆರ್ಮಗೆ ಅನ್ವಯ ದೇ ಈತೆ ನಿಖಿಲೊಂಜಿ ಆಕ್ಷೇಪ ಪರೆ ಈ ತುಳುತನ ಈ ಸಂಸ್ಕೃತ ದಯಕನತ್ತೇನು ಒಂದು ಕಡೆ ವೈದ್ಯಕ ವಿಚಾರ ಅಂಚತ್ ವಿಚಾರನೂ ಒಂದು ರೀತಿದ ಸ್ಪಷ್ಟ ಅಪಡು ಪನ್ಪುಣ ಉದ್ದೇಶಕ್ಕೋಸ್ಕರ ಈ ಮಂದಾರ ಕೇಶವ ಭಟ್ರು ಅರೆಗೆ ಸಂಸ್ಕೃತ ಜ್ಞಾನ ಇತ್ತದೇ ಉನೇನು ಪಣಿತೇರು ತೋಜಂದಿ ಮಾಜಂದಿ ಸಿರ್ಕಂದಿ ಪುರ್ಕಂದಿ ಪನ್ಪುಣ ಶಬ್ದ ಅಕ್ಷರ ಸಹ ಇರೆಗಳಿಗೆ ಭಗವದ್ಗೀತೆ ತಿಕ್ಕುನಂಚಿನ ನಿರಾಕಾರ ಸ್ವರೂಪದ ಬದುಗಂತರ ಆ ನಿರಾಕಾರ ಸ್ವರೂಪ ಆದಿತ್ಯನ ಆಯನೆ ಈ ಬೆಮ್ಮೆ ನಮ್ಮನ್ನು ಪುಟ್ಟ ದಿನ ಅಮ್ಮೆ ಅಂದ ಸೃಷ್ಟಿ ಮಲ್ದಿನ ಬೆಮ್ಮೆ ಅವೇನು ಬೇತೆ ಬೇತೆ ಬಾಗಡು ಬೇತೆ ಬೇತೆ ರೀತಿಡು ಉಪಾಸನೆ ಮಲ್ಪೇರು ಒಂಜಿ ಕಡೆ ಕುದುರೆದ ಮಿತ್ತುಕೊಂಡ ಒಂಜಿ ಕಡೆ ಆನೆದ ಮಿತ್ತು ಒಂಜಿ ಕಡೆ ಪಿಲಿತ ಮಿತ್ತು ಇಂಚ ಬೆರ್ಮನ ಅವೇನು ದೈವಾರಾಧನೆ ಕಂತದ್ದು ಇತ್ತ ಕೋಲ ಇತ್ಯಾದಿ ಪುರ ಹಾಪುಂಡು ಬೊಕ್ಕೊಂಜಿ ಭಾಗ ಎನ್ನ ಇತ್ತ ಉಲ್ಲೇರ ಇತ್ತ ಬಗ್ಗೆ ಪಾತೆರ್ನಗಳು ಉಲ್ಲೇರ ಇತ್ತ ಏನನ್ನ ಈ ಗೋಷ್ಠಿದ ಸೂಟ್ ಇಂಚ ಬಂಡೇರು ಬಂದಾಗ ಈ ಗೋಷ್ಠಿಡು ಯಾನೊಂದು ಅತಿಥಿ ಅದು ಬರ್ಪೆ ಗೋಷ್ಠಿಗೆ ಇಷ್ಟು ಮಾತ್ರ ಪಾತೇರಿಗೆ ಕಷ್ಟ ಅಂದ್ಮಾಡಿ ಅಣ್ಣರ ರಾಜೇಶ್ ಆಳ್ವರು ಕಂತದ್ದು ಐತದ್ದು ಕುಲ್ಲಾದೇರೆ ಇತ್ತ ದಾದ ಅಂದ್ಕೊಂಡಾಗ ಎಂಗೆಲ್ಲ 2 ಜನ ಪಾತೆರ್ನಾಗಲೆಲ್ಲ ಒಂಚೂರು ಕಷ್ಟ ಆಡು ಜನಾರ್ದನ್ ಭಟ್ರು ಬತ್ತಿತ್ತೇರು ಅಕಸ್ಮಾತ್ ಅವರಿಗೆ ಒಂದು ಫೋನ್ ಬರ್ತೇನೆ ಇನ್ನು ಅಪ್ಪೆ ತೀರ್ಪೋಯರು ಇರು ಕೂಡಲೇ ಬರೋಡು ಬಂದು ಅವ್ರು ಪೋಯರು ಅವ್ರನ್ನ ಕೆಲವು ಬ್ರಹ್ಮರ ಬಗ್ಗೆ ಬರುತ್ತೇನೆ ನಿತ್ತ ಶ್ರೇಣಿದಾರು ಓದುವೇರು ಇತ್ತ ಕಿಶೋರ್ ರೈಕುಲವಿನ ಪ್ರಸ್ತಾವ ಮಲ್ಪೇರು ಐತ ಒಟ್ಟಿಗೂ 6 ಪಾತ್ರೆತ್ತಿನ ವಿಚಾರ ಏನು ಬಂದಾಗ ಲೆಕ್ಕಿಸಿರಿ ಪನ್ಪುಲ್ಲ ಮಸ್ತ್ ಜನ ನಾಡೊಂದುಲ್ಲೆ ಲೆಕ್ಕಿಸಿರಿ ಏರು ಬಂದು ಅವು ಕೃಷಿ ಮೂಲದ ನೀರದ ಮೂಲದ ಒಂದು ದೇವತೆ ಎಂದು ಪಂಡೆ ಕಡೆ ಪಂಡೇರು ಆ ಲೆಕ್ಕಸಿರಿಗೆ ಮೊದಲದ ವಾಹನ ಅಂದು ಪಂಡ್ಪೇರು ಅಲ್ಲಿಗೆ ನೆಗಳು ಪುದಾರನ್ನುಲ್ಲೆ ತುಳುಟ್ಟು ಒಂಜಿ ವಿಚಾರ ಉಂಡು ನಮ್ಮ ಪ್ರಕೃತಿಗೆ ಏತು ಪೋಡಿಯನ್ನು ಇತ್ತ ಬಂದಾಗ ಅವು ತೂಕು ನೀರಿಗೆ ಇಂಚ ಪೋಡಿಯನ ಅವೇ ಲೆಕ್ಕ ಈ ಕಾಡುದ ನಡುಟು ಅಥವಾ ನೀರದ ಬರೀಟು ಒಂಜಿ ಉಗ್ಗೆಲ್ದಂಚಿನ ಅಥವಾ ಮಲ್ಲ ಕೆರೆತ್ತಂಚಿನ ಜಾಗ ಐಟು ನೀರತ್ತು ದಪ್ಪದ ಕೆಸರು ತೆಳುತ್ತ ದಪ್ಪದ ಕೆಸರು ಐತ ಮೇಲ್ಗೆ ಬಿಜಿಕ್ರೆ ಬೋರ್ಡುಂದಾಂಡ ವಾ ಪ್ರಾಣಿಲ ಪಾರ್ ಬತ್ತದು ಅಡೆಗೆ ಜತ್ತಂಡ ತಿರ್ತು ಕಂತೊಂದು ಮನುಷ್ಯ ಆವಡು ಅವ ಅಥವಾ ಪ್ರಾಣಿ ಆವಡು ಅದಾಗ ಊರುಡಂಜಿ ಪಾತೆರೆ ಬರ್ಪುಂಡು ಆಯನ ನೆಗಳೋಯ್ತು ನನಗೆ ನೆಗಳು ಬಣ್ಣ ಮೊಸಳೆ ಆಯ್ತು ಮುದಲ ಎಂದೇ ಪನ್ಪುಂಡು ಮೊಸಳೆ ನೆಗಳೆ ಆಯ್ತು ಹೋಯ್ತು ನೆಕ್ಕೊಂಜಿ ದೃಷ್ಟಾಂತ ಇಂಜಿನ ಬಂದಾಗ ಒಂಡಾರು ಕಂಬಳದವಳು ನೆಗಳ ಬಾವಿ ಹಿಂದುಂಡು ಅವು ಕಂಡದ ಒಂದಿಟ್ಟು ಕೆಸರದ ಒಂಜಿ ಜಾಗ ಐಕೆ ದುಮ್ಮ ಬಲಿ ಇತ್ತನು ನರಬಲಿ ಇತ್ತನು ಅದು ಕಾರಣಾಂತರಗ ನರಬಲಿ ಒರಿಂಡು ಕಂಬುಳಡು ಕಂಬುಲ ಆನಾಗ ಕೋಟೇಶ್ವರದ ಕೆರೆಟ್ಟು ಕೆಸರು ಬರ್ಪುಂಡು ಐಕೆ ಒಂಜಿ ತಾದಿ ಇತ್ತನು ಅಂಚಿನ ಆ ನೆಗಳ ಬಾವಿ ಅಥವಾ ಆ ನೆಗಲು ಪನ್ಪುಣವು ನೆಕ್ ಮನುಷ್ಯ
ಅಥವಾ ಪ್ರಾಣಿಲು ತಾನು ಕಾಡು ಪೊನಗ ನೆಗಲವಲ್ಲ ವೈಪುಣವನ್ ಪಣಂಚಿನ ಪೋಡಿಗೆ ಎತ್ತಿನಂಚಿನ ಭೂಮಿಗಾತ್ರದ ಎಕಡು ಪಂಡರ್ ಭೂಮಿಗಾತ್ರದ ದೈವ ಅಂತ ಏನು ನವೀನೇಡ ಪಂಡ ಭೂಮಿಗಾತ್ರತ್ ಭೂಮಿಗಾಂತ್ರದ ದೈವ ಅವು ಅಡಿಹಿಡ್ದು ಬೈದಿನಂಚಿನ ಒಂಜಿ ಪ್ರಕೃತಿದ ಮಾಮಲ್ಲ ವಿಶಿಷ್ಟವಾದಿತ್ತಿನ ಶಕ್ತಿ ಒಂಜಿ ಕಡೆ ಇಟ್ಟು ನೀರ ಸೆಲೆ ಉಂಡು ಐತ ಉಂಟು ಅಪಾಯಲ ಉಂಡು ಅಲ್ಲೇನು ಪಣ್ಣು ಪನ್ಪುನ ಭಾಮಿದು ಲೆಕ್ಕಿಸಿರಿ ನಮ್ಮ ಸಂಪತ್ತನ್ನು ಕಾಪುನಾಲು ನಮ್ಮ ಕೃಷಿನ ನಮ್ಮ ಪಶುಕುಲೇನು ಮಾತ ಕಾಪುನಾಲು ನಮ್ಮ ಏಪಲ ಇಂಚ ಪಂಡಗ ಸುರುಟು ನಂಗೆ ಉಪದ್ರ ಕೊರ್ಪಿನಾಗಲೇ ನಮಸ್ಕಾರ ಮಲ್ಪಗೆ ಬೊಕ್ಕ ಸಜ್ಜನರಿಗೆ ಪ್ರಥಮಂ ದುರ್ಜನಂ ಮಂದೆ ತದನಂತರಂ ಸಜ್ಜನಂ ಮಂದೆ ದುರ್ಜನರಿಗೆ ಸುರುಟು ನಮಸ್ಕಾರ ಮಲ್ತಿಸಿಲ್ಲ ಅಪಾಯ ಉಂಡು ಪಂಡದೆ ಈ ನಮ್ಮ ಭಯೋರ್ದಾಸರ ಬೊಕ್ಕ ಸಜ್ಜನರಿಗೆ ನಮಸ್ಕಾರ ಮಲ್ತಾರೆ ಅಪಾಯಗೂ ಪೋಡಿದು ಈ ಪ್ರಕೃತಿಡ ಆವಡು ಪ್ರಾಣಿದ ಆವಡು ಅಪ್ಪನಂಚಿನ ತೊಂದರೆಗೋಸ್ಕರ ಪೋಡಿದು ಈ ನಮ್ಮ ಹಿರಿಯರ ನಾಲ್ಕು ಈ ಉಪಾಸನದ ಪದ್ಧತಿನ ಬತ್ತ ಮಲ್ತೆರು ಪನ್ಪುನನ ನಮ್ಮ ಮುಲ್ಪ ಒಂಚೂರು ನೆನಪು ಮಲ್ಪರಿಗೆ ನಾನು ಬಯಕುವೆ ನಮ್ಮ ಆಲಡಿ ತಿರಂಚಿನ ಸಿರಿ ಪೂರ ಆ ಸಿರಿಕೂಟ ಬೆರ್ಮೆರ್ನ ಸುತ್ತ ಉಪ್ಪರೆ ಕಾರಣ ಬ್ರಹ್ಮೆ ಪನ್ಪುನ ಮಹತ್ತತ್ವ ನಮ್ಮ ಸಂಖ್ಯಾಶಾಸ್ತ್ರನು ಸಾಂಖ್ಯರು ಏನು ಬಂದ್ಪೇರು ಬಂದಾಗ ಈ ಸೃಷ್ಟಿ ಇಂಚ ಬಂದಾಗ ಸುರುಟು ಮಹತ್ತತ್ವ ಅತ್ವಕ್ಕ ಸತ್ವದ ಜೋ ತಮೋ ಗುಣಕುಲು ಪಂಚ ಮಹಾಭೂತಲು ಪಂಚತನ್ಮಾತ ಇಂಚ ಇಡೀ ಸೃಷ್ಟಿದ ಅದೇನು ಪಣ್ಣನಾಗ ಈ ಮಹತ್ತತ್ವ ಪನ್ಪುನ ಅವು ಉಂಡು ಅವು ಬೇರೆ ನಮ್ಮ ಪಂದು ಎನ್ನ ಅಭಿಪ್ರಾಯ ಈ ನೆತ್ತ ಶಾಸನ ಏತು ಬೆರ್ಮೆನ ಬಗ್ಗೆ ಶಾಸನ ಏತುಂಡು ಲೆಕ್ಕಿಸಿನ ಬಗ್ಗೆ ಏತು ಶಾಸನ ಉಂಡು ಸ್ಟ್ಯಾಟಿಸ್ಟಿಕ್ಸ್ನ ಪ್ರಾಯಶಃ ಪಂಪೇರು ಲೆಕ್ಕಿಸಿರಿನ ಬಗ್ಗೆಲ್ಲ ಯಾಕಂದ್ರೆ ಸಂಖ್ಯೆಬಾರ ಪ್ರಸ್ತಾವ ಮಾಡ್ತಾರೆ ಕೇತು ಮರಕಾಲನ ಪಾಡ್ದವನು ಬರ್ಕೊಡು ಅಂಚದ ಈ ಪೊರ್ತುಡು ಪ್ರಾಯಶಃ ಎನ್ನ ಆ ಗೋಷ್ಠಿದ ಒಂತೆ ಭಾಗವನ್ನು ಪಣೊಂದು ಇನ್ನಿತ್ತ 2 ಜನ ಸಂಪನ್ಮೂಲ ವ್ಯಕ್ತಿರುಳ್ಳೇರು ಐಟ್ ಮುಖ್ಯವಾದ ಕಿಶೋರ್ ಕುಮಾರ್ ರೈ ಶೇಣೆ ಮೇರೆ ಉಲ್ಲಾಳ್ತಿ ಆರಾಧನೆ ಇತಿಹಾಸ ಬೊಕ್ಕ ಪುರಾಣ ಬೊಕ್ಕ ಪ್ರದರ್ಶನ ನೆತ್ತ ಬಗ್ಗೆ PhD ಮಲ್ದಿನಾರು ಮ್ಯಾಂಗ್ಳೂರು ಯೂನಿವರ್ಸಿಟಿದು ಚಿನ್ನಪ್ಪ ಗೌಡರ ಮಾರ್ಗದರ್ಶನ PhD ಮಲ್ತಿದ್ದಾರೆ ತುಳುನಾಡದ ಕೋರದಟ್ಟದ ಬಗ್ಗೆ ಇದು ಭಾರಿ ವಿವಾದ ಹೊಡಿಪುನಂಚಿನ ಒಂದು ಕೋರದಟ್ಟದ ಬಗ್ಗೆ ಆರು ವಿವರಣೆ ಬಕ್ಕ ವಿಶ್ಲೇಷಣೆ ನೆತ್ತ ಬಗ್ಗೆ ಎಲ್ಲ MPhil ಮಾಡ್ತಿದ್ದಾರೆ ಪುರುಷೋತ್ತಮ್ ಬಿಳಿ ಮೇಲೆ ಅವ್ರನ್ನ ಒಂದು ಮಾರ್ಗದರ್ಶನ ಅಂಚಿನ ಶ್ರೇಣಿ ಕಿಶೋರ್ ರೈ ಈ ಸಂದರ್ಭಡು ಅದನ್ನ ವಿಚಾರ ಮಂಡನೆ ಮಲ್ಪಡು ಐತ ಒಟ್ಟಿಗೂ ಜನಾರ್ದನ್ ಭಟ್ರು ಇಂಕ ಪಂಡರು ಒಂಚೂರು ಎನ್ನ ವಿಚಾರನು ತೆರಿಪಾಲೆ ಎಂದು ಐತ ಒಂಜಿ 2-3 ಪೇಜಿ ಆರು ಓದು ಪಂಪೇರು ಐತ ಒಟ್ಟಿಗೆ ನಮ್ಮ ಮಲ್ಲಕ್ಕೆ ಬೈದರು ಡಾಕ್ಟರ್ ಲಕ್ಷ್ಮೀ ಪ್ರಸಾದ್ ಆರು ಸಾವಿರ ಬೂತೋಲೆಯನ್ನು ನಾಡ್ದಿನಾರು ಇಂಕಲ್ಲ ಹಿರಿಯರು ಪಣಂದಿತ್ತು 1,000 ಗಂಡ ಗಣಕ್ಕಲು ಒಂದು 6-5 ಹೆಚ್ಚ ಬೂತೊಲೆನು ನಾಡ್ದು ಪತ್ತದು ಪಟ್ಟಿ ಮಲ್ತದು ಐತ ಬಗ್ಗೆ ಮಸ್ತ್ ಬೂಕು ಸಮೇತ ಕಂದೇರು ಈ ಸಂದರ್ಭ ಏನು ಇದಕ್ಕೊಂದು ಈ ಗೋಷ್ಠಿ ಪಾಲ್ಪಡೆ ಒಂದು ಕೇಳೋಣ.
ವಿಘ್ನ ವಿನಾಶಕ ನಂಚಿನ ವಿನಾಯಕಗೆ ದುಂಬತ್ತ ಅಡ್ಡ ಬರೊಂದು ತುಳುವಪ್ಪೆ ಜೋಕ್ಲೆಗ್ ಸೊಲ್ಮೆಸಂದ ಒಂದು ಎನ್ನ ಕೆಲವು ಅಭಿಪ್ರಾಯ ನಿಕ್ಲ ಮಿತ್ ದುಂಬು ದಿಯರಬೇಕು ಮಿತ್ತರ್ಮೆಡ್ ಒಲಗಾತಿನಂಚಿನ ಈ ಕಜ್ಜದ ಗುರಿಕಾರ್ರೆ ಅಂಚನೆ ಬಿನ್ನೆರೆ ಅಂಚನೆ ಎದುರು ಕುಲ್ದಿನಂಚಿನ ಮಾನ್ಯರು ಬೆರ್ಮೇರು ಬೊಕ್ಕ ಲೆಕ್ಕೇಸಿರಿ ಒಂದು ನಮ್ಮ ದುಂಬು ಇಪ್ಪುನಂಚಿನ ಪ್ರಶ್ನೆ ನಮ್ಮ ಗುರಿಕಾರ್ ವಯ್ಯನ್ ಶೆಟ್ರು ನೆತ್ತ ಬಗ್ಗೆ ಮಾಹಿತಿ ಕೊರಿಯರು ಬ್ರಹ್ಮನ್ ನಾಡುನ ಗತ್ತೆ ಇಜ್ಜಿ ನಮ್ಮೊಟ್ಟಿಗೆ ಉಲ್ಲೇನ್ ಕೊಡೆಂಚನೆ ಪಾತೆರ್ನಾಗ ಪಣ್ಣೊಂದಿತ್ತೇರು ನಮ್ಮ ನಾಡೊಂದು ಪೋಪ್ನ ಗತ್ತೆ ಇಜ್ಜಿ ನಮ್ಮ ಅಕಲ್ನ ಮಟ್ಟೋಗು ಏರ್ದು ತೂಂಡ ನಂಗೆ ತೋಜುವೇನು ನಮ್ಮ ದೃಷ್ಟಿ ಒಂಜಿ ಸೃಷ್ಟಿ ಎಂಚ ಉಂಡು ಪಂಡ ನಮ್ಮ ದೃಷ್ಟಿ ಎಂಚ ಉಂಡು ಅಂಚ ನಂಗೆ ಮಾತಿರ್ಲ ಪ್ರಪಂಚೋಡು ಇಪ್ಪನವು ಪೂರ ಪೊರ್ಲು ತೋಜೋಡು ಪನ್ಪನವು ದಾಲ ಇಜ್ಜಿ ನಂಗೆ ನಮ್ಮ ದೃಷ್ಟಿ ಎಂಚ ಉಂಡು ಆ ರೀತಿಡ್ ಅವು ತೋಜುಂಡು ನಂಗೆ ಅವು ನಮ್ಮ ತುಳುವೆರ್ನ ಮುಖ್ಯವಾದ ತುಳುವೆರ್ನ ಬೆಮ್ಮೆ ತುಳುನಾಡದ ಆದಿಮೂಲ ಬೆಮ್ಮೆ ಎಂಚಾನ್ ಬೆರ್ಮೆರೆಗೊಂಜಿ ಸಂದಿಲ ಉಂಡು ಆ ಸಂದಿಡ್ ಆ ಬ್ರಹ್ಮನ ಗುಣಗಾನನ ಪೊಗರೊಂದು ಪೋಪೇರ್ ಎಂಚ ಆಯಾಗ ಎಂಚಿನ ಶಕ್ತಿ ಉಂಡು ಎಂಚ ಮನ್ಪು ಏನು ಪುರ ಐನ್ ಯಾನ್ ವಿವರ್ತದ ಪಂಡೊಂದು ಪೋವಂದು ಇಜ್ಜಿ ಯಾನ್ ಮಿತ್ತು ಎಂಚ ಉಂಡು ಇತ್ತೆ ಆಯ್ನಂಚಿನ ಚರ್ಚದ ಮಿತ್ತು ಹೋದು ಐಡ್ದು ಬೊಕ್ಕ ಬೆರ್ಮೇರು ಬೊಕ್ಕ ನಾಗ ಬೆರ್ಮೇರು ನೆತ್ತ ಬಗೆಟ್ ಇನಿ ಜನಾರ್ದನ್ ಭಟ್ರು ಬತ್ತದಿತ್ತೇರು ನಮ್ಮೊಟ್ಟು ಗುಪ್ಪೊಡಾಂಡಾರು ಅನಿವಾರ್ಯ ಕಾರಣೋಡು ಪಂಡೇರು ವಯ್ಯನ್ ಶೆಟ್ರು ಅರ್ ಪೋಡಂಡು ಅರ್ನ ಕನ್ನಡ ಬರೆತೇರು ಐನು ಯಾನು ಇಂದೇರ್ದು ಬೊಕ್ಕ ಎಲ್ಲ ಕೆಲವು ಅಂಶ ನಿಕ್ಲನ ದುಂಬು ತೆಗೆದ ಐರ್ದು ಬೊಕ್ಕ ಐನು ಓದುದು ಪನ್ಪೇನ್ ಬಿರ್ಮೇರು ಬೆರ್ಮೇರು ನಾಗ ಬೆರ್ಮೆ ಬೊಮ್ಮೆ ಬಿರ್ಮೆ ಬ್ರಹ್ಮೆ ಇಂಚ ಮಸ್ತ್ ಪುದರಡು ಬೇತೆ ಬೇತೆ ದೃಷ್ಟಿಕೋನಡು ನಮ್ಮ ಬ್ರಹ್ಮನ ತೂಪ ನಮ್ಮ ಹಿಂದೂ ಧರ್ಮದ ಪ್ರಕಾರ ನಮ್ಮ ತೂವೊಂದು ಬತ್ತನಂದ ಅಂಡ ತ್ರಿಮೂರ್ತಿ ರೆಡ್ ಒರ್ರಿ ಇಂದು ಪುರಾಣ ಆಗ ಸಂಬಂಧಪಟ್ಟ ನಾಂಡ ತುಳುವೆರೆಗ್ಲ ಐಕ್ಲ ಸಂಬಂಧ ಇಜ್ಜೆ ಇತ್ತೆ ಪಂಡೇರಿ ಎಂಚ್ ಐನೆ ಈ ಸೋಣದ ಜೋಗಿಡು ಒಂಜಿ ಕತೆ ಬರ್ಪುಂಡು ನಮ್ಮ ತುಳುವೆರ್ನ ಇಟ್ಟು ಐಟ್ ಅಕ್ಲ ಕೇನ್ನ ಪನ್ಪೆ ನಿಕ್ಲು ಸೋಣದ ಜೋಗಿ ದಾಯಿ ಮನ್ಪುವರಂದು ನಮ್ಮ ಕೇನ್ನಾಗ ಅಕ್ಲ ಐಕ್ ಪನ್ಪೇರ್ ಇಂಚಿನ ಬಂಡ ಒಂದ್ ಸರ್ತಿ ಬ್ರಹ್ಮಗಿತ್ತನಂಚಿನ ಆ ತರೇನು ಶಿವೆ ಕಿನ್ಕದ ಐಡ್ದು ಬೊಕ್ಕ ಆತನಗ ಆ ಕೈ ಆಯನ ಪತ್ತೊಂದು ಐ ಮರ್ಲೆರ್ನೆ ನೆತ್ತೆರು ಹಿರಿಯರ ಸುರುಮಂತಂಡು ಐಡ್ದು ಬೊಕ್ಕ ಐ ಮರ್ಲೆರ್ನ ಲೆಕ್ಕ ತಿರ್ಗ್ಯರ ನಟ್ಯರ ಸುರುಮಂತೆ ಏನ್ ಪನ್ಪನ ಉಲ್ಲೇಖ ತುಲೆ ಪುರಾಣದ ಕಥೆನು ಎಂಚ ನಮ್ಮ ತುಳುಗು ನಮ್ಮ ಸಮಸ್ಯೆದಾದಾತನಂದು ಪಂಡ ಒಂಜಿ ತುಳುವೆರೆಗೆ ನಂಗೆ ಬ್ರಹ್ಮ ಕಲಶ ಮನ್ಪುನವು ಇಜ್ಜಿ ಆಂಡ ಬ್ರಹ್ಮ ಕಲಶ ನಮ್ಮ ಇತ್ತ ಪ್ರತಿಯೊಂಜಕ್ಲ ನಮ್ಮ ಒಂಜಿ ಬಂಟದಾರೆ ಪನ್ಪುನಲ ಒಂಜಿ ನೆತ್ತ ಬಗೆಟ್ ಬಂಟೆರ್ನ ಅಕ್ಲೆಗ್ ಅವಳು ಹೋಮ ಗೀಮ ದಾಲಜಿ ಇನಿ ದಾನೆ ಆತನ ಐಕೆ ಪನ್ಪೇರು ಬೊಂಬಾಯಿಡ್ದು ಬತ್ತನ ಹಾಕ್ಲು ಪೂರ ಐನು ಸುರುಮಂತೇರು ಪನ್ಪುನ ಒಂಜಿ ಆರೋಪಲ ಉಂಡು ಅವು ಸತ್ಯನ ಸುಳ್ಳ ಪನ್ಪುನೆತ್ತ ಬಗೆಟ್ ನಂಗೆ ಚರ್ಚೆ ಅಗತ್ಯ ಇಜ್ಜಿ ಇಂದು ಬೇತೆ ಊರು ಬೊಂಬಾಯಿಗ್ಲ ಬೂತೊಂದು ಲೆತ್ತೊಂದು ಪೋಪೇರು ಬೊಂಬಾಯಿಗ್ಲ ಬೋರ್ಡ್ ಲೆತ್ತು ನಡಿ ಬರ್ಪಿ ಪಂಡ ತುಳುತ್ತ ಸಂಪ್ರದಾಯ ಪಂಡ ತುಳುವೆರ್ನ ಗುಣ ಆ ರೀತಿ ಪುನಃ ಬ್ರಹ್ಮನ ಸೃಷ್ಟಿಕರ್ತೆ ಪನ್ಪುನ ಉಲ್ಲೇಖಲ ನಂಗೆ ತಿಕೊಂಡು ಸರಸ್ವತಿನೇ ಬ್ರಹ್ಮನ ಬುಡೇದಿ ಪಂಡದ ಪನ್ಪೇರು ಅಂಡ ಐಟೊಂಜಿ ಪಿರೊಂಜಿ ಕತೆ ಎಂಚಿನ ಪಂಡ ಸರಸ್ವತಿನ ಬ್ರಹ್ಮೆ ಮದಿಮೆ ಆಪೆ ಪಂಡದ್ದು ಇಂಚ ಬೆರಿ ಬತ್ತೊಂದು ಪೋನಾಗ ಅಲ್ಲಿ ಜಿಂಕೆದ ರೂಪೋಡು ಪೋದು ಶಿವನ ಜಕ್ಕೆಲ್ಡು ಕುಲ್ಲದಲ್ಲ ಪನ್ಪುನೊಂಜಿ ಎಂಪ್ರಸ್ ಇಂಚನ್ ಚರ್ಚೆಗೆ ಬೋಡತಿ ಏನಂದೇನೆ ಈ ಒಂದೇನು ಉಲ್ಲೇಖನ ಕೊನತ್ತೊಂದು ಉಲ್ಲೇಖಂದು ಬೇತದಲ್ಲ ಇಜ್ಜಿ ಐಡ್ದು ಬೊಕ್ಕ ಐ ಬಾಣದ ಮೂಲಕ ಶಿವೆ ಬ್ರಹ್ಮನ ಬೆರಿಪತ್ತಿಯೇ ಪನ್ಪುನ ಉಲ್ಲೇಖಲ ಉಂಡು ನಾರದೆ ಬ್ರಹ್ಮನ ಮಾನಸ ಪುತ್ರೆ ಮನ್ಪುನ ಐಡ್ದು ಬೊಕ್ಕ ಅಂದು ಪೊಕ್ಲುಡು ಪುಟ್ಟಿಯೇ ಪಂಡ ಅವಳು ತಾವೆರಡು ಪುಟ್ಟಿಯ ಪಂಡ ಕೆಸರಡು ಪುಟ್ಟಿಯ ಪಂಡ ಪನ್ಪುನ ಅವಳು ವಿಷ್ಣು ಪನ್ಪುನ ಎಂಚಿನ ಪಂಡ ಅವು ಕೆಸರು ನೀರು ಪನ್ಪುನೆತ ಉಲ್ಲೇಖಲ ನೆಟ್ಟೆ ಬರ್ಪುಂಡು ಬ್ರಹ್ಮೆ ಎಂಚ ಪುಟ್ಟುವೆ
ಯಾನ ರಡ್ಡು ಪುರಾಣದಲ್ಲ ನೆತ್ತಲ್ಲ ರಡ್ಡೆತ್ತಲ್ಲ ಒಟ್ಟುಗೆ ಪತೊಂದು ಪೋಂದುಲ್ಲೆ ನೆಟ್ಟು ಐಡ್ದು ಬುಕ್ಕ ಐ ಜಡ ಜ ಎಂಚ ಜಡ ಜಡ ಮಂಡಂಡ ಚಲನೆ ಇಜ್ಜಂದನ ಪನ್ಪುನ ಅರ್ಥ ಉಂಡು ಐಟ್ ಜಡ ಜ ಜಡ ಬಂಡ ಅವಳು ಕೆಸರು ಪನ್ಪುನ ಅರ್ಥಲ ಬರ್ಪುನೇರ್ದಾದ ಐ ಜಡ ಜೆ ಕೆಸರಡು ಪುಟ್ಟಿನ ಕಮಲಡು ಐ ಜನಿಸೈನಾಯೇ ಪನ್ಪುನ ಅಂಚಿನ ಉಲ್ಲೇಖ ಬರ್ಪುನ ಅಂಚಿನ ಬೆರ್ಮನ್ ನಮ್ಮ ಬೇತೆ ಬೇತೆ ಒರುಟ್ಟು ಆರಾಧನೆ ಪಡೆಪುನಂಚಿನ ಇನ್ನು ತೂಲಿ ಇತ್ತನೆ ಆಯ್ತ ಉಲ್ಲೇಖನ ಪಂಡೊಂದು ಪೇರು ಪಿಲಿತ್ತ ಮಿತ್ತಿಪ್ಪು ಕುದುರೆದ ಮಿತ್ತಿಪ್ಪು ಅತ್ತನ ಒಂಜಿ ಕಲ್ಲಿನ ವಾ ರೀತಿಡು ಸುದೆಟ್ಟು ತಿಕ್ಕನಂಚಿನ ಅತ್ತನ ಓಲಾಂಡ ತಿಕ್ಕನಂಚಿನ ಕಲ್ಲಿನ ಕೊಣತ್ತದು ಅವಳು ಪೂಜೆ 10 ಜನ ಒಂಜಿ ಕಲ್ಲಿಗೆ ಕೈ ಮುಗಿಂಡ ಐಕ್ ಬರ್ಪುನಂಚಿನ ಶಕ್ತಿ ವಿಶೇಷವಾಯಿನ ಅಂತ ಪನ್ಪುನ ಆ ನಂಬಿಕೆದ ಮಿತ್ತು ಅವು ಪ್ರತಿ ಒಂಜಿಲು ತುಳುವೆರ್ನ ನಮ್ಮ ಬೊಕೊಂಜೆಂಚಿನ ಅನ್ಪಂಡ ಪ್ರತಿ ಒಂಜಿ ಅಂಶಲ್ನ ನಮ್ಮ ಗಮನಿಸೊಂದು ಪೋಂಡ ಪ್ರತಿ ಒಂಜಿಲ ನಮ್ಮ ನಂಬಿಕೆದ ಮಿತ್ತು ಉಪ್ಪುನಂಚಿನ ಅಪ್ಪೆ ಮಗನ ಸಂಬಂಧನ ನಮ್ಮ ತೂಂದುಂಡಾಂಡ ಅಪ್ಪೆ ಪನ್ಪಲ್ ಇಂದು ನಿನ್ನ ಅಮ್ಮೆ ಇಂದು ನಿನ್ನ ಸಮ್ಮಲೆ ಎಂದು ಇಂಚ ಬಾಲೆ ಗೊತ್ತಿಪ್ಪುಜಿ ಬಾಲೆ ಒತ್ತೊಂಡು ಇಂದು ನಂಬಿಕೆ ಅಮ್ಮೆ ಏರು ಪನ್ಪುನ ಬಾಲೆಗೆ ಗೊತ್ತಿಪ್ಪುಜಿ ಆಂಡ ಇಂದುವೇ ರೀತಿಡು ಎಗಡೆ ಬತ್ತನು ಬ್ರಹ್ಮೆ ಅಮ್ಮೆ ಅವು ಏರೇ ಆದಿಪ್ಪುಂದು ನಂಬಿಕೆದ ಮಿತ್ತು ತುಳುವೆರ್ನ ನಂಬಿಕೆದ ಮಿತ್ತು ಒಪ್ಪುನಂಚಿನ ಒಂಜಿ ಅಂಶ ಪ್ರತಿಯೊಂಜಿಲ ಐ ನಂಬುಂಡ ಅವು ಎಂಚಿನಲ ಆದಿಪ್ಪೆರ ಸಾಧ್ಯ ಉಂಡು ಐಕೆ ಯಾನ್ ಎಕಡೊಂಜಿ ಪಂಡೆಯನ್ ದೃಷ್ಟಿ ನಮ್ಮ ಎಂಚ ಉಂಡು ಆ ರೀತಿಡು ಸೃಷ್ಟಿ ಒಪ್ಪುನವವು ನಮ್ಮ ಸೃಷ್ಟಿ ವಾ ರೀತಿಡು ಉಪ್ಪುಂಡು ಆ ರೀತಿಡು ನಮ್ಮ ದೃಷ್ಟಿ ಇಪ್ಪುಂಡವು ಪನ್ಪುನವು ಅಂಚಾದು ಬೆರ್ಮೆರ್ನ ಸೃಷ್ಟಿ ಅತನ ಬೆಮ್ಮೆರ್ನ ಆರಾಧನೆದ ಬಗೆಟ್ಟು ನಮ್ಮ ತೂಪುಂಡುಂದಾಂಡ ಬ್ರಹ್ಮೆರ್ನ ಸೃಷ್ಟಿಗೆ ಪುರಾಣದ ಒಂದು ಜಗತ್ತು ಸೃಷ್ಟಿ ಮನ್ಪೆರೆ ಪಂಡ ಬ್ರಹ್ಮಾಂಡಲ ಒಂದು ತುಳುನಾಡು ಪುಟ್ಟು ನಂಚಿನ ತೂನಾಗ ತುಳುನಾಡು ಬ್ರಹ್ಮೆರ ಸೃಷ್ಟಿ ತುಳುನಾಡು ಮನ್ಪನ ಬ್ರಹ್ಮೆರ ಸೃಷ್ಟಿ ನಮ್ಮ ಈ ತುಳುನಾಡದ ಬಗೆಟ್ಟು ಪಾತಿರೊಂದು ಪೋಂಡ ಪರಶುರಾಮನ ಸೃಷ್ಟಿ ಕೊಡೆರೆ ಇದಕ್ಕೆ ಇಂಚಿನ ಕತೆಕ್ಲೇನು ಪೂರ ನಮ್ಮ ಕೇಂಡೊಂದು ಪೋಪ ನಮ್ಮ ಕುಡರಿ ಇದಕ್ಕೆ ನಿರ್ದಾದು ಸಮುದ್ರ ರಾಜ್ಯ ಹಂಚಿಪೋಯೆ ಅವು ತುಳುನಾಡದ ಸೃಷ್ಟಿ ಆಂಡು ಪನ್ಪುನವು ನೆಕ್ ಬೇತೆ ಬೇತೆ ವರ್ಷನ್ಸ್ ಐಕ್ ಉಂಡು ಮಸ್ತ್ ಉಂಡು ಐನ ಚರ್ಚೆ ನಮ್ಮ ವಾ ರೀತಿಡ್ಲ ಮಂತೊಂದು ಪೋಯರ ಸಾಧ್ಯ ಉಂಡು ಬೊಕ್ಕೊಂಜಿ ನೆಟ್ ತೂಂಡ ಎಂಚ ಅನ್ಪಂಡ ಬಡಕಾಯಿ ಗಂಗೇರ್ದು ತೆನ್ಕಾಯಿ ರಾಮೇಶ್ವರ ಮುಟ್ಟ ಬೆರ್ಮೇರ್ನ ಅಧಿಕಾರ ವ್ಯಾಪ್ತಿ ಪಂದು ಸಂದಿಲೇಡು ತೂವೊಂದು ಪೋಂಡ ಆ ರೀತಿಡ್ ಬರ್ಪುಂಡು ಎಕಡೊಂಜಿ ವಿಷಯ ಪಂಡೇರು ದಕ್ಷಿಣ ಕನ್ನಡ ಜಿಲ್ಲೆದ ಪುತ್ತೂರು ತಾಲೂಕುಡು ನಿಡ್ಪಳ್ಳಿ ಗ್ರಾಮದ ವ್ಯಾಪ್ತಿಡ್ ಬೆಮ್ಮೆರೆ ಗುಂಡ ಪನ್ಪುನ ಉಂಡು ಪನ್ಪುನ ಜಾಗೆ ಉಂಡು ಇಂದು ಇತ್ತೆ ಎಂಜಿನ ಪಂಡ ಇತ್ತೆ ಇನ್ನ ತೂಪುನಕ್ಲು ಬೋರ್ಕರ್ ಕುಟುಂಬದ ಅವು ತರವಾಡದ ಇಲ್ಲು ಅದುಂಡು ಅಲ್ಪ ಅಂಚನೆ ನಮ್ಮ ಮೊಗೇರ್ನ ದೈವ ಸಂದಿಡ್ಲ ಬಿರ್ಮೇರ್ನ 7 ಕಡಲ್ದ ನಡುಟು ತೋಜಿನಾಗ ತಾರಿದಾತ್ ಎತ್ತರಗು ಗೋಳಿದಾತ್ ಬೊಂಬಲಾದು ತೋಜಿದು ಬತ್ತಿರೆಂದು ಪನ್ಪಿನ ಉಲ್ಲೇಖ ತಿಕೊಂಡಂಗ ಬೆಮ್ಮೇರು ಬಂಡ ಎಂಚಾನ್ ಅವೇ ದೃಷ್ಟಿ ಎಂಚ ಉಂಡು ಅಂಚ ತೋಜುಂಡು ತಾರಿದಾತ್ ಎತ್ತರಗು ತಾರಿ ಏತು ಎತ್ತರ ಉಂಡು ಪನ್ಪನ ಗೊತ್ತುಂಡು ನಂಗೆ ಗೋಳಿದಾತ್ ಬಂಬಲಾಡು ಅವು ಏತು ಬಂಬಲಾದು ಬುಳೆಪುಂಡು ಅಂಚ ತೋಜಿದು ಬತ್ತೇರು ಈ ಬ್ರಹ್ಮಗ್ ಬೇತೆ ಬೇತೆ ಪುದರ್ಲು ಬ್ರಹ್ಮನ್ ಲೆಪ್ಪುನಂಜಿ ಆಯಾಗೆ ನಮ್ಮ ಅವು ಸಂಸ್ಕೃತ ಕನ್ನಡ ಅಂದೆಟ್ಟು ಪುರ ತೂಪುಂಡುಂದಾಂಡ ಗುಣತ್ರಯ ರಹಿತ ಅಚಿಂದಂಡ ಉಪಾಧಿ ರಹಿತ ಪರಿಚ್ಛೇದ ಶೂನ್ಯ ಸಚ್ಚಿದಾನಂದ ಸ್ವರೂಪ ಪರಮಾತ್ಮ ಪರಬ್ರಹ್ಮ ಸರ್ವಲೋಕ ಪಿತಾಮಹ ಪ್ರಜಾಪತಿ ಸ್ವಯಂಭೂ ಸರ್ವಲೋಕ ಪ್ರಭು ಮಹಾತಪಸ್ವಿ ಹಿರಣ್ಯಗರ್ಭ ಇಂಚ ಮಸ್ತ್ ರೀತಿಡೆ ರಾಮಾಯಣ ಅತನ ಪುರಾಣಡ್ ನಮ್ಮ ತೂವೊಂದು ಪೋಂಡ ಆ ರೀತಿಡ್ ತೋಜಿದು ಬರ್ಪುಂಡಂಚಿನ ಇಂದು ಈತ ಅಂಶಲೇನು ನಿಕ್ಲ ದುಂಬುದಿ ಇದು ನನ್ನಲ ಬ್ರಹ್ಮನ ಬಗೆಟ್ಟು ಚರ್ಚೆಲು ಮನ್ಪೆರ ಉಲ್ಲ ನಮ್ಮ ರಕ್ತೇಶ್ವರಿ ಇಂದು ನಮ್ಮ ಇತ್ತ ಎಂಚ ತರ್ಜುಮೆ ಮಂತದು ಪಂಡೊಂದುಲ್ಲನ ಅವು ಲೆಕ್ಕೇಸಿರಿನ ಉಗಮ ಬುಕ್ಕ ಅವು ಎಂಚ ಆಂಡು ಪನ್ಪುನೆತ್ತ ಭಾಗವನ್ ಒಂತೆ ನಿಕ್ಲ ದೊಂಬುದಿಯರೆ ಅನ್ ಬಯಕುವೆನ್ ಲೆಕ್ಕೇಸಿರಿ ಲೆಕ್ಕೇಸಿರಿ ಇಂದು ತುಳುವೆರ್ನ ಆದಿಮೂಲದ ದೈವನ್ ನೀರದ ಒಸರು ಅವು ಓಲು ಹೆಚ್ಚಾದ ಪರತ್ತದು ಪೋಪುಂಡೋ ಅಂಚಿನಲ್ಪ ಪಚ್ಚೆ ಪಜಿರು ಕೃಷಿ ಬೇಸಾಯ ಜಿಂದ್ಯದು
ತುಳುಕೊಂದು ಬರ್ಪುನಂಚಿನ ಅವಳು ಲೆಕ್ಕೇಸಿರಿ ಪನ್ಪುನ ಶಕ್ತಿ ತಾನಾದ ಉದ್ಭವ ಆಪುಂಡು ಪನ್ಪುನವು ತುಳುವೇರ್ನ ನಂಬಿಕೆ. ಓಲು ನೀರು ಕೃಷಿ ಎನ್ಶೆಟ್ರ ಇನ್ ಬಂಡೇರಿ ಎಂಚ ನೆತ್ತ ಉದ್ಭವ ಆಪುಂಡು ಪನ್ಪುನೇನು. ತುಳುನಾಡ್ದ ಬೆರ್ಮೇರು, ಪಂಜುರ್ಲಿ, ನಾಗೆ, ಮೈಸಂದಾಯೆ, ಪಿಲ್ಚಂಡಿ, ಜುಮಾದಿ ದೈವದ ಲೆಕ್ಕನೆ ಆದಿಮೂಲ ದೈವ ಆದ ಉಂಡು. ಲೆಕ್ಕೆಸಿರಿ ದೈವ ಆಣು ರೂಪದ ದೈವ. ಎಕಡೆ ಗಣೇಶ ಮೀನ್ ಬಂಡೇರು ಎಂಚ ನಮ್ಮ ಒವ್ವೇ ದೈವಗೂ ಆಣು ಪೊಣ್ಣು ಬಂಡದ ಎಂಚ ವ್ಯತ್ಯಾಸ ಮನ್ಪೆರೆ ಎಂಚ ಸಾಧ್ಯ. ಮಿರೆಕಟ್ಟು ಉಂಡು ಪನ್ಪುನ ದೃಶ್ಯ ಅವು ಪೊಣ್ಣು ಅಂಡ ತಿರ್ತದ ಭಾಗನು ನಮ್ಮ ತೂಂಡ ಎಂಚ ತೋಜುಂಡು. ತಿರಿ ಕಟ್ಟದು ಜಕ್ಕೆಲೆ ಅಣಿಪಾಡ್ದು ಪುನಂಚಿನ ಪೊರ್ತುಡು ತೂನಗ ನಮ್ಮ ಕಾಲೆ ಈ ದೈವಲೆದ ನಮ್ಮ ಮೊಗ ಮೂರ್ತಿಲೇನ ಪೂರ ತೂಂಡ ಐಕೆ ಪ್ರತಿಯೊಂಜಿಕ್ಲ ಮೀಸೆ ತಂಡ ಕೋರೆದಾಡೆ ಅಪಕ ದೈವಲು ವಾ ರೂಪ ಒವ್ವೇ ದೈವಗೂ ಒವ್ವೇ ರೂಪ. ನಮ್ಮ ಕಲ್ಪನೆ ಮಂತದ್ದು ಕೊರ್ಪುನಂಚಿನ ರೂಪೋಲು ಪ್ರತಿ ಒಂಜಿಲ ಕಾಲ್ಪನಿಕವಾದ ನಮ್ಮ ಒವ್ವೇ ಒಂಜಿ ಚಿತ್ರನು ಗಮನಿಸಲೆ ಒಂಜಿ ದೇವೇರ್ನ ಚಿತ್ರನು ಆರ್ಟಿಸ್ಟ್ ಏರು ಚಿತ್ರ ಕಲಾವಿದೆ ಏರುಲ್ಲೇ ಆಯನ ದೃಷ್ಟಿ ಎಂಚ ಉಂಡ ಆ ದೃಷ್ಟಿದ ಪ್ರಕಾರ ಆಯ್ ತೂಯಿನಂಚಿನ ಮೋನೆ ತೂಯಿನಂಚಿನ ಅವು ಪೊಣ್ಣ ರೂಪ ಅಂಡ ಪೊಣ್ಣ ಆಯ್ ತೂಯಿನಂಚಿನ ಪೊಣ್ಣನ ಮೋನೆದ ರೂಪ ಅತ್ತನ ಆಣನ ರೂಪ ಇಂದೇನು ಪೂರದ್ದು ಒಂದು ಆಯ್ ಕಲಾವಿದೆ ಚಿತ್ರ ಬಿಡ್ಪ ಒಂದು ಗೋಪಿ ಒರಿ ಶಿಲ್ಪಿ ಒಂಜಿ ಒವ್ವೇ ಒಂಜಿ ಮೂರ್ತಿನ ಕೆತ್ತುನಂಚಿನ ಪೊರ್ತುಡು ಆಯ್ ಒಯ್ನ ತೂತೆ ಆಯನ ಮನಸ್ಸುಡು ಒವ್ವುಂಡು ಆ ರೂಪವನ್ನು ಕೊರೊಂದು ಬೋಪುನಿ. ನಮ್ಮ ಒವ್ವೇ ದೈವದೇವರಿಗೆ ಇಂಚಿನವೇ ಕೊರಡು ಪನ್ಪುನ ಒಂದು ಓಲ್ಲ ಪಂತು ಜೇರು ಬಜಿಲು ಕೊರಡು ಅತ್ತಂಡ ಪೊರಿ ಕೊರಡು ಪನ್ಪುನ ಓಲ್ಲ ಉಲ್ಲೇ ಕೊರಡು ಇಜ್ಜಿ ಓಲ್ಲ ನಮ ಎಂಚಿನ ತಿನ್ಪ ನಮ ತಿನ್ಪುನೈನು ನಮ ದೇವರಿಗೆ ಅರ್ಪಿಸದು ಬೊಕ್ಕ ನಮನ್ನೇ ತಿನ್ಪುನೆ ಅವನು ದೈವ ತಿನ್ಪುಣು ದಾಂಡ ಏರಾಂಡ ದಾಲ ಕೊರ್ರೆ ಸಾಧ್ಯನೇ ಇಜ್ಜಿ. ಗಣಪತಿಗೆ ಲಾಡು ಕೊರ್ಪುಣಿಂದ ಒಂಜಿ ಮೋದಕ ಪ್ರಿಯ ಗಣಪತಿ ಸರಿ ಗಣಪತಿ ತಿನ್ಪೆ ಬಣ್ಣದ್ದು ಒಂಜಿ ಅವಳ ನಮ್ಮ ಒಂತೆ ದೀಪಜ ನಮ ಒಂಜಿ ರಡ್ಡು ತಿನ್ಪುನಿ ಗಣಪತಿಗೆ ರಾಶಿ ರಾಶಿ ದೀಪ ನಮ ಐಡ್ದು ಒಂಜಿ ವೇಳೆ ಗಣಪತಿ ಏನದೆತ್ತು ತಿನ್ನೇರ ಸುರುಮಂತೇರ್ನಾಂಡ ಎಲ್ಲಿರ್ದು ಬೊಕ್ಕ ನಮ್ಮ ದೀವನ ಅವೇ ರೀತಿ ದೈವಗೂ ನಮ್ಮ ಕೊರ್ಪುನಂಜನ ಆ ಪೊರ್ರಿನ ಆವಾರ ಕೊರ್ನಂಚಿನ ಪೊರ್ತುಡವು ದಕ್ಕದು ಪಂಡ ಭೂಮಿಗೂ ಕೊರ್ಪುನಂಚಿನ ಪ್ರತಿ ಒಂಜಿ ಅಂಶಲ್ಲ ದೈವಗೂ ಕೊರ್ಪುನಂಚಿನ ನಮ್ಮ ಒವ್ವೇಪು ನಮ್ಮ ಅಮೃತ ಕೊರ್ಪ ಕಳಿ ಎಪ್ಪು ಗಂಗಸರ ಎಪ್ಪು ಅತ್ತಂಡ ಪೇರೆಪ್ಪುಂದು ಕೊರ್ನಾಗ ಸುರೂಕು ಕೊರ್ಪುನೆ ಭೂಮಿಗೂ ಭೂಮಿ ಅಪ್ಪೆ ಭೂಮಿ ಅಪ್ಪೆಗೆ ಅರ್ಪಿಸದ ಆಯ್ನೇಡ್ದು ಬೊಕ್ಕ ಚೂರ ಐನು ಪರ್ಂಡ ಅತ್ತಂಡ ಐನು ಪೂರ ಬರ್ಪುನ ಎಪ್ಪು ಒವ್ವು ಎಪ್ಪು ಆಂಡ ಭೂಮಿ ಮೂಲ ಆಯ್ನೇರ್ದಾದ ಭೂಮಿಗೆ ಕೊರ್ನೇರ್ದಾದ ಐಡ್ದು ಬೊಕ್ಕ ಐನು ಎಂಚ ಸ್ವೀಕಾರ ಮನ್ಪುವೆ ಪರ್ಪುನೇ ದೈವ ಕಟ್ಟನಂಚಿನ ಕ್ಲೇ ತಂದೆ ಬೇತೆ ದೈವ ಬತ್ತದ ಅವಳು ಪರ್ಪುನಂಚಿನ ಒಂದು ಇಜ್ಜಾತಿ ಪರ್ಪುಣದಾಂಡ ಅವಳು ಕೊರ್ನಂಚು ನಮ್ಮ ಕೊರ್ಪುನಂಚಿನ ಅಂಶ ಇಲ್ಲ ತುಲೆ ತಡ್ಪೆಡು ವಾ ರೀತಿಡಿ ಏತು ಪಾಡ್ದು ನಮ್ಮ ಕೊರ್ಪ ವನ್ಪುನೆತ್ತಲುಂಡು ನಮ್ಮ ತಿನ್ಪುನಂಚಿನ ನಮ್ಮ ಬಟ್ಟಲ್ಡು ಒಂತೆ ಆಂಡ ಅವಳು ಕೊರ್ಪುನಂಚಿನ ಅಂಶ ಪಂಡ ನಮರ್ದು ಮಿತ್ತವು ನಮರ್ದು ಜಾಸ್ತಿ ಶಕ್ತಿ ಎಪ್ಪುನಂಚಿನ ಪನ್ಪುನಂಚಿನ ನಂಬಿಕೆದ ಮಿತ್ತು ಉಪ್ಪುನಂಚಿನವು ದೇನೆ ನಮ್ಮ ಎಕಡೆ ಬಣ್ಣ ಲೆಕ್ಕನೆ ಎಂಚ ಬಂಡ ಭೂಮಿ ತೂಕದಾತ್ ಭೂಮಿ ಗಾತ್ರದ ಭೂಮಿದಾತ್ ಬಂಡ ಆತು ಮಲ್ಲ ದೈವ ಡೆಪ್ತ್ ಭೂಮಿದ ಆಳ ಬಂಡ ಭೂಮಿದ ಉಲೈಡ್ದು ಬತ್ತನಂಚಿನ ಭೂಮಿ ಗಾತ್ರ ಅಂಜ ಪುಟ್ಟನ ಶಕ್ತಿ ಲೆಕ್ಕೇಸಿರಿ ಪಂಡದು ನಮ್ಮ ಪನ್ಪೇರು ತುಳುವೆರೆ ಆದಿಮೂಲ ಆಲಡೆಡು ಅನಾದಿ ಕಾಲೋಡದ್ಲ ಆರಾಧನೆ ಮಲ್ತೊಂದು ಬತ್ತಿನಂಚಿನ ಆದಿಮೂಲ ದೈವ ಶಕ್ತಿ ಲೆಕ್ಕೇಸಿರಿ ಶಕ್ತಿಲ ಒಂಜಿ ಆ ಶಕ್ತಿ ನಂಗೆ ಒವ್ವೇ ಒಂಜಿ ಶಕ್ತಿ ನಂಗೆ ತೋಜಿಂದಾಂಡ ಐಕೆ ನಮ್ಮ ಕೊರ್ಪನ ಭೂಮಿ ಹಿಡಿದು ಬತ್ತನೆ ಇರ್ದಾದ ಐಕೆ ಲೆಕ್ಕೇಸಿರಿ ಲಕ್ಕಿ ಲಕ್ಕಿನಾರು ಭೂಮಿ ಹಿಡ್ದು ಲಕ್ಕಿನಾರು ಭೂಮಿಡು ಉಂಡಾಯಿನಾರು ಐಕೆ ಬಡದ್ ನಮ್ಮ ಆದಿಮೂಲ ಮನ್ಪುನಂಚಿನ ಶಬ್ದ ನಮ್ಮ ಬಳಕೆ ಮಂದೊಂದಿಪ್ನು ಅಂಚನೆ ಲೆಕ್ಕೇಸಿರಿ ಬೊಳ್ಳಿಂದ ಬಾಲೆ ಕನ್ಯೇವು ಪಂಡದಿಲ್ಲ ಮನ್ಪೇರು ಒಂಜಿ ಅರ್ಥಡ್ ತುಂಡ ಪೊಣ್ಣು ರೂಪ ಉಂಡೊಂದ್ಲ ಪನೊಲಿ ಅಂಚನೆ ತುಳುನಾಡ್ದ ದೈವಲು ಆನ ತರೆ ಪೊಣ್ಣ ನೆರಿ ಹೊಂದದು ಉಪ್ಪುನ ಪಂಡದು ಪನೊಲಿ ಮಮತೆಡು ಪೊಣ್ಣು ಶೌರ್ಯಡು ಆಣೆ ಪಂಡದು ಈ ರೀತಿದ ರೂಪನು ಕೊರ್ದು ಉಪ್ಪುನ ಸಾಧ್ಯತೆಲ್ಲ
ಶಕ್ತಿ ವಾರಿತಿಡಿ ನಮ್ಮ ಅಪ್ಪೆ ಪಂಡದಲ್ಲಿ ಪುಣ್ಯ ಅಪ್ಪೆನ ಮಾನಾದಿಗೆ ಅಪ್ಪೆ ನಮ್ಮ ಒಂದು ಬಾಲ್ಯನೆ ವಾ ರೀತಿಡ್ ತಾಂಕೋಲ ಭಯ ವಾ ರೀತಿಡ್ ತೂಪಲ ಅಂಚನೆ ಈ ದೈವಲು ನಮ್ಮನ್ನು ತೂಪ ಅಪ್ಪೆ ನಮ್ಮ ತುಲಿ ಪ್ರತಿಯೊಂಜಿ ದೈವಲ್ನ ಅಪ್ಪೆ ರೂಪೋಡು ತೂಪುನಿ ಅಮ್ಮೇಂದಿ ಏರೆಲ್ನ ವಾ ದೈವಲ್ನ ಪನ್ಪುನ ನಮ್ಮ ಉಲ್ಲೇಖ ಇಜ್ಜಿ ನಾವು ದಯಪಂಡ ಅಪ್ಪೆನ ಮೋಕೆ ಅವಳು ತೋಜದ ಬರ್ಪುನ ಅಂಚಿ ನಾವು ಪ್ರೀತಿ ವಾತ್ಸಲ್ಯಡ್ ಪೊಣ್ಣು ಉಗ್ರರೂಪ ಅಂಡ ಆಣ ಪನ್ಪುನ ಅಂಚಿನ ಪಂಡದ ಪನ್ಪೇರು ಅಂಚನೆ ಸಮರ ದೇವತೆನ ರೂಪಡು ಕತ್ತಿ ನಮ್ಮ ಕೊರ್ಪುನ ಅಂಚಿನ ಕೈಟ್ ಪ್ರತಿಯೊಂಜಿ ದೈವೋಗ್ಲ ಉಗ್ರ ರೂಪ ಐಡ್ದು ಬುಕ್ಕೊಂಜಿ ಕತ್ತಿ ಐಟ್ ಬೇತೆ ಬೇತೆ ದೈವಲಿಗೆ ಬೇತೆ ಬೇತೆ ರೀತಿದ ಉಂಡು ಆಯ್ತು ಇತ್ತೆ ಕೋಟಿ ಚೆನ್ನೈರ್ನ ಕಡೆಕ್ ನಮ್ಮ ತುಯರ ಪಂಡ ಸೂರ್ಯ ಕೊರ್ಪುನ ಅಂಚಿನ ಅಂಚನೆ ಉಳ್ಳಾಕ್ಲನ ನೆಕ್ಕ ಪೋಂಡ ಅವಳು ಬಿಲ್ಲು ಪಗರಿ ಕೊರ್ಪುನ ಅಂಚಿನ ಅಂಚ ಬೇತೆ ಬೇತೆ ರೂಪಡು ಕೊರ್ಪುನಂಚಿನ ಲೆಕ್ಕೇಸರಿ ಪನ್ಪುನ ದೈವನ ನಮ್ಮ ಲೆಕ್ಕೇಸರಿ ನೆಕ್ ಮೂಲ ಪುಟ್ಟದನ ಕತೆ ಸರಿಯಾದ ತಿಕ್ಕಿ ನಮ್ಮ ಐನಿ ನಾಡೊಂದು ಇಪ್ಪು ನಮ್ಮ ಕತೆ ಎಂಚಿನ ಪನ್ಪುನು ನೆಕ್ ಮೂಲವಾದ ನಂಕ್ ವಾ ಕತೆಲ್ನ ನಾಡದ್ ಇಂಚನಿ ಇದ ಮಿತ್ಯಂ ದೇನ್ ಈತೆ ದುವೆ ಪನ್ಪುನ ಪನ್ಪುನ ಅಂಚಿನ ಒವ್ಲ ಸಾಧ್ಯತೆಲ್ ನಂಗೆ ತೋಜ್ ಬರ್ಪುಜ್ ನಂಗೆ ನೀರಿಡು ನಿಗಲೆ ನಿಗರ್ ಪನ್ಪನೆ ದಾದ ಪನ್ಪನೆ ಪಂಡೇರು ಮರತ್ತ ಪಿಲಿ ಆಕಾಶಡು ತೆಡಿಲು ಮಿಂಚಿ ಭೂಮಿ ಕುಂಚಡು ನಾಗೆ ಈ ನಾಗಡ್ಲ ಎಡ್ಡೆ ಮರಿ ಬುಕ್ಕ ಒಂದು ಕಾಟು ಮರಿ ಪನ್ಪನ ವ್ಯತ್ಯಾಸ ಉಂಡು ಮಾಡೋಡು ಲೆಕ್ಕೆಸಿರಿ ಅದು ತೋಜಿದು ಬರ್ಪನ ಶಕ್ತಿ ಪಂಡದು ಲೆಕ್ಕೆಸಿರಿನ ಲೆಪ್ಪುವೇರು ಬೆಳ್ತಂಗಿದ ಕಡೆಟ್ಟು ಲೆಕ್ಕೆಸಿರಿ ನಿಗಲೆದ ರೂಪಡು ಮುಖವರ್ಣಿಕೆ ನಮ್ಮ ತೂಣುಂದಾಂಡ ಬೇತೆ ಬೇತಿ ಇತ್ತೆ ಯಾನ ಕಾಸರಗೋಡು ಗಡಿ ಪ್ರದೇಶಡು ಪುಣ್ಯರ್ದಾದ ಎಂಕ್ಲನ ಅಂಚಿ ರಕ್ತೇಶ್ವರಿ ಎತ್ತನ ಲೆಕ್ಕೇಸಿರಿ ಐನೆ ವಾ ರೀತಿಡು ಅಂಡ ಅಕ್ಲು ಪನ್ಪುನ ಪಾಡ್ದನ ಮಳಿಯಾಲಾಡು ಪಂಡೊಂದು ಪೋಪೇರು ಪಾಡ್ದನನ್ನು ಆ ಪಾಡ್ದನನ್ನು ಪಂಡೊಂದು ಪೋನಾಗ ಅಕ್ಲೆಂಚಿನ ಮನ್ ಪೇರು ಪಂಡದ್ ಈ ಪುರಾಣಡ್ ಬರ್ಪುನಂಚಿನ ದೇವಿ ಯಾನ ರಕ್ತಾಭಿಜನ ಕೆರ್ನೇರ್ದಾದ ಯಾನ ರಕ್ತೇಶ್ವರಿ ಮನ್ಪುನ ಪುದರ್ನ ಪಡೆವಂಡೆ ರಕ್ತಾಭಿ ನಿಜವಾದ ಆ ಪುರಾಣಗ್ಲ ಅಂದೆಕ್ಲ ಮೂಲೋಗ್ಲ ತುಳುತ್ತ ಮೂಲೋಗ್ಲ ವಾ ರೀತಿಯ ಸಂಬಂಧ ಎಲ್ಲ ಇಜ್ಜಿ ಅಕ್ಲ ಪೂರ ತುಳಿ ದೇವಿ ಭೂ ಇತ್ತೆ ಮಧು ಪನ್ಪುನಕ್ಲನ ಇತ್ತೆ ನಂಗೆ ಸಮಸ್ಯೆ ಆತನೇ ಅವ್ಲಿ ಮಧು ಪನ್ಪುನಕ್ಲು ಬತ್ತನ ಅಕ್ಲು ಬತ್ತದೊಂಜಿ ಅರ್ಧ ಗಂಟೆ ಪನ್ಪೇರು ಅರ್ಥಾರ್ಥ ಆ ಜಾಗಿಗೆ ಅವಡ ಆ ಅಂದೆಕ್ ಅರ್ಥಾರ್ಥ ಸಂಬಂಧ ಇಪ್ಪುಜಿ ನಿಜವಾದ ತೂಂಡ ನಿಜವಾದಿಗೆ ಆ ಇಲ್ಲದ ಭೂತ ಅತ್ತಂಡ ಐಕೆ ಸಂಬಂಧಪಟ್ಟನ ಇಲ್ಲದ ಒಂಜಿ ಬಾಲೆ ಪೋದು ರಡ್ಡು ಪಾತೆರ ಪಂಡ ಅವು ನಿಜವಾದ ಐಕೆ ಸಂದು ನಾವು ಇಂದು ಎಂಚಿನ ಆತನ ಬಂಡ ನಮ್ಮ 10,000 25,000 ಕಾಂಟ್ರಾಕ್ಟ್ ಇತ್ತೆ ಕೊರ್ದು ಬತ್ತದ ಮಧು ಪಲ್ನೇನ್ ಆಂಡ್ ಆಕ್ಲು ಒಲ್ಪದ ಕತೆ ಅರ್ಥಾರ್ಥ ಸಂಬಂಧ ಇಜ್ಜಂದನ ಕತೆನ ಪೂರ ಪಂಡು ಲಾಸ್ಟ್ ಭೂತ ಕಟ್ಟದ ಒಂತು ನಾಯೇ ಅರ್ಧ ಗಂಟೆ ಒಂತುದೇ ಬಾಕಿ ಇಂಚತೋದು ಒಂದು ಸ್ಥಿತಿ ಆತನ ನಮ್ಮ ಅಜ ತತ್ತೊಂದುಂಡೆ ಕಡೆ ಮೀನ ಐನೇ ಪಂಡಿ ನಮ್ಮ ನೆತ್ತ ಬಗೆಟ್ ಆಲೋಚನೆ ಪನ್ಪೋಡ ಹಾಕೊಂಡು ತುಳುವೇರು ಅಜ ತತ್ತೊಂದು ಪುಣ್ಯ ಓಲು ಅಂತ ಪನ್ಪುಣ್ಯ ಬಗೆಟ್ ನಮ್ಮ ಆಲೋಚನೆ ಪನ್ಪೋಡ ಹಾಕೊಂಡು ಇಂಚ ನಿಗಲೆದ ರೂಪ ಇಪ್ಪು ಐತ ಮುಖವರ್ಣಿಕೆ ನಮ್ಮ ಅಂಚೆ ಎಂಚೆ ಇಪ್ಪುಂಡು ಪಂಡ ಇತ್ತೆ ವಿಷ್ಣುಮೂರ್ತಿಗೆ ಪುರ ಮುಖವರ್ಣಿಕೆ ರಾಜಾರಾಮಣ್ಣ ಪುರ ಗೊತ್ತಿಪ್ಪು ಎಂಚ ಉಂಡು ಕಾಸರಗೋಡು ಪ್ರದೇಶಡು ಐದು ಪಕ್ಕ ಗೆಂಡದ ಮಿತ್ತು ಅಕ್ಲೆ ಪೋಯರುಂಡು ಮಲವೇರು ಲೆಕ್ಕೆಸಿರಿ ಕಟ್ಟುಂಡು ಅಂಚಿ ನಾವು ಮಲವೇರು ಕಟ್ಟದು ಐದು ಬುಕ್ಕ ಆ ಇಲ್ಲದ ಯಜಮಾನ್ಯನು ಸುರೂಕು ಐತ ಮಿತ್ತಲೆ ತಂದು ಬೋಪೇರು ಗೆಂಡದ ಮಿತ್ತು ಐದು ಬೊಕ್ಕ ಮಾತ ಊರ್ದಕ್ಲ ಐತ ಮಿತ್ತು ಪೋಪುನ ಅಂಚಿನ ಸಂಪ್ರದಾಯ ಪೊಂಜನಕ್ಲೆ ಪೋಪುನ ಅಂಚಿನ ಅವಕಾಶ ಇಜ್ಜಿ ಲೆಕ್ಕೇಸಿರಿ ಪೊಣ್ಣು ದಾಯೆ ಅವು ಇಜ್ಜಿ ನಮ್ಮ ಬೇರೆ ಕಟ್ಟನ್ನು ತೋದು ನಮ್ಮ ಪೊಣ್ಣು ಎದೆ ಕಟ್ಟು ನಾಕ್ಲು ಐನೆ ಆ ಮನ್ಪುನಂಚಿನ ರೀತಿ ಇತ್ತುಲೆ ವಾ ರೀತಿಡು ಉಂಡು ಆ ಎದೆ ಕಟ್ಟು ನಿಜವಾದ ಆ ರೀತಿ ಮನ್ಪುನಾಗಂಚಿನ ಅಗತ್ಯ ಇಜ್ಜಿ ಎದೆ ಕಟ್ಟು ಜುಮಾತಿ ಈಗ್ಲ ಎದೆ ಕಟ್ಟಿಪ್ನೆ ಅಂಡ್ ಆಯ್ತ ರೂಪ ಎಂಚಿನ ಮಂತದ ಏರ್ಪಂಡ ಮತ್ತೆ ಪ್ರತಿ ಒಂಜಿ ಕಡ್ಲ ನಮ್ಮ ಆ ರೀತಿಡ್ ಬೇರೆ ಕಟ್ಟಾತಂಡು
ಇಂದು ನಮ್ಮ ದೆತ್ತ ಬಗ್ಗೆ ಪೂರ ಪ್ರತಿಯೊಂದು ಸಂದರ್ಭಡ್ಲ ಆಲೋಚನೆ ಮನ್ಪೊಡಾಪುಂಡು ಅಂಡ ಅಂದೇನು ಪೂರ ಬದಲಾವಣೆ ಮನ್ಪುನಂಚಿನ ಸಾಧ್ಯತೆ ಇಲ್ಲ ತನ್ನ ಅವಕಾಶಲು ಓಲು ಮನ್ಪುನೆತ್ತ ಬಗ್ಗೆ ನಮ್ಮ ಆಲೋಚನೆ ಮನ್ಕೊಡಾಪುಂಡು ಎಂಚ ವಾರೀತಿಡು ಮನ್ಪೆರ ಸಾಧ್ಯ ಅಂಡ ಈ ಲೆಕ್ಕೇಸಿರಿನ ಬಗೆಟ್ ನಮ್ಮ ಒಂಜೊಂಜಿ ಕಥೆನು ಒಂಜೊಂಜಿ ರೀತಿಡು ನಮ್ಮ ಒಂದು ಕೆಲವು ಸರ್ತಿ ಬೇತೆ ಬೇತೆ ರೀತಿದ ಒಂದು ಕಥೆಕ್ಲೇನು ಪೂರ ನಮ್ಮ ಕೇನಿಯರ್ ಸಾಧ್ಯ ಉಂಟು. ನೆಟ್ಟೆ ಈ ರಕ್ತೇಶ್ವರಿ ಮನ್ಪುನೇನು ಎಂಚ ಅಂದು ನೆತ್ತೆರಿ ಹೀರ್ನಾಲ್ ಪನ್ಪುನೆತ ನೆಟ್ ಬಗೆಟ್ಲ ಪನ್ಪೆ ರಕ್ತಾಭಿಜಾಸುರ ಎನ್ನ ನೆತ್ತ ಉಲ್ಲೇಖ ಕಡೆ ಮಂತೆ ಅನ್ ಅಂಚ ಲೆಕ್ಕೇಸಿರಿ ಸುರುಟು ಆರಾಧನೆ ಮಲ್ತೊಂದು ಸುರುಕು ಪಂಡ ಆದಿ ಮೂಲೋಡು ಆರಾಧನೆ ಮಲ್ತೊಂದು ಬತ್ತನಂಚಿನ ಶಕ್ತಿ ಸುರುಕು ಕಲ್ಲು ಬಂಡೆ ಕಲ್ಲು ಎನ್ಶೆಟ್ರೆ ಕಡೆ ಪಂಡಲಂಚನೆ ಎಂಚ ಆ ರೀತಿಡು ಆರಾಧನೆ ಆ ಒಂದು ಕಾಲೊಡ್ದು ಕಾಲ್ ಆ ಪೊರ್ತುಡು ತಂಬಿಲ ಮಾತ್ರ ಇತ್ತನು ಐದು ಬೊಕ್ಕ ಐಕ್ ಒಂಜೊಂಜಿ ರೂಪನು ಕೊರೊಂದು ನಮ್ಮ ದೈವಗು ವಾರಿದಿ ತಿರಿ ಕಟ್ಟದು ಪಾಲೆದ ಅಣಿ ಕಟ್ಟದು ಪಾಲೆದ ಮುಗದಿದು ಅವೊಂದಿತ್ತಿನ ಅಂಚಿನ ಕೋಲ ಅತನ ನೇಮ ಬೊಳ್ಳಿ ಬಂಗಾರು ದೆರ್ಪೆರೆ ತೀರಂಜನಾಥ್ ಐ ಮತಿ ತತ್ತದ ಊರುನಾಥ್ ಅಂದು ಬೊಳ್ಳಿ ಬಂಗಾರನ ಪಾಡ್ನಂಚಿನ ಪರಿಸ್ಥಿತಿ ಬೊಳ್ಳಿದ ಅಣಿ ಜಕ್ಕಿಲಣಿ ಬೊಳ್ಳಿದ ಪ್ರತಿಯೊಂಜಿಲ ಬೊಳ್ಳಿದ ಐನ ಪಾಡ್ದು ಆಗ ಐತ ಪೀಟೋಡು ಕುಲ್ಲೇರ ಆಪುಜಿ ಐಕ ಕೂರ್ಸುಗೊಣತ್ತದ ಇದು ಕುಲ್ಲ ವಾ ರೀತಿದ ಬದಲಾವಣೆ ದೈವಗು ಪೀಠ ಮಂತಿ ಬೊಕ್ಕ ದೈವ ಪೀಠದ ಮಿತ್ತು ಕುಲ್ಲೋಡು ಆ ಪೀಠದ ಮಿತ್ತು ಕುಲ್ಲುಜಿ ಕುರ್ಸುದ ಮಿತ್ತು ಕುಲ್ಲುಜಿ ಅಪ್ಪಗ ಸಾಮಾನ್ಯ ಜನಕ್ಲೆಗ್ಲ ದೈವಗ್ಲ ಉಪ್ಪುನಂಚಿನ ವ್ಯತ್ಯಾಸದಾದ ತೋಜುಂಡವಳು ಇದು ಪ್ರಶ್ನೆ ಇಂದು ಏರ್ ಮನ್ಪುನ್ ನಮನೆ ಮಂತೊಂದು ಇಪ್ಪುನಂಚಿನ ಇತ್ತೆ ಬೊಳ್ಳಿದ ಅಣಿತ್ತ ಅಗತ್ಯ ಉಂಡ ಒಂಜಿ ಧರ್ಮಸ್ಥಳಡ್ ಎನ್ನ PhD ಮನ್ಪುನಂಚಿನ ಪೊರ್ತುಡು ಧರ್ಮಸ್ಥಳ ಪೋದಿತ್ತೇನೆ ಅವಳು ಉಳ್ಳಾಲ್ತಿ ಆರಾಧನೆ ಕನ್ಯಾಕುಮಾರಿ ಬಂಡ ಉಳ್ಳಾಲ್ತಿ ಅಂಚ ಹೆಗ್ಡೇರ್ನ ಬೀಡಿಗೆ ಪೋದು ಅಲ್ಪ ಐತ ಬಂಗಾರದ ಲೆಕ್ಕ ಹೆಂಗೆ ಬರೆಯರೆಂದೆತ್ತ ಪುರ ಅವಕಾಶ ಇತ್ತನಲ್ಲ ಅಂಚ ಪೋದಕ್ಕೂ ಒಂದು ಬರೆಯೊಂದು ಇಪ್ಪನಾಗ ಐನು ಪಾಡ್ದು ಆ ಬಂಗಾರದ ಅಂದೇನು ಪೂರ ಅಣಿಯಿಂದೇನು ಪೂರ ಪಾಡ್ದು ಹಾಗೆ ತಿರ್ಗ್ಗೆರೆ ಆಪುಜಿ ನಲಿಪುನ ಬಿಡ್ಲಿ ಐನು ಪಾಡಿ ಬೊಕ್ಕ ತಿರ್ಗೆರೆ ಕುಲ್ಲು ನಲ್ತೆ ಆತೆ ಮನ್ಪುನಂಚಿನ ಆ ರೀತಿದ ಪರಿಸ್ಥಿತಿ ದುಮ್ಮುಡ್ದೆ ಬತ್ತನಂಚಿನ ಬಂಗಾರ ಐಟು ಪೂರ ಪೊಸತ್ತು ಮಂತನಂಚಿನ ಊರ್ಲ ಇಜ್ಜಿ ಅಂಡ ಪ್ರತಿ ಸರ್ತಿಲ್ಲ ಐಕ್ ಬೊಡಪುನಂಚನೇನು ದೆಕ್ಕದು ಐಕ್ ಪಾಲಿಶ್ ಮನ್ಪುನೆಪ್ಪು ತುಂಡೈನೇನು ಮನ್ಪುನೆಪ್ಪು ಆ ಪೊರ್ತುಡು ಆಚಾರಿ ಪೂರ ಮಾತ ಕುಲ್ಲುದು ಎಂಕ್ಲು ತೂಯಿನಂಚಿನಂದು ಅಂಡ ಇತ್ತೇಂಚಿನ ನಮ್ಮ ದೈವ ವಾರೀತಿ ನೇಮ ಪೋದು ನೇಮೋತ್ಸವ ಆತಂಡು ನೇಮ ಪಂಡದಾತ ಬಿರ ನೇಮ ಉತ್ಸವ ಅಂದ್ ಬಿರ ಅವು ಅರ್ಥ ಇಪ್ಪು ನೆತ್ತ ಬಗ್ಗೆ ಅಮೃತೇರು ಒಂದು ಸರ್ತಿ ಸುಮಾರು ಸರ್ತಿ ಬರೇರು ಬುಕ್ಕ ಒಂದು ಪಂಡದಲ್ಲಿ ಎತ್ತೇರು ಜನಕ್ಲೆಗಿನಿ ಕೋಲೋತ್ಸವ ನೇಮೋತ್ಸವ ಕಂಬಳೋತ್ಸವ ದಾದಂದು ನೆತ್ ನನ್ನ ಬೊಜ್ಜೋತ್ಸವ ಅತ್ತೆ ಮಧ್ಯಾಹ್ನಗ್ಲೆ ರಾತ್ರಿ ಎಲ್ಲ ಉಂಡತೆ ಉತ್ಸವ ಮನ್ಪೇರೆ ದಾಯನ್ ಪಂಡಂದೆತ್ತ ಬಗ್ಗೆ ನಮ್ಮ ಏತೋ ಸಬೆಟ್ಟಿಪ್ಪು ಏತೋ ಸಮಾರಂಭಡಿಪ್ಪು ಏತೋ ದೆಟ್ಟು ಪೂರ ಲೇಖನಲ್ಲಿ ಬರೆದಿಪ್ಪು ಬರೆಂಡ ಐನ್ ಕೇನ್ ನಕ್ಲಿಜ್ಜಿ ಪೂರ ಪ್ಯಾಂಪ್ಲೆಟ್ ಬಾನಾಗ ಕೋಲೋತ್ಸವ ನೇಮೋತ್ಸವ ನನ್ನ ಡೆವಿಲ್ ಡ್ಯಾನ್ಸ್ ಡೆವಿಲ್ ಬರ್ಪುನಂಚಿನ ಸಾಧ್ಯತೆ ಇಲ್ಲ ಉಂಟು ನೆತ್ತ ಬಗೆಟ್ ನಮ್ಮ ತುಳುವೆರಾಯಿನೇರ್ದಾದ್ದು ಪಂಡ ನಮ್ಮ ಒಲ ಇತ್ತಿನಂಚಿನ ಬೇನೇನು ಪಂಡೊಂದಿಪ್ಪುನೆ ಆತೆತ್ತಂದು నేను వారీతిడి బదలు మన్పోలి మన్పునేత ಬಗ್ಗೆ ನಮ ಆಲೋಚನೆ ಮನ್ಪೋಡಾಪುಂಡು ಎಕಡೆ ನೆತ್ತ ಬಗ್ಗೆ ಎಲ್ಲ ಪಂಡೇರಿ ಎಂಕ್ ಒಂಜಿ ಭೂತ ಉಂಡು ಲೆಕ್ಕೇಸಿರಿ ಯಾನ ಮಲ್ತಿನ ಮಾತ ಐಕ್ಯೇ ಸರಿ ವಾರ್ ಆ ವಾರ ಕೊರ್ಪುನಂಚಿನ ಪೊರ್ತುಲ್ನ ತೋಲಿ ಬೊಂಡ ಏತ್ ನಮ ಒಂಜಿ ರಡ್ಡು ಮ್ಯಾಕ್ಸಿಮಮ್ ಪಂಡ ಒಂಜಿ 5 ಬೊಂಡ ಬರ್ಲು ಇದಕ್ಕೆ 10 20 25 ಬೊಂಡದ ರಾಶಿ ಏತ್ ಮಂತಂಡಲ್ಲ ಐಕ್ಯೇ ಸರಿ ಅಂಚಿನ ಅವೇ ರೀತಿ ಪಿಂಗಾರ ಇಪ್ಪು ಕೊರ್ಪುನಂಚಿನ ಪುರ್ಪೋಲಿಪ್ಪು ಒಂದು ಪೂರ ಇಂದೇನು ಪೂರ
ಅವು ಸ್ವೀಕಾರ ಮನ್ಪುಂಡ ಇಜ್ಜ ಮನ್ಪುನವು ಬೇತೆ ಪ್ರಶ್ನೆ. ನಮ್ಮ ಭಕ್ತಿರು ನಮ್ಮ ಕೊರೊಂದುಲ್ಲ ಆ ರೀತಿ ಅಂಚನೆ ಲೆಕ್ಕೇಸಿರಿನ ಈ ಮೂರ್ತಿ ಉಂಡತೆ ಈ ಜೈನರ ಹೆಸರಿನ ಕಾಲೋಡೆ ಎಂಚಿನ ಮನ್ಪುನೇನು ಪಂಡೇರು ಆ ರೀತಿಡ್ ಬತ್ತಂಡವು ಸುರುಕು ಕಲ್ಲಿತ್ತು ನಾವು ಮೂರ್ತಿದ ರೂಪ ಬರಡು ನಮ್ಮ ಅವೇ ನಮ್ಮ ಅಣಿನ ಆ ರೀತಿಡ್ ಬದಲಾವಣೆ ಮಂತೊಂದು ಪೋಯನ ಅವೇ ರೀತಿಡ್ ದುಲ್ಲ ಬದಲಾವಣೆ ಆ ಒಂದು ಪೋಂಡು ಮೂರ್ತಿ ಬೋರ್ಡು ಮಾಡಬೋಡು ಪ್ರತ್ಯಕ್ಷ ಲೆಕ್ಕೇಸಿರಿಗೆ ಬೇತೆನೆ ಒಂಜಿ ಬೋರ್ಡು ಮಾಡಬೋಡು ದುಮ್ಮ ಮರತ್ತಡಿಟ್ಟು ಬನಟ್ಟು ಇತ್ತನಂಚನ ಇತ್ತೆ ನಾಗೇಲ ಬನಟ್ಟು ಇಪ್ಪುನಂಚನ ಬನದೆತ್ತೇರು ಸಿಮೆಂಟ್ದ ಆಂಡು ಕಾಡು ಕಡ್ತೇರು ಕಾಡು ನಾಶ ಆಂಡು ಆ ರೀತಿ ಪ್ರಕೃತಿ ನಾಶ ಆವೊಂದುಂಡು. ಪ್ರಕೃತಿ ನಾಶ ಆಪುನೆ ತೊಟ್ಟುಗು ಇನಿ ಇತ್ತೆ ಪ್ರಾಣಿ ಪೂಜೆ ಪೂರ ಉಂಡತೆ ದಾಯ ಒಂದು ಪಂಜಿಲೆ ಪಂಜುರ್ಲಿದ ಕತೆಟ್ಟು ಬರ್ಪಣ ಪಂಜಿನ ಪೂಜೆ ದಾಯ ಮಂತೇರು ಮನ್ಪುನೆ ತವಗೆಟ್ಟು ವೃಕ್ಷ ದೇವತೆ ಅದು ಆ ರೀತಿ ಮರ ಒಲ್ಲ ಬೂರ್ನ ನಮ್ಮ ದಾದಾಪ ನಾಗ ದಯ ಆರಾಧನೆ ಮಂತೇರು ಮನ್ಪುನ ಪೋಡಿಗೆದ ಮಿತ್ತು ಪ್ರತಿಯೊಂಜಲ ಪೋಡಿಗೆದ ಮಿತ್ತು ಆ ಒಂದು ಪೋಯಿನ ಅಂಚನ ನಂಗೆ ಎಂಕಿ ಎಲ್ಲೇ ತೊಂದರೆ ಇರಬಲ್ಲಿ ಎಂಕ ಸಮಸ್ಯೆ ಇರಬಲ್ಲಿ ಐಕ್ಯ ಬೋಡದ ಈತ ಆರಾಧನೆನು ನಮ್ಮ ಕಲ್ಕುಡ ಒಂದು ಕಲ್ಲುರ್ಟಿ ಕಲ್ಕುಡನ ಕಥೆಯನ್ನು ಕೇಂಡ ಆ ರೀತಿ ಬೈರರಸುನ ಒಂದು ಕತೆ ಬರ್ಕೊಂಡು ಮಾತೆರೆಲ್ಲ ಕತೆ ಗೊತ್ತಿತ್ತು ನಂಚಾದ ಇನ್ನೇನು ಈ ಸಂದರ್ಭ ಉಲ್ಲೇಖ ಮನ್ಪೆರು ಒಂದಿಚ್ಚೆ ಅಂಚನೆ ಆ ರೀತಿ ಐನ ನಡಪ ಒಂದು ಪೋಪು ಅಂಚಿನ ಇತ್ತೆ ಆ ಮೂಲಕ ಲೆಕ್ಕೇಸಿರಿಗೆ ಇತ್ತೆ ದುಂಬು ರಡ್ಡು ತಾರ ಇದು ಏನು ಪೂಜೆ ಮನ್ಪುನ ಅಂಚಿನ ಗೌರವ ಪಂಡ ಆತೆ ಕೊರ್ನ ಯಾವುಂಡು ಐಕ್ ತೃಪ್ತಿ ಆಪುಂಡು ನಮ್ಮ ಎಂಚಿನ ಉಂಡು ಐನ ಕೊರ್ದು ಮನ್ಪುನ ಅಂಚಿನ ಇತ್ತಂಡು ಐದು ಬೊಕ್ಕ ಅವು ಒಂಜಿ ಪೂಜಿಡು ನೀರು ದೀಪುನ ಅಂಚಿ ಓವೆ ಕಾಡ ನೀರು ಕೊರ್ಪುನ ಅಂಚಿನ ಕಾಡ ಪೂ ಕೇಪುಲ್ದ ಪೂ ಕೊರ್ಪುನ ಅಂಚಿನ ಇತ್ತಂಡು ಅವು ಆ ರೀತಿಡು ಬದಲಾದ ಇತ್ತು ಇನಿ ಹೂಜಿಡು ಅವಳ ಕಂಚಿದ ಪೂಜೆ ಆವಡು ಮಣ್ಣದ ಆ ಪೂಜೆ ಬದಲಾವಣೆಯಲ್ಲಿ ಆ ರೀತಿ ಆ ಒಂದು ಬತ್ತಂಡು ಕಡ್ಸಳೆ ಮಣಿ ಒಂದು ಪೂರ ಐಕೆ ಬರ್ರ ಶುರುವಾಂಡ್ ನನ್ನ ಒಂದು ಕೆಲವು ದೇವಸ್ಥಾನಗಳು ಒಂಜಿ ಆ ಉಜ್ಜಿ ಕಡ್ಸಲೆ ರಡ್ಡು ಬೋಡ ದಾದ ಅಂದ್ಕೆಂಡು ಅವು ಪಟ್ಟದ ಕಡ್ಸಲೆ ಒಂಜಿ ಬಕ್ಕೊಂಜಿ ಅವಳು ಒಂದು ಆರಾಧನೆ ಆಪನಂಚಿನ ಪೊರ್ತುಗು ಬಳಸೋಣ ಕಡ್ತಲೆ ಅಪ್ಪ ಪಟ್ಟೋಗು ಬೇತೆ ರಡ್ಡು ಇಂಚಿನ ಪಂಡ ಪ್ರತಿಯೊಂಜಿಲ ನಮ್ಮ ಆ ರೀತಿಡೆ ಏನು ಮಂತೊಂದು ಪೋವೊಂದುಲ್ಲ ಮನ್ಪುನೇನು ನಮ್ಮ ತುಯರ್ ಐದು ಬೊಕ್ಕ ತರೆಕ್ಟ್ ಸಿರಿಮುಡಿ ಇಪ್ಪು ಮೋನೆಗೆ ಮೀಸೆ ಉಪ್ಪು ಇಂಚಿನ ವರ್ಣನೆ ನಮ್ಮ ನೇನು ತುಯರ ಸಾಧ್ಯ ಉಂಡು ಒಂದು ಲೆಕ್ಕೇಸಿರಿನ ಒಂಜಿ ಸ್ಥೂಲವಾದ ಐತ ನಲಿಕೆದ ಬಗ್ಗೆ ಏನೇನು ವಿವರಿಸೋನು ಅಗತ್ಯ ಇಜ್ಜಿ ಎಂಚ ಆ ರೀತಿಡ್ ನಲಿಕೆ ಉಂಡು ಮನ್ಪುನ ಗೊತ್ತುಂಟು ದಯಪಂಡ ಏನ್ ಮಸ್ತ್ ವಿಸ್ತಾರ ಆಪುಂಡು ಪನ್ಪುನ ದೃಷ್ಟಿಡ್ ಏನ ಅಡುಗೆ ಏನು ಉಂತದು ನನ್ನ ಬೆರ್ಮೇರು ಮತ್ತು ನಾಗಬ್ರಹ್ಮ ಜನಾರ್ದನ ಭಟ್ರಿಗೆ ನ ಗೌರವ ಪಂಡ ಅರೆ ಒಂದು ಆರು ಪನ್ಪುನಂಚಿನ ಕೆಲಸ ಯಾನ್ ಒಂತೆ ದಿಂಜಜ್ಜಿ ಒಂತೆ ಪೊರ್ತು ಡೈನು ಒಂಜಿ 5 ನಿಮಿಷ ಡೈನು ಮುಗಿತು ಕೆಲವು ಮಾತ ಕಂಟಿನ್ಯೂ ಆದ ಐನ ಓದುಜಿ ಕೆಲವು ಪ್ಯಾರನ್ ಮಾತ್ರ ಓದೊಂದು ಪೋಪೆ. ತುಳುನಾಡಿನಲ್ಲಿ ಬೆಮ್ಮೆರು ಎನ್ನುವ ದೇವರು ಅಥವಾ ದೈವದ ಆರಾಧನೆಯ ಬಗ್ಗೆ ಸಾಕಷ್ಟು ಉಲ್ಲೇಖಗಳು ಸಾಕ್ಷ್ಯಾಧಾರಗಳು ಸಿಗುತ್ತವೆ. ಆದರೆ ಈ ಶಬ್ದದ ಬಳಕೆ ಸಮಸ್ಯಾತ್ಮಕವಾಗಿ ಕಾಣುತ್ತದೆ. ಈ ಗೊಂದಲಕ್ಕೆ ಕಾರಣ ಕೆಲವು ಕಡೆ ಬೆರ್ಮೇರು ಎಂಬ ಹೆಸರಿನ ದೈವದ ಆರಾಧನೆ ಕಂಡುಬಂದರೆ ಇನ್ನು ಕೆಲವು ಕಡೆ ಬೆರ್ಮೆ ಎಂಬ ದ್ರಾವಿಡ ಶಬ್ದ ಬ್ರಹ್ಮ ಎಂಬ ಸಂಸ್ಕೃತ ಶಬ್ದವಾಗಿ ಪರಿವರ್ತನೆ ಹೊಂದಿ ನಾಗಬ್ರಹ್ಮ, ನಾಗದೇವರು, ಬ್ರಹ್ಮಲಿಂಗೇಶ್ವರ, ಶಿವದೇವರು, ಬ್ರಹ್ಮ ಮುಗಿರ್ಕಳು ದೈವಗಳುಗಳ ಗುಡಿ ಅಥವಾ ಸ್ಥಾನದಲ್ಲಿ ಬೆರ್ಮೆರ ಸಾನ್ನಿಧ್ಯ, ಬ್ರಹ್ಮ ಬೈದಿರ್ಕಳು, ಕೋಟಿ ಚೆನ್ನಯ್ಯರೆಂಬ ಅವಳಿ ದೈವಗಳು ಮತ್ತು ಬೆರ್ಮೆರ ಸಾನ್ನಿಧ್ಯ ಬರ್ಮ ಬೈದೇಕಲು ಎಂಬ ಕೂಡುನುಡಿಯಲ್ಲಿ ಕಾಣಸಿಗುತ್ತದೆ. ಪ್ರಾಚೀನ ಆರಾಧನಾ ಕೇಂದ್ರಗಳ ದೇವರಿಗೆ ಬೇರೆ ಹೆಸರು ಕೊಡದೆ ಬೆರ್ಮೆರು ಅಥವಾ ಬ್ರಹ್ಮರು ಎಂದೇ ಕರೆಯುತ್ತಿದ್ದುದು ಉಂಟು. ಬೆರ್ಮೆರು ಬ್ರಹ್ಮ ಎಂಬ ನೇರ ಹೆಸರಿನ ದೈವವನ್ನು ಆರಾಧಿಸುವ ಪ್ರಾಚೀನ ಪೂಜಾ ತಾಣಗಳು ಅಲ್ಲಲ್ಲಿ ಉಳಿದಿವೆ. ಅವುಗಳಿಗೆ ಬ್ರಹ್ಮಸ್ಥಾನಗಳೆಂದು ಹೆಸರು. ತಮಿಳಿನ ಏನು ಪೂರ ವಿವರ ಏನು ಕೊರ್ಪುಜಿ ಒಂತೆ ತೀರ್ಥ ಪೋಪೇನ್. ತಮಿಳಿನ ಪೆರುಮಾನ್ ದ್ರಾವಿಡ ಭಾಷೆಗಳ ಪೈಕಿ ತಮಿಳು ಮೂಲ ದ್ರಾವಿಡ ಭಾಷೆಯ ಹೆಚ್ಚಿನ ಲಕ್ಷಣಗಳನ್ನು ಉಳಿಸಿಕೊಂಡಿರುವ ಭಾಷೆ ಎಂದು ಭಾಷಾ ವಿಜ್ಞಾನಿಗಳು ಹೇಳುತ್ತಾರಷ್ಟೆ. ಹಾಗಾಗಿ
ದೇವರು ಎನ್ನುವುದಕ್ಕೆ ತಮಿಳಿನಲ್ಲಿ ದ್ರಾವಿಡ ಮೂಲದ ಶಬ್ದಗಳು ಸಿಗಲೇಬೇಕು ಎಂದು ಹುಡುಕ ಹೊರಟರೆ 2-3 ಶಬ್ದಗಳು ಸಿಗುತ್ತವೆ. ಪೆರುಮಾನ್, ಪೆರುಮಾಳ್, ಪೆರುಮೈ ಎನ್ನುವುದು ತುಳುವಿನ ಬೆರ್ಮೆ ಶಬ್ದಕ್ಕೆ ಸಂವಾದಿ ಇದೆ. ವಿದ್ವಾಂಸರ ಅಭಿಪ್ರಾಯಗಳು. ಬೆರ್ಮೆರೆ ಅಂದರೆ ಬ್ರಹ್ಮ ಎಂದು ದೈವದ ಹೆಸರು, ಭೂತಗಳಲ್ಲಿ ಪ್ರಮುಖನಾದವನು ಎಂದು ಡಾಕ್ಟರ್ UP ಉಪಾಧ್ಯಾಯ ತುಳು ನಿಘಂಟು ಪನ್ಪೆರಾರು. SK ರಾಮಚಂದ್ರರಾಯರು ಬೆರ್ಮೆ ಎಂದರೆ ಒಂದು ಭೂತ ಅಥವಾ ಬ್ರಹ್ಮ ರಾಕ್ಷಸ ಎಂದು ಬಂತಿರೋರು ಎಂದು ಪರಿಗಣಿಸಿದ್ದಾರೆ. ಪೀಟರ್ ಜೆ ಕ್ಲಾಸ್ ಪಾಡ್ದನಗಳಲ್ಲಿ ಬೆರ್ಮೆರ್ ಮೂಲತಃ ರಾಜನಾಗಿ ಒಬ್ಬ ವನದೇವತೆ, ಆದರೆ ಆತ ಲೌಕಿಕ ರಾಜನೊಂದಿಗೆ ನಿಕಟ ಸಂಬಂಧವನ್ನು ಹೊಂದಿದ್ದನು. ರಾಜ್ಯದ ಜೀವಕಲೆ, ಸಂಪದಭಿವೃದ್ಧಿ ಹಾಗೂ ನಿಯಾಮಕ ವ್ಯವಸ್ಥೆಗಳನ್ನು ನೇರ್ಪುಗೊಳಿಸಲು ರಾಜನು ಬೆರ್ಮೆರನ್ನು ಆರಾಧಿಸಿ ಸಂತೃಪ್ತಿಗೊಳಿಸಬೇಕಾಗಿತ್ತು. ಬೆರ್ಮೆರೆ ಆವಾಸ ಸ್ಥಾನ ಕಾಡು. ಇಂದಿರಾ ಹೆಗ್ಡೆ ಅರ್ ಬಂಟರು ಅನ್ಪನ ಪುಸ್ತಕ ಬಂದು ಎಸ್.ಟಿ. ಶೆಟ್ರು ಕೋಟಿ ಚೆನ್ನಯ್ಯರ ಪಾಡ್ದನಗಳಲ್ಲಿ ಕೋಟಿ ಚೆನ್ನಯ್ಯರು ಎನ್ಮೂರ ಅರಮನೆಗೆ ಹೋಗುವ ದಾರಿಯಲ್ಲಿ ಕೆಮ್ಮಲೆಯ ಭೂತಸಾನ ಕಂಡು ದರ್ಶನ ಮಾಡುತ್ತಾರೆ. ಭೂತವು ಇವರಿಗೆ ಬಿಳಿಯ ಕುದುರೆ ಏರಿ ಖಡ್ಗಧಾರಿಯಾಗಿ ತಲೆಯ ಮೇಲೆ ಕೊಡೆ ಹಿಡಿದು ರಾಜಯೋಧನಂತೆ ಕಾಣಿಸುತ್ತದೆ. ಈ ಬ್ರಹ್ಮಚಿತ್ತವು ತುಳುವರ ಬ್ರಹ್ಮನೆಂದು ಅರ್ಥ ಮಾಡಿಕೊಳ್ಳಬೇಕಾಗುತ್ತದೆ. ಎಸ್.ಟಿ. ಶೆಟ್ಟಿ ಬೇರೆ ಪನ್ಪುನಂಚಿನ ಇಂಚ ಉಳ್ಳಾಲದ ಅಬ್ಬಕ್ಕ ರಾಣಿ ಜೈನಲಾದರೂ ಅವಳು ಜೈನ ಯಕ್ಷರೂಪದ ಭೂತಾರಾಧನೆಯನ್ನು ಪ್ರೋತ್ಸಾಹಿಸಿರಬೇಕು. ಜೈನ ತುಂಡರಸರು ತುಳುನಾಡಿನಲ್ಲಿ ಇದ್ದ ಕಾರಣ ಅವರ ಪ್ರಭಾವದಿಂದ ಬ್ರಹ್ಮ ಯಕ್ಷನು ಒಬ್ಬ ದೈವವಾಗಿ ತುಳುವರಿಗೆ ಜನಪ್ರಿಯನಾದ. ಅವನ ರೂಪ ಕುದುರೆ ಸವಾರನದು. ಕುದುರೆಯ ಕಾಲಡಿ ಹುಲಿಯ ಲಾಂಛನ, 2 ಕೈಗಳು, ಒಂದರಲ್ಲಿ ಖಡ್ಗ, ಇನ್ನೊಂದರಲ್ಲಿ ಮಾತುಲಂಗ ಫಲ. ಮಾತುಲಂಗ ಬಂಡ ಮಾಫಲದ ಫಲ. ತುಳುನಾಡಿನ ಬೆರ್ಮೆರ ರೂಪಗಳು. ಹಲವಾರು ಪಾಡ್ದನಗಳಲ್ಲಿ ಬೆರ್ಮೆರು ವೀಳ್ಯದೆಲೆಯಷ್ಟು ತೆಳ್ಳಗೆ, ಅಡಿಕೆಯಷ್ಟು ಉರುಟಾಗಿ, ತಾಳೆ ಮರದಷ್ಟು ವಿಶಾಲವಾಗಿ ಉದಿಸ್ತಾರೆಂದಿದೆ. ಎಡಭುಜದಲ್ಲಿ ಬೆಳ್ಳಿಯ ಜನಿವಾರ, ಬಲಭುಜದಲ್ಲಿ ಬಂಗಾರದ, ಎಕಡ ಆಯ್ತ ಪಾಡ್ದನನ್ ಪಂಡೇರರ್ ಬಂಗಾರದ ಜನಿವಾರ. ಅವರಿಗೆ ಕೆಲವು ತಲೆಯ ಮೇಲೆ 7 ಹೆಡೆ ಸತ್ತಿಗೆ ಇರುತ್ತದೆ. ಎಡಬಲಗಳಲ್ಲಿ ಹುತ್ತ ಅಥವಾ 100 ಹಾವುಗಳು ಇರುತ್ತವೆ. ಕೆಲವೊಮ್ಮೆ ಮೈಯೆಲ್ಲ ಹಾವುಗಳಿಂದ ಆವೃತವಾಗಿರುತ್ತದೆ ಎಂದು ಪಾಡ್ದನದ ಬರ್ಪುನಂಚಿನ ಅಂಶ. ಬೆರ್ಮೆರ್ ಎನ್ನುವುದು ರೂಢನಾಮ, ಕಾಮನ್ ನೌನ್ ಆಗಿರುವುದರಿಂದ ಒಂದು ಕಾಲದಲ್ಲಿ ಅದು ದೇವರು, ದೈವ ಮತ್ತು ಭೂತ ಎಂದು ನಾವು ಈಗ ವಿಂಗಡಿಸಬಹುದಾದ ಎಲ್ಲ ದೈವಿಕ ಶಕ್ತಿಗಳಿಗೂ ಸಲ್ಲುವ ಶಬ್ದವಾಗಿತ್ತು. ಹಾಗಾಗಿ ತುಳುವಿನ ಬೆರ್ಮೆರ್ ಮುಂದೆ ದೇವರಾಗಿ, ದೈವವಾಗಿ, ಭೂತವಾಗಿಯೂ ಪ್ರತ್ಯೇಕವಾಗಿ ಗುರುತಿಸಲ್ಪಟ್ಟರು. ಈಗ ಬೆರ್ಮೆರ್ ಎಂಬ ದೈವವನ್ನು ಹೊಸದಾಗಿ ನಂಬುವ ಪ್ರಸಂಗ ಬಂದಾಗ ಹೆಚ್ಚಾಗಿ ಪದ್ಮಕಲ್ಲು, ಶಿವಲಿಂಗದಂತಹ ಪಾಣಿಪೀಠ ಇಲ್ಲದ ಚಪ್ಪಟೆ ಕಲ್ಲು, ನಮ್ಮ ಎಂಚ ವಾರಿತಿಡು ಶಿವಲಿಂಗದ ರೀತಿಡು ಎಂಚ ಚಪ್ಪಟೆ ಐನ ಕಲ್ಲಿನ ಇಟ್ಟು ಪಾಡ್ದು ನಮ್ಮ ನಂಬುವ ಮನ್ಪುನೇನು. ಬೆರ್ಮೆರೆ ಆರಾಧನೆ. ಆರಾಧನೆ ಬೆರ್ಮೆರನ್ನು ಯಾವ ರೂಪದಲ್ಲಿ ಗ್ರಹಿಸಲಾಗಿ ಎನ್ನುವುದರ ಮೇಲೆ ನಿರ್ಧರಿತವಾಗುತ್ತದೆ. ನಮ್ಮ ವಾರೀತಿಡು ನಮ್ಮ ಗ್ರಹಿಸುವ ಆ ರೀತಿಡು. ಬ್ರಹ್ಮಲಿಂಗೇಶ್ವರ ಎಂದು ಬ್ರಹ್ಮಕಲಶ ವಿಧಿಪೂರ್ವಕ ಸ್ಥಾಪಿಸಿದ್ದಾರೆ ಎಂದು ವೈದಿಕ ಆಗಮನ ಶಾಸ್ತ್ರ ಪ್ರಕಾರ ನಿತ್ಯ ಪೂಜೆ, ನೈವೇದ್ಯ ಸಮರ್ಪಣೆ, ಪೂಜೆ, ಬಲಿ ಇತ್ಯಾದಿಗಳು ನಡೆಯುತ್ತವೆ. ದೈವ ಎಂಬ ಸಂಕಲ್ಪ ಇರುವಲ್ಲಿ ಕೋಲ ನೇಮಗಳು ನಡೆಯುತ್ತವೆ. ಕೋಲ ನೇಮ ನಡೆಸದೆ ಪರ್ವದಿನಗಳಂದು ಅಗೆಲು ನೈವೇದ್ಯ ಸಮರ್ಪಿಸಿ ಆರತಿ ಎತ್ತಿ ಪೂಜೆ ಮಾಡುವ ಕ್ರಮವು ಕೆಲವೆಡೆ ಕಂಡುಬರುತ್ತದೆ. ತಂಬಿಲ ಮತ್ತು ದರ್ಶನ ಸೇವೆ ಇರುವುದು ಉಂಟು. ಏನ ಈ ತೆಟ್ಟು ಉಂಟವೆ ಅನ್ನ ನಲ್ಲೊಂಜಿ 2 ಪುಟ ಉಂಟು. ಯಾವತ್ತಿ ಬಕ್ಕೊಂಜಿ ರಾಜೇಶ್ ಎಂಕ್ ಒಂದು ಫೋನ್ ಮಂತ್ ನಂಚಿನ ಪೊರ್ತುಡು ಪಂಡೆ ನಮ್ಮವಳು ಬೆಮ್ಮೆರ್ನ ಆರಾಧನೆ ನೆಜ್ಜಿ ಎಂಕ್ ಕೇರಳದ ಆ ಗಡಿ ಪ್ರದೇಶದ ಉಪ್ಪುನೆಂಚ ಪಂಡ ಸಂಕಲ್ಪ ಮಾತ್ರ ಸಂಕಲ್ಪಡು ನಾಗ ಬೆಮ್ಮೇರು ಸಂಕಲ್ಪಡು ಆರಾಧನೆ ಮನ್ಪುನೆತ್ತಂದೆ ಐನ ಇಂದು ಕಟ್ಟದು ಭೂತ ಕಟ್ಟದು ದೈವ ಕಟ್ಟದು ಇಜ್ಜಿ ದೈವ ಕಟ್ಟದ ಆರಾಧನೆ ಮನ್ಪುನಂಚಿ ನಾವು ನಮ್ಮ ಗಡಿ ಕಡತ್ತದು ಇಂಚಿ ಬತ್ತಿ ಬೊಕ್ಕ ಉಪ್ಪುನಂಚಿ ನಾವು ಬಾಂಬೆ ದೇಕ್ಲು ಸುರು ಮಂದನ್ನ ಸರಿ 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 ಎಂಕೆ ಇದು ಪೊರ್ತು ಕೆಲವು ವಿಚಾರನ ನಿಕ್ಲ ತುಂಬುದಿಯರೆ ಅವಕಾಶ ಮಂತುಕೊಳ್ರು ನಂಚಿನ ತುಳುವಪ್ಪೆ ಜೋಕ್ಲೆಗ್ ಮಾತಿರೆಗ್ಲ ಸೊಲ್ಮೆ ಸಂದಾದ್ ಎನ್ನ ಪಾತೆರನಂತವೆ ಸ್ವಲ್ಪ ಶೇಣೆ ಕಿಶೋರ್ ರೈಲು ಭಾರಿ ಪೊರ್ಲುಡು
ಬೆರ್ಮನ ಬಗ್ಗೆ ಪಂಡೇರು ಐತ ಒಟ್ಟಿಗೂ ಜನಾಧಾರ ಭಟ್ರನ ಕೊರ್ತಿನಂಚಿನ ಅವನ್ನೆಲ್ಲ ಓದಿರು ನಂಗೆ ಭಾರಿ ಪುಗರ್ತದ ಸಂಶೋಧಕಿ ಲೇಖಕಿ ಡಾಕ್ಟರ್ ಲಕ್ಷ್ಮೀ ಜಿ ಪ್ರಸಾದ್, ಕನ್ನಡ ಉಪನ್ಯಾಸಕಿ, ಸರ್ಕಾರಿ ಕಾಲೇಜ್ ಬ್ಯಾಟ್ರಾಯನ್ಪುರ ಬೆಂಗಳೂರು. ಮೇರ್ನ ಆರ್ನ ಡಿಗ್ರಿ ಮಾತ ಓದೋಣ ಸುಮಾರು ಬರ್ತಾವೆ. ಆರ್ನ ಶಿಕ್ಷಣ MA ಕನ್ನಡ 4ನೇ ರ್ಯಾಂಕ್ಡ್ ಪಾಸ್ ಆತೇರೆ, MA ಸಂಸ್ಕೃತ 1ನೇ ರ್ಯಾಂಕ್ಡ್ ಪಾಸ್ ಆತೇರೆ, MA ಹಿಂದಿ ಮಲ್ತೇರೆ, ಶಾಸ್ತ್ರಶಾಸ್ತ್ರ ಡಿಪ್ಲೊಮೊ ಸುರುತ್ತರ ರ್ಯಾಂಕ್ ತೆಗೆದಾರು. ಹಂಪಿ ಯೂನಿವರ್ಸಿಟಿಡ್ PhD. ಆರ್ನ ಕೃತಿಕಲು ತುಂಡು ಭೂತಲು, ಕಂಬಳ ಕೋರಿ ನೇಮ, ತುಳು ನಾಡಿನ ಅದ್ಭುತ ಭೂತಗಳು, ದೈವಿಕ ಕಂಬಳ ಕೋಣ, ಭೂತಗಳ ಅದ್ಭುತ ಜಗತ್ತು, ತುಳುನಾಡಿನ ನಾಗಬ್ರಹ್ಮ ಮತ್ತು ಕಂಬಳ, ಒಂದು ವಿಶ್ಲೇಷಾತ್ಮಕ ಅಧ್ಯಯನ, ಪಾಡ್ದನ ಸಂಪುಟ, ಚಂದಬಾರಿ ಗೋಪಾಲ ಮತ್ತು ಇತರ ಪಾಡ್ದನಗಳು, ತುಳು ಜನಪದ ಕವಿತೆಗಳು, ಶಿಕ್ಷಣ ಲೋಕ, ಕರಾವಳಿಯ 1001 ದೈವಗಳು, ಅರೆಗೆ ಬೈದಿನ ಪ್ರಶಸ್ತಿ, ಕರಾವಳಿ ರತ್ನ, ಕರ್ನಾಟಕ ಜಾನಪದ ಪರಿಷತ್ ಪ್ರಶಸ್ತಿ, ಸಾಧಕ ರತ್ನ, ಬಲೀಂದ್ರ ಪುರಸ್ಕಾರ, ಮರೆಯದ ಮಾಣಿಕ್ಯ ಪುರಸ್ಕಾರ, ಆದರ್ಶ ಶಿಕ್ಷಕಿ ಪುರಸ್ಕಾರ, ಔಟ್ಸ್ಟ್ಯಾಂಡಿಂಗ್ ಟೀಚರ್ ಅವಾರ್ಡ್, ಜಯಪ್ರಕಾಶ್ ನಾರಾಯಣ್ ರಾಷ್ಟ್ರೀಯ ಮಹಿಳಾ ರತ್ನ ಪುರಸ್ಕಾರ, ಕರ್ನಾಟಕ ಭೂಷಣ ಪ್ರಶಸ್ತಿ. ನಾನು ಒಂಜಾತು ಉಂಡು ಈ ಸಂದರ್ಭ ಅವರು ಒಂತೆ ಪಂಡ ಅಯ್ಯವು ಎನ್ನ ಅಂತ ಪಂಡೇರು ಇತ್ತೆ ಅವ್ರನ್ನ ಬೆರ್ಮೇರ್ನ ಬಗ್ಗೆ ಒಂಜಿ ಪೇಪರ್ ಪ್ರೆಸೆಂಟೇಷನ್ ಮಲ್ಪೇರು. ಲಕ್ಷ್ಮೀ ಪ್ರಸಾದ್ ಮೇರೆಗೆ ಎದುಕೊಲ್ವ. ಅಜ್ಞಾನತಿಮಿರಾಂಧಸ್ಯ ಜ್ಞಾನಾಂಜನ ಶಲಾಕಯ ಚಕ್ಷುರುನ್ಮೀಲಿತಂ ಏನ ತಸ್ಮೈ ಶ್ರೀ ಗುರವೇ ನಮಃ. ಅಜ್ಞಾನವೆಂಬ ಕತ್ತಲಿನಲ್ಲಿ ಮುಳುಗಿ ಕುರುಡಾಗಿದ್ದ ನನ್ನ ಕಣ್ಣುಗಳನ್ನು ತೆರೆಯಿಸಿದ ನನ್ನ ಗುರು ವೃಂದಕ್ಕೆ ತಲೆಬಾಗಿದ್ದೇನೆ. ಸ್ಥಳ ದೈವ ಮಹೇಶ್ವರನಿಗೆ ತಲೆಬಾಗಿದ್ದೇನೆ. ವೇದಿಕೆಯಲ್ಲಿ ಉಪಸ್ಥಿತಿರುವಂತಹ ಇಂದಿನ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸಿದಂತಹ ಗಣ್ಯರಿಗೆ, ವೇದಿಕೆಯ ಆಹ್ವಾನಿತ ಅತಿಥಿಗಳಿಗೆ ಹಾಗೂ ಈ ಸಭೆಗೆ ಆಗಮಿಸಿದಂತಹ ಎಲ್ಲ ಗಣ್ಯರಿಗೆ ನಮಿಸಿದ್ದೇನೆ. ನಾನು ನೇರವಾಗಿ ವಿಷಯ ಪ್ರವೇಶ ಮಾಡ್ತೇನೆ. ತುಳುನಾಡಿನ ನಾಗಬ್ರಹ್ಮ ಮತ್ತು ಕಂಬಳ ಒಂದು ವಿಶ್ಲೇಷಣಾತ್ಮಕ ಅಧ್ಯಯನ ನನ್ನ PhD ಥೀಸಿಸ್. ಇದರಲ್ಲಿ ನಾಗಾರಾಧನೆ ಜೊತೆಗೆ ಬೆರ್ಮೇರ್ನ ಆರಾಧನೆ ಸೇರಿಕೊಂಡು ಹೋದ್ದು. ವಾಸ್ತವದಲ್ಲಿ ಕರಾವಳಿಯ 1001 ದೈವಗಳನ್ನು ಪುಸ್ತಕ ಬರಲಿಕ್ಕೆ ಕೂಡ ಇದೇ ಕಾರಣ ಆಯಿತು. ನಾನು ನಾಗಬ್ರಹ್ಮ ಆರಾಧನೆ ಇದನ್ನು ಅಧ್ಯಯನ ಮಾಡಲಿಕ್ಕೆ ಹೋದಾಗ ತುಂಬ ವಿಷಯವನ್ನು ಅಧ್ಯಯನ ಮಾಡಬೇಕಾಯಿತು. ಕೋಟಿ ಚೆನ್ನೈರಿಗೂ ಅಧಿದೈವ ಬೆರ್ಮೇರು, ಮುಗೇರರಿಗೂ ಅಧಿದೈವ ಬೆರ್ಮೇರು, ಆಲಡೆಗಳಲ್ಲೂ ಬೆರ್ಮೇರಿಗೆ ಆರಾಧನೆ, ಚಿತ್ತೇರಿಗಳಲ್ಲೂ ಬೆರ್ಮೇರಿಗೆ ಆರಾಧನೆ. ಆಗ ಬೆರ್ಮೇರ್ನ ಪರಿವಾರ ದೇವಗಳಿಗೆ ಅಲ್ಲಿ ಜೊತೆಗೆ ಆರಾಧನೆ ಆಗುವ ದೇವಗಳ ಬಗ್ಗೆ ಕೂಡ ಅಧ್ಯಯನ ಮಾಡ್ತಾ ಹೋದೆ. ಆಗ ನನಗೆ ತುಂಬ ವಿಸ್ತೃತವಾದ ಮಾಹಿತಿ ಸಿಕ್ತು. ನಾನೇನು ಅಂದ್ಕೊಂಡಿದ್ದೆ, ಡಾಕ್ಟರ್ ವಿವೇಕರೈಗಳು, ಡಾಕ್ಟರ್ ಚಿನ್ನಪ್ಪಗೌಡರು ಭೂತಾರಾಧನೆ ಬಗ್ಗೆ ಅಧ್ಯಯನ ಸಂಪೂರ್ಣ ಮಾಡಿದರೆ ಇನ್ನೇನು ಮಾಡಲಿಕ್ಕಿಲ್ಲ ಅಂತ ಅಂದ್ಕೊಂಡಿದ್ದೆ. ಆದರೆ ಅವರ ಪಟ್ಟಿಯಲ್ಲಿ ಕೂಡ ಇಲ್ಲದ ದೈವದ ಮಾಹಿತಿ ನನಗೆ ಸಿಗ್ತಾ ಹೋಗ್ತು. ಬಹುಶಃ ಕರಾವಳಿಯ 1001 ದೈವಗಳು ಅಧ್ಯಯನ ಮಾಡಲಿಕ್ಕೆ ಬಹುಶಃ ಈ ಒಂದು ಥೀಸಿಸ್ ಕಾರಣ ಆಗಿದೆ. ಅದಕ್ಕಿಂತ ಹೆಚ್ಚಾಗಿ ಈ ಥೀಸಿಸ್ 2013ರಲ್ಲಿ ಪಬ್ಲಿಷ್ ಆದಾಗ ಡಾಕ್ಟರ್ ವಾಮನಾನಂದ ಅವರ ಒಂದು ಮುನ್ನುಡಿಯನ್ನು ಬರ್ಕೊಟ್ರು. ಬಹುಶಃ ನನಗೆ ಅದುವೇ ಪ್ರೇರಣೆ ಆಯಿತು. ಬರ್ನೆಲ್ ಮ್ಯಾನರ್ ತೋರಿಸಿದ ದಾರಿಯಲ್ಲಿ 1001 ಗುರಿಯೆಡೆಗೆ ಅಂತ ಅವ್ರು ಬರ್ತರು. ಅಂದರೆ ಅದಾಗಲೇ ನಾನು ಈ ವಿಶಿಷ್ಟ ಪರಿವಾರ ದೈವಗಳ ಬಗ್ಗೆ, ಇಷ್ಟ ತನಕ ಎಲ್ಲೂ ಹೆಸರು ಕೂಡ ದಾಖಲಾಗದ ದೈವಗಳ ಬಗ್ಗೆ ಬರಿತಾ ಇದ್ದೆ, ಅವರ ಜೊತೆಗೆ ಚರ್ಚೆ ಮಾಡ್ತಾ ಇದ್ದೆ, ಬ್ಲಾಗಲ್ಲಿ ಬರಿತಾ ಇದ್ದೆ. ಆಗ ಅವರು ಹೇಳಿದರು, ಈ ಗುರಿ ಸಾವು ಇರದ ಒಂದು ಗುರಿ ಮತ್ತು 1001 ಗುರಿ ಕೂಡ ಅಂತ. ಅದು ಕಾರಣ ಆಯ್ತು ನನಗೆ. ನಾನು ಸಣ್ಣಾಗಿರುವಾಗ ನೀವು ತಾರೆ ಜಮೀನ್ ಸರ್ಫರ್ ಸಿನಿಮಾ ನೋಡಿದಿರಲ್ಲ, ಒಂದು ಡಿಸ್ಲೆಕ್ಸಿಯಾ ಇರುವ ಬೇಬಿಯ ಕತೆ. ನನಗೆ ಸಣ್ಣಾಗಿರುವಾಗ ಈ ಕತೆ ಇತ್ತು. ಬಹುಶಃ ನನ್ನ ತಂದೆ ತಾಯಿಗೆ, ಚಿಕ್ಕಪ್ಪನಿಗೆಲ್ಲ ನನಗೆ ಹೇಳಿಕೊಡ್ಲಿಕ್ಕಾಗದೆ ನನ್ನ ಚಿಕ್ಕಪ್ಪ ಪದೇ ಪದೇ ಹೇಳ್ತಾ ಇದ್ದ ಮಾತು ಈಗಲೂ ನೆನಪಿದೆ, 2 ಪೆಟ್ಟು ಕೊಟ್ಟು, ಇವಳಿಗೆ ಆ ಬ್ರಹ್ಮನೇ ಬರಬೇಕು ಹೇಳಿಕೊಡ್ಲಿಕ್ಕೆ ಅಂತ. ಕೊನೆಗೂ ಆ ಬ್ರಹ್ಮರೇ ಬಂದರು ನನ್ನ ಪಾಲಿಗೆ. ನಾನು ಆ ವಿಷಯವನ್ನೇ ಪ್ರಾರಂಭ ಮಾಡ್ತೇನೆ. ನಾಗಾರಾಧನೆ ಜೊತೆಗೆ ಬೆರ್ಮೇರ ಆರಾಧನೆ ತುಳುನಾಡಿನಲ್ಲಿ ಸೇರಿ ಹೋಗಿದೆ. ಅದರ ಬೇರೆ ಬೇರೆ ವಿಭಾಗ ಯಾವುದು ಅಂತ ಹೇಳ್ತೇನೆ.
ನಾಗಾರಾಧನೆ ಮತ್ತು ಬೆರ್ಮೆರಾಧನೆ ವೈದಿಕ, ತಾಂತ್ರಿಕ ಮತ್ತು ಜನಪದ ವಿಧಾನಗಳಲ್ಲಿ ನಡೀತದೆ. ಇಲ್ಲಿ ನಾಗರ ಪಂಚಮಿ, ಅನಂತನ ವ್ರತ, ನಾಗಪ್ರತಿಷ್ಠೆ, ಬ್ರಹ್ಮಚಾರ್ಯ ಆರಾಧನೆ, ಸರ್ಪ ಸಂಸ್ಕಾರ, ನಾಗ ಪ್ರತಿಷ್ಠಾಪನೆ, ಬ್ರಹ್ಮ ಸಮಾರಾಧನೆ, ಸುಬ್ರಹ್ಮಣ್ಯ ಆರಾಧನೆ, ಬ್ರಹ್ಮಚಾರ್ಯ ಆರಾಧನೆಗಳು ವೈದಿಕ ಮೂಲ ನಾಗಬ್ರಹ್ಮ ಆರಾಧನಾ ಪ್ರಕಾರಗಳಾದರೆ, ನಾಗಬ್ರಹ್ಮ, ಡಕ್ಕೆಬಲಿ, ನಾಗಮಂಡಲ, ಡಕ್ಕೆಬಲಿ, ಆಶ್ಲೇಷ ಬಲಿ, ನಾಗದರ್ಶನ, ತಂಬಿಲ, ಹಾಲಿಟ್ಟು ಸೇವೆ ತಾಂತ್ರಿಕ ಮೂಲ ಪ್ರಕಾರಗಳಾಗಿವೆ. ತನಿ ಎರೆಯುವುದು, ಕಂಚುಲು ಸೇವೆ, ಕದಿರುಕಟ್ಟಿ ಸೇವೆ, ಕಾಡ್ಯನಾಟ, ಪಾಣರಾಟ, ಬಾಕುಡರ ಸರ್ಪಕೋಲ, ಬೆರ್ಮೆರ ಸೇವೆ, ಮಡೆ ಸ್ನಾನ, ಪುಂಡಿಪಣವು, ಸ್ವಾಮಿ ಆರಾಧನೆ, ಬೆರ್ಮೆರೆ ಕೋಲ, ಕಂಬಳದ ನಾಗ ಬೆರ್ಮೇರ್, ಗರಡಿಯ ಬೆರ್ಮೇರ್, ಆಲಡೆಗಳ ಬೆರ್ಮೇರ್, ಮುಗೇರ್ಲು ಸಂಕೀರ್ಣದ ಬೆರ್ಮೇರ್ ಆರಾಧನೆ, ಮೂರಿಳು ಆರಾಧನೆ, ಸರ್ಪಂತುಳ್ಳಲ್, ಸರ್ಪಂಕಳಿಗಳು ಜನಪದ ಆರಾಧನೆಗಳಾಗಿವೆ. ತುಳುವರ ಬೆರ್ಮೇರ್ ತ್ರಿಮೂರ್ತಿಗಳಲ್ಲಿ ಒಬ್ಬನಾದಂಥ ಚತುರ್ಮುಖ ಬ್ರಹ್ಮನಲ್ಲ. ಆತ ಎಲ್ಲ ಭೂತಗಳ ಒಡೆಯ. ತುಳುನಾಡಿನ ಭೂತಗಳಿಗೆಲ್ಲ ಆತ ಅಧ್ಯಕ್ಷ. ಬೆರ್ಮೆರ ಬೀರ ಪಾಡ್ದನದಲ್ಲಿ ಆತನ ಜನನದ ಬಗ್ಗೆ ವಿವರವಿದೆ. ತುಳುವರ ಬೆರ್ಮೆ ಈ ಬ್ರಹ್ಮನ ಬಗ್ಗೆ ಸುಶೀಲ ಪಿ ಉಪಾಧ್ಯಾಯರು, ತುಳುವರ ಬೆರ್ಮ ತ್ರಿಮೂರ್ತಿಗಳಲ್ಲೊಬ್ಬನಾದ ಬ್ರಹ್ಮನಲ್ಲ, ಜೈನ ಸಂಪ್ರದಾಯದಿಂದಾಗಿ ತುಳು ಸಂಸ್ಕೃತಿಯಲ್ಲಿ ಸೇರಿ ಹೋದ ಯಕ್ಷಬ್ರಹ್ಮನು ಅಥವಾ ನಾಗಬ್ರಹ್ಮನು ಅಥವಾ ತುಳುವರದ್ದೇ ಆದ ಇನ್ನೊಬ್ಬ ಬ್ರಹ್ಮನು ಇರಬೇಕು ಎಂದು ಹೇಳಿದ್ದಾರೆ. ಕೆಲವು ಪಾಡ್ದಗಳಲ್ಲಿ ಬೆರ್ಮೇರು ಎಂದು, ಕೆಲವು ಪಾಡ್ದಗಳಲ್ಲಿ ಈತನ ನಾಗ ಬೆರ್ಮೇರು ಎಂದು ಹೇಳಲಾಗಿದೆ. ನಾಗಬ್ರಹ್ಮನಿಗೆ ದೈವದ ರೂಪದಲ್ಲಿ ಕೂಡ ಬೆರ್ಮೇರಿಗೆ ಆರಾಧನೆ ಇದೆ. ಏಕೆ ನಾಗ ಬೆರ್ಮೇರ್ ಕೋಲ ಅಂತ ಹೇಳ್ತಾರೆ. ಇದಲ್ಲದೆ ಬೆರ್ಮೇರ್ ಕೋಲ ಕೂಡ ಇದೆ. ನಾಗ ಬೆರ್ಮೇರ್ ಕೋಲ ಬೇರೆ ಇದೆ, ಬೆರ್ಮೇರ್ ಕೋಲ ಇದೆ, ಹಲವಾರು ಕಡೆಗಳಲ್ಲಿ ನಡೀತದೆ. ಇವನ ಜೊತೆಗೆ ನಾಗ ಬೆರ್ಮೇರ್ ಜೊತೆಗೆ ಲೆಕ್ಕೆಸಿರಿ, ಗುಳಿಗ, ನಂದಿಕೋಣ ಮೊದಲಾದ ದೈವಗಳಿಗೆ ಕೂಡ ಕೋಲ ತಂಬಿಲ ರೂಪದಲ್ಲಿ ಸೇವೆ ನಡೀತದೆ. ಜೈನರ ಯಕ್ಷಬ್ರಹ್ಮ ಪಾರ್ಶ್ವನಾಥ ರಕ್ಷಣೆಯ ಹೊಣೆಯನ್ನು ಹೊತ್ತಿರುವಂತಹ ಯಕ್ಷ ಯಕ್ಷಬ್ರಹ್ಮನು ಕುದುರೆ ಏರಿ ಕುಳಿತ ವೀರನಾಗಿ ಕಾಣಿಸ್ತಾನೆ. ಧರಣೇಂದ್ರ ಯಕ್ಷನಿಗೆ ನಾಗ ಸಂಬಂಧಿ ಕಥೆ ಇದೆ. ನಾಗಬ್ರಹ್ಮನು ಮೇಲ್ಭಾಗ ಪುರುಷನಾಗಿಯೂ ಕೆಳಭಾಗ ನಾಗರೂಪಿಯಾಗಿ ಕಾಣಿಸ್ಕೊಳ್ತಾನೆ. ಕೆಲವು ಕಡೆ ಒಂದು ಬದಿ ನಾಗನನ್ನು, ಇನ್ನೊಂದು ಕಡೆಯಲ್ಲಿ ಪುರುಷ ರೂಪವನ್ನು ಕೆತ್ತಿರುವ ನಾಗಬ್ರಹ್ಮನ ಮೂರ್ತಿಗಳಿವೆ. ಪೀಟರ್ ಜೆ ಕ್ಲಾಸ್ ಅವರು ಬೆರ್ಮೇರ್ ಒಬ್ಬ ವನದೇವತೆ, ಆತನ 2 ಮುಖಗಳು ರಾಜನ ಕರ್ತವ್ಯ ಮತ್ತು ಸಂಪದ ಅಭಿವೃದ್ಧಿಯನ್ನು ಸೂಚಿಸುತ್ತವೆ ಎಂದು ಹೇಳಿದ್ದಾರೆ. ಕೆಲವೊಂದು ತುಳುನಾಡಿನ ಶಾಸನಗಳು ಬ್ರಹ್ಮನನ್ನು ದೇವರೆಂದು ಉಲ್ಲೇಖಿಸಿದ್ದು, ಆದರೆ ಬಹಳ ವಿಚಿತ್ರವೆನ್ನುವಂತೆ ಆತನನ್ನು ಭೂತಗಳ ಸಾಲಿಗೆ ಸೇರಿಸಿವೆ. ನಾಗನನ್ನು ಬ್ರಹ್ಮನೊಂದಿಗೆ ಅವಿಭಾಜ್ಯವಾಗಿ ವಿಂಗಡಿಸಲಾಗಿದೆ ಎಂದು ಡಾಕ್ಟರ್ ಗುರುರಾಜ ಭಟ್ಟೆ ಹೇಳಿದ್ದಾರೆ. ಬೆರ್ಮೇರು ತುಳುವರ ಆದಿದೈವವಾಗಿದ್ದು ತುಳುನಾಡನ್ನು ಆಡಿದ ಜನಾನುರಾಗಿ ಅರಸ. ಈತ ಮಾತಿಗೆ ತಪ್ಪದೆ ರಾಜ್ಯವನ್ನು ಕಳೆದುಕೊಂಡು ಅಲೆದಾಡಿದ ಪ್ರದೇಶಗಳು ಬ್ರಹ್ಮತಾಣಗಳು ಎಂದು ಡಾಕ್ಟರ್ ಅಮೃತ್ ಸೋಮೇಶ್ವರ ಅವರು ಹೇಳಿದರು. ಈ ಹಿರಿಯ ಅರಸನನ್ನು ಮಾತಿಗೆ ಸಿಲುಕಿ ಮೋಸ ಮಾಡಿದವರು ಯಾರೆಂಬ ಬಗ್ಗೆ ಸ್ಪಷ್ಟತೆ ಇಲ್ಲವಾಗಿದ್ದರು. ಬಲೀಂದ್ರನ ಜೊತೆಗೆ ಆತನ ಕತೆ ಸಮೀಕರಣಗೊಂಡಿದೆ. ಮಾತಿಗೆ ಕಟ್ಟು ಬಿದ್ದು ರಾಜ್ಯ ಕಳಕೊಂಡ ಎಂಬ ಕತೆ ಪಾಡ್ದನದಲ್ಲಿದೆ. ಇದೇ ರೀತಿ ಬೆರ್ಮೇರ ಒಂದು ಪಾಡ್ದನ ಇದೆ. ಇದರಲ್ಲಿ ಏಕಸಾಲೆರು ಮತ್ತು ದೆಯ್ಯಾರ್ನ ಚಕ್ರವರ್ತಿ ಲಕ್ಷಣವನ್ನು ಒಳಗೊಂಡಂತೆ ಹುಟ್ಟಿದಂಥ ಮಗು ಬೆರ್ಮೇರು. ಈತ ಹುಟ್ಟಿದ ಸ್ವಲ್ಪ ಸಮಯಕ್ಕೆ ತಾಯಿ ಮತ್ತು ತಂದೆ ಯುದ್ಧಕ್ಕೆ ಹೋಗ್ತಾರೆ, ದಂಡಿಗೆ ಹೋಗ್ತಾರೆ. ತಾಯಿ ಹಠ ಮಾಡಿ ಹೋಗುವಂಥದ್ದು. ಆಗ ತನ್ನ ಮಗನನ್ನು ಗುಂಡಬ್ಬೆ ಜೊತೆಗೆ ತನ್ನ ಚಿಕ್ಕಮ್ಮನಿಗೆ ಸುಪರ್ದಿಗೆ ಒಪ್ಪಿಸಿ ಹೋಗ್ತಾರೆ. ಆಗ ಮಗನಲ್ಲಿ ಒಂದು ಮಾತು ತಗೊಳ್ತಾರೆ, ನಾನು ಗಟ್ಟ ಹತ್ತಿ ಹೋಗುವುದಿಲ್ಲ ಅಂತ ಮಾತು ಕೊಡು ಅಂತ. ಇವನು ಗಟ್ಟ ಹತ್ತಿ ಹೋಗುವುದಿಲ್ಲ ಅಂತ ಮಾತು ಕೊಡ್ತಾನೆ. ಆದರೆ ಮತ್ತೆ ಅಲ್ಲಿ ಸ್ಥಳೀಯವಾಗಿ ಎಲ್ಲ ವಿರೋಧ ಆಗ್ತದೆ, ಯುದ್ಧ ಆಗ್ತದೆ. ನಂತರ ಕೋಪಗೊಂಡು ಆತ ಗಟ್ಟ ಹತ್ತಿ ಹೋಗ್ತಾನೆ, ತಾಯಿಗೆ ಕೊಟ್ಟ ಮಾತಿಗೆ ತಪ್ತಾನೆ. ಇದರಿಂದಾಗಿ ಅವನಿಗೆ ಪರಂಪರೆಯಿಂದ ಬಂದಂತಹ ರಾಜ್ಯ ತಪ್ಪಿ ಹೋಗ್ತದೆ. ಏಕಸಾಲರು ಇಲ್ಲಿ ಅರಸರಾಗಿದ್ರಲ್ವ, ಆ ರಾಜ್ಯ ಅವನಿಗೆ ತಪ್ಪಿ ಹೋಗ್ತದೆ ಅಂತ ಕಥೆ ಇದೆ. ಅಲ್ಲಿಂದ ಆತ ಸುಬ್ರಹ್ಮಣ್ಯಕ್ಕೆ ಬಂದು ಕುಮಾರಧಾರ ನದಿಯನ್ನು ತಿರುಗಿಸ್ತಾನೆ. ಹಾಗೆ ಬೆರ್ಮೇರಾಗಿ ಸುಬ್ರಹ್ಮಣ್ಯನಾಗಿ ನೆಲೆಯಾಗ್ತಾನೆ ಅಂತೇಳಿ ಒಂದು ಕಥಾನಕಿದೆ ಬೆರ್ಮೇರ ಸಂಧಿಯಲ್ಲಿ. ಹೀಗೆ ಒಂದು ಹಲವಾರು ಕಥಾನಕಗಳಿವೆ. ನಮಗೆ ಮೂಲವನ್ನು ಗುರುತಿಸುವಂಥ ಒಂದು ಮೂಲ ಆಶಯವನ್ನು ಮಾತ್ರ ಗುರುತಿಸಬೇಕಾಗಿದೆ. ಅಳುಪರ ಅರಸೊತ್ತಿಗೆ ಕೊನೆಯವರೆಗೆ, ಅಂದರೆ ಸುಮಾರು 14ನೇ ಶತಮಾನದ ಕೊನೆಯವರೆಗೆ ತುಳುವರ ಬ್ರಹ್ಮನು ವೈದಿಕ ಚತುರ್ಮುಖ ಸ್ವರೂಪದ ಬ್ರಹ್ಮನಾಗಿ ಈ ನೆಲದಲ್ಲಿ ಚಿತ್ರಿತವಾಗಿಲ್ಲ, ಹಾಗೂ ನಾಗನು ಸುಬ್ರಹ್ಮಣ್ಯವೊಂದಿಗೆ ಸೇರ್ಪಡೆಗೊಂಡಿಲ್ಲ ಎಂದು ಪೀಟರ್ ಜೆ ಕ್ಲಾಸ್ ಹೇಳ್ತಾರೆ. ಕುದುರೆಯ ಮೇಲೆ ಕುಳಿತ ಖಡ್ಗಧಾರಿಯಾದ, ತಲೆಯ ಮೇಲೆ ಕೊಡೆ ಹಿಡಿದುಕೊಂಡ ರಾಜಯೋಧನಾಗಿ ಚಿತ್ರಿತವಾಗಿರುವ ಬ್ರಹ್ಮನ ಸ್ವರೂಪದಲ್ಲಿ ಜೈನರ ಪ್ರಭಾವ ಇದೆ ಎಂದು ಗುರುರಾಜ ಭಟ್ ಹೇಳ್ತಾರೆ. ಜೈನರ ಯಕ್ಷಬ್ರಹ್ಮ ಪಾರ್ಶ್ವನಾಥನ ರಕ್ಷಣೆಗೆ ಇರುವಂತಹ ಯಕ್ಷ. ಈತ ಕುದುರೆ ಏರಿದ ವೀರನಾಗಿ ಚಿತ್ರಿಸಿದ್ದಾನೆ. ಆದರೆ ಶಾಂತ ಸ್ವರೂಪದಲ್ಲಿ ಕೂಡ, ಈಗ ಕಾರ್ಕಳದ ಬಾಹುಬಲಿ ಬೆಟ್ಟದ ಎದುರುಗಡೆ ಮಾನಸ್ತಂಭ ಇದೆ, ಬ್ರಹ್ಮನ ಅಲ್ಲಿ ಮೂರ್ತಿ ಇದೆ, ಅಲ್ಲಿ ಆತ ಯೋಗಿಯಂತೆ ಕುಳಿತುಕೊಳ್ತಾನೆ. ಅಲ್ಲಿ ಕುದುರೆ ಏರಿದ ವೀರನಾಗಿಲ್ಲ, ಆದರೆ ಆ ಕಂಬದ ಬುಡದಲ್ಲಿ ಅಲ್ಲಿ ಆತ ಕುದುರೆ ಏರಿದ ವೀರನಾಗಿ ಚಿತ್ರಿಸಲ್ಪಡ್ತಾನೆ. ಶಾರ್ಟ್ ಮಾಡ್ತೇನೆ, ಹಾಗೆ ಮುಂದಕ್ಕೆ ಹೋಗ್ತೇನೆ. ನಾನು ಆ್ಯಕ್ಚುಲಿ ನಾನು ಬರೆದದ್ದು 18 ಪೇಜ್ ಇದೆ.
ಇಲ್ಲಿ ಬೆರ್ಮೇರಿಗೆ ಕೋಲ ಆಗಿ ಆರಾಧನೆ ಆಗ್ತದೆ. ಈ ಬೆರ್ಮೇರ್ ಭೂತದ ಸ್ವರೂಪ ಹೀಗಿದೆ. ಕಂಬಳದಲ್ಲಿ ಆರಾಧನೆ ಆಗುವ ಬೆರ್ಮೇರ್ ಮುಖವರ್ಣಿಕೆ ಬಹಳ ಸರಳವಾಗಿದೆ. ಮುಖಕ್ಕೆ ಹಳದಿ ಬಣ್ಣ, ಹಣೆಯಲ್ಲಿ ಯು ಆಕಾರದ ಬಿಳಿನಾಮ, ಕೆನ್ನೆಗೆ ಮುದ್ರೆ ಇರ್ತದೆ. ಕಂಬಳದಲ್ಲಿ ಆರಾಧನೆ ಆಗುವಾಗ ಹಿಡಿಯುವ ಬಿಲ್ಲು ಬಾಣವನ್ನು ಕೂಡ ತೆಂಗಿನ ಕಡ್ಡಿ ಹಾಗೂ ಪಾನ್ದೇವಿನಿಂದ ತಯಾರಿಸ್ತಾರೆ. ತಲೆಪಟ್ಟ, ಮುಡಿ ಎಲ್ಲವನ್ನು ತೆಂಗಿನ ತರೆಯಿಂದ ತಯಾರಿಸಿರ್ತಾರೆ. ಕಂಬಳದಲ್ಲಿ ಆರಾಧನೆ ಆಗುವಾಗ ಒಂದು ವಿಶಿಷ್ಟತೆ, ಕಾಲಿಗೆ ಗಗ್ಗರ ಕಟ್ಟುವುದಿಲ್ಲ, ಗಗ್ಗರದೆಚ್ಚಿ ಇರುವುದಿಲ್ಲ. ಅಲ್ಲಿ ಗಗ್ಗರ ಇದೆ, ಗಗ್ಗರದೆಚ್ಚಿ ಇರುವುದಿಲ್ಲ ಕಂಬಳದಲ್ಲಿ ಆರಾಧನೆ ಆಗುವಾಗ. ಬೆರ್ಮೇರಿಗೆ ದೊಡ್ಡ ಮೀಸೆ, ಅಣಿ ಇದ್ದು ಅರಸೊತ್ತಿಗೆ ಪ್ರತೀಕವಾಗಿ ಬಿಲ್ಲು ಬಾಣ ಇರುವಂತಹ ಚಿತ್ರಣ ಕೂಡ ಇದೆ. ಇಲ್ಲಿ ಗುತ್ತಿಗಾರಿನಲ್ಲಿ ಬೆರ್ಮೇರಿಗೆ ದೊಡ್ಡ ಮೀಸೆ ಇದ್ದಂಥ ಚಿತ್ರಣ ಇದೆ. ಅಲ್ಲಿ ಅರಸು ಬೆರ್ಮೇರ್ ಅಂತಲೇ ಕರೀತಾರೆ. ಅಲ್ಲಿ ಆತ ಅರಸನಾಗಿದ್ದ ಹೇಳೋದು ಅದರಲ್ಲಿ ಸುಸ್ಪಷ್ಟ, ಯಾವುದೇ ಏನು ಸಂಶಯ ಇಲ್ಲ ಇದರಲ್ಲಿ. ಇನ್ನು ಕಳೆಂಜ ಬೆರ್ಮೇರ್ ಆತನ ದೂತ, ಆತನೇ ಹೇಳುವ ಅಭಿಪ್ರಾಯ ಕೂಡ ಇದೆ. ಅಲ್ಲಿ ಕಳೆಂಜ ಬೆರ್ಮೇರಿಗೆ ಏನು ಹೇಳ್ತಾರೆ ಅಂದರೆ, ಬಿರ್ಮೆರೆ ಮಾಣಿಯಾಂಡ ಕಳೆಂಜ ಮುಡಿದೇವನು ಕಲೆಂಜ, ಸತ್ತಿಗೆ ಪತ್ತನು ಕಲೆಂಜ, ಸವಲೆಯ ಬೀಜನು ಅಂತ. ಅಂದರೆ ಇದೆಲ್ಲ ಚಕ್ರವರ್ತಿಗೆ ಇರುವಂಥದ್ದು, ಸತ್ತಿಗೆ ಹಿಡಿಯುವಂಥದ್ದೆಲ್ಲ. ಬ್ರಹ್ಮಯಕ್ಷ, ಜೈನರ ಬ್ರಹ್ಮಯಕ್ಷ ಸಾಮಾನ್ಯವಾಗಿ ಕುದುರೆ ಏರಿ ಕುಳಿತು ಖಡ್ಗ ಹಿಡಿದ ವೀರನಂತೆ ಚಿತ್ರಿಸಲ್ಪಟ್ಟಾತ. ಆದರೆ ಮಾನಸ್ತಂಭದ ತುದಿಯಲ್ಲಿ ಆತ ಶಾಂತಮೂರ್ತಿಯಾಗಿ ಕಾಣಿಸ್ಕೊಳ್ತಾನೆ. ಇನ್ನು ನಾಗಮಂಡಲದಲ್ಲಿ, ನಾಗಮಂಡಲದಲ್ಲಿ ಕೂಡ ಕೊಳನಾಗ ಅಂತ ಒಂದು ಆಕೃತಿಯ ರಚನೆ ಇದೆ. ಅದರ ಎಡಭಾಗದಲ್ಲಿ ಬ್ರಹ್ಮಯಕ್ಷನ ಚಿತ್ರಣ ಇದೆ. ಅಲ್ಲಿ ಬ್ರಹ್ಮಯಕ್ಷೆ ಅಂತ ಕರೀತಾರೆ. ಈ ಬ್ರಹ್ಮಯಕ್ಷನದ್ದು ಬಹಳ ವಿಶಿಷ್ಟವಾದ ಆಕಾರ ಇದೆ. ದೊಡ್ಡ ರೌಂಡ್ 2 ಕೋರೆ ಹಲ್ಲು, ದೊಡ್ಡ ಕಲ್ಲು ಕಾಣಿಸ್ತಿದೆ. ಆ ಕೈಕಾಲುಗಳು ಕಾಣುವುದಿಲ್ಲ ಈ ಚಿತ್ರಣದಲ್ಲಿ. ಇಲ್ಲಿ ಬ್ರಹ್ಮಯಕ್ಷ ಇದ್ದಾನೆ. ಅಲ್ಲಿ 16 ಯಕ್ಷಿಯರಿಗೆ ಆರಾಧನೆ ಇದೆ ಅಂತ ಹೇಳ್ತಾರೆ. ಬ್ರಹ್ಮಯಕ್ಷ, ಪ್ರೇತಯಕ್ಷ, ತ್ರಿಶೂಲ ಯಕ್ಷಿ ಅಂತ ಯಕ್ಷೆ ಅಂತ ಕರೀತಾರೆ ಎಲ್ಲ ಕಡೆ. 16 ಯಕ್ಷರಲ್ಲಿ ಅಲ್ಲಿ ಬ್ರಹ್ಮಯಕ್ಷ ಕೂಡ ಒಂದು. ತುಳುನಾಡಿನಲ್ಲಿ ನಾಗಮಂಡಲದಲ್ಲಿ ಬಿಡಿಸಲಾಗುವ ಕೈಕಾಲುಗಳಿಲ್ಲದ ತಲೆಯ ಚಿತ್ರವನ್ನು ಬ್ರಹ್ಮಯಕ್ಷ ಎನ್ನಲಾಗುವುದು. ಈ ಬ್ರಹ್ಮಯಕ್ಷ ವೈದಿಕರ ಚತುರ್ಮುಖ ಬ್ರಹ್ಮನಲ್ಲ, ತುಳುವರು ಹೇಳುವ ಬೆರ್ಮೆರ್ ಇದೆಂದು, ಇದು ಸಂತಾನದ ಅಧಿದೇವತೆ ಎಂದು ಹೇಳಲಾಗುತ್ತದೆ ಎಂದು ಪ್ರೊಫೆಸರ್ ಎ ವಿ ನಾವಡ ಅವರು ಹೇಳಿದ್ದಾರೆ. ತುಳುನಾಡಿನ ಜನತೆ ತನ್ನ ಪೂರ್ವಜರನ್ನು ಸ್ಮರಿಸುವುದಕ್ಕೂ ನಾಗಬ್ರಹ್ಮನ ಪರಿಕಲ್ಪನೆಗೂ ಸಂಬಂಧವಿದ್ದಂತಿದೆ ಎಂದು ಬನ್ನಂಜೆ ಬಾಬು ಅಮೀನ್ ಅವರು ಅಭಿಪ್ರಾಯಪಟ್ಟಿದ್ದಾರೆ. ಸಂಶೋಧನಾತ್ಮಕ ಅಧ್ಯಯನ ಯಾವಾಗಲೂ ಹಿರಿಯರ ಅಧ್ಯಯನವನ್ನು ಅಡಿಪಾಯವಾಗಿ ಇಟ್ಟುಕೊಂಡೇ ಮುಂದೆ ಹೋಗುವಂಥದ್ದು. ಈ ಅಡಿಪಾಯವನ್ನು ಇಲ್ಲದೆ ಕೆಲವರು ಒಂದಷ್ಟು ಜನ ಮಾತನಾಡೋದನ್ನು ನಾವು ಕೇಳ್ತೇವೆ, ಬಹಳ ಬೇಸರ ಆಗ್ತದೆ. ಸಂಶೋಧನಾ ಅಧ್ಯಯನದ ತಳಹದಿಯೇ ಗೊತ್ತಿರೋದಿಲ್ಲ ಒಂದಷ್ಟು ಜನರಿಗೆ. ತಾವೇನು ಜನಪದ ಕೇಳಿರ್ತೇವೆ ಅದೇ ಅಂತಿಮ, ಬೇರೆಯವರು ಹೇಳಿದ್ದು ತಪ್ಪು ಅಂತ ವಾದ ಮಾಡೋದು ಹಲವು ಕಡೆ ಕೇಳ್ತಾ ಇದ್ದೇವೆ. ನಾವು ಏನು ಮಾಡಲಿಕ್ಕಾಗದೆ ಇರ್ತೇವೆ. ಇಲ್ಲಿ ನಾಗಬ್ರಹ್ಮ ಸಮನ್ವಯ ಆದ್ದು ನನ್ನ ಥೀಸಿಸಲ್ಲಿ ಬರೆದೇನೆ. ಬ್ರಹ್ಮಸ್ಥಾನ ಕಾಡಲ್ಲಿರ್ತದೆ, ನಾಗನ ಆರಾಧನೆ ಕೂಡ ಕಾಡಲ್ಲಿ ಆಗ್ತಾ ಇದ್ದದ್ದು. ಸಹಜವಾಗಿ ಅದು ಹತ್ರ ಇದ್ದಿರ್ಲಿಕ್ಕೂ ಸಾಕು. ಕಾಲಾಂತರದಲ್ಲಿ ಹುತ್ತ ಬೆಳೀತದೆ ಒಂದು ಕಲ್ಲಿನ ಮೇಲೆ, ಅದನ್ನು ಕೆಡವಲಿಕ್ಕೆ ಯಾರಿಗೂ ಧೈರ್ಯ ಇರುವುದಿಲ್ಲ. ಆಗ ಕಾಲಾಂತರದಲ್ಲಿ ಅದು ನಾಗ ಬೆರ್ಮೇರ್ ಆಯಿತು. ನಾಗನಿಗೆ ಬೇರೆ, ಬೆರ್ಮೇರಿಗೆ ಬೇರೆ ನೀರು ಎರಿತಾ ಇದ್ದದ್ದು. ಕಾಲಾಂತರದಲ್ಲಿ ನಾಗ ಬೆರ್ಮೇರ್ ಅಂತ ಬಂತು. ಈ ನಾಗ ಬೆರ್ಮೇರ್ ಬಗ್ಗೆ ಒಂದು ವಿಶಿಷ್ಟ ಇದೆ. ಬಹುಶಃ ನಾನು 9ನೇ ತರಗತಿಯಲ್ಲಿರುವಾಗಿರಬೇಕು. ನಮ್ಮ ಶಾಲೆಗೆ ಡಾಕ್ಟರ್ ಅಮೃತ್ ಸೋಮೇಶ್ವರ್ ಅವರು ನಾಡ ಹಬ್ಬಕ್ಕೆ ಗೆಸ್ಟ್ ಆಗಿ ಬಂದು, ನಾನು ಕೇರಳದಲ್ಲಿ ಓದಿದ್ದು, ನಾಡ ಹಬ್ಬದ್ದು ಬಹುಶಃ ಆ ವರ್ಷ ಆರಂಭ ಆದ್ದು. ಆಗ ನಾನು ಕೇಳಿದ್ದೆ, ಎಲ್ಲ ದೈವಗಳಿಗೆ ಕಲ್ಲು ಕುಡೆ ಅಂತ ಏಕವಚನ ಹೇಳ್ತಾರೆ, ನಾಗ ಬೆರ್ಮೇರ್ ಅಂತ ಬಹುವಚನ ಯಾಕೆ ಅಂತ. ಬಹುಶಃ ಯಕ್ಷಗಾನದಲ್ಲೆಲ್ಲ ನಾನು ನೋಡಿದ್ದಿರ್ಬೋದು. ಆಗ ಅವ್ರು ಹೇಳಿದ್ರು, ನಮಗೂ ಗೊತ್ತಿಲ್ಲ, ನೀನು ಅದನ್ನು ಕಂಡುಹಿಡಿಯಾಯ್ತಾ ಅಂತ. ಅದು ಯಾಕೆ ಅಂತಂದರೆ, ನನ್ನ ಅಭಿಪ್ರಾಯದಲ್ಲಿ 2 ದೈವಗಳು ಸಮನ್ವಯ ಆಗಿದೆ ನಾಗ ಬೆರ್ಮೇರ್. ಅಲ್ಲಿ ಬಹುವಚನ, ಅದರಿಂದಾಗಿ ಬಹುತ್ವ ಕೂಡ ಕಾರಣ, ಇನ್ನು ಗೌರವ ಕೂಡ ಕಾರಣ ಇರ್ಬೋದು. 2 ಕೂಡ ಅಧಿದೈವಾದ ಕಾರಣ. ಇಲ್ಲಿ ನಾನಿನ್ನು ತುಂಬ ಇದೆ. ಇದರಲ್ಲಿ ನನ್ನ ಕರಾವಳಿಯ 1001 ದೈವಗಳಲ್ಲೂ ಇದನ್ನು ವಿಸ್ತೃತವಾದ ಮಾಹಿತಿಯನ್ನು ನಾನು ಹಾಕಿದ್ದೇನೆ. ಯಾಕೆಂದರೆ ಥೀಸಿಸನ್ನು ಮರುಪ್ರಕಟ ಮಾಡಲಿಕ್ಕೆ ನನಗೆ ಏನೋ ಒಂದಷ್ಟು ಸಮಸ್ಯೆಗಳಿವೆ. ಅದರ ಫೋಟೋಗಳೆಲ್ಲ ಕಳೆದು ಹೋಗಿ ಸಮಸ್ಯೆ ಆಗಿದೆ. ಹಾಗೆ ನಾನು ಇದರ ಪಠ್ಯಭಾಗವನ್ನು ಕರಾವಳಿಯ 1001 ದೈವಗಳು ಪುಸ್ತಕದಲ್ಲಿ ಸೇರಿಸಿದ್ದೇನೆ. ಮುಂದಿನ ಇಂಗ್ಲೀಷಲ್ಲಿ ಇವತ್ತೇ ಬರ್ತದೆ. ಇಲ್ಲಿ ಕನ್ನಡ ಕೂಡ ಮರುಮುದ್ರಣ ಆಗ್ತದೆ. ನಾವು ಬಹುಶಃ ಬಹಳ ಸರಿಯಾದ ಜಾಗಕ್ಕೆ ನಾನು ಬಂದಿದ್ದೇನೆ ಅದನ್ನು ಪ್ರಕಟ ಮಾಡಲಿಕ್ಕೆ. ಅದನ್ನು ಇಲ್ಲಿಯೇ ಇಂಗ್ಲೀಷ್ ಮತ್ತು ಕನ್ನಡ ಮರುಮುದ್ರಣ 2 ಕೂಡ ಇವತ್ತೇ ಆಗ್ತಾ ಇದೆ. ಪುಸ್ತಕ ಸಿಗ್ತದಾ ಇಲ್ವ ಅಂತ ಡೌಟ್ ಇತ್ತು. ಹಾಗೆ ನಾನು ಬೆಳಗ್ಗೆ ಬರುವುದಿಲ್ಲ ಹೇಳಿದೆ, ಸಂಜೆಗೆ ಮಾಡಿದೆ. ಅಲ್ಲಿ ಹೋಗಿ ಪಟ್ಟು ಹಿಡಿದು ಕೂತು ನಾನು ಬಿಡುಗಡೆಗೆ ತಕ್ಕ ಕೆಲವು ಪುಸ್ತಕ 10 ಮಾಡ್ಕೊಂಡು ಬಂದೆ. ಅದನ್ನು ಮುಂದಕ್ಕೆ ನಾನು 1 ವಾರದಲ್ಲಿ ಎಲ್ಲರಿಗೂ ಬೇಕಾದವರಿಗೆ ಕಳಿಸ್ಕೊಡ್ತೇನೆ. ಅದನ್ನು ನಾನೀಗ ಲೆಕ್ಕೆಸಿರಿಯ ಬಗ್ಗೆ ಬರ್ತೇನೆ. ಲೆಕ್ಕೆಸಿರಿ ಬಹಳ ವಿಶಿಷ್ಟ ದೈವವಾದ ಕಾರಣ ಲೆಕ್ಕೆಸಿರಿ ಪುರುಷ ಮೂಲ ದೈವ ಅಂತ ಭಾವಿಸಲಾಗಿದೆ. ಹಾಗಲ್ಲ ಮಾತ್ರ. ಲೆಕ್ಕೆಸಿರಿಯ ಹೆಸರಿನಲ್ಲಿ ಅನೇಕ ದೈವಗಳಿಗೆ ಆರಾಧನೆ ಇದೆ. ಉದಾಹರಣೆಗೆ ಬನ್ನಡ್ಕದಾಯ, ಹಳ್ಳತ್ತಾಯ, ಮದ್ದಡ್ಕತ್ತಾಯ, ಮರಕ ಚೆನ್ನಯ್ಯ, ಇವರೆಲ್ಲ ಪುರುಷ ದೈವಗಳು.
ಆದರೆ ಈ ದೈವಗಳ ಕಥಾನಕ ಕಳೆದು ಹೋಗಿದೆ, ಏನು ಅಂತ ಗೊತ್ತಿಲ್ಲ. ಅಂಥ ಸಂದರ್ಭದಲ್ಲಿ ಲೆಕ್ಕೇಸಿರಿಗೆ ಸಮೀಕರಣ ಮಾಡಿದ್ದಾರೆ. ಹಾಗಾಗಿ ಅದನ್ನು ಲೆಕ್ಕೇಸಿರಿ ಅಂತ ಭಾವಿಸಿ ನಾವು ಆರಾಧನೆ ಮಾಡ್ತಾ ಇದ್ದೇವೆ. ಹಾಗಾಗಿ ಲೆಕ್ಕೇಸಿರಿಗೆ ಪುರುಷ ರೂಪ ಅನ್ನುವ ಕಲ್ಪನೆ ಬಂದಿದೆ. ಯಾರದು ಏನು ಅಂತ ಗೊತ್ತಿಲ್ಲದಿದ್ದಾಗ ಆಣ ತೆರೆ ಪೊಣ್ಣ ನೇರಿ ಅಂತ ಇತ್ಯಾದಿ ಎಲ್ಲ ಅಲೌಕಿಕ ಪರಿಕಲ್ಪನೆಗಳು ಬರ್ತವೆ, ನಮಗೆ ಎಕ್ಸಾಕ್ಟ್ ಮಾಹಿತಿ ಕಳೆದು ಹೋದ ಕಾರಣ. ಲೆಕ್ಕೇಸಿರಿಯ ಹುಟ್ಟಿನ ಮೂಲಕ್ಕೆ ಸಂಬಂಧಿಸಿದಂಥ ಎಕ್ಸಾಕ್ಟ್ ಪಾಡ್ದನಗಳು ಸಿಗುವುದಿಲ್ಲ. ಅನೇಕ ಐತಿಹ್ಯಗಳು, ನುಡಿಗಟ್ಟುಗಳು ಸಿಗ್ತವೆ. ಅದರಲ್ಲಿ ಒಂದು ನಾನು ಬಹಳಷ್ಟು ಗಮನಿಸಿದ್ದು, ಭಾನುಸೇನವರು ಎಲ್ಲಿ ಕಾಶಿಗೆ ಎಲ್ಲಿ ಹೋದಾಗ ಬರುವಾಗ ಒಂದು 7-7.5 ವರ್ಷದ ಹೆಣ್ಣು ಮಗುವಾಗಿ ಸಿಕ್ತು. 7-7.5 ವರ್ಷದ ಹೆಣ್ಣು ಮಗುವಾಗಿ ಸಿಕ್ತು ಅಂತ. ಇಲ್ಲಿ 7-7.5 ವರ್ಷದ ಹೆಣ್ಣು ಮಗು ಯಾಕೆ ಸಿಗ್ತದೆ? ಹಲವು ಕಥೆಗಳಲ್ಲಿ ನಾವು ನೋಡ್ತೇವೆ. ದೈವೈದಿತ್ಯ ಉಗಮ ಹೇಗಾಯಿತು? ಪೆಜತ್ತಾಯರು ಸ್ನಾನ ಮಾಡುವಾಗ ಒಂದು ನಿಂಬೆಹುಳಿ ಬಂತು, ಅದು ಬೇರೆ ಬೇರೆ ಮೊಟ್ಟೆ ಬಂದು ನಿಂಬೆಹುಳಿ ಬಂತು. ಆಗ ಅವರ ಕೈಗೆ ಅದು ನಿಂಬೆಹುಳಿಯಾಗಿ ಬಂತು. ಅದನ್ನು ದೇವರ ಕೋಣೆಯಲ್ಲಿ ಹೋಗಿ ಇಟ್ಟರು. ಆಗ ಅದು 7-7.5 ವರ್ಷದ ಮಗುವಾಗಿ ಹತ್ತಿತು ಅಂತ ಹೇಳ್ತೇವೆ ಸುವರ್ಣಕೆದಗೆ. ಈ ರೀತಿಯ ಕಲ್ಪನೆ ಬೇರೆ ಕಡೆ ಕೂಡ ಕಾಣ್ತದೆ. ಚಾಮುಂಡಿ ದೈವ, ಚಾಮುಂಡಿ ಕೆರೆ ಚಾಮುಂಡಿ ಅಂತ ಹೇಳ್ತೇವೆ, ಚಾಮುಂಡಿಯ ಮೂಲ ದೈವ. ಈಕೆ ಕೂಡ ಭೀಮರಾಯರ ಭಟ್ಟರ ಕೆರೆಯಲ್ಲಿ, ಮುತ್ತಿನ ಕೆರೆಯಲ್ಲಿ ತಾವರೆ ಹೂವಾಗಿ ಜನಿಸ್ತಾಳೆ. ಇವರು ಹೋದಾಗ ಆ ಹೂ ಅವರನ್ನು ಕರೀತದೆ. ಅವರು ಕೆರೆಗೆ ಇಳಿದಾಗ ಅದುವಾಗಿ ಬಂದು ಮಡಿಲಿಗೆ ಬೀಳ್ತದೆ. ಅದನ್ನು ಅವರು ದೇವರ ಕೋಣೆಯಲ್ಲಿ ತಂದಿಡ್ತಾರೆ. ಇಟ್ಟಾಗ ತೆಂಕು ದಿಕ್ಕಿನಲ್ಲಿ ಇಟ್ಟು ಹೊರಗೆ ಹೋಗಿ ಒಳಗೆ ಬರುವಷ್ಟರಲ್ಲಿ ಅದು 7-7.5 ವರ್ಷದ ಹೆಣ್ಣು ಮಗುವಾಗಿ ಆಳ್ತದೆ. ಸಂತಾನ ಇಲ್ಲದಂತಹ ಭೀಮರಾಯ ಭಟ್ರು ಅದನ್ನು ಸಾಕ್ತಾರೆ. ಚಾಮುಂಡಿ ಅಂತ ಹೆಸರು ಕರೆದು, ತನ್ನ ಕುಲದೈವ ಚಾಮುಂಡಿ ಅಂತ ಹೆಸರು ಕರೆದು ಸಾಕ್ತಾರೆ. ಈ ದೈವ ಈಕೆ ಕಾಲಾಂತರದಲ್ಲಿ ಮಾಯವಾಗಿ ದುರಂತವನ್ನಪ್ಪಿ ದೈವತ್ವ ಪಡೆದು ಚಾಮುಂಡಿ ದೈವ ಆಗಿದೆ. ಹಾಗಾಗಿ ಈ 7-7.5 ವರ್ಷದ ಹೆಣ್ಣು ಮಗು ಸಿಗುವುದು ಹೊಳೆದು ಬಹುಶಃ ಒಂದು ಅನಾಥ ಹೆಣ್ಣು ಮಗು, ದಾರಿಯಲ್ಲಿ ಬಿಟ್ಟು ಹೋದ ಹೆಣ್ಣು ಮಗು ಸಿಗುವಂಥದ್ದು ಅಂತ ನನ್ನ ಅಭಿಪ್ರಾಯ. ಯಾಕೆಂದರೆ ಒಂದು ಮಗು ನಿಂಬೆ ಹುಳಿಯಲ್ಲಿ ಯಾವುದಲ್ಲಿ ಯಾರು ಇದ್ದಕ್ಕಿದ್ದಾಗ ಹುಟ್ಟಲಿಕ್ಕೆ ಸಾಧ್ಯ ಇಲ್ಲ. ಅಲೌಕಿಕ ನೆಲೆಯನ್ನು ಬಿಟ್ಟು ಸಂಶೋಧನಾ ಪ್ರವೃತ್ತಿಯಿಂದ ನಾನು ಹೇಳುವುದಾದರೆ, ಭಾನುಸೇನವರಿಗೆ ಒಂದು 7-7.5 ವರ್ಷದ ಹೆಣ್ಣು ಮಗು ಕಾಡಿನಲ್ಲಿ ಬರುವಾಗ ಸಿಕ್ಕಿದೆ. ಯಾಕೆ ಸಿಕ್ಕಿರ್ಬೋದು ಕಾಡಿನಲ್ಲಿ? ಮೊದಲು ಮದುವೆ ಆಗುವ ಮುಂಚೆ ಮೈನೆರೆದ್ರೆ ಕಾಡಿನಲ್ಲಿ ಬಿಡ್ತಾ ಇದ್ರಂತೆ. ಬಹುಶಃ ಇಂಥ ಕಾರಣಕ್ಕೆ ಬಿಟ್ರ, ಅಥವಾ ತಂದೆ ತಾಯಿ ಸತ್ತು ಹೋಗಿ ಮಗು ಅನಾಥ ಆಯ್ತಾ? ಕಾಡಿನಲ್ಲಿ ಕಾಡುಗಳ್ಳರೆಲ್ಲ ಆಕ್ರಮಣ ಮಾಡ್ತಾ ಇದ್ರಲ್ವಾ? 7-7.5 ವರ್ಷದ ಮಗು ಅನುವಾತವಾಗಿ ಆ ಮಗುವಿಗೆ ಸಿಕ್ತಾ? ಆಗ ಆ ದೈವಿಗ ಆ ಮಗುವಿಗೆ ಒಂದು ಅಲೌಕಿಕತೆ ಕಲ್ಪಿಸ್ಲಿಕ್ಕೋಸ್ಕರ 7-7.5 ವರ್ಷದ ಹೆಣ್ಣು ಮಗುವಾಗಿ ಹಿಂದೆ ಬಂತು ಅಂತ ಹೇಳಿರ್ಬೋದು. ಈ ಹೆಣ್ಣು ಮಗುವಿಗೆ ಬಾಲಕ್ಕೆ ಸಿರಿ ಬೊಳ್ಳಿ ಅಂತ ಹೇಳಿ ಹೆಸರಿಟ್ರು. ಸಿರಿ ಬೊಳ್ಳಿ ಅಂತ ಹೆಸರಿಟ್ಟು ಸಾಕಿದ್ರು ಅವರು. ಅದನ್ನ ಕೊಂಡಾಟದಿಂದ ಬಾಲಕ್ಕೆ ಅಂತ ಕರಿತಾ ಇದ್ರು. ಇಲ್ಲಿ ಬಾಲಕ್ಕೆ ಸಿರಿ ಅನ್ನೋದೇ ಲೆಕ್ಕೆ ಸಿರಿ ಆಯ್ತಾ? ಆಗಿರಬಹುದು ಅಂತ ನನ್ನ ಅಭಿಪ್ರಾಯ. ಬಾಲಕ್ಕೆ ಸಿರಿ ಅಂದು ಲೆಕ್ಕೆ ಸಿರಿ ಯಾಕೆ ಆಗಿರಬಾರ್ದು? ಆಗಿರುವ ಸಾಧ್ಯತೆ ಖಂಡಿತ ಇದೆ. ಇನ್ನೊಂದು ವಾದ ಇದೆ, ಪದ್ಮಾವತಿ ಯಕ್ಷಿಯನ್ನೇ ರಕ್ತೇಶ್ವರಿ ಲೆಕ್ಕೇಶ್ವರಿ ಅಂತ ಆರಾಧನೆ ಮಾಡೋದು. ಪದ್ಮಾವತಿ ಯಕ್ಷಿಯನ್ನ ಲೊಕ್ಕಿಯಮ್ಮ ಅಂತ ಕರೀತಾರೆ. ಲೆಕ್ಕಿ ಮರದ ಅಡಿಯಲ್ಲಿ ನೆಲೆಯಾದ ಕಾರಣ ಹಾಗಾಗಿ ಲೆಕ್ಕೇಸಿರಿ ಬಂತು ಅಂತ ಹೇಳ್ತಾರೆ. ಬಹುಶಃ ಈ ತುಳುನಾಡಿನ ದೈವಗಳಲ್ಲಿ ಹೆಚ್ಚಿನವರು ಕೂಡ ಮನುಷ್ಯರಾದವರೇ. ಎಲ್ಲರ ಹಾಗೆ ಮನುಷ್ಯರಾಗ ಹುಟ್ಟಿ ಅತಿಮಾನಸ ಸಾಹಸವನ್ನು ಕಂಡು ಇನ್ನೇನೋ ಕಾರಣಕ್ಕೆ ಮಾಯಕ ಹೊಂದಿ ದೈವತ್ವವನ್ನು ಪಡೆದವರು. ಆ ನಿಟ್ಟಿನಲ್ಲಿ ನೋಡಿದರೆ ರಕ್ತೇಶ್ವರಿ ಕೂಡ, ಲೆಕ್ಕೇಶ್ವರಿ ಕೂಡ ಆ ರೀತಿ ಮಾಯಕ ಹೊಂದ ಹೆಣ್ಣು ಮಗುವೆ. ಯಾಕೆಂತಂದರೆ ಮುಂದೆ ಕೆಲವು ಕಡೆ ಲೆಕ್ಕೇಶ್ವರಿ ದೈವಕ್ಕೆ ಕೆಲವು ಕಡೆ ಒಂದು ವಿಷದ ಗಡ್ಡೆಯನ್ನು ಆಹಾರವಾಗಿ ಕೊಡುವ ಪದ್ಧತಿ ಇದೆ. ಐರೋಳು ಗಡ್ಡೆ ಅಂತ ಹೇಳ್ತಾರೆ. ವಿಷದ ಗಡ್ಡೆಯನ್ನು ಇಡ್ತಾರೆ. ಈ ವಿಷದ ಗಡ್ಡೆ ಇದು ಯಾವುದು ಅಂತ ಕೇಳಿದೆ ನಾನು ಆ ದೈವನರ್ತಕರಲ್ಲಿ. ಮೀನಿಗೆ ಕಡು ಹಾಕಲಿಕ್ಕೆ ಇದನ್ನು ಬಳಸ್ತಾರಂತೆ. ಅಂದರೆ ವಿಷದ ಗಡ್ಡೆ, ಅದು ಕಡು ಹಾಕ್ಲಿಕ್ಕೆ ಅಂದರೆ ಅದಕ್ಕೆ ಮೂರ್ಛೆ ಹೋಗ್ತದೆ. ಆ ಆಹಾರವಾಗಿ ಲೆಕ್ಕೇಶ್ವರಿಗೆ ಅದನ್ನು ಇಡ್ತಾರೆ. ಅದರ ಅರ್ಥ ಬಹುಶಃ ಸಾಕು ಮಗಳಿಗೆ ಆಸ್ತಿ ಹೋಗ್ತದೆ ಇನ್ನೇನೋ ಕಾರಣಕ್ಕೆ. ಚಾಮುಂಡಿ ದೈವ ಕಥೆಯಲ್ಲಿ ಅದೇ ಇದೆ. ದಾಯಾದಿ ಗಣಪತಿ ಭಟ್ಟ ಅನ್ನುವನು ದ್ರೋಹ ಮಾಡ್ತಾನೆ. ನಂತರ ಆಕೆ ದೈವತ್ವ ಪಡೆದು ಆ ದ್ರೋಹ ಮಾಡಿದ ಗಣಪತಿ ಭಟ್ಟ ಅನ್ನುವನನ್ನ ಕತ್ತಲೆ ಕಾಣದ ಗುಳಿಗೆ ಸಂಹಾರ ಮಾಡ್ತದೆ. ಹಾಗೆ ಚಾಮುಂಡಿ ಆ ದ್ರೋಹವಾಗಿ ಸಂಹಾರ ಆಗ್ತಾನಲ್ಲ, ಆತ ಜತ್ತಿಂಗ ದೈವ ಆಗ್ತಾನೆ. ಚಾಮುಂಡಿ ಜತ್ತಿಂಗ ಮತ್ತು ಕತ್ತಲೆ ಕಾಣದ ಗುಳಿಗರಿಗೆ ಮೂವರಿಗೆ ಒಟ್ಟಿಗೆ ಆರಾಧನೆ ಆಗುದು. ಅಲ್ಲಿ ಚಾಮುಂಡಿಗೆ ದ್ರೋಹ ಮಾಡಿದ ಸ್ಪಷ್ಟ ಕಥಾನಕ ಇದೆ. ಹಾಗೆ ಲೆಕ್ಕೇಸಿರಿಯಲ್ಲೂ ಆಯ್ತಾ? ಸಾಕು ಮಗಳಲ್ವಾ? ಆಸ್ತಿ ಸಂಬಂಧ ಅಥವಾ ಇನ್ನೇನೋ ಕಾರಣಕ್ಕೆ ಆಕೆಗೆ ವಿಷವನ್ನು ಇಕ್ಕಿದರೆ ಹೇಳೋ ಒಂದು ಸಂಶಯ ನನಗೆ ಬರ್ತದೆ. ಇಲ್ಲಾಂದರೆ ಈಗ ಕೂಡ ಕೆಲವೆಡೆ ಐರೋಳು ಗಡ್ಡೆಯನ್ನು, ವಿಷದ ಗಡ್ಡೆಯನ್ನು ಇಡುವ ಅಗತ್ಯ ಏನಿದೆ ಆಹಾರಕ್ಕೆ ಅಲ್ವಾ? ಹಾಗೆ ಆಗಿದ್ರೆ ದುರಂತ ಮತ್ತು ದೈವತ್ವ ನಮ್ಮ ಕಡೆಯಲ್ಲಿ ಸಾಗುತ್ತಾ ಬಂದಿದೆ. ಇದುವೇ ಸಾಧ್ಯತೆ. ಇದು ನನ್ನ ಅಭಿಪ್ರಾಯ. ಇದನ್ನು ಎಲ್ಲರೂ ಒಪ್ಪಬೇಕು ಅಂತಿಲ್ಲ, ಆದರೆ ಎಲ್ಲರೂ ಇನ್ನೊಮ್ಮೆ ಆಲೋಚಿಸಬೇಕು ಅಂತ ನಾನು ಮಾತ್ರ ಹೇಳ್ತೇನೆ. ಯಾಕಂದರೆ ಯಾವ ದೈವ ಕೂಡ ಇದ್ದಕ್ಕಿದ್ದ ಹಾಗೆ ಉಗಮ ಆಗುವುದಲ್ಲ. ಹೆಚ್ಚಿನ ದೈವಗಳು ಕೂಡ ನಮ್ಮಲ್ಲಿ ಮನುಷ್ಯರಾಗಿ ದೈವತ್ವ ಪಡೆದವರು. ಕೆಲವರು ಪ್ರಾಣಿ ಮೂಲ ಆರಾಧನೆ, ಟೊಟೆಮಿಕ್ ವರ್ಷಿಪ್ ಅಂತ ಹೇಳಿದ್ರು, ಅದು ವರ್ಲ್ಡ್ ವೈಡ್ ಇರೋದು, ನಮ್ಮಲ್ಲಿ ಮಾತ್ರ ಅಲ್ಲ. ಇದು ಪಂಜುರ್ಲಿ, ನಾಗ, ಪಿಲಿಭೂತ ಇಂಥ ಪ್ರಾಣಿ ಮೂಲ ಆರಾಧನೆ ಇದೆ ನಮ್ಮಲ್ಲಿ ಕೂಡ, ಅದು ಇದೆ. ಅದಕ್ಕೆ ಸರಿಯಾದ ಕಥಾನಕಗಳು ಕೂಡ ಇವೆ. ಅದು ಬಿಟ್ಟರೆ ಈ ಪ್ರಧಾನ ದೈವಗಳ ಸೇರಿಗೆಗೆ ಸಂದು ದೈವತ್ವ ಪಡೆದು ಮನುಷ್ಯರೇ ದೈವಗಳದ್ದು.
ಹಾಗಾಗಿ ಲೆಕ್ಕೆಸಿರಿ ಕೂಡ ಹೀಗೆ ಮನುಷ್ಯಳ ಹೇಳಿ ಕಾಣ್ತೇವೆ. ಯಾಕೆಂದರೆ ಭಾನುಸೇನವರಿಗೆ ಸಿಕ್ಕಿದ ಕತೆ, ಮಗು ಒಂದು 7.5 ವರ್ಷದ ಮಗು ಸಿಕ್ಕಿದ ಕಥಾನಕ ಇದೆ. ಆಕೆಗೆ ವಿಷದ ಗಡ್ಡೆಯನ್ನು ಆಹಾರವಾಗಿ ಈಗ ಕೂಡ ಸಮರ್ಪಿಸುವ ಕಥಾನಕ ಇದೆ, ಸಾಧ್ಯತೆ ಇದೆ. ಇನ್ನು ಈ ಲೆಕ್ಕೆಸಿರಿ ಜೊತೆಗೆ ಒಂದು ಭವನು ಅಂತ ಒಂದು ದೈವ ಇದೆ. ಇದರ ಬಗ್ಗೆ ಬಹಳಷ್ಟು ತಪ್ಪು ಕಲ್ಪನೆ ಇದೆ. ಲೆಕ್ಕೆಸಿರಿ ಉಂಡಾನಾಗ 1000 ಭಾವನಗಳನ್ನು ತಗೊಂಡು ಬಂತು, ಒಂದನ್ನು ಹಿಂದೆ ಕಳಿಸ್ತು ಅಂತ ಹೇಳಿ. ವಾಸ್ತವದಲ್ಲಿ ಹಾಗಲ್ಲ. ಲೆಕ್ಕೆಸಿರಿ ರಕ್ತಾಹಾರ ಸ್ವೀಕರಿಸುವ ದೈವ. ಇಲ್ಲಿ ಈ ಭವನು ಅನ್ನೋ ಇದ್ದಲ್ಲ, ನೆಲ್ಲಿರಾಯ ಭವನು ಅಂತ, ಆತ ಮಂತ್ರವಾದಿ ಬ್ರಾಹ್ಮಣ, ಆತ ರಕ್ತಾಹಾರವನ್ನು ಕೊಡುವುದಿಲ್ಲ. ಆಗ ದೈವ ಅವನನ್ನು ಸಂಹರಿಸಿ ತನ್ನ ತೆಕ್ಕೆಯಲ್ಲಿ ಇಟ್ಕೊಳ್ತದೆ. ಅದಕ್ಕೆ ಸಾಕ್ಷಿ ಏನಂದರೆ, ಭವನು ರಕ್ತೇಶ್ವರಿಗೆ ಆಹಾರವನ್ನು ತಗೊಳ್ಳಿಕ್ಕೆ ಈಗ ಕೂಡ ಬಿಡುವುದಿಲ್ಲ. ಹಾಸ್ಯದ ಅಭಿಯುಕ್ತಿ ಇದೆ, ಆದರೆ ಲೆಕ್ಕೆಸಿರಿಯಿಂದ ಬೊಂಡವನ್ನು ಎಳೆದು ಕೊಡುವುದು ಎಲ್ಲ ಇದೆ. ಅದು ಭಾವನು ಅಲ್ಲ, ಭವನು ಅಂದರೆ ಬವಣೆ ಕೊಡುವಾತ ಅಂತ, ತೊಂದರೆ ಕೊಡುವಂಥ ಭವನೆ. ಈ ಹೆಸರಿನ ಮೂಲ ಗೊತ್ತಿಲ್ಲದೆ ಇರುವಾಗ ಅದು 1000 ಭಾವನೆಗಳು ಬಂತು ಇತ್ಯಾದಿ ಎಲ್ಲ ಆಗಿದೆ. ಸಮಯ ಮೀರಿದೆ, ಅಲ್ಲದೆ ನನಗೆ ಇನ್ನೂ ಕೂಡ ನನ್ನ ಪುಸ್ತಕದ ಬಗ್ಗೆ ಸಮಯ ಬೇಕಾಗಿದೆ, ಹಾಗೆ ನಾನು ಶಾರ್ಟ್ ಮಾಡ್ತೇನೆ. ನಾನೊಂದು ದೊಡ್ಡ ಅಧ್ಯಯನಕ್ಕೆ ಹೋಗಿದ್ದೇನೆ. ಸುಮಾರು ಈಗಕ್ಕೆ ಲೆಕ್ಕ ಹಾಕಿದರೆ 2025ನೇ ಇಸವಿ. ಬಹುಶಃ ಕಿಶೋರ್ ಕುಮಾರ್ ರೈಶೇಣಿ ಇದ್ದಾರಾ ಸರ್, ನಿಮಗೆ ಗೊತ್ತಿರ್ಬೋದು. 2000ನೇ ಇಸವಿಯಲ್ಲಿ ಅವರ ತಲೆ ತಿಂತ ಇದ್ದೆ ನಾನು. ಭೂತ ಅಂದರೆ ಏನು ಯಾಕೆಂದರೆ ನಂಗೆ ಗೊತ್ತಿಲ್ಲ. ಅವರು ಅದಾಗಲೇ ಬಹುಶಃ PhD ಮಾಡಿದ್ರು ಅಲ್ವಾ, ಉಳ್ಳಾಲ್ತಿ ಬಗ್ಗೆ ಮಾಡ್ತಾ ಇದ್ರೆ ನಾನು ತಲೆ ತಿಂತ ಇದ್ದೆ. ಯಾಕೆಂತಂದರೆ ನಾನು ಸಂಸ್ಕೃತಿ MA ಮಾಡಿದ್ದು, ಇಂಟರ್ ರಿಲೇಟೆಡ್ ಸಬ್ಜೆಕ್ಟ್ ಆಗಿ MPhil ಮಾಡಲಿಕ್ಕೆ ನಾನು ಹೊರಟಾಗ ನಮ್ಮ ಮನೆಯಲ್ಲಿರುವ ಭೂತಕೋಲದ್ದೇ ನಾನು ಮಾಡಲಿಕ್ಕೆ ಹೊರಟದ್ದು. ತುಳುನಾಡಿನ ನಾಗಬ್ರಹ್ಮ. ಅದು ನಮ್ಮ ಮನೆಯಲ್ಲಿ ಯಾವ ಕೋಲ ಇದೆ ಅಂತ ನಮ್ಗೆ ಗೊತ್ತಿರಲಿಲ್ಲ. ಹೋಗಲಿ, ನನ್ನ ತಂದೆಯವರಿಗಾರು ಗೊತ್ತಿದೆ ಕೇಳಿದರೆ, ಇದು ನನ್ನ ತಂದೆಯ ಕತೆ ಮಾತ್ರ ಅಲ್ಲ, ಮನೆಯಲ್ಲಿ ಇಂಥದ್ದಿದೆ. ನನ್ನ ತಂದೆಗೂ ಆ ದೈವಗಳ ಹೆಸರೇ ಗೊತ್ತಿಲ್ಲ, ಎಂಥದೊಂದು ಮಾಡ್ತಾರೆ ಹೇಳಿ. ನನಗೆ ಆಶ್ಚರ್ಯ ಆಯಿತು. ಸರಿ, ನಾನು ಹೋಗಿ ಸರಿ ಭೂತ ಕಟ್ಟುವರಿಗೆ ಗೊತ್ತುಂಟಲ್ಲ, ನಾನೇನು ಅಂದ್ಕೊಂಡೆ, ಭೂತ ಕಟ್ಟುವರಲ್ಲಿ ಹೋಗೋದು, ದೈವದ ಹೆಸರು ಕೇಳೋದು, 2 ಫೋಟೋ ಹೊಡೆಯೋದು. ಚಿನ್ನಪ್ಪಗೌಡರು ವೇಕರೈಗಳ ಪುಸ್ತಕಗಳಲ್ಲಿ ತುಂಬ ಇದೆ, ಅದನ್ನು ಕಾಪಿ ಮಾಡಿ ರೆಫರೆನ್ಸ್ ಅವರದೇ ಹಾಕೋದು. ಒಂದು 30-40 ಪುಟದ MPhil ಆದರೆ ಎಂಥದ್ದು ನಮಗೆ ಡಿಗ್ರಿಗೆ ಸಾಕಾಗ್ತದೆ, ಕೆಲಸ ಕಾಯಂ ಆಗಲಿಕ್ಕೆ ಯಾವುದಾದ್ರು ಏಡೆಡ್ ಕಾಲೇಜಲ್ಲಿ ಸೇರಿಕೊಡೋದು ಅಂತ ಅಷ್ಟೇ ಇದ್ದದ್ದು ನನಗೆ. ಯಾವ ಒಂದು ಸಂಸ್ಕೃತಿ ಅಧ್ಯಯನ ಮಾಡುವ ಯಾವ ಉದ್ದೇಶ ಕೂಡ ನನಗೆ ಇರಲಿಲ್ಲ. ಹಾಗೆ ನಾನು ನಮ್ಮ ಮನೆಯಲ್ಲಿ ಆಗುವ ಕೋಲ ಆಗುವಾಗ ತಂದೆಯವರಿಗೆ ಗೊತ್ತಿರಲಿಲ್ಲ ಯಾವುದು ಅಂತ. ಅಮ್ಮ ಹೇಳಿದ್ರು, ಅದು ಅಜ್ಜಿ ಹೇಳ್ತಾ ಇದ್ರು ನಾಗಬ್ರಹ್ಮ ಅಂತೆ ಅಂತ. ಇದು ತಾಪತ್ರೆ ಆಯಿತು ಅಂತಾಯಿತು. ಹಾಗೆ ಭೂತ ಕಟ್ಟುವವರ ಹತ್ರ ಹೋಗಿ ಕೇಳಿದೆ. ನಮ್ಮ ತಂದೆ ಮನೆಯಲ್ಲಿ ಅಲ್ಲ, ನನಗೆ ಸಲುಗಿತ್ತು, ಗದ್ದೆಗೆ ಇಳಿಲಿಕ್ಕಿಲ್ಲ ಅಂತಿತ್ತು. ಅದು ನನಗೆ ಬೇರೆ ದಾರಿಯಿಂದ ಹೆಂಗಸರು ಹೋಗುವ ದಾರಿ ಗೊತ್ತಿತ್ತು. ಹೋಗಿ ಅಲ್ಲಿ ಉಮೇಶ ಅಂತೆಲ್ಲ ಇದ್ದರು, ಅಣ್ಣಪ್ಪ ಇದ್ದರು, ಅವರಲ್ಲಿ ಹೋಗಿ ಕೇಳಿದೆ. ಆಗ ಹೇಳಿದರು ಉರಾವು ಮತ್ತು ಎರುಬಂಟ ಮುಳ್ಪ ಉಪ್ಪುನೆ ಅಂತ. ಆಗ ನಾನು ಅದೇನು ಕತೆ ಕೇಳಿದೆ. ಅವು ಎಂಕ್ಲೆ ಗೊತ್ತು ಅವು ಇಂಚನೆ ನಡ್ಕೊಂಡು ಬರ್ತೇನೆ ಅಂತ ಹೇಳಿದ್ರು. ಎಂಕ್ಳು ನಲಿಪುನೆ ಮಾತ್ರ ಅವು ದೇವರಿಗೆ ಹೋದು ಗಡಿಕಪ್ಪಣೆ ಆಪನೆ. ಅಲ್ಲಿ ಹತ್ತಿರದ ಕೋಳ್ಳೂರು ದೇವಸ್ಥಾನ ಇದೆ, ಅಲ್ಲಿ ಹೋಗಿ ಗಡಿಕಪ್ಪಣೆ ಆಗೋದು, ಅಲ್ಲಿಯ ದೈವಗಳಿದು. ಬಹುಶಃ ಇಲ್ಲಿ ಬ್ರಾಹ್ಮಣರಿಗೆ ಹೇಗೋ ಉಂಬಳಿಯಾಗಿ ಏನೋ ಜಾಗ ಬಂದಿರ್ಬೋದು ಅಂತ ಹೇಳಿದರು. ನಮಗೆ ಮಾಹಿತಿ ಗೊತ್ತಿಲ್ಲ ಅಂತ. ಆಗ ಸಂಶೋಧನಾ ವಿಧಿವಿಧಾನ ಎಚ್ಚೆತ್ಕೊಳ್ತು. ನಾನು ತಕ್ಷಣ ಕೇಳಿದೆ, ಇದು ಬೇರೆ ಇಲ್ಲಿ ಆಗ್ತದೆ ಅಂತ. ಆಗ ಅವರು ನಡಿಬೈಲು, ನಾರ್ಯ, ಸುಮಾರು ಸುತ್ತಮುತ್ತಲಿನ ಪ್ರದೇಶ ಕೊಟ್ಟರು, ಚೌಕಾರೆಲ್ಲ. ನಾನು ಅಲ್ಲಿ ಎಲ್ಲ ಹೋಗಿ ರೆಕಾರ್ಡ್ ಮಾಡಿದೆ. ಆಗ ನನಗೊಂದು ಬಹಳ ವಿಶಿಷ್ಟವಾದ ದೈವದ ಕಥಾನಕ ಸಿಕ್ತು. ಸಣ್ಣಕ್ಕೆ, ನಾನು 5 ನಿಮಿಷದಲ್ಲಿ ಮುಗಿಸ್ತೇನೆ ಆಗ್ಬೋದಲ್ಲ. ಸಣ್ಣ ಕತೆ, ನನ್ನ ಅಧ್ಯಯನದ ಒಂದು ಇದಕ್ಕೆ ತಳಹದಿಗೆ ಹೇಳ್ತೇನೆ. ರೆಂಜಲಡಿ ಬರಕೆಯ ಮಂಜನಾಳ್ವರ ಕೆಲಸದ ಹುಡುಗ ನಾರ್ಯದ ಬಬ್ಬುವಿಗೆ ಆರೋಗ್ಯ ಸರಿ ಇರಲಿಲ್ಲ. ನೀನು ನಾಳೆ ಗದ್ದೆ ಕೆಲಸಕ್ಕೆ ಬರಬೇಡ, ನಾನು ನೋಡ್ಕೊಳ್ತೇನೆ ಅಂತ ಹೇಳ್ತಾರೆ. ಇವರು ಬೆಳಗ್ಗೆ ಎದ್ದು ಕೊಟ್ಟು ಪಿಕ್ಕಾಸು ಹಿಡ್ಕೊಂಡು ಗದ್ದೆಯ ಕೆಲಸಕ್ಕೆ ಹೋಗ್ತಾರೆ. ಇವರು ಹೋಗೋ ಮುಂಚೆ ನಾರ್ಯದ ಬಬ್ಬು ಅಲ್ಲಿ ಬಂದಿದ್ದಾನೆ. ಆಗ ಇವರು ಜೋರು ಮಾಡ್ತಾರೆ, ನಿಮಗೆ ಜ್ವರ ಅಲ್ವಾ, ಯಾಕೆ ಬಂದದ್ದು ಅಂತ. ಆಗ ಹೇಳ್ತಾರೆ, ಉಳ್ಳಾಯ ಯಾನು ಉಪ್ಪಿನಟ್ಟ ಈರು ಕೊಟ್ಟು ಪಿಕ್ಕಾಸು ಮುಟ್ಟ್ಯರಿಜ್ಜಿ ಅಂತ, ನಾನಿರುವ ತನಕ ಕೊಟ್ಟು ಪಿಕ್ಕಾಸು ಮುಟ್ಟಬಾರ್ದು ಅಂತ. ಆಗ ಮಂಜನಾಳವರು ಹೇಳ್ತಾರೆ, ನನ್ನ ಮೇಲೆ ನಿನಗೆ ಇಷ್ಟು ಪ್ರೀತಿ ಅಲ್ವಾ, ನಿನಗೆ ಏನು ಕೊಡಬೇಕು, ನಿನ್ನ ಆಸೆಯನ್ನು ನಾನು ಈಡೇರಿಸ್ತೇನೆ ಅಂತ. ಆಗ ಅವನು ಹೇಳ್ತಾನೆ, ನೋಡಿ, ತನಿಗೆ ಏನಾದ್ರು ಬೇಕು ಅಂತ ಕೇಳುದಿಲ್ಲ, ನಮ್ಮದು ಆನೆ ಕುದುರೆ ಕಟ್ಟಿ ಸಾಕಿದ ವಂಶ ಅಲ್ವಾ ಬಲ್ಲಾಳ್ರೆ, ನಾವು ಕೊನೆ ಪಕ್ಷ ಕೋಣ ಕರುಗಳನ್ನು ಕಟ್ಟಬೇಕು ಅಂತ. ಆಗ ಆಯಿತು ಹೇಳಿ ಇವರು ಮರುದಿವಸ ಬರ್ತಾರೆ, ಕುಲಕುಂದ ಜಾತ್ರೆಗೆ ಹೋಗ್ತಾರೆ. ಹೋಗುವಾಗ ದಾರಿಯಲ್ಲಿ ಸಿಗುವಂಥ ತಮ್ಮ ಕುಲದೈವ ಧೂಮವತಿ ಮುಂಡಿಗೆ ಹೋಗ್ತಾರೆ. ಅಲ್ಲಿ ಬಾಗಿಲು ತೆಗೆದು ತುಪ್ಪದ ದೀಪ ಇಟ್ಟು ಹರಿಕೆ ಹಾಕ್ತಾರೆ. ನಮಗೆ ಒಳ್ಳೆ ಕೋಣ ಕರುಗಳು ಸಿಕ್ಕಿದ್ರೆ ಹಿಂದೆ ಬಂದು 1 ತುತ್ತು ತಿಂದು 2 ತುತ್ತು ತಿನ್ನುವುದರ ಒಳಗಡೆ ನಿನಗೆ ಕೋಲ ಕೊಡಲಿಕ್ಕೆ, ನೇಮ ಕೊಡಲಿಕ್ಕೆ ನಾನು ಕೈಲು ಕಡಿಸ್ತೇನೆ, ಬಳೆಗೊನೆ ಗಡಿಸ್ತೇನೆ ಅಂತ ಹೇಳ್ತಾರೆ. ಹೋಗ್ತಾರೆ, ಇವರಿಗೆ ಸಿಗುವುದಿಲ್ಲ, ಇಲ್ಲೊಂದು ಸೋಜಿಗಾಗ್ತದೆ. ಇನ್ನೇನು ಹಿಂದೆ ಬರ್ಲಿಕ್ಕೆ ಹೊರಡ್ತಾರೆ. ಆಗ ದೈವ ಪ್ರೇರಣೆ ಅನ್ನುವ ಹಾಗೆ ಒಬ್ಬ ಜೋಗಿ ಪುರುಷ ಬರ್ತಾನೆ. ಆಗ ಅವನು ಹೇಳ್ತಾನೆ, ಎರುತ್ತ ಗಿರ್ದಿಗೆ ಬತ್ತನೆ ಅತ್ತ ಉಳ್ಳಾಯರೆ, ನೀವು ಕೋಣ ತಗೊಳ್ಳಿಕ್ಕೆ ಬಂದದ್ದಲ್ವಾ. ಆಗ ಮಂಜನಾಳು ಹೇಳ್ತೆ, ಇಲ್ಲ 4 ಇಲ್ಲು ನಟ್ಟುನ ಜೋಗಿ ಪುರುಷ ನಿಕ್ಕದಾಯಿ ಅಂತ. ಆಗ ಅವನು ಹೇಳುವ ಉತ್ತರ ಉಂಟಲ್ಲ, ಇವತ್ತಿಗೂ ಉತ್ತರ ನಮಗೆ ಸಿಗದ ಉತ್ತರ ಅದು. ಯಾನು ನಟ್ಟಿಂದ ದಾನೆ ಉಳ್ಳಾಯರೆ ಬಲ್ಲಾಳರೆ, ಕುರ್ನಾಡದ ದೈವಲ ನಟ್ಟುದುಂಡೆ ಅಂತ. ಕುರ್ನಾಡಿದ ದೈವ ಕೂಡ ಭಿಕ್ಷೆ ಬೇಡಿದೆ ಅಂತ ಹೇಳ್ತಾನೆ. ಯಾವುದದು? ಕುರ್ನಾಡಿಗಿಂತ 10 ಕಿಲೋಮೀಟರ್ ದೂರದಲ್ಲಿ ಕೋಳಿಯೂರಿನಲ್ಲಿ ನಾನಿರೋದು, ಅಲ್ಲೆಲ್ಲ ಹೋಗಿ ಹುಡುಕಿದ್ದೇನೆ. ಅಂಗಾರ ಕೃಷ್ಣ ಅಂತ ಇದೆ, ಗಿರಾವು ಭೂತ ಇದೆ, ಇದು ಯಾವುದು ಭಿಕ್ಷೆ ಬೇಡುವುದಿಲ್ಲ. ಅಲ್ಲಿಂದ ಸ್ವಲ್ಪ ಮುಂದೆ ಹೋದರೆ ಮುಡಿಪುನ್ನಾರು ಅರಸು ದೈವ. ಹಾಗಾದರೆ ಭಿಕ್ಷೆ ಬೇಡಿದ ದೈವ ಯಾವುದು ಹೇಳೋದು ನನಗೆ ಇಂದಿನ ತನಕ ಪತ್ತೆ ಮಾಡಲಿಕ್ಕೆ ಸಾಧ್ಯ ಇಲ್ಲ. ಪಾಡ್ದನದಲ್ಲಿ 1 ಸಾಲು ಸುಮ್ಮಗೆ ಬರುವುದೇ ಇಲ್ಲ.
ಇರಲಿ, ಅಲ್ಲಿ ಅವನು ಬೇಕಾದ ಕೋಣಗಳನ್ನು ಕೊಡ್ತಾನೆ, ಹಿಂದೆ ಬರ್ತಾರೆ. ಹಿಂದೆ ಬರುವಾಗ ಅದೇ ಧೂಮಾವತಿ ಮುಂಡೆ ಎದುರಿಗೆ ಬರ್ತಾರೆ. ಮೇಲೆ ನೋಡಿದರೆ ಹಲಸಿನ ಹಣ್ಣು ಹಣ್ಣಾಗಿ ಘಮ್ ಅಂತ ಪರಿಮಳ ಬರ್ತಾ ಉಂಟು. ಇವರಿಗೂ ಹಸಿವಾಗಿದೆ, ಕೋಣಗಳಿಗೂ ಸುಸ್ತಾಗಿದೆ. ನಾರ್ಯದ ಬಬ್ಬು ಮೂಲದ ಹುಡುಗನ ಹತ್ರ ಹೇಳ್ತಾರೆ, ಮೇಲೆ ಹತ್ತಿ ಕೊಯ್. ಅವನು ಹತ್ತುವಾಗ ಹೇಳ್ತಾನೆ, ದೈವದ ಕಾರಣಿಕ ಕಾಣ್ತಾ ಉಂಟು ಬಲ್ಲಾಳ್ರೆ ಬೇಡ ಅಂತ. ಹಣ್ಣಲ್ವಾ, ಅದು ಧೂಮಾವತಿ ಮುಂಡೆದ್ದಾದ್ರೆ ದೈವಕ್ಕೆ ಬಿಟ್ಟ ಮರ ಏನಂದ್ರೆ ಹಣ್ಣಾದ್ರೆ ಕೆಳಗೆ ಬಿದ್ದರೆ ತಿನ್ಬಹುದು, ಕೊಯ್ದು ತಿನ್ನಬಾರ್ದು ಅಂತ ನಿಯಮ. ಹೇಗೂ ಹಣ್ಣಾಗಿದೆ, ಅದು ಇವತ್ತೇ ಬೀಳ್ತದೆ, ನೀನು ಕೊಯ್ದು ತಿಂತಾ ಅಂತ ಹೇಳಿ ಹಾಗೆ ತರ್ತಾರೆ. ಇಬ್ಬರು ಕೊಯ್ದು ತಿಂತಾರೆ. ಏನಾಯ್ತು, ಇವರು ಹೋಗುವಾಗ ಏನು ಹರಕೆ ಹೇಳಿದರು, ಒಂದು ತುತ್ತು ತಿಂದು 2 ತುತ್ತು ತಿನ್ನುವುದರೊಳಗಡೆ ಕೈಲು ಕಡಿಸ್ತೇವೆ, ಇದನ್ನು ಮರೀತಾರೆ. ಅದೇ ಧೂಮಾವತಿ ಮುಂಡೆಗೆ ಸಂಬಂಧಿಸಿದ ಹಲಸಿನ ಹಣ್ಣನ್ನು ತಿಂತಾರೆ, ರೆಚ್ಚೆಯನ್ನು ಕೋಣಗಳಿಗೆ ಹಾಕ್ತಾರೆ, ತಂದು ಹಟ್ಟಿಗೆ ಕಟ್ತಾರೆ. ಹಟ್ಟಿಗೆ ಕಟ್ಟುವಷ್ಟರಲ್ಲಿ ಅರಸರಿಂದ ಓಲೆ ಬರ್ತದೆ, ಸತ್ಯದ ಕಂಬಳಕ್ಕೆ ಇಳಿಬೇಕು. ಇಲ್ಲಿ ಸತ್ಯದ ಕಂಬಳ ಅದು ವೆರಿ ಇಂಪಾರ್ಟೆಂಟ್. ಸತ್ಯದ ಕಂಬಳಕ್ಕೆ ಓಡಿಸಲು ಇಳಿಸಲಿಕ್ಕೆ ಕರಿಬೇಕು ಅಂತ ಹೇಳ್ತಾರೆ. ಇವರು ತಗೊಂಡು ಹೋಗ್ತಾರೆ. ಮಂಜನಾಳೂರಿಗೆ ವಯಸ್ಸಾಗಿದೆ, ಕೋಣಗಳು ಬಹಳ ದಷ್ಟಪುಷ್ಟವಾಗಿದೆ, ಹೇಳಿದಾಗ ಕೇಳುವುದಿಲ್ಲ, ಗದ್ದೆಗೆ ಇಳಿಸಲಿಕ್ಕೆ ಆಗುವುದಿಲ್ಲ. ತನ್ನ ಒಡೆಯ ಸೋಲುದನ್ನು ನೋಡಲಿಕ್ಕೆ ನಾರ್ಯದ ಬಬ್ಬುವಿಗೆ ಆಗುವುದಿಲ್ಲ. ಅವನು ಹಿಡಿಯಬಾರದ ಹಠ ಹಿಡ್ತಾನೆ. ಇಲ್ಲೊಂದು ಮಾತಿದೆ, ಯಾನು ಸಾಂಕಿನ ಕಂಜಿಳು ಅಂತ. ಬಹುಶಃ ಗ್ಯಾಪ್ ಇತ್ತು, ತಂದು ಕಟ್ಟಿ ಗ್ಯಾಪ್ ಇತ್ತು, ಕಥೆಯಲ್ಲಿ ಹಾಗೆ ಮುಂದೆ ಹೋಗಿದೆ. ನಾನು ಸಾಕಿದ ಕರುಗಳು ನಾನು ನೋಡ್ತೇನೆ ಅಂತ ಹಿಡಿಯಬಾರದ ಹಠ ಹಿಡಿತಾನೆ. ಮೂಲದವರು ಇಳಿಯಬಾರದ ಗದ್ದೆಗೆ, ಅಂದರೆ ಆ ದಿವಸ ಕಂಬಳ ಕೋರಿ ನೇಮದೊಂದು ಇಳಿಯಬಾರದ ಗದ್ದೆ, ಹಠ ಹಿಡಿದು ಗದ್ದೆಗೆ ಇಳಿತಾನೆ. ಅವನು ಮಾಯ, ಕೋಣಗಳು ಮಾಯ ಅಂತ ಕಥೆ ಆಗ್ತದೆ. ಬೈಪಣೆಯಲ್ಲಿ ಹಾಕಿದ ಹುಲ್ಲು ಕೋಣಗಳಿಗೆ ಹಾಗೆ ಉಳಿಯಿತು. ಒಲೆಯಲ್ಲಿ ಬೇಯಿಸಿಟ್ಟ ಬಸಳೆ ಕಜಿಪ್ಪು ಇವನಿಗೆ ಬಹಳ ಪ್ರಿಯವಾದ್ದು ನಾರ್ಯದ ಬಬ್ಬುಗೆ, ಅದು ಹಾಗೆ ಉಳಿಯಿತು ಅಂತ ಮಂಜನಾಳ್ವರು ಅಳ್ತಾರೆ ಹೇಳುವಲ್ಲಿಗೆ ಕತೆ ಕೊನೆ ಆಗ್ತದೆ. ಇಲ್ಲಿ ಅದು ಶಿಕ್ಷಾರೂಪವಾಗಿ ಆಗಿದೆ. ಏನು ವಿಧಿ ನಿಷೇಧಗಳು ಆದಿಮಾನವನ ಅಲಿಖಿತ ಶಾಸನಗಳಾಗಿದ್ದು, ಅದನ್ನು ಮೀರುವಾಗಿರಲಿಲ್ಲ. ಇಲ್ಲಿ ಮೂಲದವರು ಇಳಿಯಬಾರದ ಗದ್ದೆಗೆ ಇಳಿಬಾರ್ದಿತ್ತು, ಇಳಿದದ್ರಿಂದಾಗಿ ಆಯಿತು ಅಂತ. ಈ ಕತೆ ಎಲ್ಲಿ ನಡೆಯಿತು ನೋಡಿದರೆ ನಮ್ಮ ತಂದೆ ಮನೆ ಗದ್ದೆಯಲ್ಲಿ ನಡೆಯಿತು. ನನಗೆ ವಿಷಯ ಸಿಕ್ಕಾಗ ಉಂಟಲ್ಲ, ಅದನ್ನು ಸ್ವೀಕಾರ ಮಾಡಲಿಕ್ಕೆ ಬಹಳ ಕಷ್ಟ ಆಯಿತು. ನಮ್ಮ ಮನೆಯಲ್ಲಿ 2 ದೈವಗಳು ಉದ್ಭವ ಆಗಿದೆ, ನಮಗೆ ಸಂಗತಿಯೇ ಗೊತ್ತಿಲ್ಲ, ಹೆಸರು ಕೂಡ ಗೊತ್ತಿಲ್ಲ. ಅಂದರೆ ಇದನ್ನು ಬೇರೆ ಬೇರೆ ಕಡೆ ಹೋಗಿ ರೆಕಾರ್ಡ್ ಮಾಡಿದಾಗ ಗೊತ್ತಾಯಿತು. ಈ ಉರವ ಕೋಣಗಳ ಎತ್ತುಗಳ ಹಗ್ಗವನ್ನು ಬಿಡಿಸುವ ಕೆಲಸವನ್ನು ಮಾಡ್ತಾನೆ. ಕಂಬಳ ಕೋರಿಯಂದು ಎಲ್ಲೂ ಕೂಡ ಕೋಣಗಳನ್ನು ಗದ್ದೆಗೆ ಇಳಿಸುವುದಿಲ್ಲ, ಉಳುಮೆಗೆ ಕೋಣಗಳನ್ನು ಬಳಸ್ತಾರೆ, ಎತ್ತುಗಳನ್ನು ಇಳಿಸ್ತಾರೆ ಕಂಬಳ ಕೋರಿ ನೇಮದ ದಿವಸ ಶಾಸ್ತ್ರಕ್ಕೋಸ್ಕರ. ಯಾಕೆಂದರೆ ಕೋಣಗಳು ಮಾಯವಾದಲ್ಲಿ ದುರಂತ ಕಥೆ ಇದೆ. ಅದಕ್ಕೋಸ್ಕರ ಎತ್ತುಗಳನ್ನು ನಮ್ಮ ಮನೆಯಲ್ಲಿ ಕೋಣಗಳಿದ್ದವು ತಂದೆ ಮನೆಯಲ್ಲಿ, ಆದರೆ ಪಕ್ಕದ ಮನೆಯ ಕಾರಂತ ಮಾವನ ಮನೆಯಿಂದ ಎತ್ತುಗಳನ್ನು ತಂದು ಇಳಿಸ್ತಾ ಇದ್ರು. ಈ ಎತ್ತುಗಳ ಕೊರಳಿನಿಂದ ನೇಗಿಲಿನಿಂದ ಹಗ್ಗವನ್ನು ಬಿಡಿಸುವುದು ಉರವ. ಬಲವಂತವಾಗಿ ಹಿಡಿದು ಬಿಡಿಸಬೇಕಾಗ್ತದೆ, ಯಾಕಂದರೆ ಇವನು ಗೆಜ್ಜೆ ಕೊಟ್ಟಿ ಬಂದಾಗ ಉಂಟಲ್ಲ, ಇವುಗಳು ಹುಚ್ಚೆದ್ದಾರ್ತವೆ. ಮೊದಲೇ ಪಳಗಿದ ಎತ್ತುಗಳಲ್ಲ, ಇಳಿಸುವುದು ಬೇರೆಯವರು ಅಲ್ಲಿ. ಆದರೂ ಬಲವಂತವಾಗಿ ಆತನೇ ಬೆಳೆಸುದು. ಅದು ಬಳ್ಳುಗಿರ್ಪುನ ಅನ್ನೋದೇ ಒಂದು ಪ್ರೊಸೆಸ್. ಅದಾಗಿಲ್ಲ ಅಂದರೆ ಕಂಬಳ ಕೋರಿ ನೇಮ ಅಪೂರ್ಣ. ಅಲ್ಲಿ ಆ ಬಳ್ಳುಗಿರ್ಪುವ ಕೆಲಸ ಯಾರು ಮಾಡೋದು? ಮೂಲದ ಹುಡುಗ, ಉಳುಮೆಗಾರ ಮಾಡೋದಲ್ವಾ. ಇದರ ಮೇಲೆ ನಾವು ಆ ಮಾಯವಾದ ಮೂಲದ ಹುಡುಗ ನಾರ್ಯದ ಬಬ್ಬುವೆ ಉರವ ಅಂತ ಹೇಳಿ ದೈವತ್ತು ಪಡೆದಾನೆ. ಉರವ ಅನ್ನೋದಕ್ಕೆ ಪ್ಲಫರ್ ಅನ್ನೋ ಅರ್ಥ ಇದೆ ಅಂತ ಇಂದ್ರ ಹೆಗ್ಡೆಯವರು ಇತ್ತೀಚೆಗೆಲ್ಲೂ ಬರೆದದನ್ನು ನಾನು ಓದಿದೆ, ಆಕ್ಸ್ಫರ್ಡ್ ಡಿಕ್ಷನರಿ, ಬಟ್ ನನಗೆಲ್ಲೂ ಸಿಗಲಿಲ್ಲ. ಪ್ಲಫರ್ ಅಂತ ಅರ್ಥ ಇದ್ದರೆ ಬಹಳ ಸಂತೋಷ ವಿಚಾರ. ಉರವ ಅನ್ನೋದು ಪ್ಲಫರ್ ಅಂತ ಉಳುಮೆಗಾರ ಹೇಳೋದು ಸ್ಪಷ್ಟ ಆಯಿತು. ಇನ್ನು ಎರುಬಂಟ, ಒಂದು ಎರುವಿಗೆ ಒಂದು ಕೋಣಕ್ಕೆ ಮುಟ್ಟಾಳೆ ಏನು ಕೊಂಬು ಕಟ್ಟಿ ಮಾಡೋದು, ಅದು ಸಾಂಕೇತಿಕವಾಗಿ 2 ಕೋಣಗಳನ್ನು ಸೇರಿಸಿ ಮಾಡುವಂಥದ್ದು. ನಮ್ಮ ತಂದೆ ಮನೆಯಲ್ಲಿ ಒಂದು ಐತಿಹ್ಯ ಇದೆ. ಗದ್ದೆಯಲ್ಲಿ ಒಂದು ದಿವಸ ಕಂಬಳ ಕೋರಿಯಂದು ನೀಟಕ್ಕೆ ಓಡಿಸೋದಿಲ್ಲ ಬದಲು ಅಡ್ಡಕ್ಕೆ ಓಡಿಸಿದ. ಆಗ ಕೋಣಗಳು ಮಾಯವಾದವು. ಅದಕ್ಕೆ ಪ್ರತೀಕವಾಗಿ ಅಲ್ಲಿ ಸರ್, ಇದನ್ನು ನಾನು ಹೇಳಿದೆ, ಯಾಕೆ ಬ್ರಹ್ಮನಿಗೆ ಹೋದ್ದೆ ನಾನು ಇದಕ್ಕೋಸ್ಕರ. ಈ ಅಧ್ಯಯನವೇ ಕಾರಣ ಆಯ್ತು ನಾನು ಬ್ರಹ್ಮರೆಡೆಗೆ ಎಳ್ಕೊಂಡು ಬರಲಿಕ್ಕೆ. ಸೊ ಇಲ್ಲಿ ಆ ಮೂಲದ ಹುಡುಗ ಮತ್ತೆ ಇವರು ಮಾಯವಾದ್ದು. ಇದು ನಮ್ಮ ತಂದೆ ಮನೆಯಲ್ಲಿ ಗದ್ದದು. ಇವತ್ತಿಗೆ ಕೂಡ ಎರುಮಾಜಿನ ಕಲ್ಲು ಅಂತ 2 ಕೋಣಗಳು ಮಲಗಿದ ಕಲ್ಲಿದೆ. ಮುಟ್ಟಾಳೆ ಬೂರ್ನ ಕಲ್ಲು ಅಂತ ಇದೆ. ಬಹುಶಃ ಅವನು ಬಿದ್ದಂಥ ಕಲ್ಲು ಓಡಿಸ್ಕೊಂಡು ಹೋದ್ರು. ವರ್ಗ ಸಂಘರ್ಷ, ಅಲೌಕಿಕ ನೆಲೆಯನ್ನು ಬಿಟ್ಟು ಲೌಕಿಕ ನೆಲೆ ನೋಡಿದರೆ ಇಲ್ಲಿ ವರ್ಗ ಸಂಘರ್ಷ ಆಗಿದೆ. ಮೂಲದವರು ಇಳಿಯಬಾರದ ಗರದೆಗೆ ಇಳಿದದ್ದಕ್ಕೆ ಅವನ ಮುಟ್ಟಾಳೆ ಬಿತ್ತು ಅಂತ ಹೇಳ್ತಾರೆ. ಬಹುಶಃ ಅವನು ಸತ್ತು ಬಿದ್ದದ್ದು ಅಂತ ಹೇಳುವುದನ್ನು ಸೂಕ್ಷ್ಮವಾಗಿ ಹೇಳಿದರು. ಈಗ ಅದನ್ನು ನಾವು ಸ್ವಲ್ಪ ಅದು ತೆರೆದಿದೆ, ಮಣ್ಣು ಹೋಗಿ ಅದು ಏನು ಸಮಾಧಿಯಾಗಿ ಕಾಣ್ತಾ ಉಂಟು. ಅಲ್ಲಿ ರೆಂಜಗುಂಡಿ ಅಂತ ಇದೆ, ಅದು ರೆಂಜಾಳದವನು ಹಾರಿ ಮಾಯವಾದ ಗುಂಡಿ ಅಂತ. ಅವನ ದೇಹವನ್ನು ಹಾಕಿದ್ರೆ ಅವನು ಇವರ ಪೆಟ್ಟಿಗೆ ಹೆದರಿ ಹೋಗಿ ಹಾರಿದ್ನ ಗೊತ್ತಿಲ್ಲ. ಅದೊಂದು ದೊಡ್ಡ ಸಣ್ಣ ನದಿ ಅಂತ ಹೇಳಬಹುದಾದ ತೋಡದು. ಅಲ್ಲಿ ರೆಂಜಗುಂಡಿ, ಅಲ್ಲಿ ರೆಂಜಾಳ ಮರ ಇರಲಿಲ್ಲ, ಅದು ರೆಂಜಗುಂಡಿ ಅಂದರೆ ರೆಂಜಾಳವು. ಇದು ಇಲ್ಲಿಂದ ನಾನು ಈ ಒಂದು ಉರವ ಎರುಬಂಟ ದೈವದ ಫೋಟೋ ಸಿಕ್ಕಿದಾಗ ನಾನು ಚಿನ್ನಪ್ಪಗೌಡರ ವಿವೇಕರೈಗಳ ಪುಸ್ತಕ ತೆಗೆದು ನೋಡಿದೆ. ಫೋಟೋಕ್ಕೆ ಕಥೆಯನ್ನು ಜೋಡಿಸಿ ಎಂಫಿಲ್ ಮಾಡುವಂತ. ನನಗೆ ಒಂದು ಆಶ್ಚರ್ಯ ಕಾದಿತ್ತು. ವಿವೇಕರೈಗಳ ಪುಸ್ತಕದಲ್ಲಿ ತುಳುನಾಡಿನಲ್ಲಿ ಸುಮಾರು 260 ದೈವಗಳಿಗೆ ಆರಾಧನೆ ಇರುವ ಬಗ್ಗೆ ಒಂದು ಪಟ್ಟಿ ಇತ್ತು. ಚಿನ್ನಪ್ಪಗೌಡ ಅದನ್ನು ಪರಿಷ್ಕರಿಸಿ 300 ದೈವಗಳ ಪಟ್ಟಿಯನ್ನು ಮಾಡಿದರು. ಮಾಹಿತಿ ಇದ್ದದೊಂದು 10-15 ದೈವಗಳದ್ದು. ನನ್ನ ಈ 2 ದೈವಗಳ ಹೆಸರು ಕೂಡ ಅದರಲ್ಲಿರಲಿಲ್ಲ.
ಆಗ ನನಗೆ ಮೊದಲ ಬಾರಿಗೆ ಗೊತ್ತಾಯಿತು ಭೂತಾರಾಧನೆಯ ಬಗ್ಗೆ ಅಧ್ಯಯನ ಮುಗಿಲಿಲ್ಲ, ಮಾಡಲಿಕ್ಕಿದೆ. ಇಲ್ಲಿಂದ ಪ್ರಾರಂಭ ಆದ ಅಧ್ಯಯನ ನನ್ನದು ಇನ್ನೂ ಮುಗಿಲಿಲ್ಲ. 2021ರಲ್ಲಿ ನನ್ನದು ಕರಾವಳಿಯ 1001 ದೈವಗಳ ಪುಸ್ತಕ ಬಿಡುಗಡೆ ಮಾಡುವಾಗ 1228 ದೈವಗಳ ಮಾಹಿತಿ, ಸಚಿತ್ರ ಮಾಹಿತಿ ಇದೆ. ಮತ್ತು 2030 ದೈವಗಳ ಹೆಸರನ್ನು ಪಟ್ಟಿ ಮಾಡಿಕೊಟ್ಟಿದ್ದೆ. 2023ರಲ್ಲಿ ಅದನ್ನು ಸ್ವಲ್ಪ ಪರಿಷ್ಕರಿಸಿ ನಾನು ಮಾಯ ಮತ್ತು ಜೋಗದ ಬೆಳಕಿನಲ್ಲಿ ಮಾಯ ಮತ್ತು ಜೋಗವನ್ನು ಸೇರಿಸಿ ಒಂದು ಪುಸ್ತಕ ಮಾಡಿದೆ. ಆಗ 1253 ದೈವಗಳ ಮಾಹಿತಿ ಮತ್ತು 1360 ದೈವಗಳ ಪಟ್ಟಿ ಮಾಡಿದೆ. ಇವತ್ತು ಇಲ್ಲಿ ಬಿಡುಗಡೆ ಮಾಡ್ತೇವಲ್ಲ ನೀವು ನಿಮ್ಮ ಸಾನ್ನಿಧ್ಯದಲ್ಲಿ, ಇದರಲ್ಲಿ 1259 ದೈವಗಳ ಮಾಹಿತಿ ಇದೆ. ಇದರರ್ಥ ದೈವಗಳು ಮರಿ ಹಾಕ್ತವೆ ಅಂತಲ್ಲ, ನನಗೆ ಹೆಚ್ಚು ಸಿಕ್ಕಿಕೊಂಡು ಹೋಗಿದೆ. ಹಾಗೆ ನೋಡಿದ್ರೆ ಇನ್ನೂ ನನಗೆ ಅಧ್ಯಯನ ಮಾಡಲಿಕ್ಕಾಗಲಿಲ್ಲ. ಮಾಟಂತಾಯ ಇತ್ಯಾದಿ ಹಲವು ದೈವಗಳು ನಮ್ಮ ತಂದೆ ಮನೆ ಸುತ್ತಮುತ್ತವೇ ಇದೆ. ನನಗೆ ಹೋಗಿ ಅಧ್ಯಯನ ಮಾಡಲಿಕ್ಕೆ ಸಾಧ್ಯ ಆಗಲಿಲ್ಲ, ಕೆಲಸದ ಒತ್ತಡ. ನಾನು ಬೆಂಗಳೂರಲ್ಲಿರೋದು, ಇಲ್ಲಿಂದ ಹೋಗಿ ಮಾಡಬೇಕು. ಹಾಗಾಗಿ ಮುಂದೆ ನಾನು ರಿಟೈರ್ಡ್ ಆದ ಮೇಲೆ ಫುಲ್ ಫ್ಲೆಜ್ ತುಳುವಿಗಾಗಿ ನನ್ನ ಸಮಯವನ್ನು ಮೀಸಲಿಡಲಿಕ್ಕೆ ನಿರ್ಧರಿಸಿದ್ದೇನೆ. ಧನ್ಯವಾದ. ಈ ಒಂದು ಅವಕಾಶವನ್ನು ಕೊಟ್ಟಂತಹ ರಾಜೇಶ್ ಆಳ್ವ ಎಲ್ಲ ಪದಾಧಿಕಾರಿಗಳಿಗೆ ನಾನು ಆಭಾರಿಯಾಗಿದ್ದೇನೆ. ಧನ್ಯವಾದಗಳು. ಧನ್ಯವಾದಗಳು ಲಕ್ಷ್ಮೀ ಜಿ ಪ್ರಸಾದ್ರವರೇ. ನನಗೆ ಮಾತೆಲ್ಲ ಗೊತ್ತುಂಟು ಪಂಚದ್ರಾವಿಡ ಭಾಷೆ ಅಂದು. ಅವು ತಮಿಳು, ತುಳು, ಮಲಯಾಳ, ಕನ್ನಡ ಬಕ್ಕ ತೆಲುಗು. ತುಳು ಬಕ್ಕ ಮಲಯಾಳಗೂ ಮಸ್ತ್ ಕೈತಲ್ಲುಂಡು. ಒಂದು ಸಾರಿ ಮಲಯಾಳದ ಮಿನಿಸ್ಟ್ರ್ ಒಂಜಿ ಕಡೆ ಪಂಡೇರು ತುಳು ಎಂಕಲ್ನ ಅಪ್ಪೆ ಅಂಚ ಮಲಯಾಳದ ನಮ್ಮ ತುಳುತ್ತ ಮಗಲಿಗೆ ಒಂಜಿ ಅವಕಾಶ ಕೊರಕ. ನಾವು ವಿ ಹ್ಯಾವ್ ವಿತ್ ಅಸ್ ಡಾಕ್ಟರ್ ಮಂಜುಳಾ ಪಿ, ಅಸಿಸ್ಟೆಂಟ್ ಪ್ರೊಫೆಸರ್ ಆಫ್ ಕುನಿಯಾ College of Arts and Science. She will, Kasaragod, she will present a paper on cultural analysis of Tulu language. She did her PhD in Tulu language, history and culture, a culture and socio-linguistic study. She did her B.Ed and PhD. Now, I think, Madam, we have to brief down your presentation because the time is off. മലയാളം എനിക്ക് മനസ്സിലാവും, പറയാറില്ല. ഗുഡ് ആഫ്റ്റർനൂൺ. വേദിയിലും സദസ്സിലും ഉപവിഷ്ടരായിരിക്കുന്ന പ്രിയ ഗുരുജനങ്ങളെ നമസ്കാരം. മലയാളം കേട്ടപ്പോൾ അലയൻസ് യൂണിവേഴ്സിറ്റിയിലെ മലയാളി കുട്ടികൾ ഉഷാറായിരിക്കുകയാണ്. ആദരണീയനായ എൻ്റെ ഗുരുനാഥൻ ഡോക്ടർ എം ശ്രീധരൻ സാറാണ് എൻ്റെ ഗൈഡ്. അദ്ദേഹത്തിന് എൻ്റെ ഏറ്റവും വലിയ ഗുരുദക്ഷിണയാണ് സ്നേഹം. തുളു ഭാഷ പഠിച്ചതുകൊണ്ട്, തുളുവിൽ PhD എടുത്തതുകൊണ്ടാണ് അലയൻസ് യൂണിവേഴ്സിറ്റിയിൽ ഇത്രയും പ്രമുഖരായ വ്യക്തികളുടെ ഒപ്പം എനിക്കിവിടെ ഇരിക്കാൻ സാധിച്ചത്. ഐ ആം പ്രൗഡ് ഓഫ് ദാറ്റ്. തുളു ഈസ് മൈ ഫേവറേറ്റ് കൾച്ചർ ബിക്കോസ് ഐ ആം ഇൻ കാസർഗോഡ്. So, my born and brought up in Kannur district in Kerala. After marriage, ಕನ್ನಡ ತುಳು ಮಾತಾಡಬಾರದು ಅನ್ನೋ ಕೊಂಚಂ ಐ ಅಂಡರ್ಸ್ಟುಡ್ ಸಮಥಿಂಗ್. ಇಟ್ಸ್ ಓಕೆ. ಕಲ್ಚರಲ್ ಅನಾಲಿಸಿಸ್ ഓഫ് ദ തുളു ലാംഗ്വേജ്. മൈ റിസർച്ച് വർക്ക് തുളു ഭാഷാ സംസ്കാരം ചരിത്രം സാംസ്കാരികവും സാമൂഹിക ഭാഷാശാസ്ത്രപരവുമായ പഠനം എന്നതാണ്. കണ്ണൂർ യൂണിവേഴ്സിറ്റിയിൽ നിന്നാണ് PhD അവാർഡായിരിക്കുന്നത് 2021. ഞാനിപ്പോൾ വർക്ക് ചെയ്യുന്നത് കുനിയ കോളേജ് ഓഫ് ആർട്സ് ആൻഡ് സയൻസ്, കുനിയ ഗ്രൂപ്പ് ഓഫ് ഇൻസ്റ്റിറ്റ്യൂഷൻ ഇൻ കാസർഗോഡ് ഡിസ്ട്രിക്ട്. ഞാൻ എൻ്റെ വർക്കിലേക്ക് എനിക്ക് ആകെ 15 മിനിറ്റ്സാണ് സാർ തന്നിരിക്കുന്നത്. എന്നോട് 30 മിനിറ്റ്സൊക്കെ എടുക്കാമെന്ന് പറഞ്ഞാണ്. ഇപ്പോൾ എനിക്ക് സാറിനെ കൃത്യമായി അറിയുന്നതുകൊണ്ട് ഷാർപ്പ് 15 മിനിറ്റ്സ് ഐ സ്റ്റോപ്പ് മൈ വർക്ക്. കർണാടകത്തിലെ ഉടുപ്പി, മംഗലാപുരം ജില്ലകൾ, ഞാനിത് കൂടുതൽ പറയുന്നു. മലയാളി കുട്ടികളുണ്ട്, അവർക്ക് തുളു അത്രയും വശമില്ല, അതുകൊണ്ട് കുറച്ചൊന്ന് ഡീറ്റെയിൽ അവർക്ക് വേണ്ടിയിട്ടാണ്. ഓക്കെ.
നമ്മുടെ തുളുനാട് എന്ന് പറഞ്ഞു കഴിഞ്ഞാൽ ഇന്ത്യൻ ദേശീയയുടെ പരിച്ഛേദം എന്ന് പറയാൻ പറ്റുന്ന ഒരു ദേശമാണ്. ഭാഷ, ബഹുഭാഷ, ബഹുസംസ്കാരം ഇതൊക്കെ ചേർന്നിരിക്കുന്ന ഒരു ദേശത്തെ പ്രതിദാനം ചെയ്യുന്ന ഒരു ദേശമാണ് തുളുനാട്. എസ്പെഷ്യലി കാസർഗോഡ് ജില്ല. ബഹുഭാഷയും ബഹുസംസ്കാരവുമാണ് ഈ ദേശത്തിൻ്റെ പ്രത്യേകതകൾ. പലവിധ അധിനിവേശ തമസ്കരണ ശ്രമങ്ങൾ തുളുനാട്ടിൽ ഉണ്ടായിട്ടുണ്ട്. അതുകൊണ്ട് തന്നെ ഏകദേശം AD 4-ാം നൂറ്റാണ്ട് മുതൽക്ക് തന്നെ ഈ തമസ്കരണ പ്രക്രിയ ആരംഭിച്ചതിൻ്റെ തെളിവുകൾ ശാസനങ്ങളിൽ നിന്നുമായിട്ട് നമുക്ക് കണ്ടെത്താൻ കഴിഞ്ഞിട്ടുണ്ട്. ഏകദേശം 500ഓളം ശാസനങ്ങൾ തുളുനാടിൻ്റെ വിവിധ ഭാഗങ്ങളിൽ നിന്നായി കണ്ടെത്തിയിട്ടുണ്ട്. എന്നാൽ അത് വേണ്ട വിധത്തിൽ പരിശോധിക്കുകയോ അതിനെ വേണ്ട വിധത്തിൽ പഠന വിധേയമാക്കുകയോ ചെയ്തിട്ടില്ല. കാരണം തുളു സംസ്കൃതി എന്ന് പറയുന്നത് എത്ര നൂറ്റാണ്ടുകൾക്ക് പഴക്കമുള്ളതാണ് എന്നുള്ള അന്വേഷണം ഇതുവരെയും വേണ്ട വിധത്തിൽ നടന്നിട്ടില്ല എന്നുള്ളതാണ്. നമുക്കറിയാം, തുളുനാട് എന്ന് പറയുമ്പോൾ അതിൻ്റെ ചരിത്രം അല്ലെങ്കിൽ സംസ്കാരം ആരംഭിക്കുന്നത് പാലിയോലിത്തിക് ഏജ്, അത് മെഗാലിത്തിക് ഏജ് എന്ന് പറഞ്ഞു പ്രാചീന ശിലായുഗവും മധ്യശിലായുഗവും തൊട്ട് തന്നെ ഈ ഒരു മനുഷ്യ അധിനിവാസത്തിൻ്റെ അടയാളങ്ങൾ നമുക്കവിടെ കാണാൻ കഴിയും. കാസർഗോഡ് നിന്നും, കാസർഗോഡിൻ്റെ ജില്ലയിലെ വെരിക്കുളം ഭാഗത്തു നിന്നും, അതുപോലെ തന്നെ ചോയ്യങ്കോട് തുടങ്ങിയിടത്ത് നിന്ന് മുനിക്കല്ല്, നന്നങ്ങാടികൾ പോലെയുള്ള സംസ്കൃതിയുടെ അവശിഷ്ടങ്ങൾ കണ്ടെത്തിയിട്ടുണ്ട്. അതുപോലെ ബഡ്ഗജിയിൽ കണ്ടെത്തിയ പാണ്ഡവൻ കല്ല് എന്ന് വിളിക്കുന്ന കൊടും കല്ലറകൾ, ഇതൊക്കെ ഒരു നാടിൻ്റെ സംസ്കാരത്തിൻ്റെ ആദിമ രൂപങ്ങളാണ്. മനുഷ്യാധിനിവാസം എപ്പോൾ നടന്നു എന്നുള്ളതിൻ്റെ തെളിവുകളാണ് ഇത്തരത്തിലുള്ള സാംസ്കാരിക അവശിഷ്ടങ്ങൾ എന്ന് പറയുന്നത്. നമുക്ക് തുളുനാടിൻ്റെ ഒരു ശിലാസംസ്കൃതിയെ വേണ്ട വിധത്തിൽ പഠിക്കാനോ അവയുടെ അപര്യാപ്തത ഇന്ന് നിലനിൽക്കും, വേണ്ട വിധത്തിൽ പഠിച്ചില്ല എന്നുള്ളത് പ്രധാനപ്പെട്ട ഒരു നോട്ട് ചെയ്യേണ്ട ഒരു കാരണമാണ്. ഇനിയും ചരിത്രകാരന്മാരുടെ കാഴ്ച അവിടേക്ക് വരേണ്ടതുണ്ട് എന്നുള്ളതാണ്. ഹിസ്റ്റോറിക്കലായിട്ടുള്ള പഠനങ്ങൾ വളരെ കുറവുള്ള ഒരു ദേശമാണ് യഥാർത്ഥത്തിൽ തുളുനാട് എന്ന് പറയുന്നത്. തുളുനാടിൻ്റെ ഒരു ദേശവ്യാപ്തി നേരത്തെ ഇവിടെ എല്ലാവരും പറഞ്ഞു കഴിഞ്ഞു. നമുക്കറിയാം, പല ശാസനങ്ങളും സാക്ഷ്യപ്പെടുത്തുന്നത് വിവിധ രാജ്യഭരണ കാലഘട്ടത്തിൽ അല്ലെങ്കിൽ ഗോകർണം വരെയുള്ള ഹൊന്നാവരം വരെയാണ് ഇതിൻ്റെ അതിർത്തി എന്നും, ഇങ്ങ് വടക്കേ എടുത്തു കഴിഞ്ഞാൽ തുളുനാടിൻ്റെ വടക്കേ അതിർത്തി ഹൊന്നാവരം, ഗോകർണം, ഉടുപ്പി, കല്യാണപുരം നദി എന്നിങ്ങനെയാണെങ്കിൽ തെക്കെടുത്തു കഴിഞ്ഞാൽ പയസ്സിനി, ചന്ദ്രഗിരി പുഴയെന്നും ഒക്കെ ചരിത്രകാരൻ രേഖപ്പെടുത്തിയിട്ടുണ്ട്. എൻ്റെ പഠനത്തിൻ്റെ ഭാഗമായിട്ട് കാസർഗോഡ് മുതൽ ഇങ്ങോട്ടുള്ള പ്രദേശങ്ങളും ചരിത്രരേഖകളും ഒക്കെ പരിശോധിച്ചതിൻ്റെ അടിസ്ഥാനത്തിൽ കൗവായി, കണ്ണൂർ പുഴ വരെ, കാസർഗോഡിനടുത്ത് കണ്ണൂരിനടുത്തുള്ള കൗവായി പുഴ വരെ, പെരുമ്പപ്പുഴ വരെയുള്ള പ്രദേശത്തേക്ക് തുളുവിൻ്റെ വ്യാപ്തി നിലനിൽക്കുന്നു എന്നാണ് മനസ്സിലാക്കാൻ സാധിച്ചിട്ടുള്ളത്. കൂടുതൽ ഡീറ്റെയിൽ ചെയ്യുന്നില്ല. പക്ഷേ ഒരു ദേശനാമം എന്ന് പറഞ്ഞു കഴിഞ്ഞാൽ നമ്മൾ തുളുനാടിൻ്റെ ദേശനാമങ്ങളെക്കുറിച്ച് എടുത്തു കഴിഞ്ഞാൽ പലതരത്തിൽ ശാസനങ്ങളിലായാലും സംഘകാല സാഹിത്യകൃതികളിലായാലും ഒക്കെ പലതരത്തിലാണ് തുളു ദേശത്തെ ചരിത്രകാരന്മാർ, സഞ്ചാരികൾ അടയാളപ്പെടുത്തിയിരിക്കുന്നത്. തുളു ആലുവ, നമുക്കറിയാം ആൾവ, ആളുബ, തുളു വിഷയ, തുളുവ, തുളുനാടു എന്നിങ്ങനെ വിവിധ പേരുകളിൽ വിവിധ നാമങ്ങളിൽ തുളു ദേശത്തെ അടയാളപ്പെടുത്തിയിട്ടുണ്ട്. അശോകൻ്റെ ശാസനം തൊട്ട് ഇങ്ങോട്ടെടുത്തു കഴിഞ്ഞാൽ നമുക്കത് മനസ്സിലാക്കാൻ സാധിക്കുന്നതാണ്. സംഘകാല സാഹിത്യകൃതി ഏകദേശം 1-ാം നൂറ്റാണ്ട് മുതൽ 5-ാം നൂറ്റാണ്ട് വരെയാണ് സംഘകാല സാഹിത്യ കൃതികൾ ഉണ്ടായിരിക്കുന്നത്. ആ കാലഘട്ടത്തിൽ തുളുനാടു എന്നു തന്നെ ഈ ദേശത്തെ അടയാളപ്പെടുത്തിയിട്ടുണ്ട്. നമുക്കറിയാം, ഭാഷയുടെ പേരിൽ ദേശനാമം രൂപീകൃതമായത് നമ്മുടെ ഇന്ത്യയിൽ സ്വാതന്ത്ര്യത്തിന് ശേഷമാണ്. 1947 ശേഷമാണ് ഭാഷാടിസ്ഥാനത്തിൽ സംസ്ഥാന രൂപീകരണം നടന്നിരുന്നതെങ്കിൽ അതിനും എത്രയോ നൂറ്റാണ്ടുകൾക്ക് മുമ്പ് തന്നെ തുളു ഭാഷയുടെ പേരിൽ ഒരു ദേശത്തെ അറിയപ്പെടാൻ തുടങ്ങിയിരുന്നു എന്നുള്ളത് ഏറ്റവും ശ്രദ്ധേയമായ കാര്യമാണ്. അതിനെ വേണ്ട വിധത്തിൽ പഠിച്ചിട്ടില്ല എന്നുള്ളതാണ്. കാരണം ഭാഷയുടെ അധിനിവേശം വിവിധ നമുക്ക് വിദേശികളെ പോർച്ചുഗീസുകാർ, ഡച്ചുകാർ, ബ്രിട്ടീഷുകാർ തുടങ്ങിയ അധിനിവേശ ശ്രമങ്ങൾ മാത്രമല്ല, അതുപോലെ തന്നെ ടിപ്പുവിൻ്റെയും ഹൈദരാലിയുടെയും ഒക്കെയുള്ള അധിനിവേശ ശ്രമങ്ങളും തുളുനാട്ടിൽ ഉണ്ടായിട്ടുണ്ട്. ഈ ഒരു കാലഘട്ടത്തിനോടനുബന്ധിച്ച് വിവിധ തരത്തിലുള്ള ജനവിഭാഗങ്ങൾ ഇവിടെ എത്തിയിട്ടുണ്ട്. അപ്പോൾ ഈ നാടിൻ്റെ ദേശനാമം രൂപീകൃതമാകുന്നത് ഇത്തരത്തിലുള്ള തമസ്കരണ അധിനിവേശ ശ്രമത്തിൻ്റെ ഫലമായിട്ടും കൂടിയാണ്. നമുക്ക് തുളുനാടിനെ കുറിച്ച് ഗുരുരാജ ഭട്ട് പറഞ്ഞിരിക്കുന്നത് ഇവിടുത്തെ മണ്ണിൻ്റെ ഗുണം കൊണ്ടാണ്. മൃദുത്വമുള്ള മണ്ണ് ആയതുകൊണ്ട്, വളരെയധികം ഫലഭൂയിഷ്ഠമായ മണ്ണാണ്, മൃദുത്വമുള്ള മണ്ണാണ്, അതുകൊണ്ടാണ് ഈ ദേശത്തിന് ഇത്തരത്തിലുള്ള പേര് വന്നിരിക്കുന്നതെന്നാണ്. അതുപോലെ ശേരിയപ്പു കൃഷ്ണപിള്ള, ഗോവിന്ദപ്പൈ തുടങ്ങിയവരുടെയൊക്കെ പഠനങ്ങളിൽ നിന്ന് പരാമർശിച്ചിരിക്കുന്നത് മൃദുവും ഫലഭൂയിഷ്ഠവുമായ മണ്ണും പുഴകളും തോടുകളും കടലും കൊണ്ട് സമ്പന്നമായ തുളുനാട്ടിലെ ജനങ്ങളുടെ പ്രധാന ഉപജീവന മാർഗം കന്നുകാലി വളർത്തലും കൂടിയാണ്. ഇതുമായി ബന്ധപ്പെട്ട കാർഷിക സംസ്കൃതിയുമായി ബന്ധപ്പെട്ടും കൂടിയാണ് ഈ ദേശത്തിന് തുളുനാടു എന്ന പേര് വന്നത് എന്നുകൂടി പറയുന്നുണ്ട്. അതുപോലെ തന്നെ തുളുനാട് ഇന്ന് കേരളത്തിലെ കാസർഗോഡ് ജില്ലയും കർണാടകത്തിലെ മംഗലാപുരം, ഉടുപ്പി ജില്ലകളും ചേർന്ന പ്രദേശമാണ്.
നമുക്കറിയാം പ്രാചീന തുളുനാടിൻ്റെ രാഷ്ട്രീയ സ്ഥിതി നമുക്ക് മാറിക്കൊണ്ടേയിരിക്കുന്നു. നേരത്തെ പറഞ്ഞിരിക്കുന്ന ആലുവ എന്ന് പറയുന്ന ദേശനാമം, ആലുവര്, അതുപോലെ തന്നെ വിജയനഗര രാജാക്കന്മാർ, ഇക്കേരി നായിക്കന്മാർ തുടങ്ങിയ വലിയ പ്രഗത്ഭ രാജവംശങ്ങളും, അതോടൊപ്പം തന്നെ ബംഗാർ, ചൗട്ടർ, അജിലർ, സാവന്തർ, ഹൊന്നെ കമ്പിളി, ഹെഗഡെ തുടങ്ങിയ പ്രാദേശിക രാജവംശങ്ങളും ഒക്കെ ഉണ്ടായിരുന്ന വിവിധ രാജഭരണങ്ങളുടെ കാലത്ത് മാറിയും മറഞ്ഞുമിരുന്നു എന്നുള്ളതാണ്. ഇവിടുത്തെ ജനവിഭാഗങ്ങളെക്കുറിച്ച് പറഞ്ഞു കഴിഞ്ഞാൽ ധാരാളം ജനവിഭാഗങ്ങളുള്ള ഒരു ദേശമാണ്. വിവിധ സംസ്കാരങ്ങളുടെ, വിവിധ ഭാഷകളുടെ ഒക്കെ ഇടമാണ് തുളുനാട്. ഏറ്റവും തുളുഭാഷ സംസാരിക്കുന്ന ജനവിഭാഗങ്ങളിൽ പ്രധാനമായിട്ടുള്ള ആദിവാമ വിഭാഗങ്ങൾ എന്ന് പറയുന്നത് കൊറഗർ, മാവിലർ, മലകുടിയർ, മൊഗേർ, നെൽക്കത്തായർ, ബാക്കുടർ, ബണ്ടർ, ബില്ലവർ തുടങ്ങിയ ആദിമ തുളു സമൂഹങ്ങളുണ്ട്. അതോടൊപ്പം തന്നെ മറ്റ് ഇതര ഭാഷകൾ സംസാരിക്കുന്ന പറയർ, സരസന്നർ, മാദിഗർ തുടങ്ങിയ മറാഠി ഭാഷകൾ ഉൾപ്പെടെയുള്ള സംസാരിക്കുന്ന ജനങ്ങളുടെ ഒരു ദേശമാണ് തുളുനാട്. ഞാൻ ഇത്തിരി സ്പീഡിലാണ് സംസാരിക്കുന്നത്, ടൈമിൻ്റെ പ്രശ്നമുണ്ട്. പിന്നെ എൻ്റെ റിസർച്ച് പ്രബന്ധത്തിൽ ഇത്രയും ജാതി വിഭാഗങ്ങളുടെ കൾച്ചർ, ജനനം തൊട്ട് മരണം വരെയുള്ള അവരുടെ ജീവിതാവസ്ഥകളെക്കുറിച്ചും അവരുടെ ഉത്സവങ്ങളെക്കുറിച്ചും അതുപോലെ തന്നെ അവരുടെ ഭാഷയുടെ വ്യത്യാസങ്ങളെക്കുറിച്ചും ഒക്കെ പഠിച്ചിട്ടുണ്ട് കൾച്ചർ എന്ന ഭാഗത്ത്. അതുപോലെ അവരുടെ ഇടയിൽ നിലനിന്നിരുന്ന ഏറ്റവും അവരുടേതായ പാട്ടുകളെ, നാടൻ മൊഴികളെയൊക്കെ അതിൽ കളക്ട് ചെയ്ത് വെച്ചിട്ടുണ്ട് കുറേ കാര്യങ്ങൾ. നമുക്കറിയാം ഭാഷ എന്ന് പറയുന്നത് ആശയവിനിമയത്തിനുള്ള ഉപാധിയാണ് ഭാഷ. അതൊരു സാമൂഹ്യ ജീവിതത്തിൻ്റെ ഉൽപ്പന്നവുമാണ്. തുളുനാട് നേരത്തെ പറഞ്ഞ പോലെ ഒരു ബഹുഭാഷാ മേഖലയാണ്. ഇന്ത്യയുടെ ഭാഷാ സാംസ്കാരിക അവബോധത്തിൻ്റെ ചെറുമാതൃക എന്ന് തന്നെ നമുക്ക് തുളുനാടിനെ പറയാൻ കഴിയും. അതുപോലെ തന്നെ തുളുവിൻ്റെ ഒരു അധിനിവേശ ശ്രമത്തിലൊക്കെയാണ്. നമുക്കറിയാം തുളുനാടിൻ്റെ ഒരു ഭാഗം കർണാടകമാണ്, മറ്റൊരു ഭാഗം കേരളമാണ്. തുളു ബ്രിട്ടീഷ് മിഷണറിമാരുടെ അധിനിവേശത്തോടു കൂടിയാണ് 19-ാം നൂറ്റാണ്ടോടു കൂടിയാണ് യഥാർത്ഥത്തിൽ തുളു ലിപി സംസ്കരണം നടന്നത് എന്ന് പറയേണ്ടിയിരിക്കുന്നു. കാരണം രാജഭാഷയായ കർണാടകം, അതുപോലെ തന്നെ ഇവിടെ കേരളത്തിലേക്ക് വന്നു പറഞ്ഞാൽ രാജഭാഷയായി അംഗീകരിച്ചിരിക്കുന്ന മലയാള ഭാഷയാണ്. ഈ രണ്ട് ഭാഷകളുടെയും അധിനിവേശമാണ് തുളു ഭാഷയെയും സംസ്കൃതിയെയും ഇരുളടഞ്ഞ ഒരു ലോകത്തേക്ക് മാറ്റി നിർത്തിയത് എന്ന് എടുത്തു പറയേണ്ട കാരണമാണ്. 19-ാം നൂറ്റാണ്ടിൽ മിഷണറിമാരുടെ വരവോടുകൂടി അച്ചടി സംവിധാനം നിലവിൽ വന്നപ്പോഴാണ് തുളുവിന് ഉണ്ടായിരുന്ന ലിപി അപ്രത്യക്ഷമായത്. കാരണം കന്നഡ രാജാക്കന്മാരുടെ ഭാഷയായ പ്രബല ഭാഷയായ കന്നഡയിൽ തുളുലിപി ഉണ്ടാവുകയും അതുവരെ നിലനിന്നിരുന്ന സംസ്കാരത്തെ തന്നെ ഇല്ലാതാക്കിക്കൊണ്ട് കന്നഡ ഭാഷാ ലിപി പ്രാധാന്യം ലഭിക്കുകയും ചെയ്തതോടുകൂടി ഇന്നത്തെ തലമുറയ്ക്ക് തുളുവിന് ലിപി ഉണ്ടോ ചോദിച്ചാൽ ഇല്ല എന്ന് പറയേണ്ട അവസ്ഥയാണ് വന്നിരിക്കുന്നത്. തുളുവിൻ്റെ പ്രാഗ്ധനതയെക്കുറിച്ചാണ് ഇനി ഞാൻ പറയാൻ പോകുന്നത്. നമുക്കറിയാം ദ്രാവിഡ ഗോത്രത്തിൽ പെട്ട ഭാഷയാണ് തുളു. ഇതിൻ്റെ ഭാഷാഗോത്ര സംവിധാനം എടുത്തു നോക്കിയാൽ ദ്രാവിഡ ഗോത്രത്തിൽ നിന്നും ആദ്യം പിരിഞ്ഞ ഭാഷകളിൽ ഒന്നാണ് തുളു എന്ന് പറയേണ്ടിയിരിക്കുന്നു. പൂർവ്വ ദ്രാവിഡ ഭാഷത്തിൽ നിന്ന് പിരിഞ്ഞു വന്ന ആദ്യ തുളുവിൽ മധ്യ ദ്രാവിഡ ഭാഷയുടെ സ്വഭാവം കൂടി നമുക്ക് കാണാൻ സാധിക്കുന്നുണ്ട്. തുളുവിനെ ദക്ഷിണ ദ്രാവിഡത്തിൽ തന്നെ ഉൾപ്പെടുത്തണം എന്ന വാദഗതിക്കാരനാണ് PM സുബ്രഹ്മണ്യം എന്ന് പറയുന്ന ഭാഷാ പണ്ഡിതൻ. മറ്റു ദക്ഷിണ ദ്രാവിഡ ഭാഷ കാണുന്ന തുളു അല്പം വ്യത്യസ്തമായിട്ട് കാരണമായി അദ്ദേഹം കാണുന്നത് പൂർവ്വ ദക്ഷിണ ദ്രാവിഡത്തിൽ നിന്നും ആദ്യം പിരിഞ്ഞ ഭാഷ എന്നതുകൊണ്ടാണ്. അത് നേരത്തെ പറഞ്ഞതുപോലെ ഭാഷയുടെ ഏറ്റവും പ്രാഗ്ധനതയാണ് ഈ ഒരു ഭാഷയുടെ വിഭജനത്തിൽ നിന്നും നമുക്ക് മനസ്സിലാക്കാൻ കഴിയുന്നത്. അതുപോലെ തന്നെ തുളുവിൻ്റെ പ്രാഗ്ധനതയെക്കുറിച്ച് പറയുന്ന സമയത്ത് ഭാഷാശാസ്ത്രപരമായിട്ടുള്ള പ്രാധാന്യത്തിനപ്പുറം തുളു ശാസനങ്ങൾ എടുത്തു കഴിഞ്ഞാൽ നമുക്ക് മനസ്സിലാവും എന്ന് മുതലാണ് തുളുവിന് ലിപിയുണ്ട്. തമസ്കരിക്കപ്പെട്ട ലിപിയെ കണ്ടെടുത്തത് നമുക്കറിയാം ഈ ഒരു ഭാഷയുടെ ലിപി കണ്ടെടുക്കപ്പെട്ടത് KV രമേശ് അനന്തപുരം ശാസനം കണ്ടെടുത്തോടു കൂടിയാണ് തുളുവിന് ഒരു ലിപി ഉണ്ടായിരുന്നു എന്നും തുളുവിൽ ശാസനങ്ങൾ ഉണ്ട് എന്നുമൊക്കെ കണ്ടെത്താൻ തുടങ്ങിയിരിക്കുന്നത്. ആദ്യമായി ദ്രാവിഡ ഭാഷകളെക്കുറിച്ച് പറഞ്ഞ റോബർട്ട് കാൾഡ്വെൽ പറഞ്ഞിരിക്കുന്നത് തുളു ഒരു വികസിത ഭാഷയാണ്, എന്നാൽ അതിനെന്തില്ല, അതിൽ സാഹിത്യമില്ല എന്നാണ്. നമുക്കറിയാം ഗുരുരാജ ഭട്ട് എന്ന് പറയുന്ന പണ്ഡിതനായിട്ടുള്ള തുളു സംസ്കൃതിയിൽ പഠനം നടത്തിയ അദ്ദേഹം പോലും റോബർട്ട് കാൾഡ്വെലിൻ്റെ വാക്കുകളെ വിശ്വസിക്കുകയും തുളു ലിപി എന്നൊന്നില്ല എന്നും തുളുവിൽ ലിഖിത സാഹിത്യം ഇല്ല എന്നും വാദിച്ചിട്ടുണ്ട്. അതുപോലെ തന്നെ അദ്ദേഹത്തോട് ചേർന്നുള്ളതായിരുന്നു വിവേക് റോയുടെയും അഭിപ്രായം. എന്നാൽ അദ്ദേഹം പറഞ്ഞിരിക്കുന്നുണ്ട് തുളുവിൽ ഇന്ന് കാണുന്ന ലിപി തുളു ബ്രാഹ്മണർ വേദങ്ങൾ എഴുതാൻ ഉപയോഗിച്ച മലയാള ലിപികളാണ് എന്നാണ്. എന്നാൽ അല്ല, അത് ഗ്രന്ഥലിപിയിൽ നിന്നും സ്വതന്ത്രമായിട്ടുള്ള സ്വതന്ത്ര ലിപി തന്നെയാണ് തുളു ഭാഷയ്ക്കുള്ളത് എന്നാണ് എനിക്ക് പറയാനുള്ളത്. അതിൽ യാതൊരു സംശയവുമില്ല. അതുപോലെ തന്നെ നമുക്ക് പറയാൻ പറ്റുന്ന മറ്റൊരു കാര്യം, പ്രധാനമായിട്ട് പറയാൻ പറ്റും, നമ്മൾ 1980 ഉദയവാണി പത്രത്തിൽ KV രമേശിൻ്റെ വിവരങ്ങളോടുകൂടി അനന്തപുര ശാസനം വന്നതോടുകൂടിയാണ് തുളുവിന് തുളുവിൽ ലിപി ഉണ്ട് എന്ന് കണ്ടെത്തിയിരിക്കുന്നത്.
നിങ്ങൾക്കറിയാവുന്നതായിരിക്കും. അനന്തപുര ശാസനത്തിൻ്റെ ചില ഭാഷകളുടെ കുറച്ച് ഭാഗങ്ങൾ ഞാൻ ജസ്റ്റ് ഒന്ന് സൂചിപ്പിച്ചു പോവാണ്. അതിൽ പറഞ്ഞിരിക്കുന്ന ഭാഷ എന്ന് പറയുന്നത് കൂടുതലും തുളുവിനോടൊപ്പം തന്നെ സംസ്കൃത പദങ്ങളും കണ്ടെത്തിയുള്ള ഭാഷയാണ്. സ്വസ്തി ശ്രീ മീനനാട് ബൃഹസ്പതി പിതിലെ തിങ്കളു വെന്തികാര്യ വൈക്യം ദേവയാസ്തി ഇഗു ജയസിംഹ ദേവൃ മുഗരൈറ ಗ್ರಾಮಕ್ಕೂ ತಡ್ಯ ಪರಿಹಾರೋ ಮಾತನುಲು ಸುಗಣ್ಯ ಋ ಈ ಸಂಕೇತ ಗ್ರಾಮ ക്ക് ആൺ ജേവ്ലാസ്ന ഒരിയെ അന്തട അരസ് കർത്താവ് ഒപ്പ സംകേത ആ ഗ്രാമണ്ട് പത്തിന ഗ്രാമം കെം ചലാത് തകെ പന്തിനായെ ഏറട് ആസ്തിന ഏ ഗ്രാമ പിതേയി ഈ ഗ്രാമത്ത് സംകെ തൻ എന്തിനായേ ഗ്രാമം പിതേയിക മന്ത അരസ് സാക്ഷിത് കാമ്പു എന്നാണ്. അനന്തപുരം ക്ഷേത്രത്തിലെ ഗണപതി കോവിലിന് മുന്നിലുള്ള സ്ഥാപിച്ചിരിക്കുന്ന ഒരു ശാസനത്തിലാണ് ഇത് എഴുതിയിരിക്കുന്നത്. ഇത് പ്രകാരം വെങ്കിദേവ ദേവപ്രതിഷ്ഠ എന്നൊക്കെയാണ് പറയുന്നത്. മുഗേരുടെ ഗ്രാമത്തിലെ ഓരോ വീടിനും ചുമത്തിയ നികുതിയുമായി ബന്ധപ്പെട്ടാണ് ഇത് കൊടുത്തിരിക്കുന്നതെന്ന് പറഞ്ഞിരിക്കുന്നുണ്ട്. ഇത് KV രമേശിൻ്റെ വായനയാണ്. എന്നാൽ ഈ വായനയെ ഡോക്ടർ രാധാകൃഷ്ണ വെള്ളൂർ തിരുത്തുന്നുണ്ട്. അദ്ദേഹം പറയുന്നത് 13-ാം നൂറ്റാണ്ടിൻ്റെ അന്ത്യപാദത്തിലാണെന്നും ഇതിൻ്റെ ശാസനകാലമെന്നും ശാസനകർത്താവായ ജയസിംഹദേവനെയാണ് KV രമേശ് കണക്കാക്കുന്നത് എന്നാണ് പറയുന്നത്. ഇതിലെ വെന്തികാര്യ എന്നത് വൈക്കം ദേവ എന്നീ പദങ്ങൾക്ക് അദ്ദേഹം നൽകിയ അർത്ഥം മുകളിൽ കൊടുത്ത പോലെയല്ല. ഇത് രാധാകൃഷ്ണ വെള്ളൂർ പറയുന്നത് വൈങ്കിദേവ എന്നത് ഭംഗിദേവ എന്നും തിരുത്തി വായിക്കേണ്ടതുണ്ട് എന്നൊരു അഭിപ്രായം രാധാകൃഷ്ണ വെള്ളൂർ പറഞ്ഞിട്ടുണ്ട്. ഈ അനന്തേശ്വര ശാസനത്തെക്കുറിച്ച് തീർച്ചയായിട്ടും എല്ലാവരും ഒരുവിധം കേട്ടിട്ടുണ്ടാകും. എന്നാൽ ഇത് കൂടാതെ കിദൂർ ശാസനം, ഗോസാഡ ശാസനം, ഉബ്രംഗ്ല താമ്ര ശാസനം, മാമേശ്വര ശിലാശാസനം, കുലശേഖര ശാസനം, പഡ്നൂർ ശാസനം, കൊടങ്കള ശാസനം, ഗുണവന്തേ ശാസനം, മഞ്ചനാടി ശാസനം തുടങ്ങി 10-12ഓളം ശാസനങ്ങൾ തുളു ലിഖിത ഭാഷയിൽ എഴുതിയിട്ടുണ്ട് എന്നുള്ളത് തുളുവിൻ്റെ പ്രൗഢയാണ് വ്യക്തമാക്കുന്നത്. ഇതിൽ കിദൂർ ശാസനത്തെ കൂടി ഞാൻ ജസ്റ്റ് ഒന്നിവിടെ അതിലെ ശാസന വരികൾ ഞാൻ വായിക്കുകയാണ് ഏകദേശം സമാനതകൾ മനസ്സിലാക്കാൻ വേണ്ടി. സ്വസ്തി സ്ത്രീ മദന ദേവയാദി കബെ സിംഗറു 3 തൊരഡഡ് സജിത്തിന സംകേത കിതയൂര ദേവരെ ദേവൻ സ്ഥളെ യിജ്ജത് കേംಟಿದಿ ಪಟ್ಟದೈವಟ್ಟ ತೆಹರಿಪಡ ಎಳ ಋದು ಕೊಣ್ಯರ ಪಟ್ಟದೈವ ರೆಗರ ಅರಸ್ಕರ ಐ 11 ಪ ನುಕಾಪುಯೊಂಕ കുട ഇന്തിരായണ്ട മക്തി സസഷ്ട പരി ന എന്നും പരി ഹം എന്നുമാണ് ഇത്തിരി കൊടുക്കുന്നത്. നമുക്കറിയാം ശാസനങ്ങൾ എല്ലാം പൂർണ്ണമാവണം എന്നില്ല. ഇതിലെ ഭാഷ ഇന്ന് തുളു അറിയാം എന്ന് പറഞ്ഞാലും തുളുവിൽ ഇന്ന് കാണുന്ന പല പദങ്ങളും അല്ല കൂടുതലായിട്ടും ശാസനങ്ങൾ വരുന്നത് എന്നുള്ളത് ശ്രദ്ധേയമായ ഒരു കാര്യമാണ്. നമ്മൾ എൻ്റെ ഒരു റിസർച്ച് വർക്കിൻ്റെ ഭാഗമായിട്ട് തുളുവിൻ്റെ പ്രാദേശിക ഭാഷാഭേദത്തെ തിരിക്കാൻ വേണ്ടി 5 ഞാൻ ഈ ദേശത്തെ തിരിച്ചിട്ടുണ്ട്. കാസർഗോഡ് ഉൾപ്പെടുന്ന തെക്കു പടിഞ്ഞാറൻ പ്രദേശം, അതുപോലെ സുള്ളിയ താലൂക്ക് മുതൽ കൂർഗ് വരെയുള്ള തെക്കു കിഴക്കൻ പ്രദേശം, പുത്തൂർ ബെൽത്തങ്കാടി ബണ്ട്വാൾ താലൂക്കുകൾ ഉൾപ്പെടുന്ന തെക്ക് മധ്യഭാഗം, മംഗലാപുരം ഉടുപ്പി താലൂക്കുകൾ ഉൾപ്പെടുന്ന വടക്കു പടിഞ്ഞാറൻ ഭാഗം, അതുകൂടാതെ കാർക്കള താലൂക്ക് ഉൾപ്പെട്ട വടക്കു കിഴക്കൻ പ്രദേശം. ഈ വിധത്തിൽ ഭാഷാഭേദത്തെ പ്രാദേശിക ഭാഷാഭേദത്തെ തരംതിരിച്ച് ചാർട്ടാക്കിയിട്ട് തിരിച്ച് എഴുതിയ സമയത്ത് അത് കൂടുതൽ എങ്ങനെയാണ് തുളു ഭാഷയുടെ നിലനിൽപ്പുണ്ടോ, എത്ര പേര് തുളു സ്വന്തം മാതൃഭാഷ ഉപയോഗിക്കാൻ പ്രാപ്തരാണ്, എത്ര പേർ അതിൽ നിന്നും തിരസ്കരിക്കുന്നുണ്ടോ എന്നുള്ള ഒരു അന്വേഷണത്തിൻ്റെ ഭാഗമായി വന്നപ്പോൾ ഏകദേശം കർണാടകത്തിൻ്റെ ഉള്ള കൂടുതൽ അങ്ങോട്ടുള്ള ജനങ്ങളിൽ തുളു മാതൃഭാഷയായിട്ടുള്ളവരിൽ 60-നും ഒരു 45-നും മുകളിലുള്ളവർ തുളു അവരുടെ മാതൃഭാഷ സംസാരിക്കാൻ കൂടുതൽ പ്രവണത കാണിക്കുകയും എന്നാൽ 30-ന് താഴെയുള്ള ജനങ്ങൾ കുറച്ച് മാത്രം ആ ഭാഷയോട് അടുത്ത് നിൽക്കുകയും കൂടുതൽ കർണാടക ഭാഷയ്ക്ക് പ്രാധാന്യം കൊടുക്കുകയും ചെയ്യുന്നുണ്ട്. അതേസമയം ഒരു 15 വയസ്സിന് താഴെയുള്ള കുട്ടികളിൽ മാതൃഭാഷ നഷ്ടപ്പെട്ടുകൊണ്ടിരിക്കുന്നു എന്നുള്ളത് നിങ്ങളുടെ ശ്രദ്ധയിൽപ്പെടുത്തുന്ന ഒരു കാര്യമാണ്. തുളു മാതൃഭാഷ അവർ പറയാതെ ആവുകയും കന്നഡ ഭാഷയ്ക്ക് പ്രാധാന്യം കൊടുത്തുകൊണ്ടിരുന്ന ഒരു ജനസമൂഹം, ഒരു യുവതലമുറ വളർന്നു വരുന്നുണ്ട്. അത്തരത്തിലുള്ള പ്രവണതകൾ സ്വന്തം വീട്ടിൽ നിന്നും മാതൃഭാഷ സംസാരിക്കുന്ന വിധത്തിൽ നിങ്ങൾ കുട്ടികളെ പ്രാപ്തരാക്കുക എന്നുള്ളതാണ് എനിക്ക് പറയാനുള്ള റിക്വസ്റ്റാണ്. കേരളത്തിലേക്ക് വന്നു കഴിഞ്ഞാൽ കാസർഗോഡ് ജില്ലയിലും ഇതേ കണക്കാണ് വരുന്നത്. ഇന്നത്തെ യുവതലമുറയിൽ ഒരു 10ാം ക്ലാസ്
ക്ലാസ് മുതൽ അല്ലെങ്കിൽ ഡിഗ്രിക്ക് താഴെയുള്ള കുട്ടികൾ തുളു ഭാഷ പ്രാഥമിക ഭാഷയെ അവരുടെ മാതൃഭാഷ വീടുകളിൽ പോലും ഉപേക്ഷിക്കുന്ന ഒരു പ്രവണതയാണ് നമുക്ക് കാണാൻ പറ്റുന്നത്. എസ്പെഷ്യലി നമ്മൾ പറയുന്നത് ഉയർന്ന സവർണ വിഭാഗം എന്ന ശിവള്ളി വിഭാഗത്തിലല്ല അല്ലെങ്കിൽ ബ്രാഹ്മണ വിഭാഗത്തിലല്ല, അവർ പിന്നെയും മാതൃഭാഷ ഉപയോഗിക്കുന്നത്. എന്നാൽ നമ്മൾ പറയുന്ന ആദിമ വിഭാഗങ്ങളിലെ മാതൃഭാഷകളിൽ അവർ എന്തെയോ ഒരു അവജ്ഞ പോലെയാണ് കാണുന്നത്. എനിക്കറിയാം, പുതരൻച എന്നാണ് എന്നോട് നേരത്തെ ചോദിച്ചത് പേര് ചോദിക്കുമ്പോൾ. അത് കാസർഗോഡിലെ മാവില വിഭാഗങ്ങളുടെ നിക്കർ എന്ന പുതരൻച എന്നൊരു പ്രയോഗമുണ്ട്. അപ്പോൾ സ്കൂൾ തലത്തിൽ പോയി കഴിഞ്ഞാൽ നിക്കർ എന്ന് പറഞ്ഞാൽ ധരിക്കാനുള്ളതല്ലേ, ആ ഭാഷ എങ്ങനെയാണ്, അത് അവർക്കൊരു ഇൻസൾട്ടിങ് ഫീലിംഗ് തോന്നുന്നുണ്ട്. ഇത്തരത്തിലുള്ള അന്വേഷണമാണ് ഭാഷയുടെ ഒരു അന്വേഷണത്തിൽ നിന്നും, ഭാഷ എങ്ങനെയാണ് ഇല്ലാതാവുന്നത് എന്ന തരത്തിലുള്ള അന്വേഷണത്തിൽ നിന്നും കുട്ടികൾ അതിനെ എങ്ങനെ കാണുന്നു എന്നുള്ളത്, യുവതലമുറ കുഞ്ഞുങ്ങൾ എങ്ങനെ കാണുന്നു എന്നുള്ളത് പ്രത്യേകമായി അന്വേഷണ വിധേയമാക്കേണ്ട ഒരു കാര്യമാണ്. ഭാഷ നിങ്ങളിലൂടെ അവസാനിക്കേണ്ടതല്ല എന്നുള്ളതാണ് എനിക്ക് പറയാനുള്ളത്. അതിനെ തുടർന്ന് കൊണ്ടുപോകേണ്ടത് ഓരോ തുളുവരുടെയും ഉത്തരവാദിത്തമാണ് എന്നുള്ളതാണ്. ബ്രാഹ്മണ ഭാഷാഭേദം നമുക്കറിയാം. ബ്രാഹ്മണ ഭാഷ, ഈ ഭാഷ ശിലാശാസനങ്ങളിലും ഒന്നുമല്ല ഒതുങ്ങുന്നത്. പ്രൗഢമായ സാഹിത്യകൃതികൾ, തുളു രാമായണോ, തുളു മഹാഭാരതോ, ദേവി മഹാത്മ്യോ തുടങ്ങിയ പ്രാചീന കൃതികളൊപ്പം തന്നെ ധാരാളം ആധുനിക ഭാഷകൃതികളും ജനനം മുതൽ മരണം വരെയുള്ള സംവിധാനങ്ങളെക്കുറിച്ച് പ്രതിപാദിക്കുന്ന തുളു ഭാഷയിൽ എഴുതിയ ലിഖിത കൃതികളും നമുക്കുണ്ട്. ഇന്ന് തുളു ഭാഷാ കൃതികൾ എഴുതുന്നത് കന്നഡ ഭാഷയിലാണ്, കൂടുതലായിട്ടും ഉപയോഗിക്കുന്ന കന്നഡ ലിപിയാണ്. ഒന്നും കൂടെ പുതിയ ലിപിയെ തിരിച്ചു കൊണ്ടുവരാനുള്ള ശ്രമങ്ങൾ ഇപ്പോൾ കോഴ്സൊക്കെ നടക്കുന്നുണ്ട്, അക്ഷരമാല നടക്കുന്നുണ്ട് എന്നൊക്കെ പറഞ്ഞിട്ടുണ്ട്. എനിക്ക് ഇത് മാച്ച് ചെയ്യാൻ സമയമില്ലാത്തതുകൊണ്ടാണ് ഞാനൊരു PPT ഒക്കെ പ്രസൻറ്റ് ചെയ്യണമെന്ന് വിചാരിച്ച സമയമില്ല. പിന്നെ നമുക്കറിയാം, പ്രധാനമായിട്ടും ബ്രാഹ്മണ ഭാഷാഭേദം പോലെ തന്നെയുള്ള പ്രധാനപ്പെട്ട മറ്റൊരു ഭാഷാഭേദം ജൈന ഭാഷാഭേദമാണ്. ജൈന ഭാഷാഭേദത്തിൽ മലയാളം, തുളു, ജൈന ഭാഷാഭേദം. ജൈന ഭാഷ നമുക്കറിയാം, ജൈനർ അധിവസിക്കുന്ന സമൂഹം എന്ന് പറയുന്ന അവരുടെ ഭാഷയിൽ പല ഒരുപാട് പ്രത്യേകതകളുണ്ട്. സ്വതസിദ്ധമായ അല്ലെങ്കിൽ സ്വന്തം ഒരു പ്രത്യേക ജനവിഭാഗം വിശ്വാസങ്ങളുടെ ഭാഗമായിട്ടുള്ളതാണ്. സിമ്പിളായിട്ട് പറഞ്ഞു കഴിഞ്ഞാൽ, ഇപ്പോൾ മലയാളത്തിൽ തല എന്നാണ് പറയുക, തുളുവിൽ തരേ എന്നാണെങ്കിൽ അത് ഹ എന്നായി മാറുന്നു. ഹരേ എന്നാണ് ജൈന തുളുഭേദത്തിൽ പറയുന്നത്. ഹകാരം, തകാരം ഹകാരമായി പറയുന്ന അല്ലെങ്കിൽ സകാരവും തകാരവും ശബ്ദങ്ങൾക്ക് മാറ്റമുണ്ടാകുന്ന ഒരു കാഴ്ച ലിംഗ്വിസ്റ്റിക്സ് പരമായിട്ട് നമുക്ക് കാണാൻ പറ്റും. അതുപോലെ തന്നെ ചപ്പ് എന്ന ഇല, ചപ്പ് എന്നാൽ ഇല എന്നാണ് മലയാളത്തിൽ, അത് സപ്പു എന്ന് തുളുവിൽ പറയുമ്പോൾ ഹപ്പു എന്നാണ് ജൈന തുളുവിൽ അവർ പറയുന്നത്. ഇതുപോലെ തന്നെ ഒരുപാട് മാറ്റങ്ങൾ ഇത്തരത്തിൽ വരുന്നുണ്ട്. അതുപോലെ തന്നെ ഹൃദയം എന്നാൽ ഹൃദയം, ഹാർട്ട്, എനിക്ക് നിങ്ങളുടെ താങ്ക് യു. തികളെ എന്ന് തുളു പറയുമ്പോൾ ഹികളെ എന്ന ഇത്തരത്തിലുള്ള അക്ഷരപരമായിട്ടുള്ള പദപരമായിട്ടുള്ള മാറ്റങ്ങൾ കാണാൻ ഒരുപാട് ഡീറ്റെയിൽ പറയേണ്ടതാണ്. ഇത് ജൈന ഭാഷാഭേദത്തിൻ്റെ മാറ്റമാണ് എന്നുള്ളതാണ്. ഓക്കെ, എനിക്ക് തീർച്ചയായിട്ടും കുറവാണ്. പിന്നെ ഉള്ളത് ഒരു പൊതുഭാഷാഭേദം. പൊതുഭാഷാഭേദത്തെക്കുറിച്ച് ഡീറ്റെയിൽ ആയിട്ടൊന്നും പറയുന്നില്ല. പത്രമാസികകളിലും ഒക്കെയുള്ള സംസാര ഭാഷ, സിനിമ തുടങ്ങിയ മാധ്യമങ്ങളിലൊക്കെ തുളു ഉപയോഗിക്കുന്ന ഭാഷയാണ് കോമൺ ഭാഷ. അതിനുള്ള ഉദാഹരണങ്ങൾ പറയുന്നത്. കാരണം നിങ്ങളൊക്കെ ഇത്രയും നേരം സംസാരിച്ചത് ഒരു കോമൺ തുളു ലാംഗ്വേജ് ആണ് എന്നുള്ളതാണ്. അതുകൊണ്ട് അതിലേക്ക് ഡീറ്റെയിൽ പോകുന്നില്ല. പിന്നുള്ളത് ഹരിജന ഭാഷാഭേദമാണ്. ഇതേപോലെ തന്നെ തകാരം, ത, സ, ച എന്നീ ശബ്ദങ്ങളിൽ ഉച്ചാരങ്ങൾ മാറ്റം വരുന്ന ഒരു പ്രവണത നമുക്ക് ഹരിജന ഭാഷാഭേദത്തിൽ കാണാൻ പറ്റും. ഇതിൽ വർഷ, വ, ബർസോ, ബർച്ചോ, ബർസോ എന്നുള്ള സോ എന്നത് ചായ, ബർച്ചോ എന്നാണ് തുളുവിൽ മഴ അല്ലേ, വർഷം മീൻസ് മഴ അല്ലേ, ആണോ? അതെ, അത് ബർസോ എന്ന് പറയുന്നതിനെ ബർച്ചോ എന്നാണ് ഹരിജന ഭാഷാഭേദത്തിൽ. സ ചായയായി മാറുന്ന പ്രവണതയുണ്ട്. അതുപോലെ തന്നെ ചകാർ, തടുപ്പേ എന്നുള്ളത് ചടുപ്പേ എന്നാവുന്നു. തടുപ്പ തന്നെയാണ്. തടുപ്പ എന്നുള്ളത് തടുപ്പേ എന്നുള്ളത് ചടുപ്പേ എന്നാവുന്നുണ്ട്. ഇത് ഇത്തരത്തിൽ മുണ്ടാസ്, മുണ്ടാസു, മുണ്ടാച്ചു എന്നായി മാറുന്നുണ്ട്. ചകാരം മാറുന്നു. ഭാഷയിലെ മാറ്റം എന്ന് പറയുന്നത് നമുക്കറിയാം, ഇതൊരു അധികാരത്തിൻ്റെ മാറ്റം കൂടിയാണ്. സവർണർ നല്ല കൃത്യനിഷ്ഠതയുള്ള ഉച്ചാരണങ്ങൾ സംസാരിക്കുന്ന സമയത്ത് അവർണ വിഭാഗങ്ങൾക്ക് അത് സംസാരിക്കാനുള്ള സ്വാതന്ത്ര്യം ഇല്ലാതിരുന്നു. അതും കൂടി ഇതിൻ്റെ ഒരു പ്രധാനപ്പെട്ട പോയിൻ്റാണ് എന്നുള്ളത് ശ്രദ്ധേയമായ ഒരു കാര്യമാണ്. ഇത്തരത്തിൽ നമുക്കറിയാം, എന്ന് വെച്ച് തുളുഭാഷ പൂർണ്ണമായി മാറുന്നു എന്ന് ഞാൻ പറയുന്നില്ല. എങ്കിൽ പോലും കുടുംബങ്ങളിൽ ഉപയോഗിക്കുന്ന സാമൂഹ്യ സാംസ്കാരിക സന്ദർഭങ്ങളിൽ പദങ്ങളിൽ ഇതുണ്ട്. നമ്മുടെ കുടുംബങ്ങളിൽ ഇപ്പോഴും നിങ്ങൾ ബന്ധു പദങ്ങൾ കൃത്യമായിട്ടും എന്താണ്
ഈ തുളു ഭാഷാ പദങ്ങൾ എല്ലാ കുടുംബങ്ങളും സാധാരണ ഉപയോഗിച്ചു വരുന്ന ദിക്കെ, മേരെ, കൊറകെ, ഭർത്താവ്, അത് ദിക്കളു, മേർത്തി, കൊരപ്പാളു തുടങ്ങിയ പദങ്ങളൊക്കെ ആദിവാസി സാധാരണ ജനവിഭാഗങ്ങൾ ഉപയോഗിക്കുന്നു എന്നുള്ളത് ശ്രദ്ധേയമായ കാര്യമാണ്. അതുകൊണ്ട് പൂർണ്ണമായും തുളു പോകുന്നു എന്നുള്ള തുളുവിനെ പരികൽപ്പന തിരിച്ചു പിടിക്കാനും സാധിക്കും. പക്ഷേ നിങ്ങൾ എത്രത്തോളം ഈ ഇത്തരത്തിലുള്ള സമ്മേളനങ്ങൾ മാത്രം ഉണ്ടായിട്ട് കാര്യമില്ല. വർത്തമാന കാലഘട്ടത്തിൽ, പുതിയ കാലഘട്ടത്തിലെ പുതിയ വിദ്യാർത്ഥികൾക്ക് ഇത് എത്രമാത്രം എത്തുന്നു എന്നുള്ളത് ശ്രദ്ധേയമായ ഒരു കാര്യമാണ്. അതും കൂടി ശ്രദ്ധിക്കേണ്ടതുണ്ട് തുളുവിനെ വീണ്ടെടുക്കാൻ എന്ന് പറയുന്നു. അതുപോലെ ഈ തുളുനാട്ടിലെ ഈ ബഹുഭാഷാ സാഹചര്യത്തിൽ ന്യൂനപക്ഷക്കാരായ തുളുവർക്ക് പ്രബല ഭാഷകളായ നേരത്തെ പറഞ്ഞാണ് കന്നഡത്തിനോടുള്ള താല്പര്യം വർദ്ധിച്ചു വരുന്ന ഒരു സാഹചര്യം. സ്വന്തം മാതൃഭാഷയെ നിലനിർത്തേണ്ട ഉത്തരവാദിത്തം തുളുവിനെ സ്നേഹിക്കുന്ന ഞാനടക്കമുള്ള അല്ലെങ്കിൽ തുളു മാതൃഭാഷയായിട്ടുള്ള നിങ്ങളുടെയും എൻ്റെയും ഇതിൻ്റെ റിസർച്ച് ഭാഗമായിട്ട് ഞാനും ഇതിൻ്റെ ഭാഗമാണ്. അതുകൊണ്ട് തന്നെ ഇത്തരത്തിലുള്ള ഒരു തുടർച്ച ഇതിലുണ്ടാകണമെന്ന് പറഞ്ഞുകൊണ്ട് എനിക്കിവിടെ ഇത്തരത്തിലുള്ളൊരു അവസരം തന്നതിനുള്ള അലയൻസ് യൂണിവേഴ്സിറ്റിയോടും അതുപോലെ തന്നെ എന്നെ കേട്ടിരുന്ന നിങ്ങളോട് ഓരോരുത്തരും പ്രിയ ഗുരുനാഥനും എല്ലാവർക്കും നന്ദിയും സ്നേഹവും അർപ്പിക്കുന്നു. താങ്ക് യു. താങ്ക് യു സോ മച്ച്. ഡോക്ടർ മഞ്ജുള അവർക്ക് നന്ദി പറഞ്ഞു, സ്നേഹത്തിൽ നന്ദി പറഞ്ഞു. ತೆನ್ಕಾಯಿ ರಾಮೇಶ್ವರವ್ರದ್ದು, ಬಡಕಾಯಿ ಅಂಕೋಲದ ಘಾಟಿ ಮುಟ್ಟ, ಮೂಡಾಯಿ ಕಾಯರಿಗೆಟ್ಟೋಡ್ದು, ಪಡ್ಡಾಯಿ ನುಗುರುಪುರಿಯ ಮುಟ್ಟ ಈ ತುಳುನಾಡಿತ್ತಂಗೆ. ಕಾಲಕ್ರಮೇಣ ಚೇರೆ ಬಂದ್ಪುನ ರಾಜೆ ಈ ರಾಮೇಶ್ವರವ್ರದ್ದು ಪತಿನ ವಯಸ್ವಿನಿ ಮುಟ್ಟ ಅವೇನು ಕಡ್ತದು ತುಳುನು ಮಲಯಾಳ ಮಲ್ತದು ಚೇರಳ ಮಲ್ತೆಗೆ ಚೇರೆ ಮಲ್ದಿನ ಅವರ ಈಗ ಚೇರಳ ಇತ್ತು ಅವು ಕೇರಳ ಆತಂಡು. ಈ ಸಂದರ್ಭದ ಪ್ರಾಯಶಃ ಒಂದು ಮಲಯಾಳ ಭಾಷೆದಾಲ ಒಂದು ಪೇಪರ್ ಪ್ರೆಸೆಂಟ್ ಮಲ್ತಿನ ಒಂದು ಬಾರಿ ಪ್ರಸಕ್ತ ಬಂದು ಬರಂದು ಸಮಯದ ಅವಕಾಶ ಕಮ್ಮಿ ಇತ್ತು ಹೇಳಿದ ಅವರ 2 ಜನ ನಮ್ಮ ಬಿನ್ನೇರುಳ್ಳೇರು ಅಕ್ಳಿಗೆ ನಮ್ಮ ಎಲ್ಲ ನಮ್ಮ ಒಟ್ಟಿಗೆ ಪಾತೆರ್ಗ ಅಂದು ಪಣಂದು ಒಂಜಿ ಸಭೆತ ಸಂಪ್ರದಾಯ ಇತ್ತ ಒಂಜಿ ಪೇಪರ್ ಪ್ರೆಸೆಂಟೇಷನ್ ಮಲ್ತೇರು. ಐಟ್ ದಾದಾಂಗ್ಲ ನಿಕಲಿಗೆ ಪ್ರಶ್ನೆ ಇತ್ತಂಡ ಅವೇನು ಸೂಕ್ಷ್ಮಡು ಎಂಕಲಿಗೆ ಏರಡ ಕೇನೋಡು ಪಣದು ಪಂಡರಿಂದಾಂಡ ಒಂದು 10 ನಿಮಿಷದೊಳಗೆ ಅವನು ಮುಗಿಪು ಲೆಕ್ಕ ಅವನು. ಕ್ವಶನ್ ಏನು ಸರ್? ಸಿಂಪಲ್ ಆಗಿಲ್ಲ, ಅದು ಮಲ್ಲೇಡು ಬನ್ನು. ಹಲೋ ಮಾತ್ರೆಗೆ ನಮಸ್ಕಾರ. ನನ್ನ ಪತ್ರ ವಿಶ್ವನಾಥ್ ಪಂದ ಉಡುಪಿಯಿಂದ ಬೈದೇನೆ. ಬೇರೆ ಬೇರೆ ಬೊಕ್ಕ 13 ಲೆಕ್ಕೇಸರಿನ ಬಗ್ಗೆ ನೆಟ ಕಾನ್ಫರೆನ್ಸ್ ನಡತಂದುಂಡು. ನೆಟ್ ಎಂಕುಲ ವಿಷಯ ತೆರೆಯೊಂಡ್ರಿಗೆ ಪಂದ ಎಂಕುಲು ಬೈದನು ಅಂದ ನೆಟ್ ಮಸ್ತ್ ಒಂತೆ ಕನ್ಫ್ಯೂಷನ್ ಲೆಕ್ಕೇಸರಿನ ಇಟ್ಟು ಎಂಕಲಿ ತೋಜೊಂದುಂಡು. ಏನಕ್ಕೆ ಪಂಡ ಕೆಲವೇರ್ನ ಆಗನ್ನ ಮಂಡ ನೆಡು ಪನ್ಪೇರು ಅವು ಪುರುಷ ದೈವ ಪನ್ಪೇರು, ಬೊಕ್ಕ ಕೆಲವೇರು ಪನ್ಪೇರು ಅವು ಬೊಕ್ಕ ಉಂಡಾಯಿನ ದೈವ ಮೂಲದ ದೈವ ಅತ್ತ ಪಂಡ ಬೊಕ್ಕ ಪ್ರೆಸೆಂಟ್ ಒಂಜಿ ಪೊಣ್ಣಾದೀತದು ಬತ್ತಿನ ದೈವ ಪನ್ಪೇರು. ಅಂಡ ಜಾನಪದ ಸಾಹಿತ್ಯಡು ಪನ್ಲಕ್ಕ ಐಕೊಂಜಿ ವಿವರಣೆಯನ್ನು ಕೊರ್ದಿತ್ತೇರು ಎಂಕುಲು ಹಿರಿಯರ್ನಗುಲು ಪಂತಿನ ಪಂಡ ಭೂಮಿ ಉಂಡಾನಗ ಬಾನ ಬಡುಕೊನ್ನಗ ನೀರಿಡಿನಗಲು ಬಾನುಡು ತೆಡಿಲು ಭೂಮಿಡು ಪುಂಚೊಡು ಮಾಶೇಷನ ತಂಗಡಿ ಭೂಮಿ ತುಕ್ಕಂದ ಭೂಮಿಗಾಂತ ದೈವ ಬಾಲೆ ಮದಿಮಾಲು ಕನ್ಯಾವು ಲೆಕ್ಕೆಸ್ರಿ ಬಂತೇರು. ಅಂಚಾದ ಈ ಜಿಜ್ಞಾಸೆಯಲ್ಲೇನು ನಮ್ಮ ಈ ಕಾನ್ಫರೆನ್ಸ್ ನಮ್ಮ ತೆರೆದಿನಗುಲು ಮಸ್ತ್ ತೆರೆದಿನಗುಲೇರು ಅವು ಅಲ್ಲ ತೂನಾಗ ಬಾಲೆ ಮದಿಮಾಲು ಕನ್ಯಾವು ಲೆಕ್ಕೆ ಶ್ರೀವಂತೇರು ಮಸ್ಟ್ ಐಟೊಂಜಿ ವಿವರಣೆ ಹಿಡ್ಕ್ಲೆ ಕ್ಲಿಯರ್ ಕಟ್ ಅದು ಪಂತೇರು. ಅವೊಂಜಿ ಬೊಕ್ಕೊಂಜಿ ಬೆರ್ಮೆರ್ನ ಬಗ್ಗೆ ವಿಚಾರ ಪನ್ನಾಗ ನಮ್ಮನ ಹಿರಿಯರು ಐಕ್ ರೂಪ ಇಜ್ಜಿ ಐಕ್ ವರ್ಣನೆ ಮಲ್ಪರೆ ಅಪ್ಪುಜಿ ಎಸಿ ಸತ್ಯ ದೇಗ ಪಂಡ ನಮ್ಮತ್ತೆ ಮೂಲ ನಮ್ಮ ಪೂರ್ವಜನ ಬತ್ತದು ಸುರುತಾದು ನಮ್ಮ ಗಣಪತಿಗೆ ವಂದನೆ ಮಲ್ತಂದುಲ್ಲ ಒಂದು ಏನ ಪಂಡ ವಿಚಾರ ಪಂಡ ದುಂಬು ನಮ್ಮನ ತುಳುವ ಸಮುದಾಯಡು ಇಂಚೆತ್ತಿನ ಪಂಡ ಏರಾಂಡ್ಲ ಒರಿತಿ ಎರಡ ಬೆರ್ಮೆರೆಗೆ ಸಂಧಿಯರ್ಗೆ ಪನ್ಪನ ವಿಚಾರ ಬರ್ಪುಂಡು. ಬೊಕ್ಕೊಂಜಿ ಏನ ಪಂಡ ಬೆರ್ಮೆರ್ ಪನ್ಪನ ದುಂಬು ಸಂಸ್ಕೃತ ಬಕ್ಕಡು ಬ್ರಹ್ಮನ್
ಬೊಕ್ಕ ಮುಸ್ಲಿಂ ಉಡ್ಲ ಅಬ್ರಹಾಂ ಎನ್ಪಿನ ಕೆಲ ವರ್ಡ್ಸ್ ಲೈಕ್ ರೀಚಿಂಗ್ ಆಪ ಅಂತ ಪನ್ಪೇರು ಕೆಲವೇರು ಬಟ್ ಬೆರ್ಮೇರು ಪನ್ಪನ ಮೂಲ ನಮ್ಮ ತುಳು ಸಮುದಾಯದ ಮೂಲ ವರ್ಡ್ಸ್ ಆಂಡ್ ಏನು ಪಂಡ ಒಂದು ಬೆರ್ಮೇರ್ನ ಮೂಲಾದಿ ಪೊರೆಬೋದು ನಮ್ಮ ಒಂಜಿ ಶುದ್ಧ ಹೋಮ ಆವಡಂಡ ಬೆರ್ಮೇರೆಗೆ ಸುತ್ತಿಗೆ ದೀಪ ಗಣಪತಿಗೆ ದೀಪುಜ ಬೆರ್ಮೇರೆಗೆ ಸುತ್ತಿಗೆ ದೀಪ ಬೊಕ್ಕ ಕೋಲೋಡ್ಲ ಅಂಚೆನೆ ಇತ್ತೆ ಪೂರ ಮುಜಿ ಸುತ್ತಿಗೆ ದೀಪೇರು ಅಂಡ ದುಂಬು ಬೆರ್ಮೇರೆಗೆ ಮಾತ್ರ ಒಂಜಿ ಸುತ್ತಿಗೆ ದೀದು ಆ ಬೆರ್ಮೇರ್ನ ಆರಾಧನೆ ಮಲ್ತಿ ಬೊಕ್ಕ ದೈವದ ಆರಾಧನೆ ಮಲ್ಪನ ಕಟ್ಲೆ ನಡಪುನು ಅಂಚದಿಪ್ಪನಾಗ ಈ ಬೆರ್ಮೇರ್ನ ಆರಾಧನೆ ನಮ್ಮ ಎಂಚ ಮಲ್ಪೊಡು ನಮ್ಮ ಉಡಾಲ್ಡಿ ಅವೇನು ಎಂಚ ದೆತ್ತನೋಡು ಬಂದು ನಮ್ಮ ತೆರೆದಿನಗುಲು ಅವಕ್ಕೆ ಆಕಾರ ಇಜ್ಜಿ ಓಕೆ ಒರಿ ಒಂಜೊಂಜಿ ಆಕಾರ ಐತೆ ಒಂದಕ್ಕೆ ಒಡೆಗೆ ಗರಡಿಗೆ ಪೋಂಡ ಜೈನ ಸಮುದಾಯದ ಆರಾಧನೆ ಅಲ್ಲ ಪಂಡ ಅಮೃತ ಕಲಶ ಬಸೊಂದು ಕುದುರೆದ ಮತ್ತು ಕುಲ್ಲುನ ಏನನ್ನು ಒಂದೊಂದು ಆಕಾರಗಳು ಏನು ಕೊಡ್ತೀರ ಅವು ಮನುಷ್ಯನ ಮಾತ್ರದ ಮಲ್ದಿನ ಆಕಾರಗಳು ಐಕೆ ರೂಪ ಇಜ್ಜಿ ಬನ್ಪುನ ತುಮ್ಮೇರ ನಮ್ಮ ಗುರುಕುಲ ಹಿರಿಯರು ಪಂಡೇರು ಅವು 7 ಕಡಲ್ದ ಅಪೆದಿಕ್ಕಡು ಎಡಕ್ಕೆ ಎಡಬಾರಿ ನಂದನಡು ಬಲಕ್ಕೆ ಬಲಬಾರಿ ನಂದನಡು ನಡುಬಾರಿ ನಂದನಡು ಜಾತಿ ಸಂಪಿಗೆ ನೀತಿಗೆ ಎದಗೆ ಮುಗುರು ಮಲ್ಲಿಗೆಡು ಉದಯ ಬಂದಿರು ನಮ್ಮ ಜಯವುಲ್ಲ ಬೆರ್ಮೇರು ಬನ್ಪುನ ಒಂಜಿ ವರ್ಡ್ಸ್ ಬರ್ಪುಣು ಪಂಡ ಮಲ್ಲಿಗೆದ ಸಂಪಿಗೆದ ಪೂತ ಪರಿಮಳುಡ್ಲ ನಮ್ಮ ಬೆರ್ಮೇರುಲ್ಲೇರು ಪನ್ಪುನ ಅಂಜಿತ್ನ ಒಂಜಿ ವಿಚಾರಗಳು ಬರ್ಪುಂಡು ಈ ಜಿಜ್ಞಾಸೆಗೆ ನಮ್ಮ ಬೆರ್ಮೇರೇನು ನಮ್ಮ ಎಂಚ ಒಪ್ಪನೋಡು ಬೊಕ್ಕ ಬೆರ್ಮೇರನ ಆರಾಧನೆ ನಮ್ಮ ಎಂಚ ಡೈಲಿ ನಿತ್ಯ ಅನುಷ್ಠಾನೋಡು ಎಂಚ ಮಲ್ಪೊಲಿ ಪನ್ಪುನ ವಿಚಾರನಿಗುಲು ನಮ್ಮ ತುಳುವೆರೆಗೆ ತೆರಿಪಾದ ಕೊರಿಯರಡ ಮಸ್ತ್ ಎಡ್ಡೆತ್ತಂಡೆ ಅವಕಾಶಗ ಧನ್ಯವಾದ ಥ್ಯಾಂಕ್ ಯು ಅರೊಂಜಿ ಸೆಮಿನಾರ್ಡ ಪಾತೀರಿ ವಿಷಯ ಇರು ಪ್ರಶ್ನೆಡೆ ಉತ್ತರ ಉಂಡೈಟ್ ಒವ್ವೇ ತೀರ್ಮಾನನ ನಮ್ಮ ಓಲೆ ಒಂಜಿ ತಿಗಡ್ಡು ತೀರ್ಮಾನನ ಮನ್ಪೇರು ಸಾಧ್ಯ ಇಜ್ಜಿ ಒವ್ವೇ ತೀರ್ಮಾನ ಇತ್ತೆ ನಮ್ಮ ಮೂಲ ಹಿತ್ತು ಜನ ಇತ್ತದು ಒಂಜಿ ತೀರ್ಮಾನ ನಮ್ಮ ದೆತೊಂದಾಂಡ ಎಲ್ಲೆ ಸಮಾಜ ಏನು ಒಪ್ಪು ಬಂಡದು ಪನ್ಯಾರ ಸಾಧ್ಯ ಇಜ್ಜಿ 10 ಜನ ಪಾತಿರ್ನಂಚಿನ ವಿಚಾರವು 10 ರೀತಿಡ್ ಬರ್ರೆ ಸಾಧ್ಯ ಉಂಟು ನೆತ್ತ ಬಗಿಟ್ಟು ವಯ್ಯನ್ ಶೆಟ್ರಲ್ಲ ಪಾತಿರ್ ಓಕೆ ಯಾನಕಡೆ ಪನ್ನಂಗ ಇರಕ್ಕೆ ಪಂಡೇನ ಬ್ರಹ್ಮೆ ಪನ್ಪುಣವು ನಿರಾಕಾರ ಸ್ವರೂಪ ಅಂದ್ ಅವು ಚತುರ್ಮುಖ ಬ್ರಹ್ಮೆ ಇತ್ತಿನ ಬ್ರಹ್ಮೆ ಹತ್ತವು ದೇ ಪನ್ನಗ ಚತುರ್ಮುಖ ಬ್ರಹ್ಮೆ ಏಪನೆ ಮಾಯಕಾತೆ ಭೃಗುರಹಸ್ಯನ ಓ ಮಾಯಕ ಬನ್ನಗ ಆರಾಧನೆ ಇಜ್ಜಿಯಿಂದ ಬಂದು ಅಪಗನೆ ಭೂಲೋಕಡಾಯಿಗೆ ಆರಾಧನೆ ಇಜ್ಜಿ ಬಂದ್ಬಿಟ್ಟು ಭೃಗುನ ಶಾಪ ಹಿಡ್ದವರ ನಂಗೆ ಖಂಡಿತ ಆ ಬೆರ್ಮೆ ಹತ್ತು ಒಂದು ಈ ಬೆರ್ಮೆ ಬಂದ್ಬಿಟ್ಟು ಶಬ್ದದ ಅರ್ಥ ಇತ್ಯಾದಿ ವಿವರಣೆಯಲ್ಲಿ ಪಂಡ ಇರೆಗೆ ಗರಡಿಡ್ ಬ್ರಹ್ಮೆಯರ್ನ ಬಗ್ಗೆ ಕೋಟಿ ಚೆನ್ನಯ್ಯನ ಆರಾಧ ದೈವ ಅವಡು ಮುಗೇರ್ಗಳನ್ನ ಆರಾಧ್ಯ ದೈವ ಅವಡು ಅವು ಬೆರ್ಮೆ ಮುಂಡಾಳರ್ನ ಆರಾಧ ದೈವ ಕಮ್ಮೇರ್ಲು ಇಂಚ ಅವು ಶ್ರೇಣೀಕೃತವಾದಿತ್ತಿನ ಒಂದು ವ್ಯವಸ್ಥೆ ಉಂಡು ಅವೇನು ಆರಾಧನೆ ನಮ್ಮ ದುಮ್ಮೂರು ದಿಂಚಲ ಸುತ್ತದಿದೆ ಆರಾಧನೆ ಮಾಡ್ತೊಂದಿತ್ತಿನ ನಮಸ್ತೆ ಯಾನ್ ಕೆ ಎನ್ ಅಡಿಗ ಅಡೂರು ರಕ್ತೇಶ್ವರನ ಮೂಲ ಸ್ಥಾನ ಬೋಲೊಂದೇರಿ ಪೌಳಿಯ అయిన ಬಗ್ಗೆ ಮಸ್ತ್ ಪಂಡೇರು ಲೆಕ್ಕೇಶ್ವರಿಗೆ ಮೂಲ ಅಂತ ಪಂಡದ್ದು ಅಂದು ಭೂಮಿ ಹಿಡ್ದು ಇತ ವಾ ಮೂಲೋಡು ವಾ ಭೂಮಿಡು ವಾ ಜಾಗಿಡು ಪುಟ್ಟೇ ಬಂದು ನಾವು ಲೇಖಲು ಒಲ್ಲ ತಿಗುಜ್ ನಿಮ್ಮ ತಿಳಿದು ಹೇಳ್ತೇನೆ ಐರೋಳು ಗಡ್ಡೆಯನ್ನು ಒಂದು ಕಡೆ ಆಹಾರ ಕೊಡ್ತಾರೆ ಅದು ಮೂಲ ಅಂತೆ ಅಲ್ಲಿ ರಕ್ತೇಶ್ವರ ಉದಿಸಿ ಬಂದಾಗ ಕೊಟ್ಟದ್ದು ಅಂತ ಹೇಳ್ತಾರೆ ಅದು ಅಲ್ಲ ಅದು ಅದು ಒಂದು ಕಡೆ ಅಲ್ಲೆಲ್ಲೋ ಇಡುದು ಬೆಳ್ತಂಗಡಿಯಲ್ಲಿ ಅದು ಮೂಲ ಅಂತ ಹೇಳ್ತಾರೆ ಹಲೋ ಒಂಚೂರು ಹಲೋ ಗುರುಗಳೇ ಇದೆಂತ ಗೊತ್ತುಂಟಾ ಐರೋಳು ಮೈರೋಳು ಒಂದು ಇಂಡಿ ಪಾರಾವಣ ಉಂಟು ದೈವ ಇಂಡಿ ಪಾರಾವಣ ಒಂದು ವ್ಯವಸ್ಥೆ ಅವೇನು ಭೂಮಿ ಗಾಂತ್ರದ ದೈವ ಒಬ್ಬ ನೀರ ಸೆಲೆ ಉಂಡು ಅಂಚದ ಮೂಲ ಬಂದ್ಬಿಡ ನೀರ ಸೆಲೆನೆ ಅತ್ತ ಅವೇನು ನಮ್ಮ ಇಂಚಿನಿಂದ ಅವೇನು ಪುದರ್ ದಿವರೆಗೆ ಈ ಜಾಗಡೆ ರಕ್ತೇಶ್ವರಿ ಉದ್ಭವ ಎಲ್ಲಿ ಬಂದು ಪನೆಯರೆ ಕಷ್ಟ ಮಸ್ತ್ ಕಡೆ ಇಟ್ಟು ಆಯ್ತಾ ತಾಣ ಉಂಟು ಗುರುಕುಳೆ ಒಂದು ಲೆಕ್ಕೇಶ್ರೀನಿ ರಕ್ತೇಶ್ವರಿ ಪನ್ಪುನ ಏತ ಸರಿ ಇದೇ ಬಂಡ ದುರ್ಗಾ ಸಪ್ತಶತಿ 14 ಅಧ್ಯಾಯ ಉಂಡು ಆ 14 ಅಧ್ಯಾಯಡು ರಕ್ತಬೀಜಾಸುರನ್ ಕೆರ್ಪಿನಿ 13 ಅಧ್ಯಾಯ ಉಂಟು 13 ಅಧ್ಯಾಯಡು ರಕ್ತೇಶ್ವರಿ ಪನ್ಪುನ ವರ್ಡ್ಸ್ ಓಲ್ಲಜಿ ರಕ್ತದಂತಿಕ ಬಂದುಂಡು
ರಕ್ತ ಬೀಜಾಸುರನ ವಧೆ ಮಲ್ಪನಾಗ ರಕ್ತ ದಂತಿಕಾ ಪಂದು ದೇವಿನ ಉದ್ಭವ ಆಪುಂಡು ಪನ್ಪುನ ವಿಚಾರ. ಬಟ್ ಲೆಕ್ಕೇಶ್ರೇಣಿ ರಕ್ತೇಶ್ವರಿ ಮಲ್ತಿನ ಏತ್ ಸರಿ ಬಂತು ಅವು ಪಂಡ ಅವು ಸರಿ ಹತ್ತು ಪನ್ಪನ ಧೂಮಾವತಿನ ಜುಮಾದಿನ ಧೂಮಾವತಿ ಮಲ್ತ ತುಳು ಭಾಷೆಡ್ ಜೀವ ಕೊರತು ಜುಮಾದಿ ಆಯ ಎಂದು ಪಣ್ಪೇರು. ಆಯ ಒಂಜಿ ಹುತಾತ್ಮ ಸೈನಿಕ ಒಂಜಿ ಸೇನಾಧಿಪತಿ. ಅವು ಈರ್ನ ಇಲ್ಲದ ಜುಮಾದಿ ಬೇತೆ ಎನ್ನ ಇಲ್ಲದ ಜುಮಾದಿ ಬೇತೆ ದಯಪನ್ನ ಎನ್ನ ಇಲ್ಲದ ಇತ ನಮ್ಮ ಇಲ್ಲಡೋರೆ ಮಿಲಿಟ್ರಿಗೆ ಪೋಯ ಬನ್ಕ ಅವಳು ಆಯ ಹುತಾತ್ಮೆ ಆಯ ನಮ್ಮ ನಿತ್ಯ ನಮ್ಮ ಇಲ್ಲಡ ಒಂಜಿ ಫೋಟೋದು ಇದು ಇತ್ತೆಲ್ಲ ಸ್ಮರಣೆ ಮಲ್ತಿಲೆಕ್ಕನೆ ದಂಡಿಗೆ ಹೋದು ದಂಡಿಡು ಜೀವ ಬುಡ್ನಾಯೆ ಆಯ ಜೀವ ಬುಡ್ದು ಜುಮಾದಿ ಆಪಿನಿ ಬಂದು ನಮ್ಮ ದುಮ್ಮದ ಕಟ್ಟು ಅವು ಪಕ್ಕ ಧೂಮಾವತಿ ಆಂಡು ಧೂಮಾವತಿ ಧೂಮರಾಕ್ಷ ದಮನ ಹಿಂದೆ ಬರ್ಪುಂಡು ಧೂಮರಾಕ್ಷನ ಕೆತ್ತಿನ ಧೂಮ ಹೊಡೆದು ಬತ್ತಿನಾಳು ಅಂಚ ಪಂಜುರ್ಲಿ ವಾರಾಹಿ ಆಂಡು ಅವು ವಾರಾಹಿಯ ಅಬ್ಬಗೆ ದಾರಕೇಶ್ವರಿ ಆಂಡು ಬರ್ಬರೇಶ್ವರಿ ಆಂಡು ಬಬ್ಬರಿಯೇ ಒಂದು ಪುರ ವೈದಿಕೀಕರಣದ ಒಂದು ಪ್ರಕ್ರಿಯೆ ಒಂದು ಎಸ್ ಅಲ್ಲ ಒಂದು ಉಂಟು ಸಾಕು ನಾಳೆ ಮಾಡುವ ನಾಳೆಗೆ ಇಡುವ ಯಾಕಂದ್ರೆ ಇವತ್ತು ಸಮಯ ಒಂದು ಮಾತಾಡಿ ಹೋಗಿ ಆಯ್ತು ಒಂದು ಹೇಳಿಬಿಡಿ ಹೇಳಿಬಿಡಿ ಯಾಕಂದ್ರೆ ಅದು ಎಕ್ಸೆಕ್ಟ್ ಕಾರಣ ಹೇಳ್ತಾರೆ. ರಕ್ತೇಶ್ವರಿ ಆರಾಧನೆ ಜೈನರಲ್ಲಿ ಆರಂಭ ಆದ್ದು ಅಂತ ಹೇಳ್ತಾರೆ ಎಲ್ಲ ಕಡೆ. ಇಲ್ಲಿ ಪದ್ಮಾವತಿ ಯಕ್ಷಿಯನ್ನು ಮತ್ತು ಲೆಕ್ಕೇಸಿರಿಯನ್ನು ಸಮೀಕರಣ ಮಾಡಿದ್ದಾರೆ. ಪದ್ಮಾವತಿ ಯಕ್ಷಿ ರಕ್ತವರ್ಣದವಳು, ಆಕೆ ರಕ್ತವರ್ಣ. ಹಾಗೆ ಇಲ್ಲಿ ಲೆಕ್ಕೇಸಿರಿಯನ್ನು ಸಮೀಕರಿಸಿದಾಗ ರಕ್ತವರ್ಣ ಅಂತ ಹೇಳಿ ರಕ್ತೇಶ್ವರಿ ಅಂತ ಬಂತು ಅಂತ ಹೇಳ್ತಾರೆ. ಇದು ನನ್ನ ಫೀಲ್ಡ್ ವರ್ಕಲ್ಲಿ ಸಿಕ್ಕಿದಂಥ ಹಿರಿಯರು ಕೊಟ್ಟ ಮಾಹಿತಿಗಳು. ಹೌದು, ಅದು ಈಗ ನಾವು ಹೌದು ಅಲ್ಲಿ 5ನೇ ಅಧ್ಯಾಯ ದುರ್ಗಾ ಸಪ್ತಶತಿಯಲ್ಲಿ 5ನೇ ಅಧ್ಯಾಯದಲ್ಲಿ ನಿಮ್ಮ ಪದ್ಮಾವತಿ ಧ್ಯಾನ ಬರ್ತದೆ. ಅದು ಹಾಗೆ ಇದೆ. ಅದಕ್ಕೂ ಈ ರಕ್ತೇಶ್ವರಿಗೆ ಯಾವುದೇ ಸಂಬಂಧ ಇಲ್ಲ. ನೀವು ಕ್ವಶನ್ ಎಲ್ಲ ನಮಗೆ ಟೈಮ್ ಉಂಡು ಎಲ್ಲ ಕಾಂಡೆ 10 ಗಂಟೆಗೆ ಸ್ಟಾರ್ಟ್ ಆಪುಂಡು ಮುಲ್ಪ 9 ಗಂಟೆಗೆ ಸ್ಟಾರ್ಟ್ ಆಪುಂಡು ಎಲ್ಲ ಲೇಸ್ ಕಾಂಡೆ ಐಲೇಸದ ಒಂತೆ ಪದ ಪೂರ ಐಲೇಸ ಮಲ್ತಿನ ಕೆಲವು ಪದಕ್ಲೇನೂರ ಪಂಡ್ರವ್ಲೇರು ಕಾಂಡೆ ಎಲ್ಲ ಕಾಂಡೆ ನಿಕ್ಲಿನ ಕ್ವಶನ್ ಬರ ಮಲ್ಪರು ಕೆಲವರು ನಿಕ್ಲಿಗೆ ಪಾತೆರ ಅವಕಾಶ ಉಂಡು ಹೆಚ್ಚಿನ ಅಕ್ಲಿಗೆ ಮಾತ್ರ ಇಲ್ಲ ಪಾತೆರ ಅವಕಾಶ ಉಂಟು ಖಂಡಿತ ಉಂಟು. ಮೂಲ ಕ್ವಶನ್ಗೆ ನೋಡೋದೇ ಇದ್ದಿ ನಿಕ್ಲಿಗೆ ಪಾತೆರಲಿಲ್ಲ ಬರ್ತದೆ ಎಲ್ಲ ಐನಾತ್ ಸಮಯ ನಮ್ಮ ಉಪಯೋಗಿಸೋದು ದಯಕ್ಕೆ ಬಂಡ ಈ ಮಾಹಿತಿ ಜನಕ್ಲಿಗೆ ಎತ್ತೋಡು ಅವು ಪ್ರಧಾನ ಉದ್ದೇಶ. ಜನಕ್ಲಿಗೆ ಎತ್ತೋಡು ಪಂಡ ಅವು ಸರಿಯ ತಪ್ಪು ಬುಕ್ಕದ ವಿಷಯ ನಮ್ಮ ಪನ್ಪುನ ಕೆಲವರು ಸರಿಯಪ್ಪು ತಪ್ಪು ಐಕ್ ನಮ್ಮ ಮಲ್ಪುನ ಬರ್ಚಿ ಐನು ತುಳಿಪು ಮಲ್ಪುನ ಆತಿ ಐನು ಬುಕ್ ನನ್ನ ಕಲ್ಪುನ ಜೋಗ್ಲೆಗೆ ಒಂಜಿ ಅವಕಾಶ ಆಪುಂಡು ಅಪ್ಪ ನಿಕ್ಲೆನ ಇತ್ತಿನ ಮಾಹಿತಿಲ್ಲ ಎಲ್ಲ ಕೊರಲಿ ದಯ ಮಲ್ತದೆ. ಒಂಜಿ ಪುಸ್ತಕ ಬಿಡುಗಡೆ ಒಂಜಿ ಅಕ್ಕನ ಮಲ್ಪೆರಂಡು ಆಯ್ತ ಬಗ್ಗೆ ಪಾತೆರ್ರಿ ಏರ್ ಲಕ್ಷ್ಮಿ ಮೇಡಮ್ ಸರೋತ್ತಮ್ಮ ಶೆಟ್ಟಿ ಅವರು ಬಿಡುಗಡೆ ಮಾಡೋದಾ ಫಸ್ಟ್ ಅಲ್ಲ ಮಾತಾಡ್ತೀರಾ ಫಸ್ಟಿಗೆ ಅವರು ಮಾತಾಡ್ತಾರಾ? ನಾನು ತುಂಬ ಹಳ್ಳಿಯಲ್ಲಿ ಹುಟ್ಟಿ ಬೆಳೆದವಳು. ನನಗೆ ಇಂಗ್ಲೀಷ್ ಈಗ ಕೂಡ ಈ ಶ್ವಾಸ ಅಂದರೆ ಎಂತ ಅಂತ ಎಕ್ಸಾಕ್ಟ್ ಗೊತ್ತಿಲ್ಲ, ಹೇಳಲಿಕ್ಕೆ ನಾಚಿಕೆ ಆಗ್ತದೆ. ನಾನು ಕನ್ನಡ ಲೆಕ್ಚರರು ವಾಸ್ತವದಲ್ಲಿ. ನನ್ನ ಒಂದು ಹೇಳಿದ್ದಲ್ಲ, ನಾನು ದೈವಾರಾಧನೆಯನ್ನು ಅಧ್ಯಯನ ಮಾಡಲಿಕ್ಕೋಸ್ಕರ ದೊಡ್ಡ ಸಾಧನೆ ಮಾಡಲಿಕ್ಕೋಸ್ಕರ ಎಲ್ಲ ಬಂದವಳ. ನನ್ನನ್ನು ಎಳೆದುಕೊಂಡು ಹೋಯಿತು ಈ ಜಗತ್ತು ಅಂತ. ಆಕಸ್ಮಿಕವಾಗಿ MPhil ಮಾಡಲಿಕ್ಕೆ ಹೋಗಿ ನಮ್ಮ ಮನೆಯಲ್ಲಿರೋ 2 ದೈವಗಳು ಹೊರ ಜಗತ್ತಿಗೆ ಹೆಸರು ಕೂಡ ಗೊತ್ತಿಲ್ಲ ಅಂತ ಗೊತ್ತಾಯಿತು. ಹಾಗೆ ಹೋಗಿ ನಾಗಬ್ರಹ್ಮನನ್ನು PhDಗೆ ಆಯ್ಕೆ ಮಾಡಿದೆ. ಅಲ್ಲಿ ಹೋದಾಗ ಇನ್ನೊಂದಷ್ಟು ಮಾಹಿತಿಗಳು ಸಿಕ್ತಾ ಹೋಗಿ 1259 ದೈವಗಳ ಮಾಹಿತಿಯನ್ನು ನಾನು ಈ ಪುಸ್ತಕದಲ್ಲಿ ಬರ್ದಾಯಿತು. ಹೊರ ಜಗತ್ತಿಗೆ ತಿಳಿಸಿದೆ. ಈಗ ಮೊನ್ನೆ ರಣವೀರ್ ಸಿಂಗ್ ಹೇಳ್ದ ಏನು ಫೀಮೇಲ್ ಗೋಸ್ಟ್ ಅಂತ. ನಮಗೆ ಏನು ಎದೆಗೆ ಹಾಕಿ ಒಣಕೆಯಲ್ಲಿ ಗುದ್ದಿದ ಹಾಗೆ ಆಗುದಿಲ್ವಾ ನಮ್ಮ ದೈವಗಳನ್ನು ಗೋಸ್ಟ್ ಅಂತ ಹೇಳುದು. ಆದರೆ ಅದು ಅವರ ತಪ್ಪಲ್ಲ, ಸರಿಯಾದ ಮಾಹಿತಿ ಕೊಡೋದು ನಮ್ಮ ತಪ್ಪು. AC ಬರ್ನಲ್ಲಿ ಬರ್ದ ಡೆವಿಲ್ ವರ್ಷಿಪ್ ಆಫ್ ತುಳುವಾಸ್ ಅಂತ 150 ವರ್ಷ ಮೊದಲು ಬಂದ. ಇವತ್ತಿಗೂ ತುಳು ವಿದ್ವಾಂಸರನ್ನು ಹೊರತುಪಡಿಸಿ ಕನ್ನಡ ವಿದ್ವಾಂಸರು ಕೂಡ ಅದನ್ನೇ ನಂಬಿದ್ದಾರೆ ಆಧಾರ ಗ್ರಂಥವಾಗಿ. ಸರಿಯಾಗಿ ಆಕರ ಗ್ರಂಥ ಒಂದು ಬರಲಿಲ್ಲ, ಅದು ನಮ್ಮ ತಪ್ಪು. ಹಾಗಾಗಿ ನಾನು ಕನ್ನಡ ಪ್ರಕಟ ಮಾಡಿದ ಕೂಡಲೇ ತುಂಬ ಜನ ಇದನ್ನು ಗೂಗಲ್ ಅನುವಾದ ಮಾಡಿ, ಈಗ ಸುಲಭದಲ್ಲಿ ಸ್ಕ್ಯಾನ್ ಮಾಡಿ ಗೂಗಲ್ ಅನುವಾದ ಮಾಡಲಿಕ್ಕೆ ಆಗ್ತಲ್ಲ, ಅನೇಕ ಬೇರೆ ಬೇರೆ ಭಾಷೆಗಾರೆಲ್ಲ ನನಗೆ ಕೇಳಲಿಕ್ಕೆ ಶುರು ಮಾಡಿದರು. ಅದು ಗೋಷ್ಟ, ದೈವವ, ತೆಯ್ಯಂ ಅಂದರೆ ಎಂತ ಅಂತಲ್ಲ. ಆಗ ನಾನು ಆಲೋಚನೆ ಮಾಡಿದೆ, ಇದನ್ನು ಸಮರ್ಪಕ ರೀತಿಯಲ್ಲಿ ಇಂಗ್ಲೀಷ್ ತರಬೇಕು, ಮಲಯಾಳ ತರಬೇಕು, ತೆಲುಗು ತರಬೇಕು, ತಮಿಳು ತರಬೇಕು, ಹಿಂದಿ ತರಬೇಕು ಅಂತ. ಹಿಂದಿ ಮತ್ತು ಮಲಯಾಳ ಅನುವಾದ ರೆಡಿಯಾಗಿದೆ. ಇಂಗ್ಲೀಷ್ ಅನುವಾದ ಆಯಿತು. ನಾವು ಕಳೆದ ವಾರವೇ ಪ್ರಕಟ ಮಾಡಬೇಕು ಅಂತಿದ್ವಿ, ಆದರೆ
ನನಗೆ ಭಾಳ ಪ್ರೀತಿ ಇದ್ದದ್ದು ರಾಜೇಶ್ ವಾಳ್ವರೆ, ಅವರಲ್ಲೇ ಕೇಳೋಣ ಅಂತಿದ್ದೆ ಹೇಗೆ ಪ್ರಕಟ ಮಾಡೋದು ಅಂತ. ಆದರೆ ಈ ನಮ್ಮ ಕೆಲಸದ ಒತ್ತಡ ಇದ್ದಾಗ ಪುಸ್ತಕ ತಯಾರು ಮಾಡಲಿಕ್ಕಾಗಲಿ, ಇವತ್ತು ಸಿಕ್ಕಿದ್ದೇ ನಿಜವಾಗಿ ಮಿರಾಕಲ್. ಇದನ್ನು ನಾನು ಕನ್ನಡ ಬಂದ ಕೂಡಲೇ ಇದನ್ನು ಇಂಗ್ಲೀಷಿಗೆ ಅನುವಾದ ಮಾಡಲಿಕ್ಕೆ ಯಾರು ಇಷ್ಟಪಡ್ತೀರಿ ಅಂತ ಫೇಸ್ಬುಕ್ಕಲ್ಲಿ ಹಾಕಿದೆ. ಆಗ ವಾಲಂಟ್ರಿ ಆಗಿ ಮುಂದೆ ಬಂದವರು ಅಶ್ವಿನಿ ಭಟ್. ಬಹುಶಃ ಈ ನನ್ನ ಕನ್ನಡದಲ್ಲಿ ಬರೆದದ್ದಕ್ಕಿಂತ ಹೆಚ್ಚು ಇಂಗ್ಲೀಷಲ್ಲಿ ಪರಿಣಾಮಕಾರಿ ಇದೆ. ಯಾಕೆ ಹೇಳ್ತೇನೆ ನೋಡಿ, ಮೊದಲಿಗೆ ಗಣಪತಿ ಇಡುವುದನ್ನು ಒಂದು ಪ್ರೊಸೆಸ್ ಭೂತಾರಾಧನೆಯಲ್ಲಿ ನಮ್ಮ ಮನೆಯಲ್ಲಿ ಆಗೋದು. ನಾನು ಇದನ್ನು ಅನುವಾದ ಮಾಡ್ತಿದ್ರೆ, ಇಂಗ್ಲೀಷ್ ಬರ್ತಿದ್ರೆ, ಅಥವಾ ಬೇರೆ ಒಬ್ಬ ಪ್ರೊಫೆಷನಲ್ ಬರಹಗಾರ ಅನುವಾದ ಮಾಡ್ತಿದ್ರೆ ಏನು ಮಾಡ್ತಿದ್ರು, ಕೀಪಿಂಗ್ ಗಣಪತಿ ಅಂತ ಇಡ್ತಿದ್ರಲ್ವಾ. ಆದರೆ ಅವ್ರು ನೋಡಿ ಇನ್ಸ್ಟಾಲಿಂಗ್ ಗಣಪತಿ. ಇನ್ನು ಎಣ್ಣೆ ತೆಗೆದುಕೊಳ್ಳೋದು ಒಂದು ಪ್ರೊಸೆಸ್ ಮುಖ್ಯವಾದ್ದು. ನಾನು ಎಣ್ಣೆ ತೆಗೆದುಕೊಳ್ಳುವುದು ಅಂತ ತುಳುವಿನಿಂದ ಕನ್ನಡ ಬರೀಲಿಕ್ಕೆ ಭಾಳ ಸುಲಭ ತುಳು ಸಂಸ್ಕೃತಿ ಬಗ್ಗೆ. ಯಾಕೆಂದರೆ ಓದುವವರಿಗೂ ತುಳು ಸಂಸ್ಕೃತಿ ಬಗ್ಗೆ ಗೊತ್ತು, ತರವಾಡು ಮನೆ ಅಂದರೆ ಏನು ಅಂತ ಗೊತ್ತುಂಟು, ಇದೆಲ್ಲ ಗೊತ್ತುಂಟು. ಆದರೆ ಅವರಿಗೆ ಹಾಗಲ್ಲ, ಅದರ ವಿವರಣೆ ಕೊಡಬೇಕು. ಅವರು ನೋಡಿ ಅಪ್ಲೈಯಿಂಗ್ ಆಯಿಲ್ ಬರೀಲಿಲ್ಲ, ಅಪ್ಲೈಯಿಂಗ್ ಸ್ಯಾಕ್ರೆಡ್ ಆಯಿಲ್ ಅಂತ, ಆ್ಯಂಡ್ ಸೀಕಿಂಗ್ ಪರ್ಮಿಷನ್ ಟು ಪರ್ಫಾರ್ಮ್ ಕೋಲ ಅಂತ ಬರೆದ್ರು. ಅಂದರೆ ಅವರಿಗೆ ತುಳು ಸಂಸ್ಕೃತಿ, ಕನ್ನಡ ಎರಡರ ಬಗ್ಗೆ, ಇಂಗ್ಲೀಷ್ ಮೂರರ ಬಗ್ಗೆ ಹಿಡಿತಾ ಇದೆ. ತುಳು ಸಂಸ್ಕೃತಿ ಬಗ್ಗೆ ಜ್ಞಾನ ಇದೆ ಅವರಿಗೆ. ಹಾಗಾಗಿ ಈ ಇಂಗ್ಲೀಷ್ ಪುಸ್ತಕ ಕನ್ನಡಕ್ಕಿಂತ ಚೆನ್ನಾಗಿ ಬಂದಿದೆ. ಯಾಕೆಂತಂದರೆ ಅಲ್ಲಲ್ಲೇ ತರವಾಡು ಅಂತ ಕೊಟ್ಟ ಕೂಡಲೇ ಅವರ ತಂದೆ ತಾಯಿ KN ಮಧ್ಯಸ್ಥ ಅಂತ ಪ್ರಜಾವಾಣಿಯಲ್ಲಿ ಸಂಪಾದಕರಾಗಿದ್ದವರು ಇಲ್ಲಿಯವರು ಸರ್, ಬೆಂಗಳೂರು, ಇಲ್ಲಿ ಬಂದಿದ್ದಾರೆ, ಬನ್ನಿ. ಇವರು ಬಂದಿದ್ದಾರೆ, ಬೆಂಗಳೂರಿನವರು. LN ಮಧ್ಯಸ್ಥ ಅವರ ಮಗಳು ಪ್ರಜಾವಾಣಿಯಲ್ಲಿ ಸಂಪಾದಕರಾಗಿದ್ದರಲ್ಲ, ಅವರ ಮಗಳವರು ಜರ್ನಲಿಸಮ್ ಮಾಡಿದವರು. ಅವರಿಗೆ ಆ ಬರವಣಿಗೆಯ ಶಕ್ತಿ ಬೈ ಬ್ಲಡ್ ಹೆರಿಡಿಟ್ರಿ ಬಂದಿದೆ, ತಂದೆಯಿಂದ ಬಂದಿದೆ. ಆ ತುಳು ಸಂಸ್ಕೃತಿ ಅರಿವಿದೆ. ಬಹುಶಃ ನಾನೇ ಅನುವಾದ ಮಾಡಿದ್ರು, ಇಂಗ್ಲೀಷ್ ಬರೋದಿಲ್ಲ ನನಗೆ, ಒಂದು ಸಮಯ ಇಂಗ್ಲೀಷ್ ಬಂದಿದ್ದು ನಾನೇ ಅನುವಾದ ಮಾಡ್ತಿದ್ರು, ಅಥವಾ ಒಬ್ಬ ಪ್ರೊಫೆಷನಲ್ ಬರಹಗಾರ ಅನುವಾದ ಮಾಡ್ತಿದ್ರು ಕೂಡ ಇಷ್ಟು ಪರಿಣಾಮಕಾರಿಯಾಗಿ ಬರಲಿಕ್ಕೆ ಸಾಧ್ಯವೇ ಇಲ್ಲ. ನಾನು ಬಹುಶಃ ಒಂದೊಮ್ಮೆ ಈ ಪುಸ್ತಕ ಹೊರ ಜಗತ್ತಿಗೆ ನಮ್ಮ ದೈವಗಳ ಬಗ್ಗೆ ಅರಿವು ಮೂಡಿಸಿದರೆ ಅದರ ಎಲ್ಲ ಕ್ರೆಡಿಟ್ ಅಶ್ವಿನಿ ಭಟ್, ಸಣ್ಣ ಹುಡುಗಿ, ಆದರೆ ದೊಡ್ಡ ಕೆಲಸ ಮಾಡಿದ್ದಾರೆ. ಮತ್ತು ಇದನ್ನು ನಾನು ಎಷ್ಟು ಪೇ ಮಾಡಬೇಕು ಅಂತ ಕೇಳಿದೆ. ಅವರು ದುಡ್ಡಿಗಾಗಿ ಮಾಡಿದ್ದೆ ಅಲ್ಲ, ಎಷ್ಟು ನಿರಪೇಕ್ಷ ಅಂದರೆ, ಲಕ್ಷ್ಮಿ ಅಕ್ಕ ನನ್ನ ಹೆಸರು ಹಾಕೋದು ಇದರಲ್ಲಿ ಬೇಡ ಅಂತ ಹೇಳಿದರು. ನನ್ನನ್ನು ದೇವರು ಮೆಚ್ಚಲಿಕ್ಕಿಲ್ಲ ಹೇಳಿದೆ, ಹೆಸರು ಕೂಡ ಹಾಕಿದರೆ. ಆದರೆ ನಿರಪೇಕ್ಷೆಯಿಂದ, ಒಂದು ಪೈಸೆಯ ಇದರಿಂದಲ್ಲ, ಅವರ ಕೆಲಸ ಮಾಡಿಕೊಂಡು, ಮಗನ ಜವಾಬ್ದಾರಿ ಇದೆ, ಸಂಸಾರದ ಜವಾಬ್ದಾರಿ, ಇದನ್ನು ಮಾಡಿಕೊಂಡು ಒಬ್ಬರಿಗೆ ಬರೆಯುವುದು ಸುಲಭ, ಯಾಕೆಂದ್ರೆ ನಾನು ನೋಡಿ ಅಧ್ಯಯನ ಮಾಡಿ ಬಂದದ್ದು. ಆದರೆ ಅದನ್ನು ಅನುವಾದಿಸುವುದು ಸುಲಭ ಅಲ್ಲ. ಅಲ್ಲಿ ಪರಕಾಯ ಪ್ರವೇಶ, ತುಳು ಸಂಸ್ಕೃತಿಯ ಪದಗಳು ಎಷ್ಟಂದರೆ, ಸಾಂಸ್ಕೃತಿಕ ಪದಕೋಶ ನಾನು ಮಾಡಿದ್ದೇನೆ, ಅದನ್ನು ಕೂಡ ಇಂಗ್ಲೀಷಲ್ಲಿ ಮಾಡಿದ್ದಾರೆ. ಅದು ಗ್ರೇಟ್ ಅಂತ. ಬಹುಶಃ ನಾವು ಎಲ್ಲ ತುಳುವರು ಅಶ್ವಿನಿ ಭಟ್ ಅವರಿಗೆ ಆಭಾರಿಯಾಗಿರಲೇಬೇಕು. ಇನ್ನು ಪುಸ್ತಕದ ಬಗ್ಗೆ ಮಾತಾಡಿ. ನಾನು ಹೇಳುವುದಾದರೆ, ಎಲ್ಲ ವಿದ್ವಾಂಸರಿದ್ದೀರಿ. ನನ್ನ ಕನ್ನಡ ಪುಸ್ತಕ ಈಗ 2021 ಕರಾವಳಿಯ 1001 ಪ್ರಕಟವಾಗಿದೆ. ತಗೊಂಡು ಇದ್ದಾರೆ, ಇಲ್ಲ, ಆದರೆ ಯಾರು ತಗೊಳ್ಬೇಕಾಗಿತ್ತು ಅವರು ತಗೊಳ್ಳಿಲ್ಲ ಹೇಳುವ ನೋವು ನನಗಿದೆ. ಯಾರಿಗೆ ಅದು ಯಾರು ಭಾಷಣ ಮಾಡಬೇಕು, ಯಾರು ಮುಂದೆ ಸಭೆ ಸಮಾರಂಭದಲ್ಲಿ ಹೇಳಬೇಕು, ಯಾರು ನಮ್ಮ ಈ ಸಂಸ್ಕೃತಿಯನ್ನು ಮುಂದೆ ತಗೊಂಡು ಹೋಗ್ಬೇಕು, ಅವರು ತಗೊಳ್ಳಿಲ್ಲ. ಅದು ಜನಪ್ರಿಯತೆ ಪಡೆದಿದೆ, ತುಂಬ ಜನ ತಗೊಂಡಿದ್ದಾರೆ. ಹಾಗಾಗಿ ಈಗ 3ನೇ ಮುದ್ರಣ, ಅದು ಇವಾಗ 3ನೇ ಮುದ್ರಣ ಕೂಡ ಇಲ್ಲಿಯೇ ಬಿಡುಗಡೆ ಆಗ್ತಿದೆ. ಅದು ಆಗೋದು ಬಹಳ ಡೌಟ್ ಇತ್ತು, ರಾಜೇಶ್ ಕೂಡ ನಾನು ಹೇಳಿರಲಿಲ್ಲ, ಯಾಕೆಂದರೆ ಓಕೆ ಇವಾಗ ತುಳುಗಾಗಿ ತುಂಬ ಕೆಲಸ ಮಾಡಿದಂತಹ, ಈ ಕೆಲಸಕ್ಕಾಗಿಯೇ ಅಬುದಾಬಿಯಿಂದ ಅಲ್ವಾ ಬಂದಂತಹ ಸರ್ವೋತ್ತಮ ಶೆಟ್ಟರು ಈ ಪುಸ್ತಕವನ್ನು ಬಿಡುಗಡೆ ಮಾಡಬೇಕು. ನಾನು ಜನ್ನ ಹೇಳಿದ ಮಾತನ್ನು ಹೇಳಿ ಮುಗಿಸ್ತೇನೆ. ಕಟ್ಟಿಯು ಮೇನೋ ಹೊಸ ಬಾಸಿಂಗಮ ಮುಡಿಯುವ ಭೋಗಿಗಳಿಲ್ಲದೆ ಬಾಡಿ ಹೋಗದೆ. ನಾನೇನೋ ಹೊಸ ಬಾಸಿಂಗವನ್ನು ಕಟ್ಟಿದ್ದೇನೆ, ಆದರೆ ಮುಡಿಯುವ ಭೋಗಿಗಳಿಲ್ಲದೆ ಬಾಡಿ ಹೋಗದೆ ಅಂತ ಕೇಳಿದ್ದಾನೆ. ಹಾಗೆ ನಾನು 25 ವರ್ಷ ಊಟ ತಿಂಡಿ ನಿದ್ರೆ ಬಿಟ್ಟು ನನ್ನ ಕಾಲೇಜಿನ ಅವಧಿಯಲ್ಲಿ ಊರೂರು ಅಲೆದು ಎಲ್ಲವನ್ನು ಬಿಟ್ಟು ನಾನು ಅಧ್ಯಯನ ಮಾಡಿ ಬರೆದಿದ್ದೇನೆ, ನಿಮ್ಮ ಮಡಿಲಿಗೆ ಇಟ್ಟಿದ್ದೇನೆ. ಇದನ್ನು ಸ್ವೀಕರಿಸಿ ಬೆಳೆಸುವುದು ನಿಮ್ಮ ಕೈಯಲ್ಲಿದೆ. ಧನ್ಯವಾದ. ತುಂಬ ಧನ್ಯವಾದಗಳು ಮೇಡಮ್. ಅಕ್ಕ ಮಾತಾಡಿ. ಅಲ್ಲ ಅವರೊಂದು ಮಾತಾಡಲಿ, ಅಶ್ವಿನಿ ಅವರು. ಎಸ್, ಪರಿಚಯ ಮಾಡಿಕೊಳ್ಳಿ ಜಸ್ಟ್. ಹೌದೌದೌದು, ಮಾತಾಡಿ. ಎರಡು ಇಲ್ಲ, ನಾನು ಸರ್ ನಿಂಗಳು ನಮಸ್ತೆ ಎಲ್ಲರಿಗೂ. ಬೇರೆ ಕೊರತೆ ಪುಸ್ತಕ. ನನಗೆ ಪಬ್ಲಿಕ್ ಸ್ಪೀಕಿಂಗ್ ಬರಲ್ಲ, ತುಂಬ ನರ್ವಸ್ ಆಗ್ತಿದ್ದೀನಿ. ಬಟ್ ಒಂದೆರಡು ಮಾತು ಹೇಳ್ತೀನಿ. I'll speak in English because that's what I'm comfortable with. So basically, first of all, I'm really grateful for Dr. Lakshmi G. Prasad for giving me this opportunity. It's her labor of love, and she trusted me with, it was a very impulsive decision when I saw the book. I just wanted it to reach a larger audience, and that's why I just volunteered to do the translation. That was my only interest in doing the translation for this book.
The intent for this English version is mainly about opening a very small window for now into the world of Daivaradhane for people who may not know this land, these rituals, or this way of seeing the divine. I grew up around Bhutakola, Daiva worship, so this world was always familiar to me. But translating the book made me look at it more closely, and it got me more in touch with my own roots, because I've grown up in Bangalore, but my roots are back there near Kasaragod, is where I hail from. So it was a win-win situation for me also. This translation wasn't just about words. I was acutely aware when I was doing the translation that these are living traditions. They are not just stories from the past. I've tried my best to carry across the feeling, rhythm, and intent from the Kannada original. Some things though don't translate neatly into English, like, you know, it's apparent there are Tulu words, there are rituals, there are phrases that, you know, English does not even come close to describing these things. So I've tried to leave space for the reader to sense them rather than explain these, you know, in detail. I hope I've been able to carry this responsibility with care and the respect that it deserves. To the community this book comes from and the reader that it reaches. So if this English version helps someone listen a little more closely or approach this world with curiosity and humility, then I'll be satisfied that this will have done what it needed to do. So thank you. Thanks everyone. ಸುಲ್ಮೇಲ್ ಪುಸ್ತಕ ಬಿಡುಗಡೆ. ಹಲೋ ಬಾರಿ ಪೊರ್ಲುದ ಖಂಡಿತ ಲಕ್ಷ್ಮಿ ಅಕ್ಕ ಖಂಡಿತವಾಗಿ ಇದು ಜಗತ್ತಿನಾದ್ಯಂತ ಪೂರ ಜಗತ್ತೆಡ್ ಈ ಪುಸ್ತಕ ಪಸರಿಸಡ್ ಪಣದ ಈ ಪೊರ್ತುಡು ಪ್ರಾರ್ಥನೆ ಮಲ್ಪ ಸರ್ವತೋಮಣ್ಣೆ ಸುರುತ ಪುಸ್ತಕಕ್ಕೆ ತೊಂದಿರು ಆಡಿದವರ ಹೂವೇ ಮಂಡ ವೆಚ್ಚ ಇಟ್ಟಿಜ್ಜಿ ದುಂಬಗೋ ನಮ್ಮ ಇನಿ ಲೆಕ್ಕೆ ಸಿರಿ ಎಂದು ಪನ್ಪ ಅಪ್ಪ ಲೆಕ್ಕೆ ಸಿರಿ ಎಂದು ನಮ್ಮ ಸ್ಪಷ್ಟವಾದ ಪಂಡ ಲೆಕ್ಕೆ ಸಿರಿ ಪಣದಾದ ಅವು ಪ್ರಕೃತಿ ಇಜ್ಜಿ ಅಂದ ಲೆಕ್ಕೆ ಸಿರಿ ಖಂಡಿತವಾದ್ಲೆ ಇಚ್ಚಿ ಅಂಚ ಪ್ರಕೃತಿನ ಬುಲೆಪ್ಪವನ ನಮ್ಮ ಕುಡ್ಲನ ಪಚ್ಚ ಮಲ್ಪುನ ದಿನ ಒಂಜಿ ವ್ಯಕ್ತಿನ ಮಲ್ಪ ನಮ್ಮ ಗುರುತಿಸೋದಿಲ್ಲ ಅವು ಮಾದವೊಳ್ಳ ಅಲಂದು ಅರ್ನ ಒಂಜಿ ಮಲ್ಲ ಯೋಜನೆ ಉಂಡು ನಮ್ಮ ಪೂರೈಕೆ ಸಾಕಾರ ಮಲ್ಪೋಡ ಅಪ್ಪ ಐನು ಪಂಡ್ರೆ ಬೋಡದು ನಿಜವಾದ ಆರು ಬರೋಡೊಂದು ಇತ್ತೇರು ಅರಗೆ ನೀ ನಮಕ್ಕೆ ಸಮಯ ತಿಕ್ಕಿಜಿ ಪಾತೆರ್ಪಾರ ಖಂಡಿತವಾದ್ಲ ಕುಡ್ಲರ್ದು ಮೂಡುಬಿದ್ರೆ ಮುಟ್ಟಲ ಒಂಜಿ ಮಹಾವೀರನ ಪುದರ್ಡು ಒಂಜಿ ವನ ಸಾಲು ಮರ ಮಲ್ಪೋಡು ಒಂದು ಮಲ್ಲ ಯೋಜನೆ ನಮ್ಮ ಮಾಧವಣ್ಣೆ ಒಳ್ಳೇರು ಅಪ್ಪ ಅಂಚಿತ್ತಿನ ಒಂಜಿ ಲೆಕ್ಕೆ ಸಿರಿನ ನಿಜ ರೂಪ ಆರು
ಪಂಡ ಆತೆ ಮರಕ್ಲೇನು ನಮ್ಮ ತುಳುನಾಡಿನ ನಸ್ಸೊಂದು ಪೋಪಿನ ಮರಕ್ಲೇನು ಬೆಲೆ ಪೋಡೋದು ಒಂಜಿ ಉದ್ದೇಶ ಆರೆಗುಂಡು ಆರೇನು ಈ ಪೊರ್ತುಡು ಒಂಜಿ ಗೌರವ ಮಲ್ಪಡೋದು ಪಂಡದು ಕೇಂದ್ರ ಹರಿಯಣ ಮಲ್ಲಿ ಮಾಧವಳ್ಳಾಲ ಬಲ್ಲಿ ಸರ್ ಒಂಜಿ ಆರೇನು ಒಂಜಿ ಗೌರವ ಮಲ್ಪಲ್ಲಿ ಮಾಧವಳ್ಳಾಲ ಮಲ್ಲೆ ಜಾರಿ ಫುಲ್ ಗೌರವ ಅದಕ್ಕೆ ಅಂಚೆ ಆತು ಜಾತಿ ಓಕೆ ಮೊದಲ ಇನ್ನಿತ ಗೋಷ್ಠಿ ಬೆರ್ಮೇರು ಬೊಕ್ಕ ಲಕ್ಕೇಶ್ವರಿ ಬೆತೆ ಬೆತೆ ದಿಟ್ಟಿಡು ಪನ್ನಂತ ಬಗೆಟ್ ಬರಿ ಪೊರ್ಲುದ ಗೋಷ್ಠಿ ನಡತಂಡು ತುಲಿಪು ಕೂಟ ನಡತಂಡು ಬೋಡ್ತಿನಾತ್ ಅನುಭವ ಇತ್ತಿನಕುಲು ಅಕಲ ವಿಚಾರವನ್ನು ನಿಕಲ ದುಂಬದಿ ಗಿಡದೇರು ಲೇಸನ್ ಮುಗಿಪ್ರಂಚಿತಿನ ಪೊರ್ತು ನನ್ನ ತುಳುವನಾಡದ ದೈವಲನ ಹುಟ್ಟು ಉಡವು ಪೊಲವು ಇಡೀ ಲೋಕಗೂ ಎತ್ತೊಡುಂದಾಂಡ ಈಗ ಬೆತೆ ಬೆತೆ ಭಾಷೆಗವು ತರ್ಜುಮೆ ಅಂಡ ಮಾತ್ರ ಸಾಧ್ಯ ಪುಡು ಆ ಕೆಲಸಿನಿ ಮಲ್ದಿನ ಅದಕ್ಕೆ ಸೊಲ್ಮೇಲೆ ಪನೊಂದು ಇನ್ನಿತ ಈ ತುಲಿಪು ಕೊಟ್ಟದ ಗುರುಕಾರ್ಯವನ್ನು ವಹಿಸೊಂದಿನಾರು ನಮ್ಮ ತುಳುನಾಡದ ಒಂಜಿ ಮಲ್ಲ ವಿದ್ವಾಂಸರು ಬೋಡ್ತಿನ ತಲ್ಬಾಗುಪ್ಪನಾರು ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತು ನಮ್ಮ ಟಿವಿಟ್ಟು ಪಟ್ಟಾಂಗ ಬನ್ನುಚಿತನ ಕಾರ್ಯಕ್ರಮ ಇಡೀ ನಮ್ಮ ತುಳು ಭಾಷೆದ ಗಂತಗೆ ಜತ್ತದ ವಿಚಾರವನ್ನು ತೆರಿಪೋದು ಪುನಚಿತನ ಡಾಕ್ಟರ್ ವೈ.ಎನ್. ಶೆಟ್ರಿಗೆ ನೆಂಪದ ಕಾಣಿಕೆದ ಒಟ್ಟುಗು ಮಾನಾದಿಗೆ ರಾಜೇಶ್ ಆಳ್ವೇರು ಅಂಚನೆ ಪದ್ಧತಿಕಾರ ಸರ್ವೋತ್ತಮಣ್ಣ ಸೇರಿದು ಡಾಕ್ಟರ್ ವೈ.ಎನ್. ಶೆಟ್ರಿಗೆ ಮಾನಾದಿಗೆ ಕೂಟದ ಗುರುಕಾರ್ಯವನ್ನು ವಹಿಸೋದು ನೆಚ್ಚಿತನ ಡಾಕ್ಟರ್ ವೈ.ಎನ್. ಶೆಟ್ರು ಅಂಚನೆ ಕುಡಂಜಿ ಉಪನ್ಯಾಸಕಿಲಂದು ಸಂಶೋಧಕಿಲಂದು ನಮ್ಮ ತುಳುನಾಡದ ಸಾರತ್ತಂಜಿ ದೈವಲಿನ ಪಲಮಲ್ ತಗೊಳ್ತಿನ ಚಿತ್ರಣ ಡಾಕ್ಟರ್ ಲಕ್ಷ್ಮೀ ಜಿ ಪ್ರಸಾದ್ ಮೆರೆಗಲ ಮಾನದಿಗೆ ಡಾಕ್ಟರ್ ಲಕ್ಷ್ಮೀ ಜಿ ಪ್ರಸಾದ್ ಡಾಕ್ಟರ್ ಲಕ್ಷ್ಮೀ ಜಿ ಪ್ರಸಾದ್ ಮಾನದಿಗೆ ನೆಂಪದ ಕಡಿಕದ ಒಟ್ಟುಗು ಮಾನದಿಗೆ ಅಂಚನೆ ಬರೀ ಪೊರ್ಲುದ ವಿಚಾರ ನಮ್ಮ ದುಂಬದಿ ಕಡೆ ದೀನ ವಿಚಾರವನ್ನು ತುಲಿತು ಕೊರದು ಜ್ಞಾನದ ಬಲನೆಯ ಪಟ್ಟಿನ ಚಿತ್ತಿನ ಡಾಕ್ಟರ್ ಕಿಶೋರ್ ಕುಮಾರ್ ರೈ ಶೇಣಿ ಮೆರೆಗಲ ನೆಂಪದ ಕಡಿಕದ ಒಟ್ಟುಗು ಮಾನದಿಗೆ ಡಾಕ್ಟರ್ ಕಿಶೋರ್ ಕುಮಾರ್ ರೈ ಶೇಣಿ ಅಂಚನೆ ನಮ್ಮ ತುಳುತ ಬರವದ ಬುಲೆಚಲನ ಕೇರಳಗೂ ಎತ್ತಾಯ್ದ ಹಂಚಿದನ ಆ ತರ್ಜುಮೆ ಮಲ್ದಿನ ಚಿತ್ತಿನ ಡಾಕ್ಟರ್ ಮಂಜುಳಾ ಮೇರ್ನ ಆ ಸಾಧನೆ ಗತ್ರ ಸೊಲ್ಮೇನ್ ಪರಂದು ಇನಿ ವಿಚಾರದ್ದು ಬದಿ ಕಿಡ್ದಿನ ಅರೆಗ್ಲ ಮಾನಾದಿಗೆ ಡಾಕ್ಟರ್ ಮಂಜುಳಾ ಡಾಕ್ಟರ್ ಮಂಜುಳಾ ಪಿ ಅಸಿಸ್ಟೆಂಟ್ ಪ್ರೊಫೆಸರ್ ಕುನಿಯಾ ಗ್ರೂಪ್ ಆಫ್ ಎಜುಕೇಶನ್ ಕಾಸರಗೋಡು ಮೇರೆಗೆ ಮಾನಾದಿಗೆ ಅಂಚನೆ ಭಿನ್ನಾದಿ ಗಡಪನ ಚಿತ್ತನ ದೇವೇಂದ್ರ ಶೆಟ್ರು ಭಿನ್ನಾದಿ ಗಡಪನ ಚಿತ್ತನ ದೇವೇಂದ್ರ ಶೆಟ್ರಿಗೆ ನೆಂಪದ ಕಾಣಿಕೆ
ಮೂಲ್ಕಿ ತುಳುವ ಮಹಾಸಭ್ಯತ ಗುರುಕಾರ್ದಿ ಭಾನುಮತಿ ಶೆಟ್ಟಿ ಸುಮಾರು ಕಾಲ ಆರು ಜರ್ಮನಿ ಇಡ್ತಾರೆ ಸುರುಕು ದೇವಾನಂದ ಶೆಟ್ರಿಗೆ ಮನದಿಗೆ ಬಸ್ರೂರುದ ತುಳುವೇಶ್ವರಿ ದೇವಸ್ಥಾನ ನಿರ್ಮಾಣ ಸಮಿತಿದ ಗುರುಕಾರ್ಮಿನ ವಹಿಸೊಂದಿನಾರು ಆ ಒಂಜಿ ಕ್ಷೇತ್ರ ಎಡ್ಡೆ ಆಡಂದಾಂಡ ಇಡೀ ಲೋಕಗೆ ಎಡ್ಡೆ ಆಪುಂಡು ಖಾಲಿ ತುಳುನಾಡು ಮಾತ್ರ ಇಡೀ ಪ್ರಪಂಚಕ್ಕೆ ಎಡ್ಡೆ ಆಪುಂಡು ಬಂದು ನುಚ್ಚಿತ್ತಿನ ವಿಚಾರ ತೆರೆದು ಬೈದಿನ ಚಿತ್ತಿನ ಸತ್ಯ. ಭಾನುಮತಿ ಶೆಟ್ಟಿ ಕಾಕೋ ಗೊತ್ತದ ಭಾನುಮತಿ ಶೆಟ್ರು ತುಳುವ ಮಹಾಸಭೆ ಮುಲ್ಕಿ ಯಜ್ಞದ ಗುರುಕಾರ್ದಿ ಅರೆಗ್ಲ ಮಾನದಿಗೆ ಅಂಚನೆ ಕೀರ್ತಿರಾಜ್ ಅರೆಗ್ಲ ಮಾನದಿಗೆ ಎಲ್ಲಾರ ಪಾತ್ರವಲ್ಲರು ಕೀರ್ತಿರಾಜ್ ಬೊಕ್ಕ ರತ್ನಾಕರ್ ಅಗಲು ಎಲ್ಲ ಪಾತ್ರವಲ್ಲರು ಅಗಲಿಗೆ ಮಾನದಿಗೆ ರತ್ನಾಕರ್ ಭಿನ್ನಾದಿಗೆ ಉಪನ ಚಿತ್ರನ ರತ್ನಾಕರ್ ಅಣ್ಣಗ್ಲ ಮಾನದಿಗೆ ಮೋರ್ಲಾ ರತ್ನಾಕರ್ ಶೆಟ್ಟಿ ಡಾಕ್ಟರ್ ಮೋರ್ಲಾ ರತ್ನಾಕರ್ ಶೆಟ್ಟಿ ಬೇರೆ ತುಳುವ ಮಹಾಸಭೆದ ಮುಂಬೈದ ಗುರುಕಾರ್ಲು ಡಾಕ್ಟರ್ ಮೋರ್ಲಾ ರತ್ನಾಕರ್ ಶೆಟ್ರು. ಉಪ್ಪಳದ ರಾಜಾರಾಮ್ ಶೆಟ್ಲ ವೇದಿಕೆದ ಕೈತಲ್ ಬರುಡು. ತುಳುನಾಡ್ದ ಮೇಸಾಲಿ ಪಾಡೋದಲ್ಲ ಅಂಚನೆ ಶ್ರೀ ರಾಮಕೃಷ್ಣ ಭಟ್ ಮೆರೆಗ್ಲ ಮಾನಾದಿಗೆದ ಒಲೆ ಶ್ರೀ ರಾಮಕೃಷ್ಣ ಭಟ್ ಶ್ರೀರಾಮಕೃಷ್ಣ ಭಟ್ ಮೆರೆಗ್ಲ ಮಾನಾದಿಗೆದ ಒಲೆ ಡಾಕ್ಟರ್ ಗಣೇಶ ಸಂಕಮಾರ್ ತುಳುವನಾಡದ ಲಾಂಛನ ಉಪನಂಚಿತಿನ ಸೂರ್ಯಚಂದ್ರನ ಚಿತ್ರ ಉಪನಂಚಿತಿನ ಮೈಸಾಲಿ ಪಾಡೋದಿಲ್ಲರು KN ಅಡಿಗ ಶ್ರೀ KN ಅಡಿಗ ತುಳು ಭಾಷದ ಬುಲೆಚಿಲ್ಕು ಬೋಡ್ದಿನಾತ್ ಪರಮದು ಉಪನಂಚಿತ್ತಿನ ಪಡೆರೊಂದು ಉಪನಂಚಿತ್ತಿನ ಶ್ರೀ KN ಅಡಿಗ ಮೆರೆಗೆ ಮಾನಾದಿಗೆ ಅಂಚನೆ ಅಶ್ವಿನಿ ಭಟ್ ಎಲ್ಲ ಪ್ರಾಡಿ ಮಲ್ಲ ಒಂಜಿ ಸಾಧನೆ ಮಲ್ದೇರು ತುಳು ಕನ್ನಡದ ದೈವಾರಾಧನದ ಇಡೀ ವಿಚಾರಲೇನು ಆಂಗ್ಲ ಭಾಷೆಗೆ ಅವನು ಭಾಷಾಂತರ ಮಲ್ತದೆ ಇನ್ನು ಆ ಬೂಕುದ ಬಿಡುಗಡೆಲ್ಲ ಆತಂಡು ಲೋಕಾರ್ಪಣೆ ಆತಂಡು ಆ ಕೆಲಸ ಮಲ್ದಿನ ಅಶ್ವಿನಿ ಭಟ್ ಮೆರೆಗೆ ಮಾನಾದಿಗೆ ಈರ್ನ ಪುಗ್ಗೇಳುಪನ ಸಾಲದ ಚಿತ್ರಡ ಸೂರ್ಯಚಂದ್ರ ಲೆಕ್ಕನೆ ಸೂರ್ಯಚಂದ್ರ ಕಾಲಮುಟ್ಟನಿಗರ್ನ ಪುದರ ಅಂಚನೆ ಉಪ್ಪಡು ಅಲ್ಲಿದಾಂತೆ ಒರಿಯಾಡವನ್ನು ನುಚ್ಚಿತ ನೆಟ್ಟಪ್ಪ ನೀವು ಕೊಡ್ತಿರು ಬೇಕೊಂದಲ್ಲ ಇಡಗು ಇನಿತ್ತ ಈ ತುಲಿಪು ಗೋಷ್ಠಿಯನ್ನು ಮುಗಿತೊಂದಲ್ಲ ಎಲ್ಲೆ ಕುಡಲಾತ್ ವಿಚಾರಗಳು ಬರಂಡು ಕುಡಲಾತ್ ಸಂಗತಿಲು ತುಲಿಪು ಅವರಂಡು ಕಾಂಡೆ ಒರಂಬರೆಕ್ ಆ ಗೋಷ್ಠಿಲು ಸುರ ಅವರಂಡು ಅಂಚನೆ ಚಾತ ನೆಸ್ದ ವ್ಯವಸ್ಥೆ ಉಂಡು ಚಾತ ಮಾತೆರ ಸ್ವೀಕಾರ ಅಂತ ಪಡುವಂತ ಕೆನೊಂದಲ್ಲ ರಾತ್ರಿ ಮನಸ್ಸದ ಕೂಪನ್ ಎನ್ನಡ ಉಂಡು ಮಾತಿರಲ್ಲ ಡಿನ್ನರ್ದ ಎಲ್ಲ ಕಾಂಡೆ ಒರಂಬರಕ್ಕೆ ಬರೋಡು ಮಾತಿರಲ್ಲ ದಯಮಲ್ತದೆ ದಂಡ ನಂಗೆ ಬೇಕಪ್ಪೋಡು ಅಪ್ಪ ಅದು ಐನ ಬದು ಬೇಕು ಒರಂಬರಕ್ಕೆ ಬರ್ತಾರನ ಲೇಸು ಶುರು ಹಾಕೊಂಡು ನಮ್ಮ ಖ್ಯಾತ ಗಾಯಕಿ ನಮ್ಮ ರಾಷ್ಟ್ರ ರಡ್ಡು ಸರ್ತಿ ರಾಜ್ಯ ಪ್ರಶಸ್ತಿಗಿನ ರಮೇಶ್ ಚಂದ್ರ ಬುಕ್ಕ ಬಲಗದಡ್ದು ಮುಲ್ಪ ಐಲೇಸ ತಯಾರು ಮಾಡ್ತೀನಿ ಪದಕ್ಲೇನ ಕೇಂದ್ರ ನಂಗೆ ಕೊಂಚ ಅವಕಾಶ ತಿಕ್ಕೊಂಡು ಪ್ರತಿಯೊರಿಯೆಲ್ಲ 9:30 ಗಂಟೆಗೆ ಮುಲು ಉಪ್ಪೋಡು ನಿಕ್ಲೆಡ ಪ್ರೀತಿ ಬರೋಕ ನಟ್ಟೋಣ. As we draw this National Tulu Seminar to a close,
we extend a heartfelt gratitude to all our distinguished guests, speakers and participants for making this seminar a grand success. We sincerely thank everyone for your valuable contributions. Thank you. ಭಾರತ ಭಾಗ್ಯ ವಿಧಾತ ಪಂಜಾಬ ಸಿಂಧು ಗುಜರಾತ ಮರಾಠ ದ್ರಾವಿಡ ಉತ್ಕಲ ವಂಗ ವಿಂಧ್ಯ ಹಿಮಾಚಲ ಯಮುನಾ ಗಂಗಾ ಉಚ್ಚಲ ಜಲಧಿ ತರಂಗ ತವ ಶುಭ ನಾಮೆ ಜಾಗೆ ತವ ಶುಭಾಶಿಷ ಮಾಗೆ गाहे तव जय गाथा जनगण मंगलदायक जय हे भारत भाग्य विधाता जय हे जय हे जय हे जय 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 हे।